ದುಂಬು ಪೂಜನ ಕೈಕೊನು ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪಗ. ದುಂಬು ಸುಗಿಪುವ ಜಂಬು ನೀರೆಳೆ ಕಂಬುನುಲ ಕೊದ್ದು ಅಂಬೆಕಾರದ ಬಾಲೆ ಭಕ್ತಿಗಳ ಅಂಬಿಕಾರದ ಬಾಲೆ ಭಕ್ತಿಗಳ. ಕಂಬ ಬುಡದಲ ಭಕ್ತಿ ದೇವರ ನಂಬಿಕೆಡೆ ಇನಿ ಕೊರುವೆ ಈ ಕತೆ ಯಕ್ಷಗಾನೊಡುಲ. ತುಳುನಾಡ ಸಿರಿದೇವಿ ಮಾಲೆ ಪದಕದ ರೀತಿಯೇ. ತುಳುನಾಡ ಸಿರಿದೇವಿ ಮಾಲೆ ಪದಕದ ರೀತಿಯೇ. ನೆಲವುದಯ ಪುರಣು ಆಡೊಂದು ರಾಜಶೇಖರಿಯೇ. ನೆಲವುದಯ ಪುರಣು ಆಡೊಂದು ರಾಜಶೇಖರಿಯೇ. ಆ ಆ. ಸ್ವಾಮಿ ದೇವರೇ, ಹಿರಿಯ ರಕ್ಷಣೆ ಮಲ್ಪಲಿ. ಪರಶುರಾಮ ದೇವರೇ ಕುಡರಿ ದಕ್ಕದು ಉಂಡು ಮಂತ್ರಂಚಿನ ನಾಡೇ ಇಂದು ತುಳುನಾಡು. ಈ ತುಳುನಾಡನಿ 10 ಊರುಳ್ಳ ಎಡ್ಡೆ ಪುಗರ್ತದ ಪಾತೆರಡು ಲೆಪ್ಪೇರಿ. ಇಂಚ. ಕಾರಣದಾನೆ? ದಾನೆ? ಮೂಲಾಪ್ರಂಚಿನ ಆಚಾರ ವಿಚಾರ ಆತ ಮಾತ್ರ ಅತ್ತಿ ವಾಗೊಬ್ಬು ಓಲಿಚಿನ್ನಾಡಲ. ಈ ತುಳುನಾಡಿತ್ರಂಚಿನ ವಿಶೇಷತಲೆ ಕೆಲವು ಮಾತುಂಡು. ಇಂಚ. ಕೋಲ, ನೇಮ, ಕಮ್ಲ, ಕೋರ್ದಘಟ್ಟ ಇಂದು ಮಾತ ಓಲು ತೀರ ಬೋಡುಂದಾಂಡ ಈ ತುಳುನಾಡಿಗೆ ಬರಡು. ಅಂಚಾದಿ ವಾ ಊರುಗು ಪೋಂಡಲ ಈ ತುಳುನಾಡೊಂದು ಬಂದ ಭಾರಿ ಪ್ರಾಮುಖ್ಯತೆಯನ್ನು ಕೊರ್ಪೇರಿ. ಆತ ಮಾತ್ರ ಅತ್ತಿ. ಈ ವರ್ತಮಾನ ಕಾಲಡು ಉದಯಪುರತ ಊರ್ದ ಅರಸುವಾದಿ ರಾಜಶೇಖರ ಪಂಚಿನ ಪುದರ್ಡಿಯಾನ ಮೇರೆ ಒಂದಿಲ್ಲೆ. ಅಂಚ. ಹಿರಿಯರಕ್ಕಲ ಆಳೆಂದು ಬತ್ತಿನಂಚಿನ ಈ ಊರುಂದಾಂಡಲ ಅಕಲ ಕಾಲ ಕರಿನೇಡದ ಬಕ್ಕ ಪಟ್ಟದ ಮನಟಿ ಎರಡು ಕುಲ್ಲಾಯರಿ. ಮುತ್ತದ ಮುಂಡಾಸನ ತರಕದಿಯೇರಿ. ರಾಜಶೇಖರಗೆ ಜಯವಾಡಿ ಪನ್ಪುಣಂಚಿನ ಜಯಘೋಷಲ್ಲ ಪಂಡೇರಿ. ಅಲ್ತದಕ್ಕ ಊರ್ದ ಅರಸುವಾದಿಯ ಮೇರೆ ಒಂದಿಲ್ಲೆ. ಹಿರಿಯರಕ್ಕಲು ಎಂಚ ಆಳೆಂದು ಬತ್ತೇರ ಪನ್ನೊಂದಾಂಡ ನ್ಯಾಯ ನೀತಿ ಧರ್ಮನು ದಂಟದಿದ ಮುಟ್ಟ ನಡತುಜಿ. ಅಂಚಂದಿ ಊರ್ದ ಪ್ರಜೆಕಲು ಮಾತ ದೇವೇರಿಂದ ಪನ್ಪೇರಿ. ಕಾರಣದಾನೆ? ದಾನೆ? ನಮ್ಮ ಆಡಳಿತವು ಅಂಚಿನವು. ಒಂಜಿ ಊರುಗ ಅರಸು ಇತ್ತನ ಯಾವಜಿ. ಬೊಕ ಸರೇನಂಚಿನ ಮಂತ್ರಿಲ ಬೋಡಿಗೆ, ಊರುನ ರಕ್ಷಣೆ ಮಲ್ಪಂಚಿನ ದಳವಾಯಿಲ ಬೋಡಿಗೆ. ಆ ಆ. ಅಂಚಾದ ಊರು ಸುಕ್ಷೇಮಾವಧಿ ಇಪ್ಪುಂಡು. ಅಂಚಂದಿ ರಾಜಕೀಯದ ವಿಚಾರ ಸಂತೋಷನ ಸರಿ. ಸರಿ. ಸಾಂಸಾರಿಕ ವಿಚಾರ ತೀರ ಪೋಣದಾಂಡ ಎಂಕೊಂಜಿ ಮದಿಮೇಲ ಆಂಡಿ. ಅಂಚಂದಿ ಎನ್ನ ಬಡದಿ ರಡ್ಡಿ ಜೋಕ್ಲೆಗೆ ಜನ್ಮನು ಕೊರಿಯಾలి. ಅಂದೆ. ಐಟ್ಲ ಆನು ಜೋಕುಲು ಒರಿಯಾಗ ಸೂರ್ಯ ಎಂದಲ, ಬೊಕ್ಕೊರಿಯಾಗ ಚಂದ್ರ ಎಂದಲ. ಅಂಚ. ಉದರ್ ನದಿಯೇ. ಹ್ಮ್ ಹ್ಮ್. ಅಂಚಂದಿಂಕ್ಲ ಅಮ್ಮೇರೆಗೆ ರಡ್ಡಿ ಜನ ಜೋಕುಲು ಯಾನು ಒರಿಯಿಂದಾಣಲ. ಎನ್ನ ಮಗೆ ಮಿಗ್ಗೆ ಪ್ರತಾಪಿ ಎಂದಿ ಅಂಡ ದಾನೆ ಮಲ್ಪುಣಿ ಅಪ್ಪೆಮ್ಮೆ ಜಂತಿನ ಬಾಲೆ ಪೊರ್ಲುಡೆಯನಾಗಿ ವಾ ಕಾಲುಗು ಇಂచెಂಚಿನ ಬೋಡ ಐಕ ಬೋಡ ಅದು ಪೂರ ವ್ಯವಸ್ಥೆ ಮಲ್ತಾನೆ ಪಣಂದಾಂಡ ಜವಾಬ್ದಾರಿಗೆ ಎಂದು ಪನ್ಪುಣಿ ದಾಲ ಕೊರ್ತಿಜಿ ಮಿಗ್ಗಿಯತ್ತ ಎಲ್ಲೇ ಪ್ರಾಯದ ಇತ್ತೊಂಜಿ ಪೊಡಿ ಮೀಸ ಬರ್ಪುಣಾತ್ರಿ ಲೋಕಜ್ಞಾನ ಇಜ್ಜಿ ಅಂಚಂದಿ ಈ ರಾಜಕೀಯದ ವಿಚಾರ ಆನಂಚೂರು ಒಯ್ತದಿ ರಾಜಕೀಯದ ವಿಚಾರ ಆಗಂಜಿ ನೆನಪು ಪಡಗಿಂದು ಪರ್ಪ ಉದ್ದೇಶ ಇದೆ ಪೊರ್ಲುಡೆ ಎಂಗ್ಲ ಸಂಸಾರ ನಡ್ತದುಂಡು ಅಂಚಂದಿ ಇನ್ನಿತ್ತ ಪತ್ತ ಪಟ್ಟದ ಮನೆಡೆ ಕುಳಿದಾನಗ ಒಂಜಿ ಯೋಚನೆ ಬೇತದಾಲತ್ತು ಯಾನಿ ಪಟ್ಟದ ಮನೆಡೆ ಕುಳುದು 10 ವರ್ಷ ಆಂಡಿ ಎಂಕಿ ಅಂದ ಜಾತಿ 10 ವರ್ಷ ಆಂಡ್ ದಶಮಾನೋತ್ಸವ ಐಕ್ಯಪಡಾದೆ ಮೂಲೊಂಜಿ ಎಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪಡು ಬೇತ ಊರ್ದ ಜನಕ್ಲು ಮಾತ ಸೇರಡು ನೆತ್ತ ಬಗೆಟಿ ಯೋಚನೆ ಮಲ್ತೆ ಐಕ್ಯಪಡಾದೆ ಮಂತ್ರಿ ನಮಗೆ ಇಲ್ಲಿ ನಿರಂಜನೆ ಎಂದಿ ಐಕ್ಯಪಡಾದೆ ಅಕ್ಕಡ ಒಂಜಿ ವಿಚಾರಣ ಮಾತ ಬಂತೆ ಎಲ್ಲ ದಿನ ಕಾರ್ಯಕ್ರಮ ಮಾತ ಬಾರಿ ಸಿದ್ಧತೆ ನಡಪಡು ಒಂದು ನೆತ್ತ ಬಗೆಟಿ ಕೇನಡು ಓಲಿಗೆ ಪ್ರತಾಪಲಾಯನ ಮಿತ್ರಲ ಯಾನ ಪಣ್ಣ ಪಾತ್ರದಲ್ಲ ಕೊನೆ ಊರು ತಿರುಕೆಲ್ಲ ಪೋಯಿನಕ್ಲು ಇನಿಮುಟ್ಟ ಬರ್ತದ ಜನ ಅಂದಿ ಅಂಚ ರಾಜಚಾವಣ ಪ್ರವೇಶ ಮಲ್ತ ಕಾರಣದಾನೆ ಇತ್ತ ಈ ಪ್ರವೇಶ ಮಲ್ತದ ಪಂಡಿನ ಪಾತ್ರದಾದ ಪಟ್ಟಾಭಿಷೇಕದ ಬಗೆಟ್ಟು ದಾದ ವಿಷಯ ತೆರಪಾಯರಿಂದತ್ತ ಅವೇ ಮಂಡೆ ವೆಚ್ಚ ಮಾರ ನಿನ್ನ ಪಾತ್ರನ್ನು ಕೇಳಿದು ಮಾತ್ರೆಗಳ ಓಲೆ ಬರೆದು ಕಣಪುಡಿ ಅಥವಾ ದೂರದಕ್ಲೆ ಓಲೆ ಮಾತ್ರ ದೂರದಕ್ಲೆ ಪೂರ ಓಲೆ ಬರೆ ಮುಟ್ಟದ ಕಡೆಗೆ ಹೋದು ಲೆಪ್ಪೋಲೆಂಡು ಕೊರಡು ಪಂಡದ ಬತ್ತೆ ಬತ್ತದ ಅರಮನೆக்கு ಸೇರ್ನ ಪೊರ್ತಗು ತುಯ್ಯಣ ದಿಂಜಿದಿ ಸಭೆ ಸೇರ್ದೇರಿ ಅಂದಿ ಪಟ್ಟಾಭಿಷೇಕ ಎಂಚ ನಡಪುಂಡು ಆ ರೀತಿದ ಕಾರ್ಯಕ್ರಮ ಮೂಲ ಉಂಡು ಉದ್ದೇಶ ಅವರ ಮಾತೆಲ್ಲ ಬಂದು ಸೇರ್ದೇರಿ ಕೆಲವರು ಮಾತ ನಿರೀಕ್ಷೆ ಒಂದೇ ಜನ ಕಮ್ಮಿ ಆತನಿ ಆತಿ ಪಟ್ಟಾಭಿಷೇಕ ಶುರುವಾದಾಗ ಮತ್ತೆ ಸೇರ್ವೇರಿ ಸೇರ್ವೇರಿ ಆವಾಡು ಇತ್ತರ ಜನರು ನಮ್ಮ ತೃಪ್ತಿ ಬರೇನಾಡು ಆತಿ ಇತ್ತೆ ಯೋಚನೆ ಮಲ್ಪುಣ ಒಂಜೆ ಎಂಚ ಕಾರ್ಯಕ್ರಮದ ಬಗ್ಗೆ ದಾದಾನಲ ವಿಷಯ ಉಂಡ ಅವೇನು ಯಾರು ಪನ್ಪಿನತ್ತಿ ಎನ್ನ ಮಿತ್ರ ಪನ್ಪೆ ಸರಿಯಾದ ಕೇಳಿ ಸಮಸ್ಯೆ ಬರಂದು ಲೆಕ್ಕ ಹೊರಲುಡೆ ಆವಾಡು ಪಣಪುಣಂಜಿನ ಆಲೋಚನೆ ಇತ್ತು ಯಾನ್ ಯಾನ್ನ ನಿನ್ನ ಮೇಗೆ ಮಿತ್ರಲ್ಲ ಒಟ್ಟು ಸೇರ ಉಂಡ ಸೇರ್ತು ಪೋಯಿನಂಚಿನ ಜಾಗೆ ಎತ್ತು ಕೆಲ ಊರಿಗೂ ಮಾತ್ರ ಪೋಯತ್ತ ನೀರು ಒಟ್ಟಾದ ಬೋದು ಇತ್ತಿನಂಚಿನ ವಿಷಯನ ತೆರಿಪಾಯ ದೂರದ ಊರಿಗೂ ಬೋಡಾಪಣಂಜಿನ ಬೋಲೆ ಆತ ಮಾತ್ರ ಕಾರ್ಯಕ್ರಮ ಪನ್ನೆರದು ಬುಕ್ಕ ಹೊರ್ಲಾ ಒಡ್ಚ ಅಂದಿ ಓಲೆ ವಿಚಾರನ ತೆರಿತು ಬತ್ತನಗ್ಲು ತುಲೆಗೆ ಅವಳು ಅವಳು ಬತ್ತದ ಬಿರಾವ್ ಬಿರಾವ್ಗಳು ತೇರಿ ದಾಯಗೆ ದಾಯಗೆ ದುಂಬುಗು ಜನ ವೇತನೆ ಅಂದ ಆ ಮುಖ್ಯ ಅತಿಥಿನಗಳು ಒಂದಿಲ್ಲ ಮಾತ ಒಟ್ಟಾರೆ ಕಣತು ರಾಶಿ ವಾಡಿಯರಾಪುಂಡ ನಮಕ್ ಆತ್ಮೀಯರು ಬೋಡಾಪುಣಗ್ಲಿ ಈ ಕಾರ್ಯಕ್ರಮಕ್ಕೆ ಪೊರ್ಮುಣಗ್ಲಿ ಕೆಲವು ಮಾತ ಬತ್ತೇರಿ ಅತ್ತ ಬರ್ಪುಣಗ್ಲೆ ಬೋಡಾಪುಣಂಜಿನ ಸ್ವಾಗತ ಕಾರ್ಯಕ್ರಮ ಹೊರ್ಲಗಂಟ ಅವಡು ಅತ್ತೆ ಎಲ್ಲ ಉದಯವರೆಗೂ ಪೋಯ ದಾರ ನರಮಣಿ ಪಾತೇಜೇರಿ ಅತಿಥಿ ಸತ್ಕಾರ ಇಜ್ಜಿ ಇದ್ದಿ ಅಂದ ಮುರಿ ಅತಿಥಿ ಬತ್ತದನಗ ನಾಲ್ ಜನ ಇತ್ತಿಂದ ಐಟಂಜಿ ಬಾರಿ ಫುರ್ಲೇ ಬೇತೆ ಸಮಾಧಾನ ಮಾತೆಗ್ಲ ಅರಸಲು ಬಾಯರಾಪುಂಡ ಆಪುಜಿ ಎಂಕಲ ಮಾತೆಗ್ಲ ಬಾಯರಾಪುಜಿ ಇಲ್ಲ ಮೆಗ್ಗ್ಯಾಗ್ಲ ಮಾತೆಗ್ಲ ಬಾಯರಾಪುಜಿ ಆಂಡ ಐಕ್ಯ ಬಂದು ಕೆಲವು ಜನ ತುಳ್ಳಿ ಸರಿ ಕೆಲವು ಮಾತ್ರ ಸಮಿತಿಲಿ ಮಾತಾಡಲ್ಲ ನಮ್ಮ ಅಂತಂದು ಸ್ವಾಗತ ಸಮಿತಿ ಆಗ್ಲೇ ಕೊರಪುನಂಚಿನ ಕೆಲವು ಸಮಿತಿಲಿ ಮಾತ್ರ ರಚನೆ ಬಂತದ ಆತು ಮಾತ್ರ ಕಾರ್ಯಕ್ರಮ ನಡುಟು ಹೊರ್ಲುತ ಒಂಜಿ ಮನೋರಂಜನಾ ಕಾರ್ಯಕ್ರಮ ಅವು ಅವು ಬೋಡಿ ಇಂದತ್ತ ಬಗ್ಗೆ ಆಲೋಚನೆ ಅವು ಒಂಜಿ ಜಿಂಜನ ನರಮನೆಗೆ ದಾಲ ಸುಖ ಇಜ್ಜಿ ಅತ್ತ ಅಡೆ ಮುಟ್ಟ ಪೋಯಿನಿ ಮಾರೆ ಕಾನೇದು ಕತ್ತಲೆ ಮುಟ್ಟ ಕುಲ್ದ ಕತ್ತಲೆದ ಬೊಲ್ಪುಟ ಕುಲ್ಯ ದಾಲ ಮನೋರಂಜನಾ ಕಾರ್ಯಕ್ರಮ ಇಜ್ಜಿ ಅರಸು ಜೊತೊಂದು ಬತ್ತೀನಿ ಅತ್ತ ಅಂಚಾರವಲ್ಲಿ ಅರಸಲೆ ಅವಳು ಕೆಲವು ಮಾತುಲೆ ಅವಳು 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 ಕೆಲವು ಗೂಡುಲು ಮಾತಲ್ಲ ಅಲ್ಪ ಅಲ್ಪ ಬಿಡಾರ ಮಾತ ಕಟ್ಟಾದೀತಿರಿ ಕಾರಣ ತಾನೆ ಐದು ಕಾರಣ ಉಂಟು ನಮ್ಮ ನಾಟ್ಯ ಮಲ್ಪಣಗಳು ಕೆಲವು ಮಾತ ಕಲಾವಿದರು ಬತ್ತಿನ ನಮ್ಮ ಊರುಡು ಬತ್ತಿ ಬಕ್ಕಾಕ್ಲಿ ಕೊರತೆ ಪುಣ ಎರವಲ್ಲಿ ಉಣ್ಪುಣೆಕ್ ತಿನ್ಪುಣೆಕ್ ಜಪ್ಪುಣೆಕ್ ತಿರುಗುಣೆಕ್ ಪರ್ಪುಣೆಕ್ ಒಯ್ಕ್ಲ ಕಡಿಮೆ ಅರವಲ್ಲಿ ಸಮಸ್ಯೆ ಮಲ್ತಾನ ಕುಡಂಜಿ ಕಾರ್ಯಕ್ರಮ ಬೋನ ಪನ್ಪೇರು ಅವಳಿಂಚಾಂಡು ಅಂತ ಅಡ್ಡೆಂಜಿ ಪೋಣದಂಡ ಅಲ್ತೊಂಜಿ ಊದ ಅರಸುವ ಚೆಕ್ಕಿ ಅತ್ತೆ ಅತ್ತಿ ಆರಂಜಿ ಸಾಕ್ಷಾತ್ ದೇವೇರ್ ಲೆಕ್ಕ ಅಂಚ ಬರೋಡಗ್ಲ ಬಾಯಿಡು ಒಯ್ಕ್ಲ ಕಡಿಮೆ ಮಲ್ತಿಜೇರಿ ಐದು ಬಾಡಾತ ನಾಟ್ಯ ಸ್ಪರ್ಧೆಯಲ್ಲಿ ಮಲ್ಪಾಯ ಆ ಸ್ಪರ್ಧೆಲೇಟಿ ಕೆಲವು ಗೆಲ್ತುನಗ್ಲು ಅಂಚಿನ ಪೊರ್ಲು ನಮ್ಮ ಕಾರ್ಯಕ್ರಮ ಅಂಚಿನವೇ ಒಂಜಿ ನಾಟ್ಯ ಓಡು ಅವೇ ಜನ ಇಡೆಗೆ ಬರೋಡು ಆಲೋಚನೆ ಮಲ್ತೆ ಈ ಬಾರಿ ಭಂಗ ಬತ್ತ ಆಲಕ್ಕು ಅಕ್ಕ ಅಂಚ ಇರ್ನತ್ತೆ ಅಂಚ ಮಾತೆಲ್ಲ ಮತ್ತೆ ಈ ವೇದಿಕೆ ನಲ್ಪೇರೆ ಅಪ್ಪನ ಮಾತಾಡಕ್ಲಾಬುಜಿ ಐಕ ಹೊಡೆದ ಕೆಲವು ಮತ್ತೆ ವೇದಿಕೆ ನಿರ್ಮಾಣ ಮಲ್ತದೆ ಐಟಿಆರ್ ಪೊರ್ಲು ನಾಟ್ಯ ಮಲ್ತೇರಾ IT ಒರ್ತಿನಿ ಆಸ ಸಾಬಾಸ್ ಬಾರಿ ಖುಷಿ ಕಾರ್ಯಕ್ರಮ ತಡ ಮಲ್ಪುಣತ್ತಿ ಆಯ್ನಾತೆ ಬೇಗ ಚಿಕ್ಕದಾದ್ರೂ ಚೊಕ್ಕವಾಗಿ ಪೊರ್ಲುಡಾಡು ಕೊರಡು ಬೊಳ್ಳಿಗೆಜ್ಜೆದ ಜದೀದ ಉರುಳುದೈ ಸಿರಜಿಂಜಿ ಪೊನ್ನುಲ ಮೆಲ್ಲ ಬದುದು ರಾಯಗೆರಗದು ರಾಯಗೆರಗದು ಸಭೆಗು ಕೈ ಮುಗಿದು ಬೊಳ್ಳೆ ಗುಡ್ಡಿದ ನಾಟಿದರಸುನು ಉಲ್ಲಾಸಡು ನೆನೆದೊಂದು ಮನಸುಡೆ ಉಲ್ಲಾಸಡು ನೆನೆತೊಂದು ಅರುಳು ಮಲ್ಲಿಗೆ ತೆಲಿಕೆ ಮೋನೆಡು ಸುಗಿತಿದು ನಲಿಪುವಲು ಶರಣೆಂಬೆನಾ ಮಹಾರಾಜನೇ ಶರಣೆಂಬೆನಾ ಮಹಾರಾಜನೇ ದುರದೀರನಿ ರವಿತೇಜನಿ ದುರದೀರನಿ ರವಿತೇಜನಿ ಶರಣೆಂಬೆನಾ ಮಹಾರಾಜನೇ ಶರಣೆಂಬೆನಾ ಮಹಾರಾಜನೇ ದುರದೀರನಿ ರವಿತೇಜನಿ ದುರದೀರನಿ ರವಿತೇಜನಿ ಶರಣು ಶರಣು ಬ್ರಹ್ಮನದರ ಮೋದ ಸೃಷ್ಟಿಸುವಿ ಬ್ರಹ್ಮನದರ ಮೋದ ಸೃಷ್ಟಿಸುವಿ ಶ್ರೀಹರಿಯಂದದಿ ರಕ್ಷಿಸುವೆ ಶ್ರೀಹರಿಯಂದದಿ ರಕ್ಷಿಸುವೆ ರುದ್ರನಿಣಿ ವೈರಿ ಬಾಲಯಗಿ ರುದ್ರನಿಣಿ ವೈರಿ ಬಾಲಯಗಿ ಭದ್ರ ಜೀವನದಿಂದ ಕರಗುಳಗಿ ಭದ್ರ ಜೀವನದಿಂದ ಕರಗುಳಗಿ ಶರಣೆಂಬೆನಾ ಮಹಾರಾಜನೇ ಶರಣೆಂಬೆನಾ ಮಹಾರಾಜನೇ ದುರದೀರನಿ ರವಿತೇಜನಿ ದುರದೀರನಿ ರವಿತೇಜನಿ ಶರಣು ಶರಣು. ದೀಂ ತನನನ ದೀಂ ತನನನ ದೀಂ ತನನನ ತಗದಿಮಿತೈ ತೋಂ ತನನನ ತೋಂ ತನನನ ತೋಂ ತನನನ ತಗದಿನದಿ ದೀಂ ತನನನ ದೀಂ ತನನನ ದೀಂ ತನನನ ತಗದಿನದಿ ದೀಂ ತನದಿರಿಣ ತೋಂ ತನದಿರಿಣ ದೀಂ ತದಿರಿತ ದಿನ ತಗದಿನದಿ ದೀಂ ತನದಿರಿಣ ತೋಂ ತನದಿರಿಣ ದೀಂ ತದಿರಿತ ದಿನ ತಗದಿನದಿ ದಿಕ್ಕಿಟ ತಗದಿಮಿ ತಗ ತಳಾಂಗು ತಗ ದಿಕ್ಕಿಟ ತಗದಿಮಿ ತಗದಿನದಿ ತಕ್ಕಿಟ ತಗದಿಮಿ ತಗ ತಳಾಂಗು ದಿಗ ತಕ್ಕಿಟ ತಗದಿಮಿ ತಗದಿನದಿ ತಕ್ಕಿಟ ತಗದಿಮಿ ತಗದಿನದಿ ದಿಕ್ಕಿಟ ದಿಮಿ ತಗದಿಮಿತೈ ತಗದಿನದೇ ತಗದಿನದೇ ಶರಣೆಂಬೆನಾ ಮಹಾರಾಜನೇ ದುರವೀರನೇ ರವಿತೇಜನೇ ಶರಣೆಂಬೆನಾ ಮಹಾರಾಜನೇ ದುರವೀರನೇ ರವಿತೇಜನೇ ಶರಣು ಹಲವೂರ ಜನಮನದಿ ನೆಲೆಸಿರುವೆ ಹಲವೂರ ಜನಮನದಿ ನೆಲೆಸಿರುವೆ ಬಲವಂತ ಗುಣವಂತ ಆಗಿರುವೆ ಬಲವಂತ ಗುಣವಂತ ಆಗಿರುವೆ ಚೆಲುವಾದ ಚೆನ್ನಿಗನೆ ನೀ ಮೆರವಿ ಚೆಲುವಾದ ಚೆನ್ನಿಗನೆ ನೀ ಮೆರವಿ ಶರಣೆಂಬೆನಾ ಮಹಾರಾಜನೇ ಶರಣೆಂಬೆನಾ ಮಹಾರಾಜನೇ ದುರವೀರನೇ ರವಿದೇವನೇ ದುರವೀರನೇ ರವಿದೇವನೇ ಶರಣು ಮನಸ್ಸಿಗೆ ಭಾರಿ ಸಂತೋಷ ಅಂದೆ ತುಂಬಾ ತದಿ ಬಣ್ಣದಾಣತ್ತ ಆತಿ ಯಾನ ಫಲ ಈ ಮೆಗ್ಗೆ ಆಡಿ ಒನ್ನೆ ಮನಸ್ಸಿಗೆ ಭಾರಿ ಸಂತೋಷ ಎನ್ನ ಪಟ್ಟಾಭಿಷೇಕದ 10ನೇ ವರ್ಷದ ಸಂಭ್ರಮಾಚರಣೆ ಅಂಚಾದಿ ಜನಕ್ಲೆ ಮಾತ ಖುಷಿ ಆಡುವ ಉದ್ದೇಶ ನೀತಿ ನಾಟದ ಕಾರ್ಯಕ್ರಮ ಮಲ್ತ ಭಾರಿ ಪುರದ ನಾಟಣಿ ಮಲ್ತಿರಾಲಿ ನವನಿದ ನಲಿಕೆ ಚಂಡ ಅವೇ ರೀತಿ ನಿನ್ನ ನಲಿಕೆ ನೀವು ಪಥೋಜಾಯ ಮನಸ್ಸಿಗೆ ಸಂತೋಷ ಅಂಡಿ ನಿನ್ನ ಮನಸ್ಸಿಗೆ ಸಂತೋಷ ಆಯ್ಬಕ್ಕ ಉಂಜಿ ವಿಚಾರ ಈ ಏರಿ ಒಲ್ತಾಲೆ ನಿನ್ನ ಅಪ್ಪೆಮ್ಮೆ ಏರಿ ನಿಕ್ಕೆ ತಂಗಡಿಯ ಪಲಾರಿಯರ ಒಳ್ಳೆರ ಊರು ಪನವನ ಅರಸುಲಿ ಸೊಲ್ಮೆ ಸಂದಾದುಲಾರ್ ಉದರ ತೆರಿ ಪಾಪಿ ಕಲ್ಪನಯಾನ ಪರಸನ್ನಿಧಾನಡು ಸೇವೆ ಮಲ್ಪುನ ಭಾಗ್ಯ ಪರಮ ಸಂತೋಷ ಆಂಡೆ ಅರಸುಲಿ ಅರಸುಲೆ ಚಾವಡಿಕಲೆತ್ತದು ನಾಟ್ಯ ಬಲ್ಪರೆ ಅವಕಾಶ ಕೊರ್ನಿ ಮಾತ್ರ ನಾಟ್ಯನ ತೂದು ಪುಗರಂದುಲ್ಲದು ಮನಸ್ಸಿಗೆ ಮಸ್ತ್ ಸಂತೋಷ ಆವೊಂದು ಓ ಪೊರ್ಲುಂಡ ಅವೇನು ಪೊರ್ಲುಂಡೇ ಪನ್ಪುಣ ನಿಕ್ಲ ಸ್ವಭಾವ ಅತ್ತೆ ಹಾಳುತನ ಹಾಳುಂದೇ ಅನ್ಪುಡಿ ಅಂದ್ ಕಲಾವಿದೆ ಆಯಿನ ಎಗ್ ಒಂಜಿ ಕಲಾ ಆಯನ ಆಯ್ ಕಲ್ತಿನಂಚಿನ ಕಲೆಯ ಪ್ರದರ್ಶನ ಮಲ್ಪರೆಗ್ ವೇದಿಕೆ ಪನ್ಪಿನವು ಪನ್ಪಿನವು ಬೋರ್ಡ್ಗೆ ಇಜ್ಜಿಂದಾಂಡ ಇಜ್ಜಿಂದಾಂಡ ಆಯ್ ಕಲ್ತಿನಂಚಿನ ಕಲೆಕ್ ವಿದ್ಯಾಲಯಗೆ ಮೂಲೆ ಗುಂಪು ಅದು ಇಜ್ಜಂದಿರ ಕಾಪುಡು ಅತ್ತ ಮುಲ್ಪ ಚಾವಡಿಡ ಅವಕಾಶ ಕೊರಿಯರು ಮಾತ್ರತೆಯನ್ನ ಪುರಪ್ಪನಕ್ಕೆ ಏನಂದುಲ್ಲಾರು ಎನ್ನ ಪುದರು ಕಲ್ಪನಾ ಪಂಡಿದು ಕಲ್ಪನಾ ಅಂದೆ ಕಲ್ಪನಾ ಊರು ಈ ಊರ್ದ ಅಲತ್ತಿಯಾನ ಬೊಕ್ಕ ಮುಲ್ಪನೆ ನವಿಲೂರು ಉಂಡತ್ತೆ ನವಿಲೂರು ನಮ್ಮ ಕೈತಲ್ ಊರು ಅತ್ತ ಕೈತಲ್ದ ಊರು ಅಲ್ಪ ನವಿಲೂರುದ ಅಲಿಯಾನ ಯಾನು ವರ್ತೆ ಅತ್ತು ನಿನ್ನ ಅಪ್ಪೆಮ್ಮೆ ಅಪ್ಪೆಮ್ಮೆ ಅಪ್ಪೆಮ್ಮೆನ ವರ್ಪೊನ್ನಂಚಿನ ಭಾಗ್ಯ ಎಂಕಲ ಇಜ್ಜ ಅಪ್ಪೆಮ್ಮೆ ಇಜ್ಜನಿಕ್ ಐಕೆ ಅಂಚತ್ ಕೇನಿ ಮಾರೆ ಅಂಚ ನಿಕ್ಲು ಮಲ್ಲಯನೆ ಇಂಚ ಎಂಕಲು ಮೂಜಿ ಜನ ಜೋಕುಲು ಏನಿಕ್ಲ ಅಂದು ಮೂಜಿ ಜನ ಜೋಕುಲೇನು ಎಂಕಲ ಒಂಜಿ ಅಜ್ಜಿ ತಾಂಕಿಯರು ಅಂದ ಅಂದು ಅಜ್ಜಿ ತಾಂಕಿನ ಬಾಲೆ ಈ ಅಜ್ಜಿ ತಾಂಕಿನ ಬಾಲೆ ಸಸಾರ ಪೋಡ್ಚಿ ಕೆಲವೊಂಜಿ ಗಾದೆಯನ್ನು ಗೊತ್ತುಂಡ ಅಜ್ಜಿ ಸಾಂಕಿನ ಬೊಜ್ಜೋಗುಲ ಅಂಚ ನಾಟ್ಯ ಪೂರಕಲ ಸಾಧನೆ ಪರ್ಲದ ನಾಟ್ಯ ಅತ್ತ ಏನ್ ಅಕ್ಕನ ಪುದರು ಪಾರ್ವತಿ ಪಂಡದು ಪಾರ್ವತಿಂದ ಎಂಕೊರಿ ಮೆಗ್ಗೆ ಒಲ್ಲೆ ಆಯನ ಪುದರು ನಂದೀಶೆ ಪಂಡದು ಅಕಲು ಮಾತ ಒಟ್ಟಿಗೆ ದೇವತ್ತಾರ ನಮ್ಮ ಒಟ್ಟಿಗೆ ಗುರುಮಠಕ್ಕೆ ವಿದ್ಯೆ ಕಲ್ಪರೆ ಬೋರ್ಡ್ ಅದು ಬೈದಿನಕ್ಕಲು ದೇವತಿ ಜೇರಕಲು ಇಡೀ ಬೈದು ಜೇರು ಪಂಡ ಮುಲ್ಪ ನಾಟ್ಯ ಪ್ರದರ್ಶನಕ್ಕೆ ಅವಕಾಶ ತೂಲೆ ನಿಕ್ಕೋರ್ತಿಗೆ ಎಂಕೋರ್ತಿಗೆ ಮಾತ್ರ ಎನ್ನ ಅಕ್ಕಗ ನಾಟ್ಯದ ಬಗ್ಗೆ ಮಾತು ಮಲ್ಲ ಆಸಕ್ತಿ ದಾಲಜ್ಜಿ ಅಕ್ಕ ಕಲ್ಪು ನೆಟ್ಟು ಯಾನ ನಲ್ಪು ನೆಟ್ಟು ಎನ್ನ ಮೆಗ್ಗೆ ಚಿತ್ರ ಮಲ್ಪು ನೆಟ್ಟು ಅಲ್ಲ ಅವೇ ಒಂಜಿ ಕೈತ ಐದು ಬೇರೆ ಒಂಜಿ ಲೆಕ್ಕ ಉಂಡ ಅಂಚ ಒರಿವರೆಗೆ ಒಂಜೊಂಜಿ ವೈಟಟ ಆಸಕ್ತಿ ಉಂಡ ಅಂದ್ ಐಟಟಗ್ಲು ತೇರ್ಗಡೆ ಆಪಿ ಮೂರು ಜನಕ್ಕೆ ಮೂರು ಜನ ನಮೂನದ ಒಂಜಿ ಆಸಕ್ತಿ ಅಂಚ ಇನಿತ ದಿನ ನಾಟ್ಯ ಅವಕಾಶ ಪಂಡ ತೆರಿದು ಇಡ ಮುಟ್ಟ ಬೈದೆ ಅರಸುಲೆ ನಮ್ಮನ ಅಜ್ಜಿ ತಾಂಕಿಯರಿಂದ ಬಂಡೆತ್ತ ಆ ಅಜ್ಜಿಗೂ ಈ ಅರಸುಲ್ನ ಚಾವಡಿ ತೂವೋಡು ಪನ್ಪಿನಂಜಿ ಆಸೆ ಇತ್ತನಿಗೆ ಐಕ್ ಬೋರ್ಡಲ್ಲಿ ಎತ್ತೊಂದು ಬೈದೆ ಚಾವಡಿಗೆ ಲೆಪ್ಪನ ಅವಕಾಶ ಈ ದಾಯ ಮರಲ ಮನಸ್ಸಿಗೆ ಭಾರಿ ಸಂತೋಷ ಯೋಕ್ಲೇನೆ ಭಾರಿ ಪೊರಡು ಸಾಂಕುದಾರೆ ಓಡಿತಿನ ವಿದ್ಯಾಭ್ಯಾಸ ಕೊಡ್ತಾರೆ ಅವೇ ಪ್ರಕಾರವಾದ ಅಗ್ಲ ಜೀವನ ಹೆಚ್ಚೆಂಚ ಸಂಸ್ಕಾರ ಬೋಡ ಅವೇನು ಪೂರ ಕಲ್ಪಾದು ಕೊಡ್ತಾರೆ ದಾಯಿಂದ ಬಂದಾಂಡ ಆಲು ಪಾತೆರ ನುಡಿಟೇ ಅರ್ಥ ಆಪುಂಡು ಕಲ್ಪನಾ ಮನಸ್ಸು ಕೊಂಚ ಭಾರಿ ಸಂತೋಷ ಅಂಡಿ ಈ ಉದಯ ಪುರಾಟಿ ನಲ್ತಿನೇಡ್ದ ಬಕ್ಕ ಮೂಲಂಜಿ ಕಾರ್ಯಕ್ರಮ ಕೊರಿಬಕ್ಕ ನಮ್ಮ ಉದಯಪುರದ ಅಲ್ಲ ಬರ್ಚ ಐಕ ಬೋಡಾದಿ ನಿಕ್ಕೊಂಜಿ ಮಲ್ಲ ಮಟ್ಟದತ್ತಿ ಎಂಕ್ಲ ಉದಯಪುರದ ಯಾನು ಕೊರ್ಪಂಚಿನ ನಿಕ್ಕೊಂಜಿ ಎಲ್ಲ ಮಟ್ಟದ ಹುಡುಗರೆ ಸ್ವೀಕಾರ ಅರಸುಲೆ ಇರ್ನ ಪಾತೆರನ್ನು ಕೇಣ್ಣನೇ ಮಸ್ತ್ ಖುಷಿ ಆಂಡ್ ಮೋಕಿರು ತೋಜಾವಂದುಲ್ಲರಿ ಐತ ಮೇಲಿಗೆ ಈ ಪೊರ್ಲುದ ಇನಾಮುಲ್ಲ ಕೊರೊಂದುಲ್ಲರಿ ಮಲ್ಲದಾಲ ವಿಷಯ ಅತ್ತಿ ಬೆಂದಿನ ಗಜ ಪಡೀದು ಪಂಚಿನ ಬರ್ಚ ಮೂಲ ಅಂಚಿನ ದಾಲ ಅತ್ತಿ ಮೂಲ ಬತ್ತಿನ ಕಲಾವಿದೆ ಕೊರ್ಪಂಚಿನ ಹುಡುಗರೆ ಸಂತೋಷ ಇಂದು ಏಪಲು ನೆನಪು ಕಾಪುಜ ಸರಿ ಅರಸುಲೆ ಸಂಬಳ ಕೊರ್ನ ಇನ್ನಿ ಬರ್ಪುಂಡು ಎಲ್ಲ ಖರ್ಚಾದು ಹೋಗ್ಪುಂಡು ಇಂದು ಅತ್ತಂಚತ್ತಿ ಇನ್ನು ಶಾಶ್ವತ ನೆನಪಿನ ಕಾಣಿಕೆ ಅತ್ತ ಮುಂತ ಏಪಲು ನೆನಪಿನ ಕಾಣಿಕೆ ಬೋಡಿ ಅವಳು ತಿಕ್ಕದ ನಾನು ಅತ್ತ ಮನಸ್ಸಿಗೆ ಸಂತೋಷ ಅಂಡಿ ಅರ್ರೆಗಳಿಗೆ ಪ್ರತಾಪ ನಿರಂಜನ ಒಂಜಿ ವಿಷಯಾನಿ ಯೋಚನೆ ಮಲ್ಪುಡಿ ಈತ ಬೊಲ್ಲದ ರಂಗಮಂಟಪ ರಾಜರ ಎದುರು ನಲ್ತಂಜನ ಪೊಣ್ಣು ಅಂಚನೆ ಮನಸ್ಸು ಒಂಜಿ ಆಸೆ ಮೂಡೋದುಂಡು ಆಸೆ ಯೋಚನೆ ಮಲ್ತೊನ್ನೆ ಈತ ಬೊಲ್ಲದ ನಾಟ್ಯ ಮಲ್ತನಂಚಿನ ಮಲೇನಿ ಈ ಅರಮನೆ ಕಡಪನ ಬುರ್ಚಿ ಯೋಚನೆ ಮಲ್ತೊನ್ನೆ ಪ್ರತಾಪ ದಾದಗೆ ವಿಷಯ ಅಂದಾಜ ಪಂಡಿತೇ ಯಾನ ಸಯ್ಯಡಾತ್ರಿ ಈ ಪಂಡಿತ ಎಂಕ್ಲಿಗೆ ಅರ್ಥ ಆಪುಣ ಮಾರೆ ಈ ಪನಡು ಅತ್ತ ಭಾರಿ ಬೊಲದ ನಾಟ್ಯ ಮಲ್ತಂಚಿನ ಮೊಲೆನಿ ನನ್ನ ಮಿತ್ತಿಗೆ ಈ ಅರಮನೆಟಿ ರಾಜನರ್ತಿಗೆ ಅದು ಉಂತಾಡು ಯಾನ ಯೋಚನೆ ಮಲ್ತದೆ ಒರಿಯರನೇ ಅಪಜಾತ ನಿಕ್ಕಲು ಇರುವಿರಲ್ಲ ಅತ್ತ ಅಂಚಕ್ಕೆ ಎಂಚ ಆವ ಮೂಲೆ ಉಂತಾಪುಣ ನಿನಗೆ ಅಂಟು ಮಲ್ತಾಯಿ ಯಾನು ಯೋಚನೆ ಮಲ್ಪುಣು ಇತ್ತ ಆಲೇನು ಉಂತಂದಾಂಡ ಆಲು ಹೊರ್ತಿಲ್ಲತ್ತ ಉಮ್ಮಕ್ಕ ಹಾಲು ದುಮ್ಮದಾಲತ್ತ ಹಾಲು ಇಪ್ಪಡಲೆ ಕಡಪುರಜ್ಜಿ ಇತ್ತ ಒಂಜೆದ ಅಡಿಗೆ ರಡ್ಡು ಅಂಡಲ ಅಲ್ಲ ಮನಸ್ಸು ಕೊಂಚ ಚೂರು ಬೇಜಾರಾವಂದ ಅವು ದುಮ್ಮದವು ದಾಯಗ ಅರಸುಲು ಇಂಚ ಮಲ್ತೇರಿಂದು ಬೇಜಾರನ ಆವಡು ಆಹಾ ಕಲಾವಿದರಿಗೆ ಏಪಲ ಇದೇ ಬತ್ತಂದಾನಲ್ಲ ಅಕ್ಲ ಸುವ್ಯವಸ್ಥಿತವಾದ ಮುನ್ಪಂಜ ರಕ್ಷಣೆ ಉಂಡು ಒಂದು ಅರ್ಥ ಐಕ ಬಡಾದು ನಿಕ್ಲ ಇರುವಿರಡ ಕೇಂಡೆ ನಮ್ಮನೆ ಮೂಜನ ಯೋಚನೆ ಮಾಡ್ತಾನೆ ಅಪ್ಪಣ ಆ ಪನ್ನೊಂಜಿಗೆ ಸರಿ ಕಲ್ಪನಾ ಎನ್ನ ಮನಸ್ಸು ಆಶೆ ಉಂಡು ಆ ಪುಣ್ಣ ಆ ಒಂದು ಬನ್ನಿ ಬೊಡ್ಚಿಂದ ಬೊಡ್ಚಿಂದ ಬನ್ನಿ ದಾಲ ಒತ್ತಾಯ ಹತ್ತಿ ಈ ನಲ್ತ್ರೇಣ ಬಕ್ಕ ನಿನ್ನ ನಾಟನ ತೆಗಿಬಕ್ಕ ನನ್ನ ಮಿತ್ತಿಗೆ ಈ ಊರುನು ಬುಡ್ದು ರಜ್ಜಿ ಅಂಚಂದಿ ಈ ಅರಮನೆಟ್ಟಿ ರಾಜ ನರ್ತಕಿ ಆದಿ ಈ ಉಂತೊಡುಂದು ಎನ್ನ ಆಶೆ ನೆಕ್ ದಾನ ಪೈ ಅರಸುಲೆ ಪೊರ್ಲದ ಉಡುಗೊರೆನು ಕೊರಿಯರು ಮಾತ್ರತ್ತೆನ ನಾಟ್ಯನು ಪುಗರಿಯರು ಮಾತ್ರತ್ತೆ ಈ ಪೊರ್ತುಗು ಚಾವಡಿದ ನಾಟ್ಯಗಾರ್ತಿ ಅದು ಉಂತೋಡು ಒಂದು ಕೇನೊಂದು ಅರಸುಲೆ ಇರ್ನ ಬಗ್ಗೆ ಸುರುಕೆ ಕೇನೊಂದು ತೆರೆಯೊಂದು ಬತ್ತಿನಾಲಿ ಓಹೋ ಈ ಕಲಾವಿದರ್ನ ಕಾಮಧೇನು ಲೆಕ್ಕಗೆ ಅಂದಪ್ಪ ಇಂಕ ಕಲಾವಿದರ ಬಣ್ಣ ಭಾರಿ ಮುಖ್ಯ ಕಲ್ಪ ವೃಕ್ಷಗೆ ಅಂಚ ಮಾತಿರ್ ಬನದಿತ್ತೇರಿ ಅಂಚ ಇರ್ನೆದುರು ಒಂಜಿ ನಾಟ್ಯ ಸೇವೆ ಮಲ್ಪುಡು ಪನ್ಪಿನ ಒಂಜಿ ಆಸೆ ಇತ್ತುಂಡು ದೇರು ಅದು ಕೊರಿಯರು ಒದಗ ಅದು ಕೊರಿಯರು ಯಾನ ಮಲ್ತ್ರಿಂದ ಯಾನ ಬನ ಅತ್ತೆ ಐಕ್ ಬೋರ್ಡ್ ಎತ್ತಿನ ಅತ್ತು ಉಡುಗೊರೆ ಕೊರಿಯರು ಮಾತ್ರ ತೀತೆ ನಾಟ್ಯಗಾರ್ತಿನ ಸ್ಥಾನ ಅರಸುಲೆ ಇರು ಕಲೆಕ್ ಬೆಲೆ ಕೊರ್ಪಿನಾರು ಈ ತೊರ್ತು ಅವೇತೋ ನಾಟ್ಯಲ ನೀರು ತೂದುಪ್ಪರು ಅವೇತೋ ಕಲಾವಿದರಿಗೆ ಆಶ್ರಯ ಕೊರ್ದುಪ್ಪರು ಮಾತ್ರ ಈ ಪೊರ್ಲದ ಚಾವಡಿಗ್ ಐಕ್ ಬೋರ್ಡ್ ಆಯ್ನ ಒಂಜಿ ನಾಟ್ಯಗಾತಿ ನಕಲು ಮಾತ ಉಪ್ಪೇರು ಕೆಲವರು ತುಂಬ ಅವೇತೋ ಜನ ಬತ್ತುಪ್ಪೇರು ಒಂಜಿ ವೇಳೆ ಇನ್ನಿತ ದಿನ ಯಾನ್ ನಾಟ್ಯಗಾರ್ತಿನ ಆ ಸ್ಥಾನನು ಒತ್ತೊಂದು ಮುಂದುವರಿಯೆಂದಾಂಡ ಈತ ಪೊರ್ತು ಮುಲ್ಪ ಬೆನ್ನೊಂದಿತ್ತಿನ ಬೆನ್ನೊಂದಿತ್ತಿನ ಕಲ್ಲ ನುಪ್ಪುದ ಬಟ್ಟಲಿಗೆ ಯಾನು ಕೈ ಪಾಡ್ಲ ಕಾಪುಂಡತ್ತೆ ಕಲ್ಪನಾ ಅವೇ ಪನ್ಪುಡಿ ಪೊನ್ನ ಮನಸ್ಸು ಎಂಚಂದು ಕೇಳಿದಾಂಡ ತಂಕಿತ್ತನೆ ಯಾವಜಿ ಬೊಕ್ಕಳ್ಳ ಒಟ್ಟಿಗೆ ಬದುಕೋಡು ಅಂಚಂದು ಈ ಯೋಚನೆ ಮಲ್ಪೊಡ್ಚಿ ಆರು ಸಾಧನೆ ಯಾನು ನಿನ್ನಾನೆ ಅಂಚಂದು ದುಂಬುದಾಲ ಒಟ್ಟಿ ಇತ್ತಾಳೆ ಅಲ್ಲೇನದಾಲ ಕಡಪುಡ್ದು ಕೊರ್ಪಜಿ ಆಲು ಮುಲ್ಲ ಇಪ್ಪಾಲು ಅಂಚಂದು ನಿಕ್ಕ ವ್ಯವಸ್ಥೆ ಯಾನು ಮಲ್ಪ ಯಾನು ಬತ್ತಿನಟ್ಟು ಅಕ್ಕಲಿಗೆ ಸಮಸ್ಯೆ ಕಮ್ಮಿ ಆತ ಈ ಮಾತ್ರ ಎತ್ತಿ ನಿನ್ನ ಅಜ್ಜಿ ಇರತ್ತ ಆರ್ಲ ಮುನಿಪಾಡು ಇಂಚ ಉಂತು ರತ್ತ ಆಡಿ ಅಂಚಂದು ಯೋಚನೆ ಮಲ್ಪಡ್ಚಿ ಅಲ್ಲೇ ಒಂಜಿ ವ್ಯವಸ್ಥೆ ಮಲ್ಪಲೆ ಬಾಕಿ ಯೋಚನೆ ಮಲ್ಪ ಅಲ್ಲಂಜಿ ಪಾತ್ರದ ಪಂಡಿ ಕಲ್ಪನಾ ಮೂಲೆ ಉಂತೋಡು ಅತ್ತ ಅಲ್ಲಿ ಬಣ್ಣಗಳೇ ಯೋಚನೆ ಮಾಡ್ತದೆ ಯಾನು ಈ ಆಲೋಚನೆ ಮಾಡಿಯನ ಕಲ್ಪನಾ ಮೂಲೆ ಉಂತೋಡು ಒಂದು ತೀರ್ಮಾನ ಮಲ್ತಿದ್ದೆ ಯಾನು ಅರಸಲೈ ಕೊಪ್ಪಿಗೆ ಕೊರಿ ಅವೇ ವಿಷಯನ ಬಂಡಿ ಪೊಣ್ಣು ಮುಳು ಉಂತಿರ ಅವಕಾಶ ಅಲ್ಲೇಗಿ ಅಲೆ ಕೊಂಚ ಆಶ್ರಯ ನಮ್ಮ ಕೊರ್ತ ಅರಸುಲು ಬೋಡಪ್ಪನ ಕೊರಿಯರು ಅವಸ್ಥೆ ಮಲ್ತದೆ ಉಂತುನ ವ್ಯವಸ್ಥೆ ಅವಡತ್ತ ಮಾತ್ರ ನಮ್ಮ ದಾದ ನಾಳೆ ಗೊತ್ತಾವಡು ಬಲಬೈ ಅಮಸರಡೊಲ್ಲ ಇಂಜ ಓಪಿನ ಸಮನಾಮನು ಈಲ ಓಪಿನ ಸಮನಾಮನು ಈಲ ಹೊರ್ತು ಮಾತೆರೆಗಳ ಕಂತುನತ್ತ ಈ ರಾತ್ರಿದ ಪೊರ್ತುಗೆ ಇರು ಪೋಪಣ ಸಮಾನ ನಿಕ್ಕಲು ಐಕೆ ದುಂಬೆ ಎತ್ತುಗ ಅಂದು ಬೀಸ ಬಿದಾಡ್ಜಿ ಪಾಯರ ನಿಕ್ಕಲು ಬಿಡುಪು ಜಂಕ ದಾಯ ಗೊತ್ತುಂಡ ದಾಯೆ ರಾತ್ರಿದ ಪೊರ್ತುಗೆ ಪೋಣದಾಂಡ ಈ ಊರು ಕಡತದ ಬುಕ್ಕಂಜ ಊರಿಗೆ ಪೋಣದಾಂಡ ಬೇತೆ ಬೇತೆ ಜನಕ್ಕಳು ಇಪ್ಪೇರು ಅಂಚ ಆಯಿ ನಡೆದವರ ಪಣಿಯರಾಪುಜಿ ಕಾಮುಕೇರಲ ಇಪ್ಪೇರು ಓಲಾಂಡಲ ಪೊಣ್ಣನ ಮಿತ್ತ ಯಾರಲ್ಲ ಕೈ ಬಾಡಿ ಎರ್ದಾಂಡ ಈರು ದಾದ ಮಲ್ಪರ ತೀರು ಐಕೆ ಬೇಗ ಬಿದಾದಿನತ್ತೆ ಬೇಗ ಬಿದಾಡ್ರ ಬೇಗನ ರಾತ್ರದ ಹೊರ್ತು ನಿಕ್ಕಲು ಹೋಪಣತ್ತೆ ಇತ್ತ ಅನ್ನೆ ಬೋಡಾಪಣಂಚಿನ ವ್ಯವಸ್ಥೆ ಮಲ್ತೆ ಮೂಲೆ ನಾಟ್ಯಗಾರ ತಿಂತೊಡಂದು ಬಂಡೆ ಆಂಡಲ್ಲ ಅವರ ಇಲ್ಲಡೆ ಬೋದು ಬರ್ಕಂದು ಬಿದಾಡಿ ಇರತ್ತ ಹೋಪಣ ಸಮಾತ್ ನಿಕ್ಕಲಿಗೆ ದಾದ ಕಮ್ಮಿ ಆತನ ಮೂಲೆ ಈ ಉದಯಪುರಟ್ಟು ಉಣಿಯರಜ್ಜ ತಿನ್ಯರಜ್ಜ ದಾದ ಇಜ್ಜಿ ಐಕ ಪೂರ ವ್ಯವಸ್ಥೆ ಯಾನು ಮಲ್ಪ ನಿಕ್ಕಲ ಕೈತಾಡಿಗೆ ಬರ್ತದಿನ ದೂರಡು ತೋಜಿನಂಚಿನ ವಿಶ್ವಭವನಡು ನಿಕ್ಕಲ ಕೊಂಚ ವ್ಯವಸ್ಥೆ ಮಲ್ತದೆ ಕುಲ್ಯಾರೆ ಬರ್ಚಿ ಬರ್ಚಿ ಹೌದಾನೆ ವಿಶ್ವನಾಥ ನಿಂಗಲೆ ಬರ್ಚಿ ವಿಶ್ವಭವನೇ ವಿಶ್ವಭವನ ನಿಕ್ಕಲೆಗ ಬಾಡಾದೊಂದು ಕಲಾವಿದರೆಗ ಬಾಡಾದ ವ್ಯವಸ್ಥೆ ಮಲ್ತಿದ್ನಿ ಅವಳು ಪೋದು ಇನಿ ಉಂತದು ಎಲ್ಲದ ದಿನಟ್ಟು ಕಾಣ ಲಕ್ಕದ ನಿಕ್ಕಲ ಇಲ್ಲಡೆ ಪೋದು ಆಂಡಲ ಪೊರ್ತಗೆ ಇಡಗೆತ್ತುಡು ಗೊತ್ತಾಡ ಅಂಚಾಯಿ ನಡೆದವರ ಪಂಪೆ ಓಲ್ಲ ಪಾವರಜ್ಜಿ ಮೂಲೆ ಉಂತೋಡಿ ಅರಸು ಮೆಕ್ಕಿಯಾದ ಮಲ್ಲ ಇರಗು ಮೋನೆ ಇಜಲಂದ ನೆರುವಲ ಬಗಣಿ ಅರಸುಲೆ ಎಲ್ಲಿ ಅರಸುಲು ಇರು ಅಂದೆ ಇರೇನಿಯಾನು ಚಾವಡಿಡೆ ತೂಯಿನಾಲು ಈರು ಮಲ್ಪುನಂಚಿನ ವ್ಯವಹಾರಗಳ ಪಾತೆರ್ನಂಚಿನ ಪಾತೆರಗಲ ಒಂಜೆ ಕೊಂಚ ಸಂಬಂಧನೇ ಇಜ್ಜಿ ಇಜ್ಜ ಇಜ್ಜಾಂಡ ಈ ನಡು ಸಾದ್ರಿ ನಮ್ಮನ್ನು ಉಂತಾದು ನಂಕ್ ವ್ಯವಸ್ಥೆ ಎಂಚಿನ ಅಜ್ಜಿ ನಮ್ಮ ಕೇಂದ್ರ ನಮ್ಮ ಮಕ್ಕಳ ವ್ಯವಸ್ಥೆ ನಂಕ್ ವ್ಯವಸ್ಥೆ ಬೋಡಿದ್ರೆ ನಮ್ಮ ಅರಸು ಆಶ್ರಯ ಕೊರ್ಪುನಕ್ಲು ಗೊತ್ತಾಂಡ ರಾತ್ರದ ಪೊರ್ತುಗಂಚ ತಿರ್ಗೆರ ಬಲ್ಲಿ ತುಲೆ ಪೂರ ಸಮಸ್ಯೆ ಬರ್ಕೊಂಡು ಎಂಕಲ್ಲ ಕಷ್ಟ ನಿಕ್ಕಲೆಗ ಬೊರ್ಚಿ ಅರಸುಲೆ ಎಂಕಲೆಗ ದಾಲ ಸಮಸ್ಯೆ ಎತ್ತಿನ ನಮ್ಮ ಚಾವಡಿಡೆ ಬಂತುವ ಅರಸುಲ್ ನಂಕ್ ಮಲ್ಲ ಅರಸುಲ್ ನಂಕ್ ವ್ಯವಸ್ಥೆ ಮಲ್ತು ಕೊರ್ತು ಬೇರೆ ಅತ್ತ ಮಲ್ಲ ಅರಸುಲು ಬಣ್ಣಂಜಿನ ಪಾತೆರ ಕೇಂತಾರ ಎಂಚಿನ ಬೋಡಾಪುನಂಜಿನ ಉಡುಗೊರೆ ಕೊಡ್ತಾಂಡು ನನ್ನ ವ್ಯವಸ್ಥೆ ನಿಕ್ಲು ತೂವನ್ಲೆ ಬಂತು ಎಂಕ್ಲೇನ ತೋಜಾತು ಕೊರ್ನ ನಿಕ್ಲು ಕತ್ತಲದ ಪೊರ್ತು ಲಕ್ಕೊಂದು ಬಿದಾಡ್ತಾರೆ ಕತ್ತಲೆಗೆ ಬಿದಾಡ್ತು ಬೇಗ ಎತ್ತು ನನಗೆ ಆಯ್ನರ್ದುಕ ಬಿದಾಡ್ನ ಎಲ್ಲ ನಿಕ್ಲೆಗೆ ದಾಲ ಆನಂದ ಅಂಡ ಕೇನು ಎಂಕ್ಲೆಡ ಅನ್ನೆ ಎಂಕುಲು ಕಲಾವಿದರನ್ನು ದಾಯ ಕಡಪುಡ್ದು ಕೊರಿಯ ಅಂದು ಕೇನು ನನ್ನ ದಾದ ಹೊರಡು they ಎಂಕುಲು ಕಲಾವಿದರು ಎಂಕುಲು ಹೆಚ್ಚ ರಾತ್ರಿನೇ ತಿರುಗುನು ಎಂಕುಲು ಹೆಚ್ಚ ಕಾಲ ಮಿತಿ ಮೂರು ಮೂರುವರೆ ಈರು ದಾಯ ಒತ್ತೋ ನೋಡು ದಾಯ ಮಂಡ ಎಂಕ್ಲೆ ಆಪುನಿ ಏತೇತೋ ಮಲ್ಲಕಲು ಬಂತೇರಿ ಕಲಾವಿದರ ರಾತ್ರಿದ ಪೊರ್ತು ತಿರ್ಗೆರ ಬಲ್ಲಿ ಅವಳೇ ಉಂತದು ಕಾಂಡ ಲಕ್ಕದ ಬೋಡನ್ನು ಬಂತು ಜರ ಅವಳ ನಿಕ್ಕಲೆ ಕರ್ತಾ ಪೂಜಾ ಮಾತೆರೆಗ್ ಲಂಚ ಆಪುಜ ದಾಯಗ ಆಪುಜಿ ಅಗೆಲ್ದು ಬೇತೆ ಬೇಲೆ ಪೂಜಾ ಅತ್ತ ಬೇತೆ ಬೇಲೆ ಅಂದ್ರೆ ಅವಳು ಆಪುಜ ಸದಾಪು ತಾಯಿ ದಡಾಪುಡು ಎತ್ತುನ ಕಡೆಗೆ ಎತ್ತರ ಪೂಜಾ ಇತ್ತ ಇರು ಎತ್ತರುಂಡ ಇಂಚ ಬೋನು ಇರು ಪಾತೆರ್ತೆ ಪೊರ್ತು ಮಲ್ಪುನ ಇರ್ತೆ ಅರಸುಲೆ ಆಯ್ ತೋಜಾಯ್ ನಟ್ಟು ಪೋತು ಕುಳ್ಳು ನೆಟ್ಟತ್ತ ಅರಸುಲೆ ಪಂಡಿನ ಈರೇ ಪಂಡಿನ ಪಾತೆರ ಬೋರ್ಡ್ ಆಯ್ನ ವ್ಯವಸ್ಥೆ ದತ್ತೊಲ್ಲೆ ಪಂಡಿನ ಎಂಕಲ್ ದಾಲ ಬೋರ್ಡ್ ಒಂದು ಪಂತುಜ ನಿಕ್ಕಲು ಒದಗದು ಕೊರ್ಪಿ ಎದುರು ಬರ್ಪಿನ ಏತು ಸರಿ ಒಂದು ಎಂಚಾಲು ಗೊತ್ತಿಲ್ಲ ಇತ್ತನೆಗಳ ಉಂತವರ ಇಚ್ಚ ಒಂದು ಮರಳು ಪಾತೆರ ಬಂದು ಬೊರ್ಚಿ ನಮ್ಮ ನಮ್ಮ ಗರ್ವದ ಪಾತೆರದೋಯಿಗೋ ಗರ್ವದ ಮಾದರಿ ಮಾಯದ ಬಲಮಯಾರದು ನಮಗೆ ಎಡಲ ದಲಿಪವ ಎಚ್ಚರ ಕತ್ತಲ ನರದಂಡ ಕರುವೆಯ ನಿನ ನಿನ್ನೆ ಮುಳು ನಲಿಪುಣಕ್ಕೆ ಅವಕಾಶ ಮಲ್ತಿ ಕೊರ್ನ ಯಾನ್ ಸರಿ ಅವೇನ ಆಲೋಚನೆ ಮಲ್ಪೊಡಿತೀನಿ ನಲಿತೆ ಅಂದೆ ಅವಕಾಶ ಕೊರ್ನಂಚಿನ ಎಂಕ್ ಮುಳು ಉಂತುರೇಕ ವ್ಯವಸ್ಥೆ ಮಲ್ಪೆರ ಗೊತ್ತು ಜೀವಂತ ಆಲೋಚನೆ ಮಲ್ತಾನ ಅರಸುಲ್ಲ ಮೆಗ್ಯಾರು ಅರ್ನ ಬಗ್ಗೆ ನಿಕ್ಕು ಗೊತ್ತುಜಿ ಬೋಡಪ್ಪನಂಚಿನ ಕುಳ್ಳುನಂಚಿನ ವ್ಯವಸ್ಥೆ ಮಲ್ತುನಂಚಿನ ಪಡ್ತುಡು ಅರ್ನ ಮಿತ್ತೆ ಪಾತೆರಡು ಸವಾರಿ ಮಲ್ಪೆರ ದುಂಬಾಯನ ವ್ಯವಸ್ಥೆ ಬೊರ್ಚಿಯಿಂದ ಬಂದ್ಪಿನ ಅಂಕಲ್ ನಿಕ್ಲು ವ್ಯವಸ್ಥೆ ಬೊರ್ಚಿ ಬಂದಿಲ್ಲ ನಿಕ್ಲು ಉಂತ ಒಡೆ ಬಂದು ನೀಡ್ತಾರಡು ಬಚ್ಚ ನಿಕ್ಲು ಉಂತು ಜಾರ ಬಂದಿದ್ರೆ ಇಂಚ ಉಂತ ಓಡ ಬಂದಿಲ್ಲ ಉಂತೋಡು ಬಂಡ ಒಂಜಿ ವೇಳೆ ನಿಕ್ಲಿಗೆ ಸಮಸ್ಯೆ ಆಂಡ ಆಯರ ಬಲ್ಲಿ ಆಂಡ ಎಂಕ್ಲೆನ ನಟ್ಟು ಜನದ ಪುದರ್ವರ್ ಪೂಜಾ ವ್ಯವಸ್ಥೆ ಮಲ್ದಾರ್ ಐಕ ಸಂತೋಷ ಆ ವ್ಯವಸ್ಥೆಗೆ ಎಂಕುಲು ಉಂತೋಡೆ ದಾಲ ಇಜ್ಜಾತ್ ಎಂಕುಲು ಉಂದಾಲ ಪೊಸತ್ತ ತಿರುಗಾಟ ಮಲ್ಪುನು ನಿಕ್ಲೆಗ್ ಉಂತ್ಯರ ಆಪುಜತ್ತ ಆಪುಜಿ ಎಂಚ ಉಂತ ಓಡು ಬಂತು ಎಂಕ್ಲೆಗ್ ನಟ್ಟು ಜನಕ್ಕೆ ಗೊತ್ತು ಮರ್ಯಾದೆ ಕೈ ಮುಗಿವೆ ಬೊರ್ಚಿ ನಮ್ಮನ ಒಳ್ಳೆ ನಮ್ಮ ಒಳ್ಳೆ ಬೊಬ್ಬೆಗೆ ವಾರೊಂದು ಬತ್ತೆ ಕಳುವೇರೆನ್ನೆ ತೂನಗ ನಿಕ್ಕಲು ಮಾನನೂರಿಪ್ಪುಲೆ ಎಂದು ಕೇಂಡು ವಾರೊಂದು ಬತ್ತೆ ತೂನಗ ನಿಕ್ಕಲು ತಾಯಿಗಪ್ಪ ನಿಕ್ಲಗೆ ಈ ಬೇಲೆ ಒಂಜಿ ಊರು ಹಾಳಾಪಡ ಇಲ್ಲಿ ಎಡ್ಡೆ ಮಲ್ಪರ ಪ್ರಯತ್ನ ಮಲ್ಪಡು ದೇವರ ನಂಚಿನ ಅರಸುಲೆಗೆ ಮೆಗ್ಯಾದ ಪುಟ್ಟಿಯ ಅಡ ದಾನೆ ಮಲ್ಪುನು ನಿಕ್ಲೆಗಾರನಲ್ಲಿ ಕೊಂದನ ಒಂಜಿ ಬುದ್ಧಿಲ ಬತ್ತೆ ಯಾನ ಮಲ್ಪದ ದಳವಾಯಾದ ನಿಕಲ್ಟ ಒಂಜಿ ಪಾತ್ರೆ ಪಣಂದುಲೆ ಈ ಬೇಲೆ ಸರಿಯತ್ತೆ ಆ ಪೊಣ್ಣನ ಬುಡುದು ಬುಡ್ಲೆ ಒಂಜಿ ಪೊಣ್ಣನ ಸೀರೆದ ಸೆರಂಗಕ್ಕೆ ಕೈ ಬಾರದು ಒಯ್ತನ ನಾಡ ವಾ ಮಗೆವೇನ ತೂದು ಸಂತೋಷಡು ದೂರ ಪಾಪೇನ ಆಯನಂಚಿನ ಕಟುಕೆ ಪ್ರಪಂಚೋಡು ಇಜ್ಜಿ ಐಕಾತ್ರ ಯಾನು ಎದುರುಂತದೆ ನಿನ್ನ ತಂಗಡಿಗೆ ಕಷ್ಟ ಬರಡು ನಿನ್ನ ಪಲಿಗೆ ಕಷ್ಟ ಬರಡು ಎದುರುಂತನೆ ಯಾನದ ಬಡದು ತುಂಬ ಬರ್ತದೆ ಪೊಣ್ಣೊಂದು ಬಂಡ ತಾನೇಂದೇ ಅರಿಯನಿಗೆ ನಮ್ಮ ನಡಪುನಂಚಿನ ಭೂಮಿ ಪೊಣ್ಣು ನಮ್ಮ ಪರ್ಪುನ ನೀರು ಪೊಣ್ಣು ನಮ್ಮ ಉಣಪುನ ನೊಪ್ಪು ಪೊಣ್ಣು ಪೇತಲ ಜನ್ಮ ಕೊರ್ನಂಚಿನ ಅಪ್ಪೆ ಪೊಣ್ಣು ಅಂಚಿನ ಪೊಣ್ಣಗೆ ಎದುರುಂತಲೇ ಸತ್ಯ ನಾಡ ಕೈಟೆತ್ತನ ಸೂರ್ಯ ನಾಲಿಗೆ ಬರು ಅರಸುಲ್ಲ ಮಗಿ ಮೆಗ್ಗಿ ಪ್ರತಾಪೆ ಲೋಕ ಲೋಕಡ ಪ್ರಚಾರ ಉಂಡು ಎಲ್ಲ ವಿಷಯ ಅಂದಪ್ಪ ಈ ತೆರೆದಿಲ್ಲ ತೆರಿ ಅಂದ ಲೆಕ್ಕ ಲೆಕ್ಕ ಮೂಲ ಬತ್ತದ ವರ್ತನೆ ಮಲ್ತ ಎಂದಾದ ತಪ್ಪ ಮಲ್ತೆ ತಪ್ಪತ್ತ ಈಡ ಬತ್ತನೆ ನಿಖಲೊಂದು ಗೊತ್ತಿಜ್ಜಂಡತ್ತ ಎರೋವರಿ ಕಟ್ಟಕ್ಕೆ ಪೊಣ್ಣನ ಅತ್ಯಾಚಾರ ಮಲ್ಪೆರ ಬರೊಂದುಲ್ಲೆ ಗೊತ್ತಿಜ್ಜಿ ಮನ್ಕ ಬಿಡು ಬಿಡು ಈಡ ಬತ್ತದನ ಗೊತ್ತಾಡತ್ತ ಇತ್ತೆ ಗೊತ್ತಾಂಡೆ ಮಣಿ ಪಂದ ಬೋತಡೆತ್ತ ಆಪು ಜತ್ತ ದಾಯಕ ತಡೆತ್ತ ಅಲ್ಲಿ ಪೊಣ್ಣತ್ತ ಅವು ಎಂಕು ಗೊತ್ತುಂಡತ್ತ ಐಕಾತ್ರನ ಅಲ್ಲ ಸರಂಗ ಕೈ ಮಾಡ್ತೀನಿ ನಾನು ಆನಂದ ಕೈ ಮಾಡೋಣ ಅಂಚಂದ ಕೈ ಜಾಗ್ರತೆ ಮಲ್ತೋನವ ಅರಸುನ ಮೆಗ್ಗಿನ ಬಂಡದು ಒರಿಯಂದೆ ಈ ಚೂರು ಯೋಚನೆ ಮಲ್ಪು ತಾನೆ ಈ ಓಲಿತ್ತ ಓಲಾ ನಟ್ಟೊಂದಿತ್ತು ನಂಚಿನ ನೀನಾನು ಈಡಗಲೆತ್ತೊಂದು ಬತ್ತೇನೆ ನಾನೇ ಮೂಲನಿಕ್ಕ ದಳವಾಯಿ ಬಟ್ಟ ಕೊರಿಯರು ಅವೊಂಜಿ ಸತ್ಯ ಅತ್ತ ಅಂದೆ ಮೂಲೆ ಇಪ್ಪುಳವಲ್ಲ ಓಲಪ್ಪ ವರ್ಚಿಂది ಅಂದ ಎಂಕಲ ಕೊರ್ರ ಆಶ್ರಯ ಕುಲ್ಲುದು ಎಂಕಲ ಮಲ್ಪುಣ ಬೇಲೆ ತಡಪುಂದಾಂಡ ನಿನ್ನಂಚಿನ ಎಂಕಲಕ್ಕೆ ಬೋಡ ತನ್ನ ಪ್ರಾಣನಲ್ಲ ಕೊರದು ಪೊಣ್ಣನ ಮಾನವರಿಪ್ಪೋಡೊಂದು ಶಾಸ್ತ್ರ ಸಾರದ ಪಣ್ತದೆ ಆ ಬೇಲೆ ಯಾನ ಮಲ್ತೆ ತಂದೆ ನಿಕ್ಲಿಕ್ಕೆ ದ್ರೋಹ ಮಲ್ಪೊಡೊಂದು ಯಾನ ಬತ್ತಿನತ್ತೆ ಅನ್ನೆ ತಪ್ಪು ಮಲ್ತಿ ನಿಕ್ಕ ಆಶ್ರಯ ಕೊರ್ನನೇ ತಪ್ಪು ಏನಡ ಒಂಜಿ ಪಾತ್ರ ಬೇನಿ ಕೇನು ಅನ್ನಾಂಡ ನೀನನ್ನು ಮುಲ್ತು ಗಡಿ ಗಡಿಬಾರು ಮಲ್ತದೆ ಈ ರಿಜ್ಜಂಡ ಪಗ ನಿನ್ನಂಚಿನ ಬೋರ್ಡ್ ಇಜ್ಜನ ಅಂದಪ್ಪ ಅಂದಪ್ಪ ನಮ್ಮ ಏಪಲ ಬುಕ್ಕೊರಿ ಬರೆದು ಪಾಟು ಲೆಕ್ಕ ಬರಿಯರ ಬಲ್ಲಿಯಪ್ಪ ಅಗ್ಲೇಕ ಮಂಡೆ ಸಾರಿ ಇಜ್ಜಿ ಮಂಡತ ನಮ್ಮ ಸಾರಿ ಉಳ್ಳತ್ತ ಒಂತ ಯೋಚನೆ ಮಲ್ಪಲ ದಾನೆಂದೆ ಈ ಬತ್ತನೆ ಎಂಚಾನ ಗೊತ್ತುಂಡ ನಟ್ಟುನಾಗ ಕಣ ಕಟ್ಟುನ ಪರಿಸ್ಥಿತಿ ಅನು ಅವೆಂಚ ಒರಿ ನಟ್ಟುನೇ ಇತ್ತೆಗೆ I ಊರಿಡಿಕ ನಟ್ಟು ಒಂದು ಪೋಯಿ ಪೋಪುಣಂಚಿನ ಪೊರ್ತು ಕತ್ತಲಾಂಡ್ ಒಂಜಿ ಮರತ್ತ ಮುದೆಲ್ದು ಗುಲ್ಲಿಗೆ ಕುಲ್ಲಿನ ಮಾತ್ರ ಅಡಿಗೆ ಜೆತ್ತಿ ಅಂದ ಜಪ್ಪುನ ಗಾಯ ಒಂಜಿ ಕಣ ಕಟ್ಟಣಿಗೆ ನಿದ್ರೆ ಬತ್ತನೆ ಈ ಊರದ ಅರಸುನ ಮಗಳನೇ ಯಾಣ ಮದುವೆ ಆತೇನ್ ಛೇ ಎಟ್ಟ ವಿಷಯ ಆತ ಬಕ ನಿದ್ರೆ ಲಕ್ಕಿ ಸೀದಾ ಪೋದ್ರಟ್ಟು ಭೂತಮಾಲ ಮತ್ತೊಂದು ಬತ್ತಿ ಭೂತಮಾಲೆನ ಒಯ್ಕಾತ್ರ ಮದುವೆಗೆ ಅರಸುನ ಮಗಲೇನಗ ಮದುವೆಯನ್ನ ಕರಗಟ್ಟಂಡೆ ಕನೊಟ್ಟೆ ಲಕ್ಕೊಂದು ಭೂತ ಮಲಗಣತಿ ಅಂದು ಹೇಳ್ದುಕ ಆಡ ಈಡೆ ಬತ್ತದನ ಗೊತ್ತಾನೆ ಮುಂದೆ ಎಂಕ್ ನಿದ್ರೆ ಕಣ ಕಟ್ಟದ ನಾನು ಓ ಎಚ್ಚರಿಕೆ ಅಂದು ಛೇ ಇತ್ತ ಪೂದಮಾಲ ಬತ್ತ ಬತ್ತ ಜನ ಒಂಜೆ ಹಣ ಪುಳಕ್ ಮಾಡಿ ಅತ್ತ ಅಪ್ಪಗ ಈ ನಟ್ಟುನಾಯ ದಾನೆ ಅಲ್ತಿ ಈ ನಟ್ಟುನಾಯ ಅವೇ ಈ ನಟ್ಟುನಾಯ ಕಣಗಟ್ಟನ ನಟ್ಟುನಾಯ ಗತ್ತ ಐದಾನೆ ಅಲ್ತಿ ದಾದ ಅಲ್ತಿ ಆ ಒಂಜಿ ಪೂತಮಾಲೆ ಒಂಜಿ ಪೂತಮಾಲ ಹಣ ಪುಳಕ್ ಮಾಡಿ ಬುಕ್ಕೊಂಜೆನ ದೀತೆ ಅವು ನಿಕ್ಕು ಮಾಡಾದು ಅಂದ ನಿರಂಜನ ಅಂದವು ಅವು ಕನ್ನಡತೆಯ ಅವು ಕಣ ಕಟ್ಟಿದಿನ ಅಂಚಾನೆ ನಿನ್ನ ಅವಸ್ಥೆ ಎಂಕಲ ಪಾಟ ಅಂಚ ನುಪ್ಪಗು ಬಟ್ಟಲೋಟಿನ ಅಂಚಿನ ಈ ಈ ಎಂಕ ಎದುರು ಬತ್ತಂದಲ್ಲ ಮರ್ಯಾದಿನ ಬಣ್ಪೆ ಅರ್ಥ ಆಪುಂಡ ಅಣ್ಣ ನಕ್ಲೆ ಆಟಗೆ ಪೋ ನಿಕ್ಲೆ ಎಡ್ಡೇಂದ ನಕ್ಲಿಂದಲ ಎಂಕ ಗೊತ್ತುಂಡು ಅವು ಬೋಡಾಯ್ನ ಈ ನಿನ್ನ ಬಾಯಿ ಈ ಪಾತ್ರ ಸತ್ಯ ತಾಯಿ ಬುಕ್ಕೊರಿ ಬಣಪಿಲೆ ಕಾಯರ ಬಲ್ಲಿ ನಮ್ಮ ಜೀವನ. ನಿಕ್ಲೆಗಿತ್ತ ಎದುರುಂತಿಯೆ ಒಂಜೊಂಜಿ ಲಂಕ ಪೆಟ್ಟ ಅಣ್ಣ ನಮ್ಮ ಆಂಜನಕ್ಲು ಆಣು ಜೊಕ್ಲು ನಮ್ಮ ಎಲ್ಲೇ ಒಂಜೆ ಅವ ಆಂಡ ಪೊಂಜನಕ್ಲೆ ವಿಷಯ ಪೋಪುನ ತಪ್ಪತ್ತ ತಪ್ಪು ಒಂದು ಮಾತೆಲ್ಲ ಆಲೋಚನೆ ಮಲ್ತನ ಒಂದು ಈ ಪಣಾರ ಎಂಕ್ಲೆಗ್ ಜನತ್ ಅಂಚ ಗೊತ್ತಾಂಡತ್ತ ಈ ಎಂಕಲ ಮುಲ್ತದಲವಾಯ್ ಅಂದೆ ಎಂಕಲ್ ಪಣ್ಣನ ಈ ಕೇನಡತ್ತಂದೆ ಈ ಪಣ್ಣನ ಕೇಂದ್ರ ಎಂಕಲ್ ತಯಾರಿಜಿ ಮರ್ಯಾದೆ ನಡಪೋಣ ವಿಜನ ಕರ್ತ ತಕ್ಕ ಮಗನಿ ನಾನು ಅಂಚ ಮಲ್ಪೋರ ಅಂಚ ಮಲ್ಪೋರ ಕೈ ಜಾರ್ದು ಊರಿನ ತಿರ್ತು ಕೈ ಹಿಡಿದು ಸೂರ್ಯ ಜಾರಂಡು ಮಾಡ್ತಾನೆ ತರ ಕಡಪನ ಆತಮಲ್ಲ ಕಾಟುಕೆ ಅಲ್ಲ ಬೈತಾನ ನಿನ್ನೆ ಈ ಜಮ ಅಂಚ ಒಂಜಿ ಪಾತ್ರೆ ಬಡಿತೆ ಏರೆಗ್ಲಂದು ಇತ್ತನವೆ ಯಾಣತ್ತ ಆಂಡ ಇಂಚಿತ್ರ ಬೇಲಿಗೆ ನಾನ ಬರೋಚ್ ನಮ್ಮ ಸೋತುಂಡಲ್ಲ ಬರ್ಚಂದನ ಪಾತ್ರೆ ನಾನ ಬಂತಿಗೆ ಕೈ ಮುಗಿದು ಕಡಪು ನಂಚಿನ ಸ್ವಾಭಿಮಾನ ನಾನು ಬಾರಿ ಸುಧಾರಿತೆ ಕೆಲವು ಜನ ಅವು ಬತ್ತ ನೋಡಿ ಐಕ್ ಬೋಡ ಸುಧಾರಿನ ಓಲಿ ನನ್ನ ಮೂಳು ನಿಕ್ಲಿರ್ತಾರೆ ನನ್ನ ಮಾತ್ರ ಇಂಚ ಕೊಡ್ಚಾವ ಅವು ಯಾನು ತೂವಣ ಅವ ಮುಂಗಲಿ ದಾನೆ ಎಂಚಲ್ಲ ಇಪ್ಪುಣೆಂಚನೆ ಈ ಎಂಚಲ್ಲ ತೋಣ ಬಿರುಸಿಡಿ ಜಬದದ ಮಾನನು ಒರಿತಿನಂಚಿನ ಜವನಿಯೇ ತೆರಿಯೊಳುಂದು ಲಕ್ಷ್ಮೀ ಸೊಲುಮಿನು ಸಂದಾದು ಅದಗ ಶಂಖ ಚಕ್ರದಾಂತಿ ವಿಷ್ಣು ದೇವರು ಈರೇನಾ ವಿಷ್ಣು ದೇವರು ಈರೇನಾ ಶಂಖ ಚಕ್ರದಾನಿ ವಿಷ್ಣು ದೇವೇರಿ ಈರೇನಾ ಅಹಂಕಾರಿ ಗಿಡದು ಅಹಂಕಾರಿ ಗಿಡದು ಗಿಡದು ಏನನು ಕಾದರು ಈ ದಿನ ಏನನು ಕಾದರು ಈ ದಿನ. ಬಿಂಕಬಡುದು ಪನುವೆ ಬಿಂಕಬಡುದು ಪನುವೆ ಬಿಂಕಬಡುದು ಪನುವೆ ಉಡಲು ಗೆಂದ್ಯರು ಈ ದಿನ ಉಡಲು ಗೆಂದಿಯರು ಈ ದಿನ ಈ ದಿನ ಅಂಕ ಮಾನ ಪ್ರಾಣ ಪೋಪಿನಂಚಿನ ಸಂದರ್ಭಡು ದೇವರ ಲಕ್ಕ ಬತ್ತಿನಾರಿ ಈರು ಎನ್ನ ಪಾಲದ ದೇವರು ಪಂದು ಎನ್ನುವೆ ಐಕ್ ಬೋಡಾದ ತರೆ ತಗ್ಗಾಯ ಆವಡಪ್ಪ ದಾಯಕ ದೇವರೆಂದು ಪಂಡೆ ಎರೆಗಾಂಡಲ ಭಂಗ ಬನ್ಪಿನ ಕಷ್ಟ ಬರ್ಪಿನ ಸಂದರ್ಭಡು ದೇವರೇ ಪಂಡು ನೆನಪು ನಂಚಿನ ಕಾಲಡು ಏರು ಒದಗದು ಬರ್ಪೇನ ಅಕ್ಕಲೇ ಅಕಲ್ನ ಪಾಲುಗು ದೇವರಾಪಿರು ಅದು ಪೇರ ಸಾಧ್ಯ ಉಂಟು ಅತ್ತೆ ದುಮ್ಮ ದ್ವಾಪರಾಯುಗತ್ರು ದ್ರೌಪದಿನ ಸೀರೆ ವೈದ್ಯರಿಗೆ ಕೌರವೇರು ಲಕ್ಕ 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 ಎಡ್ಡೆ ಕತೆ ತಾನೆ ಪಾಂಡವರನ್ನ ಬಡದಿ ಅಂದೆ ದ್ರೌಪದಿನ ಸೀರೆನ ವೈದ್ಯರಿಗೆ ಜಿಂಜಿನಂಚಿನ ಸಬೆಟ್ ಆ ಪೊರ್ತುಡು ದ್ರೌಪದಿ ಕೃಷ್ಣ ಏ ಕಾಪುಲ ಪಂಡು ಕೇಂಡೊಂಡಲ್ಗೆ ಏ ಕತಿ ಏ ಮತಿ ಒರಿಪುನಲ್ಲ ಕರಿಪುನಲ್ಲ ಏನು ಅಂದು ಎನ್ನ ಮಾನ ನಿನ್ನ ಪ್ರಾಣ ಒಂಜೆ ಎಂದು ಪಂಡಲ್ಗೆ ಸತ್ಯ ಆ ಪೊರ್ತುಗು ಶ್ರೀಕೃಷ್ಣ ದೇವರ ಅಕ್ಷಯಾಂಬರನ್ನು ಕೊರಿಯರಿಗೆ ತುಲ ಅಲ್ಲ ಮಾನನು ಒರಿತರತ್ತೆ ಅನ್ನಂದು ಅತ್ತೆ ಅವು ವಿಷ್ಣುವಿನ ಅವತಾರ ಅಂಚ ಅದು ಇರನು ತೂನಗ ಶಂಖ ಚಕ್ರ ಒಂಜಿ ಬುಡ್ಡ ಈರು ಎನ್ನ ಪಾರ್ಲಿಗೆ ವಿಷ್ಣು ಸಮಾನರೇ ಅಂದ ಅವು ದ್ವಾಪರಾಯುಗಳು ಶ್ರೀಕೃಷ್ಣ ಪರಮಾತ್ಮೆ ಅಕ್ಷಯಾಂಬರ ವಿಲಾಸ ಅಂದು ಇಂದು ಕಲಿಯುಗಡಿಯಾನ ಕೃಷ್ಣ ಓಲು ಸಾಧ್ಯ ಉಂಟು ಪನ ಅತ್ತು ಅವು ಕೃಷ್ಣ ಆಪಿನತ್ತು ಅವು ಮನಸ್ಸು ಬರಡು ದೇವರ ಕಲೆ ಮನಸ್ಸು ಒದಗ ಅದು ಖಂಡಿತ ಖಂಡಿತ ರಕ್ಷಣೆ ಮಲ್ಪುನವು ರಕ್ಷಣೆ ಮಲ್ಪುನಕಲೆ ಭಕ್ಷಣೆ ಮಲ್ಪೆರೆ ದುಂಬ ಇರಂದ ಅಂಡ ಏರಾಂಡಲ್ ರಕ್ಷಣೆ ಮಲ್ಪರೆ ಬೋಡತ್ತೆ ಅವು ಬೇಲಿಯೇ ಬುಲೇನು ತಿಂದಿಲಕ್ಕ ಅಂದು ಏನನ್ ರಕ್ಷಣೆ ಮಲ್ಪರೆ ದೇವರೇ ಏರ್ಲೆ ಇಜ್ಜರ ಪಂಡದು ಬುಲ್ಪುರಂಚಿನ ಪೊರ್ತುಗು ದೇವರ ಲಕ್ಕ ಬತ್ತಿನಾರು ಇರು ಐಕು ಬೋರ್ಡ್ ಅದು ನಮಸ್ಕಾರ ಮಲ್ತೊಂದುಲ್ಲ ಸಂತೋಷ ಅಯ್ಯ ಯಾನು ಕಲ್ಪನಾ ಪಂಡದು ಕಲ್ಪನಾ ಅಂದು ನಿನ್ನ ಪುದರ್ ಕಲ್ಪನಾ ಕಲ್ಪನಾ ನಿನ್ನ ಊರು ನವಿಲೂರು ಕಲ್ಪನೆ ಕೇಂದ್ರ ಯಾನೆ ನಾಟ್ಯಗಾರ್ತಿ ಕಲ್ಪನಾ ಪೂರ್ತಿ ಉಳ್ಳಲ್ಗೆ ಇಡೀ ಅರಸುಲ್ನ ಅರಸುಲ್ಲ ಅರಸುಲ್ ಏನ ಲೆಪ್ಪಡಾಯಿನಿ ನಾಟ್ಯನ್ನ ತೂವರೆಗೆ ಸಂತೋಷ ಅಂಡೆ ಪನಪುನನಿಕೆ ಅಂತ ಮಾತ್ರ ತಂದೆ ತೂಪನ ಯೋಗ ಇಂಕ ಖಂಡಿತ ಇತ್ತಿಗಿ ನಲಿಪುನಗ ದಯಬಂಡ ಗಡಿ ರಕ್ಷಣೆಗೆ ಏನಾರು ಕಡಪಡ್ತಿತ್ತೀರ ಅರಸುಲು ಅರನ್ನು ಒಪ್ಪೆ ಪಡೆಯೊಂದು ಯಾನ ಪೋಯಿನೆ ಇಡಗ ಬರ್ಪುನಂಚಿನ ಪೊರ್ತಡ ಮುಗಿದು ಪೋತನೆ ಓ ಈ ಕಳುವೇರಿ ಮುಕ್ಕುಲಿನ ವಿಷಯನ ಕೇಂದ್ರ ಏರ್ಲ ಊರುಟು ಅಂತ ಇರಿ ದಯಬಂಡ ಇನಿಕ್ 13 ಬೊಣ್ಣನ ಅಂಡ ಅಮಲ್ಲ ಅನ್ನದೆ ಪ್ರತಾಪ್ ಅದು ಯಾನತ್ತ ಅಂಕಲ್ ಎಂಕದಾಲ ಮಲ್ಪೆರ್ ಗೊತ್ತಿಗೆ ಅಂದ್ ಸರಿ ನಿನ್ನ ಪುದರ ಕಲ್ಪನಾ ಕಲ್ಪನಾ ಬೇರೆ ಉಂದೆನ್ನ ಅಜ್ಜಿ ಉಂಬಲೆನ್ನ ಪುಳ್ಳಿ ಪುಳ್ಳಿ ಎನ್ನ ತಾಂಕನದ ಅಜ್ಜಿ ಓಹೋ ಇರು ಅಜ್ಜಿ ಐನೇಡು ಅಲ್ಲ ಪುಳ್ಳಿ ಅಲ್ಲ ಪುಳ್ಳಿ ಐನೇಡು ಇರು ಅಜ್ಜಿ ಅಂದ ಇರ್ನ ಪುದರ ಸುಬ್ಬಿ ಎಡ್ಡೆ ಪುದರ ಅವು ಸಂತೋಷ ಅಂಡೆ ಅಂಚ ಅರಸರು ನಾಟ್ಯ ತೂಯರು ಮಸ್ತ್ ಪುಗರಿಯರು ಉಡುಗೊರೆ ಇನಾಮನೆಲ್ಲ ಮಾತ್ರ ಕೊರಿಯರು ಮಾತ್ರ ಚಾವಡಿದ ನಾಟ್ಯಗಾರ್ತಿಯಾರ ನೇಮಕ ಮಲ್ತೇರು ಅಂದ ಅಂದ ಸಂತೋಷ ಅವೇ ಖುಷಿ ಎಂಕಲ್ ಇಲ್ಲಡೆ ಪೋಪಿನಂಚಿನ ಸಂದರ್ಭ ಆರು ಎಲ್ಲಿ ಅರಸುಲು ಬತ್ತೇರು ತಡೆತೇರು ಇಲ್ಲಡೆ ಪೋಪಿನತ್ತು ಉಂತೆರಗ ವ್ಯವಸ್ಥೆ ಮಲ್ದ ನಿಕಲು ಬರೋಡು ಒಂದು ಪಂಡೇರು ಆಯಕ್ಕೆ ವ್ಯವಸ್ಥೆ ಇಜ್ಜಿ ವ್ಯವಸ್ಥೆ ಅಲ್ಪ ಅಂದ್ ನಮಕ್ ವ್ಯವಸ್ಥೆ ಮಲ್ಪ ಎಂದು ಪಂಡೇರು ನಮ್ಮ ಬೊರ್ಚಿ ಎಂದು ಪಂಡ ನಮ್ಮ ನಮ್ಮಾತಿಗೆ ಪೋಪ ಅಂದ ಪಂಡ ಕೇಣಿಜೇರು ಉಂತಾಯರು ಅಡ್ಡ ಬತ್ತೇರು ಮೈತ ಮಿತ್ತು ಕೈ ಪಾಡ್ರಿ ಅವಿರ್ದ ಬುಕ್ಕದ ವಿಷಯ ಅಂಕು ಗೊತ್ತಾಂಡೆ ಗೊತ್ತುಂಡ ಮಾತ ಸರಿ ದೇವರ ಲಕ್ಕ ಬತ್ತಿನಂಚಿನ ಈರಿಯರು ಇರ್ನ ಪುದರ್ದಾದ ಈರ ದೂರ ಓದಿತ್ತರು ಪುಣ್ಯಮಿದ ಚಂದಿರನ ಕಾಂತಿದ ಪುಣ್ಯಕ್ಕೆ ಪುಣ್ಯಮಿದ ಚಂದಿರನ ಕಾಂತಿದ ಪುಣ್ಯ ಕಲ್ಪನಾಥ ಸಂತೋಷ ಅಣ್ಣಂಕೆ ಪನ್ಪುನ ಮಾತ್ರ ಕೇಂದ್ರ ಅಂತಂದ್ರೆ ತೂಪುನ ಯೋಗ ಖಂಡಿತ ಎಂಕಿಚ್ಚಿ ಎಲ್ಲ ಪದರು ಶ್ರೀಕಾಂತೆ ಎಂದೆ ಪುದರು ಶ್ರೀಕಾಂತೆ ಅಜ್ಜಿ ಯಾನು ಪಂಡಿತೇನ ಶಂಖ ಚಕ್ರ ಇಜ್ಜಾಂದಿನ ವಿಷ್ಣು ದೇವಿಯರು ಪಂಡಿತ ಆ ಶ್ರೀ ಪಂಡದಾದಿ ಶ್ರೀ ಪಂಡ ಲಕ್ಷ್ಮಿ ಲಕ್ಷ್ಮಿ ಲಕ್ಷ್ಮಿನ ಕಂಡನಿ ಏರಿ ವಿಷ್ಣು ಆ ನಮ್ಮ ಪಾಲ್ದ ದೇವಿಯರ್ ಮೇರಿ ದಾದನ ಯಾನೇಡಿಗೆ ಬರೋಡು ನಂಡ ಕಾರಣ ಒಂಜೆ ಅಯ್ಯ ಒಂಜಿ ಪಾತ್ರ ಪಂಡಿತ ನಟ್ಟೆ ತೀನು ಪ್ರಾಯ ಮುಲ್ಪ ಬತ್ತ ಬೇಲಿಗೆ ಸರಿ ಅಂದೆ ಅವು ಸತ್ಯವನೇ ಒಂಜಿ ಕಾಲೋಡು ಗತಿ ಇಜ್ಜಂದ ಯಾನಿತ್ತೆ ಅಪ್ಪ ಏರಿಂದ ಇಂಕ ಗೊತ್ತಿಜ್ಜಿ ಜನ್ಮಗದ ಕೊರ್ತಿಲಂಚಿರ ಜನ್ಮದಾತ ಏರಿಂದ ಇಂಕ ಗೊತ್ತಿಜ್ಜಿ ಬಂದು ಬಳಗೆ ಅಂಕ ದುಂಬೆ ಇಜ್ಜಿ ಹೊಲ ಇತ್ತಲಂಚಿರ ನಾನು ಈಡೇಗಲೇ ನನ್ನ ನಟ್ಟೊಂದೇ ಬತ್ತಿನ ಸತ್ಯ ಆ ಪುರ್ತೋಡು ಏನ ಲೆತ್ತದ ಏನ ಗುಣ ಎಟ್ಟೈತನ ದಾನ ಒಂದೇ ದಿನ ಕುಲ್ಲದೆ ಇಂಕ ದಳಪತಿನ ಅಧಿಕಾರವನ್ನು ಕೊರಿಯರಿ ಸಂತೋಷ ಸ್ವೀಕಾರ ಮಲ್ತೆಯಾನ ಆ ಪುರ್ತೋಡು ಮುಗ್ಲ ಇಜ್ಜಾಂಡ್ ಇಜ್ಜಿನಂಡ ಕೊರಿಯರ ಬಿಡ್ತೋಯರು ಅಂಚಾದಿ ಅನಮಲ್ಪಡ ನಂಚಿರ ಕರ್ತವ್ಯ ಒಂದು ಗೊತ್ತಲ್ಲ ಒಂಜಿ ಮಾನ ಪಾಪನ ಅಂಚಿರ ಪೊರ್ತೋಡು ಅಲ್ಲ ಮಾನ ದೆಪ್ಪೇರದು ಪಾಪನತ್ತ ಮಾನ ಉರಿಪೋಡು ಒಂದು ಪ್ರಯತ್ನ ಮಲ್ಪೋಡು ಫಲ ನಮ್ಮ ಫಲ ದೇವರ ಕೊರ್ಪನಾರು ಪ್ರಯತ್ನ ನಮ್ಮ ಅವು ಸರಿ ಇತ್ತು ಮಾತ ಪಂಡಿತ ನಾನು ಓಡೇ ಪೋಡುಂದುಳ್ಳ ಇಲ್ಲಡಿಗೆ ಒಂತ ಸಮಯ ಮುಲ್ಪನೆ ಉಂತಲೆ ಆಯ ಲೆಕ್ಕ ಒಂದು ಎಣ್ಣೆ ಹೊಡ್ಚಿ ಅಕಲ್ ಲೆಕ್ಕ ಅತ್ತಿಯಾನ ಭದ್ರತೆ ಬೋಡಿಯಪ್ಪಲ ದಯಮಣ್ಣ ನಿಖಲೇನು ತೂತೆ ಇನಿ ಅತ್ತ ಎಲ್ಲೆಲ್ಲ ಕಾತದಲ್ಲ ಇಡೀಗ ಬರ್ಪೆ ಬಂದ್ಬಿಡೋ ಸತ್ಯ ಅತ್ತ ಐಕ ಬಡದು ಜಾಗ್ರತೆ ಇಡ್ಬೋಡು ದಯಬಂಡ ಏರಲ್ಲ ಅಪರಿಚಿತರು ಬತ್ತದ ಬಾಕಲ್ ದೆಪ್ಪಲೆ ಅಂದ್ ಬಂಡ ವಾ ಕಾರಣಗಳ ನಿಗಲ್ ದೆತ್ತದ ದಯ ಬರೋಡ್ಚಿ ಒಂತ ಸಮಯ ಗುಪ್ತವಾದ ನಿಗಲ್ ಇಪ್ಪಲೆ ಗೊತ್ತಣ್ಣತ ಕಾಲ ಸರಿಜಿ ಅಂಚಾದ ಅತ್ತು ಇನಿದಾದ ನಮ್ಮನ್ನ ರಕ್ಷಣೆ ಮಲ್ತಾರೆ ನನ್ನ ದುಂಬಗದಾದ ಹೆಚ್ಚು ಕಮ್ಮಿ ಅಂಚಿನ ಆಂಡದಾಂಡ ದೇವರುಳ್ಳೇರತ್ತ ಆರೇನ ನಾಡಿಗಳ ತೆರನ ಖಂಡಿತ ಬರ್ಪೇನ ಅವ ಜಾಗ್ರತೆ ಜಾಗ್ರತೆ. ಪಗೆಲು ಮಂದಿರಿ ಮಾರೋ ಒಂದು ಬರ್ಪೇರೆ ರಾತ್ರಿ ಕಂಡ್ಯಾರ ಬರ್ಪೇರೆ ಎಚ್ಚರಿಕೆ ಡಿಪ್ಪಲೆ ಒಂದು ಅಜ್ಜಿ ದಾದಜ್ಜಿ ದಾನ ಪಣೋಡು ನೆನ್ಯಾರಿ ಗಡಿ ರಕ್ಷಣೆ ಅಂದಂದೆ ಹೋಯ್ತ ಗಡಿ ತಾರ ಇದ ಐತಲ್ಲ ರಕ್ಷಣೆ ಮಲ್ಪಡತಿ ಅಯ್ಯೋ ಗಡಿ ರಕ್ಷಣೆ ಮಂಡ ದೇಶೋಡು ಮುಲ್ಪ ದಾದ ಮತ್ತ ಆಪುಂಡು ಕಳುವೇರ್ ಬತ್ತೇನೆ ನನ್ನ ಕ್ಲೇನ ತೂವನುಡು ಅಂಚೆಂಚಿನ ಒಂಜೊಂಜಿ ಜಾಗಡೆ ಅಂಕ್ಲೇನ ನೇಮಕ ಮಾಡ್ತೇನೆ ಅವೇ ಬರ್ಪೆ ಅವೇ ಇವನ ಆಶೀರ್ವಾದ ಏಪಲ ಬೋಡು ಆವ ಅವು ಸರಿ ಬರ್ಪೆ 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 ಅಜ್ಜಿ ದೇವೇರ್ ಲೆಕ್ಕ ಬತ್ತದ ಎಡ್ಡೆ ಮನಸ್ಸತ್ತಿ ಅಂದು ಇಂಚಿನಕಲು ಬೋಡು ನಮ್ಮ ಪೊರ್ತುವಲ್ ಪುಂದ ಪೋಯ್ ಪೋಯ್ ಮುತ್ತಪ್ಪನ ಮಗೆ ತಿರುವಪ್ಪೆ ಆ ತಿರುವಪ್ಪನ ಮಗೆ ಮುತ್ತಪ್ಪೆ ಮುತ್ತಪ್ಪನ ಮಗೆ ತಿರುವಪ್ಪೆ ಆ ತಿರುವಪ್ಪನ ಮಗೆ ಮುತ್ತಪ್ಪೆ ಆ ಮುತ್ತಪ್ಪನ ಮಗೆ ತಿರುವಪ್ಪೆ ಆ ತಿರುವಪ್ಪನ ಮಗೆ ಮುತ್ತಪ್ಪೆ ತಿರುವಪ್ಪನ ಮಗೆ ಮುತ್ತಪ್ಪೆ ಹತ್ತದು ಸೀಮೆಡೆ ನಿಲೆಯಾದು ನಿಂದಿಯೇ ಹತ್ತದು ಸೀಮೆಡೆ ನಿಲೆಯಾದು ನಿಂದಿಯೇ ಹತ್ತುದಂಗಡಿ ಮುಮ್ಮಕ್ಕೆ ಮುತ್ತಪ್ಪನ ಮಗೆ ತಿರುವಪ್ಪೆ ಆ ತಿರುವಪ್ಪನ ಮಗೆ ಮುತ್ತಪ್ಪೆ ಆ ತಿರುವಪ್ಪನ ಮಗೆ ಮುತ್ತಪ್ಪೆ. ನಮಸ್ಕಾರ ನಮಸ್ಕಾರ. ಏರಿ ಯಾನ್ ನಮಸ್ಕಾರ ಕೊರ್ರಿಜ್ಜಿ ಎಂಕ ಆತ ಮಲ್ಲ ಜನ ಎಂಚೆ ಮಲ್ಲ ಜನ ಮಲ್ಲ ಜನ ಉಂಡು ಎಂಕಲ ಕುಟುಂಬನೇ ಬಾರಿ ಮಲ್ಲ ಉಂಡು. ಅಂದ ಹಾ ಅವಂಚೆನೆ ಉದಾರ ಗೊತ್ತಂಡ ಎನ್ನ ಇಜ್ಜಿ ಉತ್ತಪ್ಪೆ ಒಲ್ತ ಉತ್ತಪ್ಪ ಬಂಡ ಅಂಗಡಿ ಇಟ್ಟು ಬಂಡೊಡ್ಚಿ ಬೈಲ್ ತೊಂಬೋಯಿರು ಅಂದವೇ ಉತ್ತಪ್ಪ ಬಂಡ ಪುದರ್ ಉತ್ತಪ್ಪೆ ಎಂದು ಬಂಡ್ರ ಕಾರಣ ಉಂಡು ಎಂಚಿನ ಎಂಕಲ್ನ ಕುಟುಂಬನೇ ಅಪ್ಪ ಕುಟುಂಬ ಅಪ್ಪ ಕುಟುಂಬನೇ ಅಮ್ಮೇರ್ನ ಪುದರ್ ಮುತ್ತಪ್ಪೆ ಅರ್ನ ಅಮ್ಮೇರ್ನ ಪುದರ್ ತಿರುವಪ್ಪೆ ತಿರುವಪ್ಪೆ ಹಾ ಅಂಚಾತಿ ಎಂಕ್ ಉತ್ತಪ್ಪೆ ಎಂದು ಪುದರ್ ದಿತ್ತೆ ಅಂದ ಮಲ್ಲದಲ್ಲ ನಂಕದಲ್ಲ ವಿದ್ಯೆದಲ್ಲ ಗೊತ್ತು ಎಂಕೊರ್ತಿ ತಂಗಾಡಿ ಉಳ್ಳಾಲ ಅಂದ ಉಮ್ಮಕ್ಕು ಉಮ್ಮಕ್ವ ಉಮ್ಮಕ್ಕು ಜಾತಕದ ಪುದರ ಉಮ್ಮಕ್ಕು ಜಾತಕದ ಹಾ ದಿಂಜ ಜನ ಸೇರ್ನಲ್ಪ ಉಮಾಶ್ರೀ ಉಮಾಶ್ರೀ ಅಂಚ ಪುದರ್ ಎಂಕುಲು ಎಂಕಲೇ ಬೋಡಾಪುಲೆ ಅಂಚ ಎಂಗಲ ಕುಟುಂಬ ಬಾರಿ ಎಡ್ಡೆ ಉಂಡೆ ಎನ್ನ ತಂಗಡಿ ಕಲ್ತಾಲ್ ವಿದ್ಯೆ ಕಲ್ತಾಲ್ ನಾಟ್ಯ ಕಲ್ತಾಲ್ ಯಾನ್ ಕಲ್ತಿನ ದಾಲಜ್ ಮುಲ್ಪತ್ತುಲೆ ಎಂಗಲ ಕುಟುಂಬ ಮಾತ ಬುಡ್ದು ಬುಡ್ದು ಬಂಡ ಅಲಕ್ಕ ಬುಡ್ದು ಬತ್ತಿನತ್ತೆ ಕುಟುಂಬ ರಡ್ಡಾತು ರಡ್ಡಾತು ಎಂಕುಲು ಬಂಡ ಇಂಚ ದಾದಲ್ಲ ಕಸುಬ ಅವಡತ್ತೆ ಉದ್ಯೋಗ ಅವಡತ್ತೆ ನಾಡೊಂದು ನಾಡೊಂದು ಈ ಉದಯಪುರಕ್ಕೆ ಬತ್ತದು ಸೇರಿಯ ಉದಯಪುರಕ್ಕೆ ಬತ್ತ ಸೇರೋಡು ಯಾನ್ ಕಾರಣ ಎನ್ನ ತಂಗಾಡಿ ನನ್ನ ನಾಟ್ಯವರ ಪ್ರದರ್ಶನ ಆತನ ಕಲ್ಪದ ಅರಸುಲೆಗೆ ಬಾರಿ ಖುಷಿಯಾದ ಆಲೇನು ಆಸ್ಥಾನ ನಾಟ್ಯದಲ್ಲನ್ನು ದಿಗೊಂಡೆ ಅಂಡೆ ಆಲ್ನ ನಾಟ್ಯದ ಪ್ರತಿಭೆದ ಪ್ರಕಾರ ನಮಕ್ ಬಂಜಿದಿಂಜು ఒక ನಮನದಲ್ಲಜ್ಜಿ ನಮನ ಉಸ್ತುವಾರಿ ಮಾತ್ರ ಆಲ್ನೊಂಜಿ ಪ್ರತಿಭೆದ ಇರ್ದಾರ ನಮಕ್ಕಲ ಚೂರು ಜನಕ್ಕೂ ಮುಲ್ಪದಾಕಲ್ ಮರ್ಯಾದೆ ಕೊರ್ಪಿ ಬಾರಿ ಈತನೇಟ ಬಾರಿ ಕುಸಿಟ್ಟಿತ್ತ ನೆಮ್ಮದಿಲ ಇತ್ತನೆ ಇತ್ತ ಇಂಚಿಪ್ಪ ಮಂಡೆ ಹಚ್ಚ ಶುರು ಒರಿ ಒರ್ತಿ ಬತ್ತ ಕುಡೋರ್ತಿ ಮೂಲು ನಲ್ತಲ್ಗೆ ಮಾಣಿ ಕಾರ್ಯಕ್ರಮದಲ್ಲಿ ಕೋಡೆ ಕೋಡೆ ಮೋಸಾಂಡು ಅಲ್ಲಿ ನಲ್ತಿನಲ್ಲಿಗೆ ನಲ್ತಿನ ಅದು ಸಂಬಳ ಕೊರ್ಪುನ ಗಡಪುಟ್ನ ಆಲೇನು ಉಂತಾಯರಿಗೆ ಅತ್ತ ಉಂತಾಯರಿಗೆ ಅಲ್ಲೇನು ಉಂತಾರ ಮಣ್ಣಗೆ ಎಂಗ್ಲೆ ಮಂಡೆ ಹೆಚ್ಚ ಜನ ತಂಗಡಿ ಅತ್ತ ಮೂರು ನಾಲ್ ತಂದಿತ್ತೀನಿ ಒಂದು ದಾದಾ ಪುಂಡಿತ್ತ ಎಂಗ್ಲೆಗೆ ಮಂಡೆ ಹೆಚ್ಚ ಸುರಾತನ ದಾಯ ಬಂಡ ಈರ್ನ ಜಾಗಕ್ಕೆ ಎಲ್ಲ ಒಂದೇ ಪೊರ್ತುಗು ನಾನೂರಿ ಅನ್ನ ಇರಡಕ್ಕೆ ಏನಂದೆ ಅಡೆ ಕುಲ್ಲಾ ಬೇರ್ನಂಡ ಈರ್ನ ಸರಿ ಜಿಂದೆ ಲೆಕ್ಕ ಇರಡ ಬನೋಚ್ಚ ಒಂಜಿ ತುಂಬು ಅಯ್ಯ ಬರ್ಪೆ ಇನಿ ಒಂಜಿ ದಿನ ಮಾತ್ರ ಬನ್ಪೆ ಎಲ್ಲ ಈರೆ ಒಂದು ದಾಲಜ್ಜಿ ಪನ್ಪುಣಕ್ಕೆ ಎಣ್ಣಕ್ಲಜ್ಜಿ ಎನ್ನ ತಂಗಡಿ ಇತ್ತಿಲೆಕ್ಕನೆ ಅಲೆ ನಾನೂರು ತಿನ್ಲೆ ಬಿಡೋದು ನಾಟ್ಯ ಮಲ್ತಾರ ಸಂಬಳ ಕೊರ್ತು ಕಡಪುಣ್ಣ ಬಿಡ್ತು ಮೂಲು ಉಂತಾಯಿರ ಉಂತದ ಆಲೆ ಗುಪ್ಪುನ ಒಂಜಾರ್ ಒಂಜಿ ಸಾರ ಸಂಬಳಡು ಆಲೆಗೆ ಒಂಜಿ ಸಾರ ಕೊರ್ಪುಂಡ ಬೇಕರಿ ಅವು ಮೊಲ್ಲೆಡ್ದೆ ಐನು ಅಲೆಗೆ ಅಪ್ಪಗ ದಾದ ಆಯ್ತು ಅರ್ಥ ಅರ್ಥ ದಾದ ಮೊಲ್ಲೆ ಎಡ್ಡೆ ಆಪುಜಿಂದ ಒಂದಿತ್ತೆಂಗ್ಲೆ ಮಂಡೆಗೆ ಬುರಿ ಬುರ್ಲೆಕ ಆತನ ಎನ್ನಡು ಎಂಕ್ ಬುಡಿ ಎನ್ನ ಎನ್ನಡ್ದು ಮಲ್ಲ ಮಂಡೆ ಹೆಚ್ಚ ತಂಗಡಿಗೆ ಆತನ ಆಲ್ ಸರಿಗಾಟು ಒಣಸ್ ಮಲ್ತೊಂದಿಜ್ಜಲ್ಲಿಯೇ ಜೆತ್ತಿನಲ್ಲ ಹಾಕದ್ ನೇರೊಂದುಲ್ಲಾಲು ಮಾನಸಿಕ ಆಪುಂಡೆ ಮಾನಸಿಕ ಆವಡುಂದತ್ತು ಮಾನಸಿಕ ಬನ್ಪುನ ಕಾಯಿಲೆ ಅಂತ ಬರೋಡು ಇಂಜಿನಪುರ ಪರಿಸ್ಥಿತಿ ಅನ್ನಾಗ ತನ್ನಾತಿಗೆ ಮಾನಸಿಕ ತೆನ್ನ ತಂಗಡಿಗೆ ಆತನ ಕತೆ ಅಂಚೇನೆ ಓಲ್ ನಾಟ ಅಲೆಜ್ಜಾಲ ವ್ಯವಸ್ಥೆ ಇತ್ತೆ ಆಲೇನಿತ್ತೆ ಬತ್ತನಾಲು ಆಲೇನು ಬೆರಿ ಬತ್ತನ ಒಂಜಿ ವ್ಯವಸ್ಥೆ ಅವು. ಇದು ಯಾನ್ ಪನ್ಪುನ ಎಡ್ದು ಹೆಚ್ಚಿಗೆ ಎನ್ನ ತಂಗಡಿನ ಮನಸ್ಸು ಎಂಚ ಅಂದ್ ಎಂಕ್ ಗೊತ್ತುಜ್ಜಿ ಇತ್ತೆ ವಾ ಪೊರ್ತುಡು ಎಂಚ ಉಲ್ಲಾಲ್ ಅಂದ್ ಗೊತ್ತುಜ್ಜಿ ಮಂಡೆ ಹೆಚ್ಚಾಡು ಉಲ್ಲಾಲ್ ನಾಡಿಯ ತಿಕ್ಕೊಂದಿಜ್ಜಾಲ್ ಉಲಾಯಿ ಉಪ್ಪೊಡು ಸೀದಾ ಅಪಮಾನ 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 ಅಪಮಾನ. ಈ ನಾಟ್ಯಗಾರ್ತಿ ಉಮ್ಮಕ್ಕಿಗೆ ಅಪಮಾನ. ಯಾನು ಎಣ್ಣಿನವುದಾನೆ ಇತ್ತ ಆವಂದಿಪ್ಪನವುದಾದವು ಅವೇ ತುರಿತಿನ ಆಸೆ ಕನಲು ಕಟ್ಟದಿತ್ತು ನಾನು ಎನ್ನ ಕನಪುರ ಹಾಳಾದ ಪೋಂಡು ಹಾಳಾಡ ನಿಕ್ಕು ಪೂರ ಏರು ಕಾರಣ ಅಂದಕೇಂಡ ಪಟ್ಟಿನಾಲು ಕಲ್ಪನಾ ನಾಟ್ಯ ಮಲ್ತಲ್ಲಿಗೆ ಅಲ್ಲ ನಾಟ್ಯನ ತೋದು ಪೊರ್ಲ ಬಲಕಿನ ಬುಗುರ್ ನಿಂತಿನ ಅರಸುಲು ತಾತಾಂಡಲ ಕುರ್ತು ಕಡಪುಡ್ತೋಲಿ ಆಂಡ ಪಂಡಿನ ಪಾತ್ರದಾನಿಗೆ ಇನಿಡ್ದು ದುಂಬಗಾರ ಆಸ್ಥಾನ ನರ್ತಕ್ಕೆ ಆದ ಆಲಿಪ್ಪೋಡು ಅಪಕಾಂಡ ಯಾನಿತ್ತಿನ ಜಾಗೆಗೆ ಆಲೇನು ಕುಲ್ಲಾಯರ ಎಂಕ ಬಿಲೆ ಇಚ್ಚ ಯಾನು ಎರಡ ಪನುಡು ಯಾನು ದಾಯಿ ತಪ್ಪು ದಾದ ತಪ್ಪು ಮಲ್ತೆ ದಾಯಿಗೆ ಬುಡಾದ ಇಂಚಿನ ಶಿಕ್ಷೆ ಎನ್ನ ಪಲೆಯಡ ಪನುಡಿ ಪಂಡ ಆಯಿಲ ತೋಚಿ ಓಡಿ ಪೋಯಿ ಯಾನು ಎರಡ ಪನುಡು ದಾದ ಮಲ್ಪುಡು ಅಯ್ಯೋ ದೇವರೇ ನಾನು ಓಡಿ ಪೋಡಿ ತಂಗಾಡಿ ಮೂಲಲ್ಲಣ ದಾದ ಬಂದಿನಿ ತಂಗಾಡಿಂದು ನೆನಪುಂಡ ದಿಕ್ಕು ತಂಗಾಡಿನ ತಾನೇ ಗೊತ್ತಿದ್ದೆ ಓಡಿ ಪೋಯಿನಿ ಓಡಿ ಹೋಗ್ಪುಣ ಎಂಕ ಮಂಡೆ ಹೆಚ್ಚ ತಿರ್ಗೊಂದುಲ್ಲೆ ತಿರ್ಗುನಿ ಮುಖ ಎನ್ನ ಮಂಡೆ ಬೇಕಿ ದುಂಬೋದು ಬಿರವಾಡ್ನಿ ಅಯ್ಯೋ ಕೆಲವದ ಕತೆ ಗೊತ್ತಿಲ್ಲ ಕಂಡನಿ ಬುಡದಿಗೆ ಜೋರು ಗಲಾಟ ಅನಗ ಬುಡದಿಗೆ ಖಂಡನೆಗೆ ಆಕಾರ ಆಪುಡ ಕೋಪ ಬತ್ತನಂದು ಬಾಲೆಗೆ ಪೊರ್ಲು ನೋಪು ಅಂದಪ್ಪ ಅಣ್ಣನ ಬೆಚ್ಚೋಡು ಉಂದಿ ತಂಬಾಲ್ ಮಲ್ಪುಣ ಅಕಲ್ನ ಬೆಚ್ಚೋಡು ಎಂಕು ನೋಪು ದಾದ ಮಾರೈತಿ ನಿಕ್ತೆ ಏನ್ ಅಪ್ಪೆನ ಬಂದಿಡ್ದು ಏನಾಡ್ದು ದುಂಬು ಪುಟ್ಟಿನ ಕಾಂಡ್ ಅಂದೆ ಜಿಲೆ ನಾಲಿಡ ಬರ್ತಿಕ್ಕೆತ್ತುವಿ ಇತ್ತ ನಿಕ್ಕ ದಾಯ ಬೆಚ್ಚ ಪಿಸಿರು ಬರ್ಪುಡು ಪಾತೆರ ಆಪು ಜಿಂಕ್ ಮೈ ಕೈ ಕುಂಬರಂಡು ವಿಷಯ ದಾದನ್ನು ಗೊತ್ತಿದೆ ನಿಕ್ಕ ಗೊತ್ತುಂಡು ಹಾಲು ಬೈದಲ್ಲಂದತ್ತ ಅವು ಇಂಕ್ ಬಿಸಿರೆಯ ಎಂಕ್ ನಿನ್ನರ್ದು ಹೆಚ್ಚಿಗೆ ಮಂಡೆ ಹೆಚ್ಚ ಉಂಡು ಮಾರೆ ದಾದ ಅಲ್ಪರ ಆಪುಂಡು ಅಂತ ಈತ ತೂಲ ನಿನ್ನ ನಾಟಿ ಎಡ್ಡೆಜ್ಜಿಂದ ಅವಿ ತಾನೇ ಈ ನನ್ನ ಊರ್ದಕ್ಲಿ ಪುರ ಪನಾಯರ ಬೊಕ ಮೂಲ ಎಡ್ಡೆ ಆಪುಜಿಂದ ಆಲೇನ ಮಲ್ತಿನಿಂದ ಅಂಚ ಆಪುಜ ಆಪುಜ ಇತ್ತ ಆಲೇನ ಬೇತೆ ರೀತಿಡ್ ಲೆತ್ತುಂಡಲ್ಲ ಪ್ರಚಾರ ಆಪುಂಡಾದ ಅತ್ತ ದುಂಬುದಾಲೆಡ್ದಾಲ್ ನಾವು ದುಂಬುದಾಲೆಡ್ದಾಲೆ ಅವು ಯಾರು ಸಾದಿ ಬೀದಿಡು ಪೋನಗ ಪುರ ಎಂಕ್ ಏನ ತೂದು ತೆಲಿಪಾಯರ ತೆಲಿಪುಜೆರ ಅತ್ತ ಮನಿ ಬಂದ ಗುಲ್ಲರಲ್ಲಿ ಅಂಚತ್ತಣ್ಣ ಯಾನು ಒಂಜಿ ಪಾತ್ರ ನಿನ್ನ ಕೇಳಿ ಏನ ಪಲೆಯಾದ ಇತ್ತದು ಆ ಪೊರ್ತು ಅವ್ರು ಇತ್ತದು ಒಂಜಿ ಪಾತ್ರ ನಿಕ್ಕಾರ ಸುಳ್ಳು ನಟ್ಟದ ಕೇಂದುಲಿ ಮೂಜಿ ಸರ್ತಿ ಲಾಕದೆ ಲಕ್ಕದು ಮೂಜಿ ಸರ್ತಿ ಲಾಕದ ಕುಲ್ದೆ ಎಂಜಿನ ಅಲ್ಪುನು ಅಧಿಕಾರ ನಮ್ಮನ ಅತ್ತಿ ಯಾನ್ ಬತ್ತದಿನ ಎಂಚ ಯಾನ್ ಮೂಲ ರಟ್ಟು ಅಂಜು ಉನ್ಪೆ ಬಂಡ ಎಂಚ ನೀನಾರ್ದ ಅವರತ್ತ ಅತ್ತ ಬುಕ ಈ ಪಾಯಿಂಟ್ ಏನೆಲ್ಲ ಕಡ ಪುಡ್ಜೇರ ಏನನ್ನು ನಂಬದಿ ಇತ್ತನಾಯಿ ಬುಕ ನನ್ನ ತುಂಬ ಗಂಚೊತ್ತು ಆಯ್ನಾತು ಬೇಗ ತಯಾರಲ್ಲ ತಿಪ್ಪಿ ಕೋಲು ಪತ್ತೊಂದಿಕ್ಕು ನಟ್ಟರೆ ಪೂಡ ನಟ್ಟರೆ ಬೋಲಿ ಬಾಟ್ನಾಕ್ಲು ಉಳ್ಳೇರಂದು ಪುಣು ನಂದು ಬೊಕ ನಮ್ಮನ್ ತುಂಡ ಬಾಡುವೆರೆ ಇರ್ಲ ಈ ಊರುಡು ಏರ್ಲ ಬಾರೆ ಈ ಒಂಜಿ ಮಂಡೆ ಚಾನ್ ಪೋಡ್ಚಿ ತಾನೆ ಯಾನು ದಿಂಜ ಯೋಚನೆ ಮಲ್ತದೆ ಇಡೆ ಬತ್ತನು ಅಂತ ದಾಯ ಗೊತ್ತುಂಡ ಹಾಲು ಬತ್ತಿನಾಲೇನು ಬೆರಿ ಬತ್ತಾರೆ ನಂಗೆ ಆಪುಜಿ ಪಂತಿನಿ ಅರಸುಲು ಉಂತಾರೆ ಅಂಚ ಅದು ನಂಗೆ ತಾಲ ಮನ್ಪಿಲೆ ಗಜ್ಜಿ ನಮ್ಮೊಂಜಿ ಉಪಾಯ ಮನ್ಪುಗ ತಾನೆ ಮಂಡೆ ಬೆಚ್ಚ ಮಲ್ಪುನತ್ತೆ ಮಂಡೆ ಖರ್ಚಿ ಮಲ್ಪುಗ ಏತು ಮಂಡೆ ಖರ್ಚು ಮಲ್ತನಲ್ಲ ದಾದ ಮಲ್ಪುನಿಂದ ಗೊತ್ತಾಪುಜಿ ಅಣ್ಣ ಅರಸುಲು ಉಳ್ಳಿರುತ್ತ ಆರ ಅರಸುಲು ಒಂದು ಪುದಾರ್ಗೆ ಮಾತ್ರ ಅರೆಗೆಡ್ಡೆ ಮರ್ಯಾದೆ ಉಂಡು ಗೌರವ ಉಂಡು ಅಂಡ ಅಧಿಕಾರ ಆರಿಚ್ಚಿಂದ ಅಂಡ ಮಲ್ಪುನು ಪ್ರತಾಪೇರು ಪ್ರತಾಪೇರು ಮೆಗ್ಗೆ ಅತ ಆರ್ ಇಡೆ ಅಪ್ಪಗ ಅಪ್ಪಗ ಬತ್ತು ಒಪ್ಜೇರ ಇಡೆ ಬರ್ಪಿನ ಅಂದು ಅರ್ನ ಉದ್ದೇಶದಾದ ಗೊತ್ತು ನನಗೆ ಈ ಅಪ್ಪಗ ಅಪ್ಪಗ ಬರ್ಪ ಈ ಸ್ಪಂದಿಸೌಜ ಅಂದ್ ಮಾತ್ರ ಅರೆಗ್ ಈ ಅಂಜಿ ಚೂರು ಆ ಒಂದು ಪನಿಗೆ ಈ ಪಂಡಿಲ ಕೈಗೆ ಯಾರು ಆರು ಎಂಚ ಒತ್ತು ನೀಡವಾರ್ಪುನು ಇವಲ್ಲ ಆರೇನು ಮೋಕೆ ಮಲ್ಪೋಣ ಮೋಕೆ ಮಲ್ಪೋಣ ಅಂದ್ ಈ ಮೋಕೆ ಮಲ್ತೊಂದು ಇಜ್ಜತ್ತ ಇತ್ತೆ ನನ್ನ ಒಂಜಿ ವೇಳೆ ಈ ಬತ್ತದ ಎಂಕ್ ಈರ್ ಪಂಡ ಇಷ್ಟ ಮದ್ಮೆ ಆಪುಂಡ ಈರೇನಿಂದ ಈತ್ ಬಾನು ಈ ಪಂಡಿಲ ಕಾರ್ಗೆ ಇಡುವೆ ಐಕೊಂಜಿ ಇಂದು ಸಂದರ್ಭ ದಾತ ಗೊತ್ತುಂಡ ಆರೆ ನಾಯಿನಾಥ್ ಎಡ್ಡೆ ಮಲ್ಪ ಈ ವಿಷಯ ಎಡ್ಡೆ ಮಲ್ತೊಂದು ಅರಸುಲೆಗೆ ಎಂಚಿನ ಮಾತ ವ್ಯವಸ್ಥೆ ಉಂಡ ಬಟ್ ಅರಸುಲು ಇಜ್ಜಿನ ಬೇರೆನೆ ಅಧಿಕಾರ ಆರು ಬಂಡಿ ಲೆಕ್ಕಗೆ ಏನು ಈ ಯಾರೇನ ಒಂಚೂರು ಎಡ್ಡೆ ಮಲ್ಪನು ಆಲೇಲಿ ಪಿದಾಯಿ ಬಾಡ್ರೆ ಸುಲಭ ಅಣ್ಣ ಎಡ್ಡೆ ಉಪಾಯ ಬಂಡದ ಕುರಿಯ ಇಡೆ ಮುಟ್ಟಾರಿ ಇಡೆ ಬನ್ನಗೆ ಯಾನು ಮನಿ ಪನಿ ಕುಲ್ದಿನಿ ದಾಯಿ ಗೊತ್ತುಂಡ ಬನ್ನಗ ನಾಲ ಒಂತೆ ಪತ್ತನ್ನು ಬರಿ ಬರಂದಿತ್ತೀರಿ ಇಲ್ಲದ ಖರ್ಚು ಪೋಪುನ ತಾನು ಮನಿ ಪನಿ ಕುಲ್ಲಿ ಅಣ್ಣ ನನದು ಮಗಂಚತ್ ಎಂಕ್ಲಿ ಎನ್ನಿನಂಚಿನ ಕನ ನಿಜ ಆವುಡುಂದಾಂಡ ಆರೇನೆ ಯಾನು ಮರಲು ಮಲ್ಪ ಮರಲು ಮಲ್ಪೋಡು ಅತ್ತ ಒಂದು ಸುರುತ ಉಪಾಯ ಅವು ಆಯ್ತಿನ ಐತ ಬಗ್ಗೆ ಬುಕ್ಕನ ಯೋಚನೆ ಅಂದ ಅಣ್ಣ ಒಂಜಣ್ಣ ಇತ್ತು ಯಾನಾದು ಪೋಡಾಪುಣ ಈ ಬೋಡ್ಚಿ ಈ ಬಾರಲ್ಲಿ ಈ ಪೋಂಡ ನಿನ್ನ ಬೇಲೆಗೆ ಸ್ವಾರ್ಥ ಅಂದ ಹಾಕೊಂಡು ಆರು ಪನ್ನಗ ನಿನ್ ಮಲ್ಲೆ ಆಲ್ಪು ಆರು ಪನ್ನಗನೆ ಯಾನು ಪಾತೆ ಬರ್ಪೇರಾರು ದಾಯ ಪಂಡ ಆರು ಕಾತೊಂದುಲ್ಲೇರು ಅತ್ತ ಈ ಏರ್ ಲೆಜ್ಜಂದು ಇಪ್ಪುನಗನೇ ಇಡೆ ಬರ್ಪು ನಿಜ ಯಾನು ಉಳ್ಳೆ ಗೊತ್ತನ್ನ ಬರೇ ಅತ್ತ ಅಪಗಾಂಡ ಯಾಮೇ ಟಿಪ್ಪುಲ ಅಲ್ಪ ಉಪ್ಪೆ ಇನ್ನೊಂದು ಉಪಾಯ ತುಲ ಬರದುಲ್ಲೇರಿ ಬರದುಲ್ಲೇರಿ ಭಾರಿ ಕೋಪಡುಲ್ಲ ಮುರಣಿ ಪಟ್ಟಾಭಿಷೇಕದ ಬಗೆಟ್ಟು ಅವಳು ನಾಟ್ಯ ಮಲ್ಪೆರ ಬೋಡಾದು ನೀನು ಲೆತ್ತಂದು ಬಾರಯಾನ ಬರ್ಪೆ ಎಂದು ಪಂಡದಿತ್ತೆ ಅಂಡ ದಾನ್ನ ಅಲ್ಪ ಮಂಡೆ ಬೆಚ್ಚಡು ಅಲ್ಲ ಅವಳೇ ಬಾಕಿ ಆದ ಬೋಯಲು ಅವಳು ಕಲ್ಪನ ನಾಟ್ಯ ಭಾರಿ ಬರ್ಲಿತ್ತಿನಿ ಅಲೆ ತೋದು ಬಾಕಿ ಆದ ಬೋಯೆ ಇತ್ತ ಮೂಲ ಬತ್ತು ತುಂಡು ನಾಡ ಇತ್ತು ಮಲ್ಲ ಅತ್ತನ ಮೋನೆ ನಿಮಗೆ ಪಾತರ್ಕ ಓ ಮಕ್ಕಳ ಓ ಮಕ್ಕಳ ಅವಳು ಕುಲ್ಲಿ ಅಂತ ಜಾಗೃತಿ ಕೋಪ ಮಾರ ಕೋಪ ಬರಂದು ಜೀವ ಉಂಡಿ ಇಂಕ್ ಜೀವಲ್ಲಣ ತಾನೆ ಪುನಃ ತಲೆಕ ತೂಜು ನೀರಿಗೆ ಅಂದಿ ಅರಬೈದಿ ಒಂದು ಬರ್ತಾರತ್ತ ತಾನೆ ಅದು ಸಾಹಿತ್ಯ ಬಂಡೇರಿ ಅಲ್ಲ ಆತಲೆತ್ತ ಮಾರ ಈ ಮಣಿಪಣನೆ ಎಂಕ್ ಕೆಬಿಕೆ ಏನಂತ ನಿನ್ನ ಮೋನೆ ಆ ಈರನ ಮೋನೆ ತೋರಿ ಎರಡು ಪಾತೇರಿ ಇಂಕ್ ಮನೆ ಸುಜ್ಜಿ ಕಾರಣ ಉಂಡಿ ಮೂರಾಣಿ ಬತ್ತಾರಂದ ಪತ್ತರ ಪನ್ನಂಚಿರ ಪಾತ್ರೆ ತಾನೆ ಎಂಕ್ಲನ ಅರಮನೆತ ಕಾರ್ಯಕ್ರಮ ನಡಪರ ಉಂಡು ಈ ಬತ್ತದ ಕುರ್ಲದ ನಾಟ್ಯನ ಮಲ್ಪೊಡು ತಯಾರಾದ ಕುಲ್ಲುಲ ಯಾನು ಬತ್ತ ಲೆತ್ತನು ಪೋಪೆ ಯಾನು ಮೂಲ ಕುಲ್ಲಿನ ಅವಳು ಕುಲ್ಲಿನಿ ನಾ ರಾಜಕ್ಯದ ಬಗ್ಗೆ ಅವಳು ಚಿಂತನೆ ಮಲ್ತೊಂದಿತ್ತೆ ಆಂಡ ದಾದ ಮಲ್ಪರಾಪುಡು ಅವಳೊರ್ತಿ ಪೊರ್ಲದ ಪಣ್ಣು ನಳಿತೊಂದಿತ್ತಲ್ಲ ಕಲ್ಪನಾ ಪಣಪುಣಾಲು ಅಲೆನೇ ತೋದು ಆಡೆಗೆ ಯಾನು ಮೈ ಬರ್ಲದ ಪೋಯೆ ಪೊರ್ಲದ ಪುಕರಿ ಎರಡು ಜಾಗೃತಿ ಎಣ್ಣೆ ದುಡ್ಡು ಮಾರಿ ಬರ್ಲದ ಅಲ್ಲಂದು ಇರೆ ಗುಂಡತೆ ನಮ್ಗೆ ಪೋರ ಬಿಡ ಇರೇನು ಅಂಡ ನಿನ್ನಾತು ಬರ್ಲತ್ತಾವ ಅಂದ ನಿನ್ನ ನಿನ್ನಾನು ಈ ಭಾರಿ ಬರ್ಲದಾಳು ಲೋಕ ಲೋಕನ ಪ್ರಚಾರ ಇಜ್ಜೆ ಉದಯಪುರಟ್ಟು ಅತ್ತ ಮಗ ನಿನ್ನಂಚಿನ ಪೊರ್ಲದಕ್ಕಲು ಏರ್ಲ ಇಜ್ಜಿ ಆಂಡ ಇಡ ಮುಟ್ಟ ಇತ್ತಿನ ಪ್ರಚಾರ ನನೈಪುಂಡ ಇತ್ತಲ್ಲ ಅಂಚತ್ಯ ಗುಂಡತೆ ಎನ್ನದು ಪಿಸಿರಿ ಬರ್ಪ ಅವ್ರ ಇದನಿಕ್ಕ ಕೋಪ ದಾನೆ ಕಾರಣ ಉಂಟಿ ಕಾರಣದಾದ ಇಡಮುಟ್ಟ ಎಂಕಿಚ್ಚಿರಿತಿನ ಸ್ಥಾನಮಾನ ಪುರ ಹಾಳಾದುಕೊಂಡು ಆಲ ನಾಟ್ಯರು ತುಯಿನಂಚಿ ನೀರು ಅಣ್ಣ ಬಂಡಿರಿಗತ್ತಿ ನನ್ನ ಆಲು ಮೂಲೆ ಇಪ್ಪಾಡು ಆಲು ನಲ್ತೊಂದು ಇಪ್ಪೋಲು ಬಂದಿತ್ತಂಡ ಯಾನ ಅವ್ರು ಇಪ್ಪನ ಅಗತ್ಯ ಉಂಡ ರಾಜನರ್ತಕ್ಕೆ ಅದು ಈ ಮೂಲೆ ಇಪ್ಪೋಡು ನನ್ನೆ ಬಂಡೆ ಆಲೆಗೆ ಪಟ್ಟ ಕೊರಿಯರು ಅಪ್ಪಗಾಂಡಿ ಎಂಕದಾದ ಬಿಲೆ ಉಂಡು ನಿಕ್ಕದಾದಜ್ಜಿ ದಾದ ಉಂಡು ನಿನ್ನ ಪಟ್ಟ ತುಂಬುದ ಅಂಚನೆ ಉಂಡು ಆಹಾ ಅಂಚತ್ತೆ ಅರಸುಲು ಪಂಡಿನ ಪಾತ್ರ ತಾನೆ ಒಂಜಿ ದಿನ ಆಲು ನಲಿಪೋಡು ಒಂಜಿ ದಿನ ಯಾನು ನಲಿಪೋಡು ಅಂಚಾಪುಜಿ ಎಂಕ್ ಬಂಡಿದ್ದಿತ್ತು ನಾವು ಎಂಕೆ ದಿಕ್ಕೋಡು ಯಾನವಳು ಪಂಡೆ ಇತ್ತ ಉಮ್ಮಕ್ಕಜ್ಜಳ ಅಲೆನೆ ನಮ್ಮ ದಾದ ಮಲ್ಪುಣು ಐಕಾಯ ಬಣ್ಣ ಪಾತ್ರ ಎಂಚಿನ ಅಲೆನೆ ನಮ್ಮ ಕಡಪುಡ್ನ ಪೊರ್ಚಿ ಅಲೆಗೆ ಬೋಡಾಪುಣಂಚಿನ ಅವಸ್ಥೆನ ನಮ್ಮ ಮಲ್ತದ ಮಲ್ಲ ಮೂಲಿಪ್ಪಡು ಒಂಜೆದಾಡೆ ರಡ್ಡು ಅಪ್ಪಗ ಯಾಲ್ಲ ಒತ್ತಂಡ ಇಪ್ಪಡು ಅಂಚಪುರ ಆಪುಜಿ ಇದು ನಿಕ್ಕಿತ್ತ ಯಾನಿಜ್ಜ ನಿಕ್ಕ ದಾಲ ಕಮ್ಮಿ ಮಲ್ಪುಜಿ ನೀರು ಉಲ್ಲರಿ ಯಾನು ಪಿಸಿರು ಪುಡ್ತೀರಿಡ ಪಾತ್ರೆ ಯಾನು ಪಂಡಿಲಕ್ಕೇನು ಮರ ಸರಿ ಇನಿ ಮುಟ್ಟೆನ ಕೇನಂದೆತ್ತನ ಇನಿ ಮುಟ್ಟೆ ಕೇಂದಾರೆ ನನ್ನ ಕೇನು ನಾನೆಲ್ಲ ಕೇನುವೆ ಯಾನು ಬಂಡಿನ ಪೂರ ಕೇನೋಡು ಎಂಕೆ ಈ ಬೋಡತ್ತ ಐಕ ಬೋಡೋದು ಯಾನು ಕೇನೋಡಿ ಇರಿಗ್ಯಾನು ಬೋಡು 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 ಈ ನನ್ನ ಮದಿಮೆ ಆವಡು ಅಂದ ಅಪ್ಪಗಂಡ ಯಾನು ಪಲ್ಲೆಕ್ಕ ಕೇನೋಡು ಇಂದಿ ನಮ್ಮ ಮದಿಮೆ ಆವಡತ್ತಿ ಕೈನು ಬಲಿಪೋಣ ಮಾರೇದಿ ಅಂಚತ್ತಿ ಪಾತ್ರೆಗೆ ಬಂಡಿನ ಅಂಚ ನಮ್ಮ ಇರುವಿರು ಮದಿಮೆ ಆದು ನಮ್ಮ ಪೊರ್ಲುಡು ಸಂಸಾರ ಮಲ್ಪೊಡುಂದಾಂಡ ನಮಕ್ ಎನ್ನಿನವು ಪೂರ ತಿಕ್ಕೊಡುಂದಾಂಡ ಈರು ಇಂಚ ಇತ್ತಿಂಡ ಆಪುಂಡ ಬುಕ್ಕ ಯಾನು ಎಂಚ ಇಪ್ಪಡು ಅನ್ಬಿಡಿ ಈರ್ನ ಕೈಟಿತ್ತದ ಆದುಂಡಿ ಎಂಚಿನ ಇಜ್ಜಿಯ ಉದಯಪುರ ನಮಡನೆ ಉಂಡು ಅಂದ ಉದರಿಗೆ ಮಾತ್ರ ಇರು ಅರಸುಲ್ಲ ಮೆಕ್ಕೆ ಅಂದು ಆಂಡ ಪಟ್ಟದ ಮನೆ ಏರುದು ಕುಲ್ದು ಇಪ್ಪು ನೀರ್ನ ಅಣ್ಣೆ ಕುಲ್ಲುದಿತ್ತು ಅಂಡಲ ಓ ವಿಷಯ ಇತ್ತಲ್ಲ ಎರಡನೇ ಪನ್ಪಿನಿ ನಿಕ್ ಪಣವು ಬೋಡ ನಿಕ್ ಬಂಗಾರ ಬೋಡ ನಿಕ್ ಎಂಚಿನ ಬೋಡು ದೆತ್ತೊಂದು ಪೋಲ ಮೆಕ್ಕೆ ಅಂದ ಆಯ ಪನ್ಪಿನಿ ಅಂದ ಈ ಪ್ರತಾಪಗೆ ಇನಿ ಮುಟ್ಟ ಕಮ್ಮಿ ಆತನ ಎಂಕ್ ಕಮ್ಮಿ ಆತಜಿ ನಿಕ್ಕಲ ಕಮ್ಮಿ ಆತಜಿ ಬಲ ಬಲ ಮದಿಮೆ ಹಾಕ ಬಲ ಆತ ಮಸರದ ಇರಿಗೆ ಮದಿಮೆ ಅವಡು ಅಂಚಪುರ ಮದಿಮೆ ಅವರ ಯಾರು ತಯಾರಿಜ್ಜಿ ಯಾನು ಪಂಡಿಲೆ ಕೀರು ಕೇಂಡರನ್ನ ಮಾತ್ರ ಮದಿಮೆ ಇತ್ತ ಮದಿಮೆಗೆ ತುಂಬು ಈ ಬನ್ಲೆಕ್ಕ ಕೇನೋಡು ಕೇನೋಡು ಎಂಚಿನ ವಿಷಯ ಬಾಣಿ ಯಾನು ಕೇನ ಇತ್ತ ನೀರಿನ ಫಲಯನ ಕೈ ತಡೆ ಪೋಡು ಹೋದು ಹೋದು ಕೇನೋಡು ಆಯ್ನ ರಡ್ಡೇ ವಿಷಯ ದಾದವು ಒಂಜ ಪಟ್ಟದ ಮನೆಯನ್ನು ಬುಡ್ದು ಕೊರಡು ಅತ್ತಂದಾಂಡ ಅರ್ಧ ರಾಜ್ಯನ ಬುಡ್ದು ಕೊರಡು ರಡ್ಡಲ ಕುರಿಯರಂಡ ಬಾರಿ ಅಡ್ಡೆ ರಡ್ಡೆಟ್ಟು ಒಂಜಾಂಡಲ ಕೊರಡು ಒಂಜಿಲ ಕೊರ್ಚೇರಿಂದ ಅಂಡ ಒಂಜಿ ಪತ್ತಾಂಡ ಜಾಗೃತಿ ಹುಟ್ಟುದು ಈತ್ತು ವಲ್ಲಾಣ ಮಾರಾಯ್ದು ಎಂಕ್ ಇನಿ ಮುಟ್ಟ ಮಂಡೆಗೆ ಬೋತುಜಿ ನಿನ್ನ ಎಡ್ಡೆ ಮಂಡೆ ಅವ ಯೋಚನೆ ಮಲ್ತದೆ ಈ ಬಣ್ಣೊಂದಲ್ಲ ಅಂದು ಮಣಿಪಂದೆ ಕುಲ್ಲಿಯ ಇನಿ ಅತ್ತನೆಲ್ಲೆ ನಾನೇ ಸೈಪಿ ಅಂದ ಐನೆಡ್ದು ಬುಕ್ಕ ಪಟ್ಟದ ಮನೆ ಎಂಕೆತ್ತ ಆಯಡ ಪೋದು ಅವಳು ಕೇಳ್ದು ಅಲ್ಪ ಗಲಾಟೆ ಮಾಡ್ತದೆ ಎಲ್ಲ ಎಂಕಲೆಗ್ ಪಾತ್ರ ತಕ್ಕಂತ ಇಜ್ಜಂದೆ ಅಂಚಿದ್ರ ಪರಿಸ್ಥಿತಿ ಪೂರ ಬರ್ಪುಂಡು ಐಕ್ ಬೇಡ ಅದು ಓಳ ಬೊರ್ಚಿ ಎಲ್ಲ ಎಲ್ಲ ತಿಕ್ಕುಣು ತಿಕ್ಕುಣಿ ನಮ್ಮ ಮದಿಮೆ ಹಾಕ ಬಲ ಬಲ ಇಜ್ಜಿ ತಿಕ್ಕುನಡೆ ಮುಟ್ಟ ಕಾತುನು ಕುಲ್ಲುವರ ಕಾತುನು ಕುಲ್ಲು ನೆಟ್ಟೆ ಈರೆಗ್ ಕಾಪುನ ತಾಳ್ಮೆ ಇಪ್ಪು ಎಂಕ್ ಕಾಪುನ ತಾಳ್ಮೆ ಇಜ್ಜಿ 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 ಇತ್ತೇನ ಬೋಡು ಮದಿಮೆ ಆವಡು ದಾಂಡ ಇತ್ತೇನೆ ಪೋಡು ಇಜ್ಜ ಈರ್ನ ಬಲೆ ಏಪ ಮರ ಕಟ್ಟುವೆರ್ದು ಕಾತೊಂದು ಕುಲ್ಲುಲೆ ಅಡೆ ಮುಟ್ಟ ಯಾರ ಕುಲ್ಲು ಅಂಚನೆ ಅಂಚ ಮಲ್ಪೊರ್ಚಲ್ಲ ಅಂದ ಏನನ ಬುಡುದು ಬಾವರ್ಚಿ ಅಪಗಡಕ್ಕೆ ಎಲ್ಲ ಬಲ್ಲೆ ಏನನ ಮದಿಮೆ ನಾವಡು ಇತ್ತೇನ ಅಡೆಗೆ ಬೋಪೆ ಹೋದು ಒಂಜ ಪಟ್ಟ ಕೊರು ಇಜ್ಜಿನ ಅರ್ಧ ರಾಜ್ಯ ಕೊರು ಕೇಳ್ವೆ ಓಲಾಂಡಲ ಕೊರ್ಜೆ ನಾಂಡ ಅಲ್ಪನೆ ಕರ್ತು ದಕ್ಕದು ಪಟ್ಟದ ಮನೆಟ್ಟು ಕುಲ್ಲುವೆ ಅಲ್ಪರ್ದ ನಿಕ್ಕು ಪಂಡದು ಕಡಬುಡುವೆ ಆಯ್ನ ಅಂತ ಬೇಕ ಈ ಬರೋಡಾಡಿ ಅಂದೆ ಅವು ಬೋಡಾಯ್ನಿ ಅಂದೆ ಬರ್ಬೆ ಮದಿಮೆ ಓದ್ಬೆ ತೂಲೆಗೆ ಆನುಲು ಬಂಡ ಇಂಚಾನೆ ಪೊಣ್ಣುಲು ತಿಕ್ಕೊಡ ಪಂಡಿನದಕ್ಕೇನು ಬೇರೆ ಪೋತೇರತ್ತ ದಾದಾಪುಡು ಅಂಚದ 10ನೇ ವರ್ಷದ ಕಾರ್ಯಕ್ರಮ ಬಾರಿ ಬರುಡೆ ಆತನೆ ಅಂಚದ ಮನಸ್ಸಿಗೆ ಬಾರಿ ನೆಮ್ಮದಿ ಕೈ ಮುಗಿತೊಂಡೆ ಅಂದ್ರೆ ಕಾರಣ ಉಂಟು ನಿಲಯ ಬೂರೊಮ್ಮೆ ಸುತ್ತಾಗುಡು ಇನ್ನ ಸುತ್ತಿನ ಪನ್ಪೆರು ಕೇನುಲಾ என்ன தருட்டு தும்புவி அண்ணா கேளலா ಪ್ರತಾಪಿ ತುಂಬಾದ ಕೈ ಮುಗಿಯಂದೆ ಲಕ್ಕೋನು ಈ ಪೊರ್ತುಗು ಯೋಚನೆ ಮಾಡ್ತಂದಿಪ್ಪ ಪ್ರತಾಪಿ ನಾಯಕ ಬರ್ತೇನೆ ಅವೇ ಬರಂದಿನ ಪೊರ್ತುಗೆ ಬರ್ತೇನೆ ನಾಂಡ ಯೋಚನೆ ಮಲ್ಪಡ ಅದು ಬರ್ಪುಂಡು ಬರಣಂಡ ಬಲವಾಯಿನ ಕಾರಣ ಉಂಡಿಯ ದಾನೇಡು ಪಟ್ಟಾಭಿಷೇಕ ಆಯ್ನ ಹಿಡಿದ ಬುಕ್ಕ ಹೊರ ಊರು ತಿರ್ಕೊಂಡು ಪೋಯೆ ಓಹೋ ಓಪನಂಚಿನ ಪೊರ್ತುಗು ಊರ್ದ ಜನಕ್ಕಳು ಮಾತಿರ್ಲ ಪಂಪಿನ ಪಾತೇರೆ ಕೇಂದ್ರ ದಾನಕ ಮನಸ್ಸಿಗೆ ಬಾರಿ ನೆಮ್ಮದಿ ಯಾವುದು ಎಂಚ ಉದಯಪುರದ ಅರಸುಲು ಪಣ್ಣ ದಾಂಡ ಆರು ದೇವೇರ್ ಲೆಕ್ಕದ ನಡಮಾನಿ ಅತ್ತ ಇನಿ ಮುಟ್ಟವರಿಯಾಗ ಕಮ್ಮಿ ಮಾಡ್ತಾನ ಆರತ್ತು ಆ ಪಾತ್ರೆ ಕೇಳಿದ ನಂಗೆ ಉಡಲದಿಂಜಿದು ಬರ್ತೇನೆ ಓಹೋ ಐನಡ್ದ ಬುಕ್ಕ ತುಂಬು ಪೋಯೆ ಓಪನಂಚಿನ ಪೊರ್ತುಗು ಕೆಲವು ದಕ್ಕಲ ಅಕ್ಕಲಕ್ಕಲಾತಿಗೆ ಪಾತ್ರಂದಿಲ್ಲೇರಿ ಎಂಚ ಉದಯಪುರ ತಾರಸುಲೇಕ ರಡ್ಡು ಜನ ಜೋಕುಳು ಪ್ರತಾಪನ ಮುಲ್ತಾರಸುಲ್ಲ ಅಂಡ ಪ್ರತಾಪನ ಅಂಚನೆ ಬಿಡ್ತೇರಿ ಓಹೋ ಆರು ಪಟ್ಟದ ಮರಟುಕೊಳ್ಳೋದು ಭಾರಿ ಪರ್ಲದ ಆಳಿಕೆ ಮಲ್ತಂದುಲ್ಲೇರಿ ಅಪ್ಪಂಡ ಪ್ರತಾಪಗ ದಾಲ ಇಜ್ಜ ಅಂದ ಅಕ್ಕಲಾತಿಗೆ ಪಾತ್ರ ನಿಂತೇರಿ ಅಂದ ಅನ್ನ ಕೇಂದ್ರದಿಲ್ಲ ಕೇಂದ್ರಲೇಕ ನಮ್ಮತೆಗೆ ನಮ್ಮ ತುಂಬು ಪೋಯ ಓ ಅಂಚನೆ ಬೋಡು ಓಪನಂಚಿನ ಪಟ್ಟಕ್ಕೆ ರಡ್ಡು ಜನ ಲೆತ್ತೇರಿ ಪ್ರತಾಪನ್ನ ಇಡಬಲೆ ದಾದಾ ಅಂದ್ಕಂಡೆ ದಾದ ಪ್ರತಾಪನ್ನ ಇಂಚನೆ ತಿರ್ಗೊಂದಿಪ್ಪರ ಪಟ್ಟದ ಮರಟ ಮೇಲೆ ಗುಳ್ಳೆರುಂಡ ಅಂದ್ಕಂಡೆ ಓಹೋ ಪಟ್ಟದ ಮರಟ ಅನ್ನ ಇಜ್ಜನೆ ಕೇಂಡೆ ಅಪ್ಪಗಲಂಜ ಭಾತರ ಬಂಡೇರು ಅಮ್ಮೇರಿಡ್ದು ಬತ್ತನ ಜೋಕಲಿಗೆ ಬರಡು ಅವಂದಿ ಆಂಡ ನಿನ್ನ ಅಣ್ಣಗ ಮಾತ್ರ ಕೊಡ್ತೀನಿ ನಿಕ್ಕದಾದೊಂಡು ಒಂದು ಕೇಂಡೆ ಅಪ್ಪಗ ಯೋಚನೆ ಮಲ್ತೆ ಎಂಚ ಇತ್ತ ಎಂಕದ ಆಲ ಇಜ್ಜಿ ಈ ಕೊರ್ನೆಣ ಜೊತೆ ಅಣ ಖರ್ಚು ಮಲ್ಪಡತಾ ಐಕೆ ಅಂಚಾಯಿ ನೆಡ್ದಾರ ಪಂಪಿನ ಪಾತೆರೆನೆ ಒಂಜಿ ಎಂಚ ಒಂಜೋ ಎಂಕ ಅರ್ಧ ರಾಜ್ಯ ಕೊರಡು ಇಜಿನ ಉದಯಪುರದ ಪಟ್ಟ ಕೊರಡು ಈ ಪ್ರತಾಪ ಈ ಬನ್ನಗನೇ ಯಾನೆ ಯೋಚನೆ ಮಾಡ್ತದೆ ಬರದಿನ ಪೊರ್ತುಗೆ ಈ ಭತ್ತ ಅಂಚೆ ದಿಕ್ಕಿದಾರ ಲೆಪ್ಪೋಲೆ ಯಾನ ಕೊಡ್ತಿದ್ಯಾನೆ ಅಂಚನ ದಾಯ ಭತ್ತ ಪ್ರಶ್ನೆಯನ್ನು ಮನಸ್ಸು ಬಿತ್ತಿರಿ ಅಂಚನ ಬಾಡಿ ವಚನ ಪಾತ್ರದಾನೆ ಏರೋ ಪನ್ನೆಂಚಿನ ಪಾತ್ರ ಕೇಳಿದ್ರಿ ಎಂಡ ಬತ್ತದ ಇತ್ತ ಎಂಚಿನಗೆ ಏನಲ್ಲ ಪಟ್ಟದ ಮನೆ ಇದನ್ನ ಅರ್ಧ ರಾಜ್ಯ ಒಂಜ ಪಟ್ಟದ ಮನೆ ತತ್ತನ ಅರ್ಧ ರಾಜನು ಕೊರಡು ಅನ್ಪನ ಕೊರಡು ಯಾನು ಯೋಚನೆ ಮಾಡ್ತಿತ್ತೆ ಎಡ್ಡೆ ರೀತಿ ಕೇಂದ್ರ ಯಾನು ಕೊರ್ರಲ ಕೊರ್ತುವೆ ಯಾನು ಆಂಡ ಏರೋ ಪರಂಚಿನ ಪಾತೆರ ಕೇಳಿದಿ ಇದೇ ಮುಟ್ಟ ಬತ್ತತ್ತ ನೀಕೊಂಜಿ ವಿಷಯ ಅನ್ಪಯಾನೆ ಅಪ್ಪೆ ಮನೆ ಕಳೆಯಂಚಿನ ಬಾಲೆ ಈ ಅಂದ ಅಂಚನ್ನಾಣದ ಒಯ್ಕಲ ಕುಂದು ಕೊರತೆ ಮಲ್ತಿಜಿ ಎಲ್ಲಿ ಹೋದು ಮಲ್ಲಾನಗ ವಿದ್ಯಾಭ್ಯಾಸರು ಕಲ್ಪಾಯ ಪೊರ್ಲುತ ಸುತ್ತಾಯ್ತರು ಕೊರಿಯೆ ಕರ್ತಿಗೆ ಪಣವನ್ನು ಕೊರಿಯೆ ಒಯ್ಕಲಿ ನೋಡಿ ಕಡಿಮೆ ಮಾತ್ರ ಯಾನತ್ತಿ ಅಂಚಾಂಡ ಪಟ್ಟದ ಮನೆ ಕೇರಳದಾಂಡ ಏತ ಅಹಂಕಾರ ಇಪ್ಪೊಡು ದಿಕ್ಕಿ ಯಾನೀಡ ಬತ್ತನವೇ ತಡಾದ ಬೋಡು ಓಹೋ ತುಂಬೆ ಬರಡಿತ್ತಡು ಅತ್ತ ಆಂಡ ಐಕ್ಕ ಬಣ್ಣಾತೆ ಈ ಪಟ್ಟದ ಮನೆ ಬಿಡುದು ಕೊರು ಕುಡೊಂಜಿ ಪಾತೆರ ಬಂಡಿ ಜನ ಅದ ಎನ್ನ ಅಜ್ಜರು ಹಿಡ್ದು ನಮ್ಮ ಅಮ್ಮೇರಿಗೆ ಬರ್ತೀನಿ ನಮ್ಮ ಅಮ್ಮೇರು ಹಿಡ್ದು ಎಂಕ್ ಬರ್ತೀನಿ ನಿಕ್ಕು ಕೊರ್ತುವೆ ನನ ನಿಕ್ಕು ಕೊರೆ ನನ ಈ ಪಟ್ಟದ ಮನೆ ಏರಿಗೆ ಸೇರಿ ಗೊತ್ತನ ಎಂಕ್ ರಡ್ಡಿ ಜನ ಜೋಕುಳ್ಳೇರಿ ಸೂರ್ಯ ಚಂದ್ರೇರಿ ಅಕ್ಲೆಗೆ ಸೇರ್ನ ಹೊರತು ನಿಕ್ಕಿಯಾನ ಖಂಡಿತ ಅಲ್ಲ ಕೊರೆ ಇತ್ತ ಪಟ್ಟದ ಮನೆ ಕೊರ್ಪುಜ ಕೊರ್ಪುಜಿ ಕೊರ್ಪುಜಿಂದ ಬುಡುವೆ ದಾನೆ ಅಲ್ಪಾಯ ನಿಕ್ಕು ಎಡ್ಡ ಪಾತೆರಡು ಮನ್ಪೆ ಎಂಚ ಮೆಗ್ಗ್ಯಾಗ ಪಟ್ಟ ಕೊರಿಯಂದಾಂಡ ನಿಕ್ಕು ಮೂರು ನಾಳು ದಿನ ಬದುಕೋಳಿ ಓಹೋ ಇಜಿಂದಾಂಡ ಪ್ರತಾಪ ಎಂಚಿನ ನಿಕ್ಕು ಸರಿಯಾದ ತೋಜಾವಡವು ನಿನ್ನ ಪ್ರತಾಪ ಎಂಚಿನ ಎತ್ತಿನಲ್ಲ ಅರ್ರಮನೆ ಬಂದಿ ಇತ್ತ ಊರುಡು ಮಾತ್ರ ಹೇಳಪ್ಪು ಕೊರ್ಪುಣನೆ ಕೊರ್ಪುಜಿಯ ಮೂಜಿ ಮೂಜಿ ಮಾತ್ರ ಮೂಜಿ ಮೂಜಿ ಮಾತ್ರ ಇಲ್ಲ ಇಜಿಂದಾಂಡ ಬುಡುವೆ ಜಾಗ್ರತೆ ಬಂತಲ್ಲ ನಿನ್ನಡಲ್ಲ ಕತ್ತಿತ್ತನ ದಾನೆ ಪಂದೆ ಯಾರು ತೂತಿನ ಅಜ್ಜಿ ಮಾರೆ ಪಟ್ಟದ ಅರಸುಲು ಬತ್ತನ ಕತ್ತಿ ನಮ್ಮ ಅಮ್ಮನ ಹಿಡ್ದು ಎನ್ನ ಕೈಕ ಬರ್ತಿ ನಾವು ಪ್ರತಾಪ ನಿನ್ನಾರ್ದು ದುಮ್ಮು ಬಿಟ್ಟಿನ ಇನ್ನ ಫಲ ಎಂದು ಯೋಚನೆ ಮಾಡ್ತಲ್ಲ ಈ ಅತಿ ವಿದ್ಯೆನ ಕಲ್ತದನ ಆತೆ ವಿದ್ಯೆಲ್ಲ ಯಾಲ್ಲ ಕಲ್ತದೆ ಆಂಡ ಒಂಜಿ ಬಾತೇರ ಅದು ನಿನ್ನ ತರಣಿ ತೇರ ಕರ್ತದು ಯಾರಿ ದಾಯ ಗೊತ್ತುಂಡ ಒಂಜಿ ಮೇಟಿ ಬೆಗ್ಗೆ ಆತ ಮಾತ್ರತೆ ಬಾಲದ ಮೋಕೆರೆ ನಿನ್ನ ಮಿತ್ತದೀತಾನೆ ಐಕ್ಯ ಬಡದನಿಗೆ ಜೀವದಾನ ಕೊಡ್ತೇನೆ ಪತಿಗಾತಿ ಈಡೆಗೆ ಬಿಡು ನಡಪು ಈಡೆಗೆ ಬಿಡು ಇನಿ ಬರ್ಚಿ ಇನಿ ಬರ್ಚಿ ಅಂಕ ನಾನು ಕೊಡು ನೀರುಂಡ ಒಂಜಿ ನಾಲ್ಕು ದಿನ ಕರೀದು ಒಂಜಿ ಮೆಕ್ಕೆ ಪಡ್ಪಡ ಭಾವನೆ ಇದು ಆ ಭಾವನೆ ಇತ್ತು ನಾನು ನಿಕ್ಕು ಕೊರುವೆ ಕೊರ್ಪು ಜಾತ ಇತ್ತ ಪಟ್ಟದ ಮನೆ ಬರ್ಚಿ ಮಾರೆ ಅಂತ ರಾಜ್ಯ ಅಲ್ಲ ಕೊರು ರಾಜ ನಾನು ಬೆಂದದಲ್ಲ ತಿನ್ಪೆ ಕೊರ್ಪುನ ಪೊರ್ತುಗಾನಿಕೆ ಕೊರುವೆ ನಾನು ಮಿತ್ತಿ ಆ ರದ್ದು ವಿಚಾರಣೆ ಬುರ್ತು ಬಾಕಿ ವಿಚಾರಿತನ ಬಲ ಕೊರ್ಪು ಜಾತ ಕೊರ್ಪುಜಿ ತೂಕ ಓಡಿಯ ಮುಟ್ಟ ಮೋಕೆದಿಯ ಯಾನೆ ಎನ್ನ ಮೆಕ್ಕಿ ಅಂಚನೇನ ಬಾಲಕಯಾನ ಸಾಂಖ್ಯಯಾನೆ ಅಂಚನ್ನಾಂಡ ಉಚ್ಚಬಹುದು ಕಂದಡಿಯಾದ ಚುಚ್ಚುವೆಯನ್ನಾಂಡ ನಮ್ಮಂಚೂರು ಜಾಗ್ರತೆ ಪಡ್ತ ದಾನೆ ಮಲ್ಪೆಂದು ಬಲಿ. ನನ್ನ ಇಂಚ ಕುಲುಂಡ ಆಯ್ತು ನೆಕ್ಕು ಬೇತನೆ ತಾತಿ ನಾಡು ಏರುಳ್ಳೆ ಎನ್ನ ಅಣ್ಣ ಇಲ್ಲೇ ಯಾರು ಉತ್ತಪ್ಪೆ ಅಣ್ಣ ಬಣ್ಣಿನ ಮೇಲೆ ಪುರಾಣ ಪೂರ ಈ ತಯಾರಾದಿಪ್ಪುಲ ಐನ ಆತ ಬೇಕ ತಟ್ಟೆಲ ಕೋಲುಲ ತಟ್ಟೆಲ ಪತೊಂದು ಪೋಯಿನ ಮತ್ತೆ ಆತ ಮಲ್ತ ಬಾಡೀರಿ ಆಯ್ತು ಯಾರು ಇಚ್ಚಿ ಆಯ್ತ ಪೋಯಿನ ಬೇಲೆ ಅವಳು పోదు ಸೋತದ ಬತ್ತೆ కొంచెం ವಿಶಾಲ ಅಂದ ತಂಗಡಿ ದಾದವು ಗಾಯಪಂಡ ಅರಸುಲು ಒಂತೆ ಪನೊಲಿಂ ಬೇರೆ ಹೆಚ್ಚ ಮನೆಯರ ಅಧಿಕಾರ ಅರ್ಣಗೈಟಿಚ್ಚ ಅತ್ತ ಐಕ್ ಬೇತೆ ಉಪಾಯ ದಾದಲ ಉಂಡ ಬಿಸಿಲು ಬತ್ತಿನ ತಾಯಿ ಗೊತ್ತುಂಡ ಕತ್ತಿ ತೆರ್ತೇರಿಗೆ ಕತ್ತಿ ತಿರ್ತು ಬುಂಡಿಗೆ ಅಂದ ಕತ್ತಿ ತಿರ್ತು ನಮಗ ಆ ಕಡ್ಪರ ತೀರ ನಾನು ಗೋತಿಂದೆ ತಾಯಿ ಗೋತೀನಿ ಆಪುದಿಲ್ಲ ಹೊರ್ಚ ಅಧಿಕಾರ ಹೊರ್ಚ ಇರಿ ನಿಕ್ಕ ಮಂಡ ಸಮಾಜ ಮಾರ ಎಲ್ಲ ಫಲ ತಾಯ ಕಾಯದು ಕತ್ತಿ ತರ್ತೆ ಯಾನೇನು ಕರ್ತು ದಕ್ಕುಗೊಂಡೆ ಪೋಯಿನ ಈ ಎಣ್ಣಿನ ಮಾತ್ರ ಇದು ಸೋತದ ಬತ್ತೆ ಆವು ಮಂಡೆ ಬಿಚ್ಚ ಮಲ್ಪನಾಗ ಬಿಡು ವಿಷಯ ಬಿಡು ಬೇತೆ ತಾದಿನಿ ಯಾನು ಪನ್ಪೆ ನಾನೊಂದು ತಾಲ ಇತ್ತಂಡ ಬಾಡ ಅತ್ತ ಇತ್ತಾರು ಸಮಾಧಾನಕ್ಕೆ ಕೊರ್ಪು ದೇರಿಂದ ಕೊರೆ ನಾನು ಅಂಚತ್ತೆ ಎಂಕ್ಲಾದು ಪೋದು ವೈದ್ಯ ತೊಂದ್ರೆ ವೈದ್ಯ ತೊಂದ್ರೆ ಅಜಕೋಲ್ಡು ವೈರಸ್ ಹಾಕಿದ್ದೀನಿ ಕತ್ತಿ ಬಂದ್ರೆ ಆತಜಿಗೆ ಹಂಗೆ ಆಪಡ ವೈದ್ಯ ತೊಂದ್ರೆ ವೈದ್ಯದ ತೊರಡು ಪಂಡ ಐಕೊಂದು ರೀತಿ ಉಂಟು ಎಂಚ ಗೊತ್ತುಂಡ ಆರು ಎಡ್ಡೆಡ್ ಕೆಂಡ ಕುರ್ಪು ತೆರಿಂದ ಅಂಡು ಆರು ಇಪ್ಪು ನಡೆ ಮುಟ್ಟಾವು ಎಂಕ್ಲಿಗೆ ತಿಕ್ಕುಜಿ ಐಕ ಬೋಡಾದು ಆಯ್ನ ಆತ ಬೇಗ ಆರಿನ ಕತ್ತೇಲಿ ಮುಗಿಪೋಡು ಮುಗಿಪೋಡು ಈ ಪನ್ಪ ಎಂಚ ಮುಗಿಪೋಡು ಬೊರ್ಚ ಸೀದಾ ಬೋದು ಕೆರ್ರಾಪುಂಡ ಅವಾಪುಜಿ ವಿಷ ಬಾರ್ದು ಕೆರ್ಕನ ಗೊತ್ತಾಪುಜ ಕುತ್ತುದು ಕೆರ್ಕನ ಗೊತ್ತಾಪುಜ ಐಕ್ ಬೇತನೆ ತಾದಿನ ಆಡ್ದೆ ಎಂಚ ತರೆಂಬುನು ಊಂದುದು ಕೆರಡು ತಲೆಂಬುನು ಊಂದುಂಡ ಐತ ಗಾಲಿ ಪೋವು ಮೇರೆ ಸೈಪುನ ಎಂಚ ನಿಂಟ ಏರು ಪಾತಿರ್ದು ಸೈಪುನಿ ಬುಕ ತಲೆ ಮೋನೆಗೆ ತಲೆಂಬು ಊಂದು ಬತ್ತು ಕೆರ್ಕಾನ ಮೂಂಕುಗೆ ಅಂಚ ಅಂಚ ಕೆರ್ಪುನಿ ಊರ್ದಕ್ಲಿ ಕೇಂಡೇರಂಡ ಇಂಚ ಬಂಡಾಂಡ್ ಕತ್ತಲಿನ ಪೊರ್ತುಡು ಅರಸುಲಿಗೆ ತಿಗಲೆ ಬೇನೆ ಉಂಡಾಂಡು ಪುಲ್ಲೆ ಕಾಂಡೆ ಆಪುನ ಪೊರ್ತುಡು ತಿಗಲೆ ಪುಡಿದ ಅರಸುರು ಸೈತೇ ಪೋಯಿರು ಇಂದು ನಮ್ಮನೆ ಮೂಜಾರನೆ ಮಲ್ಪುಣಾನ ಒಂಜಿ ರಥತ್ತ ನಾಲು ಚಕ್ರದ ಲೆಕ್ಕ ನಾಲು ಜನ ಬೋಡೆ ಆಂಡ ಒಂಜಿ ಪೊರ್ತು ಮಲ್ಪನತ್ತು ಏಪ ದಿನ ಅಂದ ದಿಲ ಅಡ ಎಂಚ ಪೋಲಿಂದ ಈರ ಇನ್ನಾಡ್ದು ಪಟ್ಟಾಭಿಷೇಕ ಬರ್తుడు ಏರೋ ವರಿಪತಿ ಪನ್ನಿಂచిన ಪಾತ್ರಾಣದಾನಿ ಪಟ್ಟಾಭಿಷೇಕ ఉంటాయి పిరపోలే బండి ఆయన పాత్ర కేందు పిరపోయినట్లనమ్మ వంత సాధి తుంబోపున ಬರ್తుడు ఇరవై దిక్కి ఆయమనే వజ్రదాని పట్టాభిషేక నడుతుండు పోలే బండి అంచాదుప్పునగా మొగ్గులేని బుడలే వాళ్ళగా Thank ಪಂಡಿನಂಚಿನ ವಿಚಾರ ಸರಿ ಆನ ನಮ್ಮ ಎಂಚ ಬೋಪು ಎಂಚ ಬೋಪಿ ಒಂದಂತೇನೆ ಒಂದಂತೇನೆ ಬೋದು ಗಡಿ ಮುಟ್ಟುಗ ನಡುವಕ್ಕ ಊರನ್ನು ಸ್ವಾಧೀನ ಅಲ್ಪುಗ ಹೋಯ್ದಂಬು ದೊಡ್ಡ ಭಕ್ತರು ಗಂಡು ನಿರಂಜನ ಇನಿ ಮುಟ್ಟೆಗೆ ಬಗೆವನ್ನ ಕ್ಲಿಯರ್ ಲಜ್ಜಿ ಅಂಚಿನ ಮುಂಜಿ ಊರುಕು ದಂಡಿಗೆ ತಂದು ಬೋತಿಜ ಒರೋರ್ದರೆ ದಂಡು ಬತ್ತ ಅಂಚಿನ ವಿಷಯ ಎಂಕ್ ತೆರೀನಿ ಐಕ ಬೋಡಾದಿ ಕತ್ತಿನಿ ಕೈಟಿ ಬತ್ತಂದೆ ದಂಡಿಗೆ ತಂದು ಶ್ರೀಕಾಂತಿ ಅಂದೆ ಸುಚರಿತೆಯನ್ನು ಬಂದ್ಬಿಡ ಬರಲ್ಲ. ಮಂತ್ರಿ ಮಗೆ ಸುಚರಿತ ಯಾನ್ ಶ್ರೀಕಾಂತಿ ಅಲ್ಪ ಉಲ್ಲೆದ ಅಲ್ಪ ಯಾನ್ ಏಪಲ್ ಉಲ್ಲೆ ಏಪಲ ಈ ಪಣೊಂದಿತ್ತ ಮಂತ್ರಿ ಬಗ್ಗೆ ಸುಚರಿತೆ ಎಂದಿ ಇನ್ನು ಮೇನೇನ ಮನಸ್ಸಿಗೆ ಭಾರಿ ಸಂತೋಷ ಅಂಡಿ ಅಂಚಂದು ಲಡಿದ ಕಲಕು ಬಿದನ್ನೇ ಯಾನಿ ಇದರೊಂದು ಯೋಚನೆ ಅಲ್ಪನಾಗ ಒರೋರ್ದನೆ ಕ್ಲಿಯರ್ ಬತ್ತಾರತ್ತ ಅಂಚಂದಿ ಬಾರಿ ಸಂತೋಷ ಮುಕ್ಕುಲ್ಲ ಉಳ್ಳೇರಿ ನಮ್ಮೊಟ್ಟಿಗೆ ಕಟ್ಟಿ ಜನ ಉಳ್ಳೇರಿ ವಿಸಾಂಗಿ ಎಂದೇರಿ ಭಾರಿ ಸಂತಾನಲು ಓಪುಣ ಅಕ್ಲೆ ಎರಡು ಜನ ಬೋರ್ಡ್ ಮಲ್ಲೆತ್ತರಸುಲೆ ಆ ಜಾಗೆಗೆ ಏರುಪೋಂಡ ಪೊರ್ಲು ಸತ್ಯ ಅರಸುಲೆ ಎಂಕಲ್ ಲಡಾಯಿ ತಕಲ ಪೋದು ಬರ್ಪ ಆಶೀರ್ವಾದ ಶ್ರೀಕಾಂತ ಒಂಜಿ ಯೋಚನೆ ಮಾತ್ರಲ್ಲ ಮಗ ಬತ್ತಿರಂಚಿನ ಬಗೆ ಮಾನಿ ಎಂತ ಉಲ್ಲೇರಿ ಎಂತ ಬರ್ಪೇಂದು ಗೊತ್ತುಜ್ಜಿ ಅಂಚಂದ ಲಡಾಯಿ ಕಲ ನಿಕ್ಕಲ ಜೀವದ ಜಾಗೃತಿ ರೀ ನಿಕ್ಕಲು ಮಲ್ಪ್ಲೆ ಅರಸುಲೆ ಎಂಕಲ್ನ ಜೀವನದ ಜಾಗೃತಿಯನ್ನು ಎಂಕಲ್ ಮಲ್ತೋಣಪ್ಪ ಆಂಡ ಈರೆಂಚೊಲ್ಲರಿಂದ ಇರು ಒಂಚೂರನ್ನ ತೆರೆಯೊಂದರೆ ಮುಳ್ಳು ದಾಸಿಗೆ ತಮಿತ್ತ ಜತ್ತನ ಅಂಚಿನ ಅನುಭವ ಈರಗಿತ್ತೆ ಆ ಒಂದುಂಡು ಬಾಯಿ ಬುಡತೀರು ಒಬೆಲ್ಲ ಪಣಪುಜಾರು ಎಂಕಲೇನ ದೇವರ್ಲ ಕೈರಿ ಎಣ್ಣೊಂದುಲ್ಲಾರು ಎಂಕುಲು ಅಂಚೆ ಎಣ್ಣೆದನೋ ಒಂದು ಪಣಪುಡ ಇರಗಲ ಗೊತ್ತು ಪಡ್ಚೆ ಐಕ ಪೊಡ ತೀರಡ ಪಣಪೆ ಆನೆ ಎಂಕುಲು ತನ್ನ ಲಡಾಯ್ದ ಕಲಕ ಪೋಪ ಎಂಕ್ಲಕ್ಕೆ ಜಾಗ್ರತೆ ಪಣಪಾರು ಆಂಡ ವಾ ಪುಂಚೊಡು ವಾ ಜಾತಿತ ಉಚ್ಚುಂಡು ಅಂಡ ತೀರೆ ಗೊತ್ತಿಜ್ಜತೆ ಶ್ರೀಕಾಂತ ಓಲಾ ಇತ್ತನೇ ಈ ಅರಮನೆ ಮತ್ತೆ ಸೇರಿಯ ನಿಕ್ಕಿಯಾನ ತುತ್ತೈತರು ಕೊರಿಯ ಅಂಚನ ಗಡಿ ರಕ್ಷಣದ ಹೊಣೆಗಾರಿಕೆ ನಿನ್ನ ತರಕಿದೆಯಾನೆ ಆನಲ ಅವಳು ಇತ್ತನಾನಲ ಅರಸುನಲ ಅರಮನೆ ತೆಮಿತ್ತ ದೀನಂಚಿನ ಅಭಿಮಾನ ನಿನ್ನ ಅಂಡ ಒಂಜಿ ಯೋಚನೆ ಮಲ್ತೊಲ್ಲ ಮಗ ವಾ ವಾ ಪುಂಚೊಡು ಇಂಚೆಂಚಿನ ಮರ್ರಿ ಪುಡುಂದ ಯೋಚನೆ ಅತ್ತಿ ಕೈತಾರೆ ಬತ್ತಿಂದಾಂಡ ಐತ ತರರಟ್ಟೆಗಳ ಗೊತ್ತುಂಡು ಪೋಯಿನ ದಿಕ್ಲ ಜೀವನ ರಕ್ಷಣೆ ಮತ್ತಲ್ಲೇ ದೇವರ ಐಕ್ಯ ನಿಗ್ಲಿ ಜನ ಇದ್ದಾರೆ ತುಯ್ಯನಪ್ಪ ಅಕ್ಕಲ ಅರಸುಲ್ನ ಒಟ್ಟಿಗೆ ಪೋಯಿರು ಅಂದು ಮುಕ್ಕಳು ಎಡ್ಡೇನ ಅಕ್ಕಲ ಅತ್ತೆ ಅಂಚಂದ್ರೆ ಅಕ್ಕಲ ದಾದಾನ ಮಲ್ಪೇರು ಪನ್ಪುಡ ಸತ್ಯ ಎಂಚಿನ ಅರಸುಲ್ಲ ಆಶೀರ್ವಾದ ಜವಾಬ್ದಾರಿ Thank you. ಪಗೆ ಕಟ್ಟೊಂದು ಬೈದ್ನಾಗ್ಲಿ ಅಂಕಲ್. ಪಾತೆರ್ನಾದ ಪುರುಸೊತ್ತು ಇಚ್ಚಿ ಬಂಡ ನಿಕಲ್ನ ಸತ ಕುರ್ತಲೆ ಎಂಕಲ್ ಬಿಸಿಲು ಬೈದ್ನಾಗ್ಲು. ಬಿಸಿಲು ಬೈದ್ನಾಗ್ಲು. ನಿಕ್ಲೆ ಬಿಸಿಲು ಅವರು. ಒಯ್ತ ಬಗ್ಗೆ ಬಿಸಿರೆ. ಬಿಸಿಲ ಇಡ ಬರೋಣ ಬಲವೇನ ಕಾರಣ ಉಂಡು. ಉದಯ ಗುಡ್ಲ ಪಟ್ಟಾಭಿಷೇಕ. ಕೇಂಡ ಅಡೆ ಒಪ್ಪಿದ ಬರ್ತಲು ಏರಾವರಿ ಬತ್ ವನ್ಯ ಬಾತಿರ ಅಣ್ಣದಾನೆ ಪಟ್ಟಾಭಿಷೇಕ ಉಂತ ಇರು ಪಿರ ಬೋಲೆ ಬಂಡಿ ಆಯ ಬಂಡೆ ಮಾತ್ರ ಕೇಳಿದ್ರು ಪಿರ ಪೋಯ ಏನು ಪಿರ ಒಬ್ಬರು ಬರ್ತರು ಕುಡಾರಿ ಮತ್ತೆ ಆಯ ಬಂಡೆ ಚಿರ ಪಾತ್ರದಾನೆ ಪಟ್ಟಾಭಿಷೇಕ ಬಾರಿ ವಿಜೃಂಭಣೆ ನಡೆದುಂಡು ಅಡೆ ಪೋಡ್ತಿರು ಮಂಡೆ ಅಂಚಾದ ಮರ್ಯಾದೆ ಹೋತರು ಬತ್ತಿನ ಕ್ಲಿಯರ್ ಮಂಡ ಸುರುಬತ್ತಿನ ಏರು ಬೊಕ್ಕ ಬತ್ತಿನ ಸುರುಬತ್ತಿನ ಆರಡ್ಡು ಮಲ ಮಲ್ಲ ಕಣ್ಣದೆ ತುಪ್ಪುಲು ಕಣ್ಣದೆ ఆయన కన్ను ఇత్త ఊరున బొక్క ఊరున అందితేనే ಆಯ ಪಣಿಂತಿನ ಪಾತ್ರದಾನೆ ಗೊತ್ತುಂಡ ಉದಯಪುರಟು ಶ್ರೀಕಾಂತಿ వెంటనే ಉಳ್ಳೆಗೆ ಈಯನ ಅಂದಯ್ಯ ಈಯ ಕಡಪುರ್ದು ಕೊಡ್ತೀನಿ ಆಗ್ಲೇನು ನಿನ್ನಲ್ಲ ಬಿಡ ಅತಿರೇಕಾಯರಬಲ್ಲಿ ಏರುವರಿ ಬಂಡೆ ಬಣಬಲಂಚಿನ ಕಾರ ನಡೆದು ವಿಜೃಂಭಣೆದ ಕಾರ್ಯಕ್ರಮ ಬುಡಿಯಾರ ನಿಖಲ ಮಿತ್ರ ಮುಗುಲು ಪುರ ಆಯಣವೇ ಜನಕುಲು ಬತ್ತಿಂದ ಬಲ್ತಿಂದ ಅತ ಒಟ್ಟರಾಸಿ ನಮ್ಮ ನಿತ್ತ ಬಾಕೆ ನಿಟ್ಟು ಇಂಚಿನ ದೊಂದೊಂಡಿ ಖಂಡಿತವಾಗಲೂ ಉಂಟು ಇಂಚಿನ ಅರಸುಲ್ನೊಟ್ಟಿಗೆ ಅಕ್ಕಲ ರಡ್ಡು ಜನ ದಾಯಿ ಬೋಡು ಲಡದ ಕಲಕ ಬರಿಯರಕ್ಲಿಗೆ ದಾಯಿ ಬಲ್ಲಿ ನಮ್ಮನೆ ಕಡಪರೋಡು ದಾಯಿ ಎಂಚಿನ ಅವಡು ಅರಸುಲನ್ನು ಕಾಪಾಡೋ ನಮ್ಮ ಕರ್ತವ್ಯ. ಬಲ ಬೈ ಅಂಚಂದ ಅಕ್ಕನೇ ಯೋಚನೆ ಮತ್ತೊಂದಿಲ್ಲ ಲಡಾಯಿಗೆ ಪೋತೆ ಅಂಚಿನ ಜೋಕುಲು ಪೊರ್ಲುಡೆ ಪಿರಬರುಡು ಆಂಡ ಒಂಜಿ ಪಾತೆರ ಬಂಡೆ ಶ್ರೀಕಾಂತೆ ಈರು ಜಾಗ್ರತೆ ಉಪ್ಪುಲೆ ಅರಸುಲೆ ಅಂದಿ ಬರೆತಿನ ಎಂಚ ಬರೆತಿಂದು ಏರೇ ಗೊತ್ತು ಅಂಚಂದಿ ಇಂದೇನು ಎನ್ನುದಾನಾಗ ಮಂಡೆ ವೆಚ್ಚ ಆವದುಂಡು ಪೊರ್ತು ಕಂತಲೆ ಆತನಿ ಐಕ ಬೋಡಾದಿ ಒಂತಯ್ಯಾನೆ ಜೆಪ್ಪು ತುಕ್ಕ ಮಾತ ದೇವೇರಿ ಬರ್ರೆಲಕ್ಕ ಅప్పుడు ಆತೆ ಸ್ವಾಮಿ ದೇವರನ್ನೇ. ಏಯ್ ಓ ಬ್ಯಾಡ ಹೊಡ್ಚ ಮೆಲ್ಲ ಬಾತೇವೆ ಮೆಲ್ಲ ಬಾತೇವೆ ಒಬ್ಬೆ ಬಾತೇವೆ ಅದು ಮೆಲ್ಲ ಬಟ್ಲಿ ಮೆಲ್ಲ ಮೆಲ್ಲ ಬಟ್ಟೋಡು ಮೆಲ್ಲ ಒಂಜಿ 10 ರೂಪಾಯಿ ಮೆಲ್ಲ ಬಾತೇವೆ ಮಂಡೆ ಉಂಟು ಮಂಡೆನೆ ಮಂಡೆ ಮರ್ಯಾದೆ చెప్పರ ಅಪ್ಪಗಪ್ಪಗಲ್ಲ ಅವು ಎತ್ತಿರಿಗೆ ಆದ ಆದ ಅಭ್ಯಾಸ ಚೀಲ ಕೈ ಮಾಡಬಾರ್ದು ಮನ್ಬಿಡ್ತಿ. ಹರಿಯೇ ನಾರಾಯಣ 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 ಎನ್ಬಾರ್ದು ಸ್ವಾಮಿ ಒಂದೇ ತೆಮ್ಮಡು ಬುಕ್ಕೋರಿ ಎತ್ತುಕೊರ್ಲೇಕ ಈ ದೃಶ್ಯ ಎಲ್ಲ ಉಂಡೆ. Oh. ಉದಯಪುರದ ಪಟ್ಟದ ಮನೆ ಎಂಕ್ ಇನ್ನಿಡ್ದು ಬುಕ್ಕ ಇಮ್ಮೆ ಮುಲ್ತ ಸೇನಾಧಿಪತಿ ಸೇನಾನಾಯಕಿ ಅಂಚಿನೆ ಸೇನಾಧಿಪತಿ ಸೇನಾನಾಯಕಿ ಮೂಲ ಮಂತ್ರಿ ಪಟ್ಟ ಖಾಲಿ ಉಂಡತ್ತ ಅವನ್ನಿಕ್ಕ ಉತ್ತಪ್ಪ ಮಹಾಮಂತ್ರಿಗಳಿಗೆ ಪಣ್ಣುವೇರು ನಾನು ತುಂಬ ಮನಸ್ಸಿನ ಭಾರಿ ನೆಮ್ಮದಿ ಆಂಡ ಯೋಚನೆ ಯಾರು ರಾಣಿಯನೇ ಮದತರ ನನ್ನ ಯಾನ ಕೊಡುವೆನ ಹಕ್ಕನೇ ರಾಣಿಯನೇ ಮದತರ ಮದತರ ನನಯಾನೆ ಹುಡುವೆನು ಹಕ್ಕಿನಿ ನನಯಾನೆ ಹುಡುವೆನು ಹಕ್ಕಿನಿ ಖೇನಿ ಮುಲ್ಪದ ಪಟ್ಟದರ ಸಿರಿಯಾನೆ ಖೇನಿ ಮುಲ್ಪದ ಪಟ್ಟ ಅರಸಿದೆಯಾನೆ ಪಟ್ಟದ ಅರಸಿದೆಯಾನೆ ನನಲೋ ಖೇನಿ ಮುಲ್ಪದ ಪಟ್ಟದ ಅರಸಿದೆಯಾನೆ ನನಲೋ ರಾಣಿಯನೇ ಮದತರ ನನ್ನ ಯಾನ ಗುರುವೆನ ನನ್ನ ಯಾನ ಗುರುವೆನ ಎನ್ನ ಹಕ್ಕಿನಿ ಖೇನಿ ಮುಲ್ಪದ ರಾಣಿಯ ನನ್ನ ದುಂಬು ಬಾರಿ ಪೊರ್ಲುಂಡು ನಿಖಿಲ ಕುಲ್ದಿನ ಪೊರ್ಲು ನಮ್ಮ ಪಟ್ಟಡು ಕುಲ್ಲಿನೇ ಕುಲ್ಲಿನಿ ಪರಿಹಾರ ಶುರು ಮಾಡ್ತ ಎನ್ನ ಸಂಗಾಟಿ ಸಂಗಾಟಿ ತಂಗಡಿ ಮಾರಾಯ ತಂಗಡಿ ಈ ಜಾಗಡಿ ಕುಲ್ಲುಂಡಲ ನಿಕ್ಕ ತಂಗಡಿನ ಗುರ್ತ ತಿಕ್ಕು ಆರನ ತೂಲಗೆ ಆ ಜಾಗಡಿ ಕುಲ್ಲಿ ಕುಳ್ಳೆ ಬದಲಾದ ಪೋಯಿ ಜಾಲೆ ಗೊತ್ತಾಯ್ತು ಏರಿಂದು ಏರಿಂದು ಗೊತ್ತಾಯ್ತು ಅಂದ ತುಲಾ ಗೊತ್ತಾಪುಜ ಮುಖ ಗುರ್ತದಾತಿನ ಕಮಂತನುಲ್ಲರೀರು ಇತ್ತ ನಿನ್ನ ಗುರ್ತ ಜಂಕ್ ಅಂದ ಆಹಾ ಗುರ್ತೈತಿ ಕುಲ್ಲು ನಡೆ ಮುಟ್ಟೆ ಎನ್ನ ಅಗತ್ಯ ಬೋಡಿತ್ತು ನತ್ತ ಆ ತಲೆಂಬು ಪತ್ತೊಂಬಲ ನೆಲ್ಲ ñಾಕ್ ñಾಯಿ ಮಲ್ಪ ಗುರ್ತೈತಿನು ಬಂದಲ್ಲ ಬತ್ತೀನಿ ಎನ್ನ ಜಾಗಡಿ ಅಲ್ಲಿ ಕುಲ್ಲರೆ ಬತ್ತೀನಿ ಈತ ಮುರಳಿ ಬಂಡತ್ತ ನಿಕ್ಕಲ ಎಂಕಲ ತಿಪ್ಪಿಯ ಕೋಲ ಬತ್ತೊಂದು ಪೋಯಿಂದು ಇತ್ತ ಅವೇನು ಮಲ್ಪುಲೆ ಬೋದು ನಿಕ್ಕಲು ಅಂದ ಉಂಡು ತೆಪ್ಪೋಡವು ಅಂತಿನ ಪರಿಸ್ಥಿತಿ ಇಜ್ಜಾದಿ ಅಪ್ಪಗ ಬರು ನಿಕ್ಕೊಂಜಿ ಜಾಗ ಬೋಡ ಕುಲ್ಲೋಳು ಅವಳು ಕುಲ್ಲರೆ ಬೀಡ ಮಾರನಾಲ ಕುಲ್ಲರೆ ಅವಳು ಎಣ್ಣ ಸಂಗಾಟಿ ಯಾನು ಮೂಲೆ ಕುಲ್ಲುನಿ ನಿಕ್ಕ ಮೂಲು ಕುಲ್ಲರ ಅಕ್ಕಿಚ್ಚಿ ಈ ಮೂಲು ಕುಲ್ಲರ ಬಲ್ಲಿ ಯಾನಿತ್ತ ಅರಸು ಐಕ್ ಬೇತನೆ ಜನ ಉಂಡು ಮುಕ್ಕ ಮದಿಮೆ ಕುಲ್ಲು ಏರು ಏನನ್ನು ಮದಿಮೆ ರಾಪಿ ನಾನು ಚಾಪಡಾಸು ಬೇರೆ ದಾದವನ್ನಿ ಚಪಡಾಸುಗೆ ಐದಕ್ಕೆ ಏಂಡಿದಿ ಮನಿಪದೆ ಕುಲ್ತಾತ ಯಾವ ಮನಿಪದೆ ಕುಲ್ಲೋಡಿ ಈ ಲಾಕದುತ್ತು ಯಾರು ಲಾಕದುತ್ತುವೆ ದಾದ ಬಟ್ಟೆ ಆಪುಜಿ ಆಪುಜಿ ಮದಿಮೆ ಆಪುಜಿ ಮದಿಮೆ ಆಪುಜಿ ಮೂಲ ಕುಲ್ಲರ ಅವಕಾಶ ಇಜ್ಜಿ ಪೋವಡ ಪೋಪೆ ಮನಿಪಂದೆ ಪೋಪೆ ನೆನ್ನೆ ಉರ್ಚಿ ಮುಖಂಚ ಪೋಪೆ ಮತ್ತೊಂದು ಪೋಪಡ ಪೋಪೆ ಪತ್ತೊಂದು ಪೋಪೆ ದಾನೆಂದು ಗೊತ್ತುಂಡ ಆ ರಸುಲಿನ ಕೇರ್ನೆ ಈರೆ ಊರೂರು ಬಂದೊಂದು ಪೋಪೆ ಈ ಅಂಚ ಬಣ್ಣ ತಲೆಂಬು ಎಣ್ಣೆ ಆಯ್ತು ಪುನರ್ ಮನ್ಪುಜಿ ಅದ ಪುನರ್ ಮಾತ್ರ ಏರೆಗೆ ಬೋಡಿಯೇ ಏರೆಗೆ ಬೋಡು ಯಾರು ಪೋಪೆ ಉಮ್ಮಕ್ಕ ಉಮ್ಮಕ್ಕ ಜಾತಕದ ಪುತಾರ್ ಉಮಾಶ್ರೀ ಉಮಾಶ್ರೀ ಇದೇ ಮುಟ್ಟ ಉಮ್ಮಕ್ಕ ಇನ್ನು ಹಿಡಿದು ಉಮಾದೇವಿ ಉಮಾಶ್ರೀ ಭಾರಿ ಬರ್ಲಾಯ್ಜ ಅತ್ತ ಒಂಜಿ ಜಾಗ ಕಾಲಿತ್ತು ಇತ್ತ ಬರ್ತೀಯ ಇತ್ತ ಬರ್ತೀಯ ಅಂದ ಮಾರ್ಗದ ಬರಟಿ ಇಲ್ಲಿ ಕಟ್ಟಣ ಒಂದೇ ಮಾರ್ಗದವರಿಗೆ ಇಲ್ಲಿ ಕಟ್ಟಣ ಇಂಚಿನಗ್ಲು ಬರ್ಪೇರಂದು ಮಲ್ಲೆತ್ತು ಬಿಡು ನಮ್ಮ ಈಡಕ್ಕೆ ಬತ್ತದ ಅರಸು ರಕ್ಷಣೆ ಮಲ್ಪ ಒಂದು ನಮ್ಮ ಬತ್ತದ ಮೂಲು ನಮ್ಮ ಪೋನಾಗ ಇತ್ತು ನಂಚ ಮೂಲು ಇಜ್ಜಿ ಮೊಸರು ತಲೆಕ ತೋಜೊಂದು ಅಣ್ಣ ಹೊಸ ಅರಸುಲು ಅಧಿಕಾರಡು ಕುಲ್ದೆರೆಂದು ಗೊತ್ತಾಯಿನಾತೆ ನಟ್ಟು ನಕ್ಲಿ ಬತ್ತೇರತ್ತ ಕೊರ್ದು ಕಡಪುಡು ಹೊಸ ಅರಸುಲು ಉಪ್ಪಾಡು ಈರು ಕೊಂಜ ಒಂದು ಗೊತ್ತುನತ ಗೊತ್ತುಂಡು ಕಾರು ತಿರ್ತು ಬಿಡ್ಲಿ ನೀನೆ ತರಿತೆ ಬಿದ್ದಿದ್ದು ಕಾರು ತಾನೇ ಕೊಡಿಮರ ಪಟ್ಟಣ ಏರದ ಮರ ಮರಳಿಯೋ ಪ್ರತಾಪೆ ಅರಸುಲ್ನ ಮೆಕ್ಕೆ ಬನ್ಪಣ ನೆನಪದಿ ಒಲ್ಲೆ ಇಂದೇರಿಯಾ ಮೊಲನ್ನ ಬಿಡದಿ ಏಪಡ್ದು ಬುಕ್ಕ ಈ ನೀಡ್ದೆ ಅರಸುಲು ಒಲ್ಲೇರಿ ಅರಸುಲ ಕೊಡಿ ಮರ ತೀರ್ಥ ಜಾಲ ಇತ್ತ ಇಚ್ಚದಿಂದ ದಿಕ್ಕದಾದ ತೊಂದರೆ ಉಂಟು ಬಾಬಾ ಈ ಇತ್ತ ಬತ್ತಿನ ತಾಯಿಗಿಡಿ ಅಂದೆ ರಾತ್ರಿ ಎಂಚ ಕೊಡಿ ಮಾರ ತಿರ್ತಿಜ ಬಿಡವನ ಇಂದೇರಿಯಾ ಬಸವನಲ್ಲಿ ಬಸವನಲ್ಲಿ ಬೋನ ತೋಜ ಗುಟ್ಟಪ್ಪ ಏರಿಯಾ ಉತ್ತಪ್ಪ ಮಹಾ ಮಂತ್ರಿಲು ಕಲ್ತಪ್ಪ ಕಲ್ತಪ್ಪ ಅತ್ತು ಪುಂಡಿ ಉತ್ತಪ್ಪ ಮಹಾಮಂತ್ರಿ ಮಂತ್ರಿ ಈ ಚಂಗುಳಿ ಮೈ ಚಂಗುಳಿ ಮೈ ಮಂತ್ರಿ ಇಂಚನ ಮಾರೆ ಮುಖ ಇಂಚ ಅಂತಕ ಒಂಜಿ ಮಲ್ದೊಂಬಲ ಮಂತ್ರಿ ಮುಲ್ಪದ ಯೋಗ್ಯತೆ ಏ ಕಾರ್ ತಿರ್ತವಾಡಿಯ ಕಾರ್ ತಿರ್ತವಾಡಿ ನಿನ್ನ ಹೆಂಗ್ ಗೊತ್ತಿದ್ಯಾ ಪೆತ್ತಂಬು ಒಂದು ಮಂತ್ರಿಲೆ ನಮಸ್ಕಾರ ಈಗ ಬಂದ ನೋಡು ದಾರಿಗೆ ಮತ್ತೆ ಅಂಚೆ ಬರತ್ತೆ ಮುಂದೆ ಬರ್ತೀಯಾ ಬರ್ತೀಯಾ ಬರುವರೇ ಬರುವರೇ ಮಂತ್ರಿ ಯಾನ್ ಮುಲ್ಪದ ಮಂತ್ರಿ ಒಟ್ಟಾರೆ ಏಕವಚನ ಮಾತ ಪಾತೆರುಚ್ಚೆಂಡ ಸರಿ ಸರಿ ಎಂಕ್ ಕೋಪ ಬರ್ಪುಂಡು ಬಾರಿ ಕಮ್ಮಿ ಬತ್ ನಾಡು ಕೋಪನೆ ಕೋಪನೆ ಬುಕ್ಕ ಆಟ ಇರೇಗೆ ಅಂಡ ಸುಖ ಇದು ಒಂದು ಮುಲ್ಪದ ಮಂತ್ರಿಲೆ ಅದೇ ಎಂಕ್ಲೆಗೆ ಒಂಜಿ ವಿಷಯ ಕೇಳೇರಿತ್ತೆ ಕೇಳಲೆ ಕೇಳಲೆ ಆಯ್ತಾ ಇಡ್ಡೆಟ್ಟು ಮಂತ್ರಿಗೆ ಒಂಜಿ ಪುದರ್ ಉಂಡತೆ ಉತ್ತಪ್ಪಿ ಎನ್ನತೆ ಇರ್ನ ಪುದರ್ ಉತ್ತಪ್ಪೆ ಉತ್ತಪ್ಪ ಇರ್ ನಮ್ಮೇರು ಮುತ್ತಪ್ಪ ಅಜ್ಜರ್ ತಿರುವಪ್ಪ ಅಜ್ಜರ್ನ ಅಜ್ಜೆ ಗುಡ್ಡಪ್ಪ ಗುಡ್ಡಪ್ಪ ಎಂದ ಬಣ್ಣಗೆ ಎಂಕ ಅಭಿಮಾನ ಅಭಿಮಾನ ಮಂಡ ಇರೆಗುಪ್ಪು ಎಂಗ್ಲೆಗಾದುಪ್ಪು ಅಂದ ಆಂಡ ಎಂಚಿನ ಗೊತ್ತು ಅವು ಗೊತ್ತಾದ ಆಂಡ ಎಂಕೊಂಜಿ ವಿಷಯ ಬೋಡು ಆ ಗುಡ್ಡಪ್ಪ ಎಂದ ಬಣ್ಣ ಪುನರ್ ಎರೋಡ ಕಡಪುಂಡೆ ಒಂಜಿ ಕೈ ಮುಗಿ ಪೇರೆ ಎಡ್ಡೆ ಜನ ಆತ ಬಾರಿ ಎಡ್ಡೆ ಜನ ಒಳ್ಳೆ ಸಾನ ವೆಂಡದ ಜನ ತಾಯಿರಿಗೆ ಎಂಕಲ ಕುಟುಂಬದ ವಿಷಯ ಆವಪ್ಪ ಆವಪ್ಪ ಎಂಕಲ ಕುಟುಂಬದ ಅಪ್ಪ ಹೆಚ್ಚಿಗೆ ಅಪ್ಪನೇ ಮಾತಿರಲ್ಲ ಮುತ್ತಪ್ಪ ತಿರುವಪ್ಪ ಮುತ್ತಪ್ಪ ಉತ್ತಪ್ಪ ಗುಡ್ಡಪ್ಪ ಪೂರ ಅಪ್ಪ ಅಪ್ಪ ಒಂದು ದೋಸೆ ಕಮ್ಮಿ ಅಪ್ಪ ಅಪ್ಪನೇ ಜಾಸ್ತಿ ಆ ಎಂಚಿನ ಆ ಗೆಲುಗೆ ತಿನ್ಪುಣ ವಿಷಯ ಬಾತೇರ್ನತ್ತೇನು ಪುದರ್ ಪುದರ್ ಕುಟುಂಬ ಮಲ್ಲೆ ಪೊರಪ್ಪು ಮಲ್ಲತ್ತೆ ಅರು ಒಳ್ಳೇರಿ ಏರಿ ಏರಿ ಗುಡ್ಡಪ್ಪ ಅನ್ಪುಣ ತೀರಿರ ತೀರ್ದ ಅಂದ ತೀರ್ದೇರಿ ಏತದಿನ ಅಂಡೆ ಎಂಜಿನ ಏತದಿನ ಅಂಡೆ ಮುತ್ತಪ್ಪೆರೇ ಇದ್ದೀರಿ ತಿರುವಪ್ಪೆರೇ ಇದ್ದೀರಿ ಆರ್ನ ಅಮ್ಮೇರು ನಾಯಿ ನಡೆದು ಕಾರುಲ್ಲೇರ ಅಜ್ಜರ್ ತೀರ್ದೇರಿ ತೀರ್ದೇರು ಇರ್ನ ಅಮ್ಮೇರಿ ಅಮ್ಮೇರಿ ಅಮ್ಮೇರ್ಲ ತೀರ್ದೇರು ಪುಣ್ಯಾತ್ಮ ಯಾನೂರಿ ಪೊರ್ತುಂಡು ಒಂದು ಪೂರ ಮುಗಿನ ಜವಾಬ್ದಾರಿ ಉಂಡತೆ ಮಲ್ಲೆತ್ತು ಬುಡಿ ಮುಲ್ಪದ ಅರಸುಲು ಒಳ್ಳೆ ಅರಸುಲು ಇಜ್ಜೇರಿ ಅವೇ ಉಂಚು ಗೊತ್ತೀರಿ ಅರಸುಲು ಇಜ್ಜೇರಿ ಅರಸುನ ಮೆಗ್ಗಿ ಮೆಗ್ಗಿ ಅಂದ್ರಲ್ಲ ಇತ್ತೆ ಅರಸತಿ ಅಂದ್ ಇತ್ತೆ ಅಂದ್ ಎಂಕಲ್ ಮುಲ್ಪಡ್ದ ಪೋನಗ ಮಲ್ಲಾರ ಇತ್ತೇರಿ ಆರನ ಅಣ್ಣೆ ಆರು ಒಳ್ಳೇರು ಅಂದ್ ಇಜ್ಜತೆ ಅವು ಗೊತ್ತು ಜನಕ್ಕೆ ಇಜ್ಜತ್ತ ತೀರ್ಪು ಇರತ್ತೆ ತೀರ್ಪು ಇರತ್ತೆ ಸತ್ಯ ಅಂದು ಬುಕ ಎಂಗಳು ಸುಮಾರು ಬುಲ್ತಿದ್ದ ಮಧ್ಯಾಹ್ನ ರಡ್ಡರ್ ಹಿಡ್ದು ಆಜರ ಮುಟ್ಟ ಬುಲ್ತಿದ್ದ ಇದೇ ಬರ್ತು ಬುಲಿಪೋಡು ಇತ್ತಲ್ಲ ಅಂಚೆ ಎಂಗಳು ಬತ್ತಿನ ಅಪ್ಪ ಎಂಗ್ಲೆಂಗ್ಲ ಬೇರೆ ಬೇಜಾರಲ್ಲ ಇತ್ತೆ ಯಾರು ತೀರ್ಬಾಯರು ದುಂಬೆ ಏರು ಮಲ್ಪ ಇತ್ತಾರ ತೀರ್ಬೋಯಿನ ಹಿಡ್ದು ಬುಕ್ಕ ಬತ್ತನ ಅದ ಬುಕ್ಕ ಬತ್ತಿನ ಯಾನ್ ದುಂಬೆ ಇತ್ತೆ ಯಾನ್ ಎನ್ನ ಬೇಲೆ ಹಿಡಿತ್ತೆ ತೀರ್ಬೋಯಿರ್ದು ಎಂಗ್ಲೆ ಗೊತ್ತಾಂಡು ಇತ್ತ ಯಾರು ಎಂಚ ತೀರ್ನ ತಿಗಲೆ ಬೇಲೆ ತಿಗಲೆ ಬೇನೆ ತಿಗಲೆ ಬೊಕ್ಕ ಅವು ಇತ್ತೆ ದುಂಬು ಪೂರ ಮೂಡಿಯ ಮೂಡಿ ಹಿಡಿತೇನೆ ತಿಗಲೆ ಬೇನೆ ಓಲೊಂದು ನಾಡು ಹೊಡಿತೇನೆ ಇತ್ತೆ ಪ್ರಚಾರ ಉಂಡವು ಬಂಡ ಏರಿಗೆ ಏತ್ ಪೊರ್ತು ಕಾಪುಡು ಗೊತ್ತು అందుకే ಅಂಚಾದುಪ್ಪುನಾಗ ಅರಸುಲೈನ ನಿರೀಕ್ಷೆನೆ ಮಲ್ತದ ಇಚ್ಚಾಂಡ ಸುರುಕು ಮಧ್ಯಾಹ್ನ ಮುಟ್ಟ ಬಲತ ಬುಟ್ಟಿಟ್ಟು ಬೇನೆ ತಿಗಲೆ ಬಲತ್ತ ಮೇಟ್ ಬಲತ್ತ ಮೇಟ ಬೇನೆ ಸುರ ಐನು ಮಗಳು ಮಲ್ಲ ಸಂಗಾತಿ ಮಲ್ತಿದ್ದೆ ಬಲತ್ತ ಮೇಟ್ ಮಧ್ಯಾಹ್ನ ಬುಕ್ಕ ಒಂಜಿ ಒಂಜಾರ ದುಕ್ಕ ಎಡತ್ತ ಬುಟ್ಟಿಟ್ಟು ಬೇನೆ ಸುರ ನಿಘಂಟು ಒಂಜಾರ ಹಿಡ್ದು ಏನ್ ತೂ ಇಲ್ಲ ಇತೇರೆಗೆ ನಿಘಂಟು ಒಂಜಾರ ಎಂದು ಗೊತ್ತಾಯಿನ ಎಂಕಲ್ಡ ಉಂಡು ಎಂಕಲ್ಡ ಉಂಡು ಅದು ಈ ತಾಂಡಲ ನಿಕ್ಲು ಪಂಡಿತರೇ ನಡೆಯಲಿ ಅನ್ಪ್ಯ ಲೆಕ್ಕ ಎಂಕಲ್ ನರಮಣೆ ಆತ ಇತ್ತೆ ಎಡತ್ತ ಮೇಟ್ ಸುರ ಎಡತ್ತ ಮೇಟ್ ಸುರ ಸುರಾನಗ ಜೋರಾಣ ಅಚ್ಚುತ್ತೇವರೆ ಜೋರ್ ಜೋರಾಣ ಬಂಡ ಕೈತಲ್ಲಿ ಏರ್ಲೆಜ್ಜೇರು ಕೂಲಿದಾರ ಇತ್ತೇನೆ ಕೂಲಿದ ವೈದ್ಯರು, ಕೂಲಿದ ವೈದ್ಯರು. ಈ ವೈದ್ಯರ್ನಾಗಲೇಗ ಮಾತಾ ವೈದ್ಯರ್ನಲ್ಲ ಒಂಚೂರು ಪರಿಚಯ ಉಪ್ಪು ಅನುಭವ. ಎಂಗಳು ಸುರುಕು ಆರ್ನಾಡೆಲ್ಲ ತೊಂಬ ಕೂಲಿದ ಆರ್ನಾಡೆ ಆರ್ನಾಡೆಲ್ಲ ತೊಂಬ ತೊಂಬೋದ ಆರು ಜೆಪುಡದ ಪುರ ಆಸೆ ಅಲ್ಪನಾಗ ಆರು ಮೇರ್ ಗುಣ ಮಲ್ಪೇರ್ ನೆನ್ನೆಂಗಳು ಆರು ಬುಕ್ಕಲ್ಲ ಅಂಚ ಬಾಡ್ದು ಕೂಲಿ ನಾಡೊಂದು ಕೂಲಿ ಓಳು ಕೂಲಿ ನಾಡು ಕೂಲಿ ಉಂಡ ಅಂದ ಅರ್ಧ ಬರೋಣ ಎಂಡ ಆರು ನಾಡು ಯಾನ್ ನಾಡ್ದಿನ ಆರು ಕೂಲಿದ ವೈದ್ಯರ, ಕೂಲಿದ ವೈದ್ಯರತ್ತ ಕೂಲಿನೇ ನಾಡು ಆರು ಅಪ್ಪಗ ಒಂದು ಆಯ್ಚಿ ಬೇತ ಕಡೆಗೆ ತೊಂಬೋಯಿಂದು ಪಣ್ಣಗ ಪಡ್ಚ ಅಪ್ಪಗ ಏತು ಕೊಡ್ತಾ ಅದಿಪ್ಪು ಸಾಧಾರಣ ಸಾಧಾರಣ ಆರು ಮುಕ್ಕಲ್ಲ ಅವೇನೇ ನಿಕಂಟೆ ಎಂಚು ಗೊತ್ತು ಎಂಕಲ್ಡ ಉಂಟು ನನ್ನ ಪದಂದೆ ಒಪ್ಪ ಈ ನೀರು ತೂಪುನ ಲೆಕ್ಕ ಅಂಚ ಅತ್ತ ತಿಕ್ಕಲೆ ಬೇನೆ ಅರಸುಲು ಸೈತನ ಅತ್ತ ಎಂಕೊಂಜಿ ವರ್ತಮಾನ ತಿಕ್ಕಂಡೆ ಮುಳ್ಪುರಿ ಮಂತ್ರಿ ಅದು ಉಳ್ಳೆಗೆ ಆಯನೇ ಕೆರ್ತನ ಅಂದ ಬಂಡದು ವರ್ತಮಾನ ಅರಸುಲು ಅಲ್ಲಂಡ ಕೆರ್ಪೇನ ಕೆರ್ರೆ ಕೆರ್ರೆ ಕೆರ್ತೆಗೆ ಬಣಪಣ ಸುದ್ದಿ ತಿಕ್ಕಂಡು ಅವು ಅಂದ ಸುದ್ದಿ ಮಾತಾ ಪ್ರಚಾರ ಹೊರ್ತಂತಿ ಹೊರ್ತಂತನ ಇದೋಜಿ ಬಣ ಪಕ್ಕಡೆ ವದಂತಿ ವದಂತಿ ಅಪಪ್ರಚಾರ ಅಪ್ಪಂಡ ಎನ್ನ ಅಧಿಕಾರ ಪೊರ್ಲುಪ್ಪುನಗ ಇರೆಗೆ ಮಿತ್ತು ಮಿತ್ತು ಪೋಯ್ಲೆಕ್ಕನೆ ಮರತ್ತ ಗೆಲ್ಲಿಗೆ ತಾಗುಣ ಹೆಚ್ಚಿಗೆ. ಸರಿ ಸರಿ ಎಂಕುಲು ಎಂಕುಲು ಮಿತ್ತು ಮಿತ್ತು ಹೋದಿಲ್ಲ ಸರಿ ಅಪ್ಪಗೆ ಎಂಕಲೇಕ ಅಪಪ್ರಚಾರ ಒಂದು ಮತ ಹೆಚ್ಚಿಗೆ ಕುಚ್ಚೋಡೆ ಪೋಡ ಪಕ್ಕದ ಈತ ದಿನೊಟ್ಟು ಈತ ಕಲ್ತನ ಮನರ ಉಡುಪು ಸೇರ್ಬೇಕು ನನ್ನಲ್ಲ ಒಂಚೂರು ವರ್ಷ ಮನರ ಉತ್ತದಾಗಲ್ ಮತ್ತೆ ಉಡುಪು ಸೇರ ಅಂಚ ಇರು ಮಂತ್ರಿ ಮಂತ್ರಿ ಯಾನು ಮುಲ್ಪದ ಅರಸುಲಾರು ಮುಂದೆನ್ನ ಸಂಗತಿ ಸಂಗಟಿಗೆ ಸೂದಿ ಹೆಚ್ಚಿನ ಸಂಗಡಿಗೆ ಸೂದಿ ಹೊಡಿ ತಂಗಡಿ ತಂಗಡಿ ಬುಕ ಸಂಗಟಿ ಅನ್ಪೆ ಐಕೋಣ ನಿಕ್ಕನ ಎರ್ನಾತ್ ಈತೇನ ನಾನದ ದೋಣಿಕೆ ಸುಚಾರಿತೆ ನಿಕ್ಕಾಕಂದನ ಕೈದೆ ದೇವಸ್ಥಾನ ಪಂಚಾಯತ್ ಸುಚಾರಿತೆಯ ಸುಚಾರಿತೆ ಎಟ್ಟೆ ಕಥೆ ಬಂದೈ ಅರಸುಲು ತೀರ್ದು ಪೋಯಿನ ಸೈದೇರು ಅತ್ತ ಕೆರ್ನ ಎಂಕ್ಲೆ ಗೊತ್ತುಂಡು ಏರ್ ಕೆರ್ನ ನಿಕ್ಲೆ ಗೊತ್ತಿತ್ತಿನ ಕೆರ್ನಾಗ ಉಂತಾರಲ್ಲಿ ಕೆರ వచ్చిಂದು ಎಂಕು ಓಡೆ పోತೀನಿ ಓಡೆ ಓಡೆ పోತೀನಿ ಎಂಕು ದಂಡಿಗೆ పోತೀನಿ ಅಂತ ಮುಲ್ಪ ಎತ್ತಿನೇರು ಮುಲ್ಪ ಎಂಕ್ಲೆ ಎಂಕ್ಲ ಎಂಚನ ಎಂಕ್ಲೆ ನಿಕ್ಲಾತಿಗೆತ್ತೀನಿ ಎಂಕ್ಲು ಮರ್ದಿಗ್ಲೆ ತಗೋತೀನಿ ಎಂಕ್ಲೆ ಅಂದಂದೆ ಅರೆ ಜೀವ ಪೋಯಿನ ಸರಿ ಎತ್ತು ಬರ್ತಕ ಆರು ಮುಕ್ಕಾಲು ಅವೆಂಚ ಹೋತನಿಕ್ಕೆ ಅಲ್ಪ ಉಂಡೆ ಎಂಡ ಎಣ್ಣೆ ಇತ್ತು ನಾವು ಅಂದ್ರೆ ಪಟ್ಟದ ಮನೆಟಿ ಏರ್ದು ಕುಲ್ದಾರ ಅರಸು ಆಯ್ನೇರ್ದು ಬೊಕ್ಕ ಆ ಪಟ್ಟದ ಮನೆಟಿ ಏರ್ ಕುಲ್ಲೋಡು ಏರು ಆ ಕಾಲ ಕರಿಯೇರ್ದು ಬೊಕ್ಕ ಅರಸು ನಾವೆಕ್ಕಿ ಕುಲ್ಲೋಡು ಅವೆಂಚೆ ಅವೆಂಚ ಅಂಚನೆ ಮಗೆ ಕುಲ್ಲೋಡು ಅಂದ ಮಗೆ ಅವು ಎಲ್ಲಿಯ ಜೋಕುಲು ಗುರುಮಾಟುಲ್ಲ ವಿದ್ಯೆ ಕಲ್ತಂದು ಅವು ಬಣ್ಣಗತ್ತ ಬುಕ್ಕ ದುಕ್ಕ ಈರು ಕುಲ್ದಾರ ಮೆಗ್ಗಿ ಅಂದು ಈ ಪೊಂಜು ಏರಿಯಾ ಈ ಪೊಂಜು ತಾನೇ ಆತ ಸಸಾರ ಬಲ್ತು ಇರ್ತು ಬಿಡ್ಲೆ ಕಾರ್ತಿ ತರೆತ್ತ ಬಿತ್ತು ದೀತು ಬಂದಿದ್ದೇನೆ ಅಲ್ಪ ದೀರಗನೇ ತುಯಾರಾಪುಜಿ ಎನ್ನ ತರೆತ್ತ ಬಿತ್ತು ನಿನ್ನ ತೂಲ ಅಂತ ಬಂತಿಂಡ ಪಾತಿರ್ಲಕ್ಕ ಪಾತಿರ್ಲಿ ಮೂಲ ಕಾರ್ ದಿರ್ತಿಂಡೆ ಸಿಗೆ ಅವು ಸೀದಾ ಪೋ ಆತ ಆತ ಗುಣ ನಿಕ್ಲೆಗು ಪೂರ ವಿಚಾರ ಗೊತ್ತುಜ್ಜಿ ಅರಸುಲು ತೀರುಬೋತಿ ನೆಕ್ಕು ದುಂಬು ಮರಣ ಶಾಸನ ಬರೆತೀರಿ ಅಂದ ಎಂಚಾಂದು ಗೊತ್ತುಂಡ ಎನ್ನ ಕಾಲ ಕರಿನಡ್ದು ಬೊಕ್ಕ ಈ ಪಟ್ಟದ ಮನೆಟ್ಟು ಎನ್ನ ಜೋಕುಲಾಯಿರಂಚಿನ ಸೂರ್ಯಚಂದ್ರನ ಕುಲ್ಲೋಡು ಕೇಂಡ ಮರಣ ಶಾಸನ ಬರೆತೇರಿ ನಮ್ಮ ಓ ಅಪ್ಪ ಎಂಗುಲು ಮಣಿಪಂದ ಕುಲ್ಲು ತಂದು ಪೂರ ಪಣ್ಣೊಂದು ಬೋಡ್ಚಿ ಎಕಡ್ నుంచి ಪಣೊಂದುಲ್ಲ ಮರಣ ಶಾಸನ ಮರಣ ಶಾಸನ ಅಂದೆ ಮರಣ ಶಾಸನ ಏರು ನಿನ್ನ ಅಮ್ಮೆ ಬರೆದಿತ್ತಿನ ಅಂದೆ ಇಡಲ್ಲ ನಿನ್ನ ಅಮ್ಮೆ ಅಂದ ಪೆದಂಬಾತರ್ನಕ ತಿಳಿಪೋದ ಹೇಗೆ ಹೈ ಈತ ಬಾತಿರಿ ಅಂದೆ ಸತ್ಯ ಬಾತಿರಿ ಉಂದೆ ಅವೆಂಚ ಮರಣ ಶಾಸನ ಬರಿತೀನಿ ಎನ್ನ ಅಮ್ಮೆರೆ ರತ್ನವರ್ಮಿರಿ ಏ ಹೊರ ಕೋಪಡ್ ಬಣ್ಣ ಉಳ್ಳ ಸತ್ಯ ಸತ್ಯ ಅದಕ್ಕೇನು ಬರೀತಾನೆ ಇರಂದೆ ಗೊತ್ತುಂಡ ಎನ್ನ ಅಮ್ಮೇರು ಮಂತ್ರಿಲು ರತ್ನವರ್ಮೇರು ರತ್ನಾಕರ ಪಾಡು ಬಿದ್ದೆ ಪಾಡು ಬಿದ್ದರೆ ರತ್ಯ ರತ್ನವರ್ಮೇರು ವರ್ಮೇರು ರತ್ನವರ್ಮೇರು ಬಾ ಉಚ್ಚಾರ ಆಯ್ತು ನಿಕ್ಲೆ ಕೈಲಿ ಓ ಮರ್ಲ ಮರಣ ಶಾಸನ ಬಂಡ ಇಂಚಿನ ಒಜ್ಜರ ಆವಂದಿನ ಶಾಸನದ ಬಂಪಿನ ಐಕ್ ಎಡ್ಡ ಮಾತಾಡು ಬಂತ ಪಟ್ಟದ ಮನೆಟ್ಟು ಜಪ್ಪುರಾತು ಒಯ್ತು ವಿಚಾರಣೆ ಮಲ್ಪೆರ ಜನಲಿಗ್ಲತ್ತು ಮೂರು ಸೇರ್ತರಗಳ ಎಂಕುಲ ಜನಕ್ಲೆ ದಾದ ಮಲ್ಪೆರ ಗೊತ್ತದ ಉಳ್ಳು ನಗಲ ಲಕ್ಲೆ ಲಕ್ಕಿನಾರ್ಲ ಬೋದು ಕುಲ್ಲಿನತ್ತ ಅರೆಗೆ ಲಕ್ಕರ ಲಕ್ಕಿ ಮೂಜಿ ಗೋಲಿ ವಜಾವ ತೊಂದಾಗ್ಲೇ ಗೋಲಿ ಲಕ್ಲೆ ಲಕ್ಲೆ ಲಕ್ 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 ನಿಕ್ಲೆ ಇತ್ತೇರ್ಲ ಲಕ್ಕು ಜರತ ನಿಕ್ಲೇನು ಒಂಜಾರ ರಡ್ಡೆ ತೊಲೈ ಲಕ್ಕಾಯ್ಚಿ ಕುಳ್ಳುನೆ ಕುಳ್ಳುನೆ ನಿಕ್ಲೆ ದಾಯಿಲ ಮಲ್ಲ ಲಕ್ಕ ನಾ I ಬಂಡಿಲ ಕೊಡಿ ದಾಯಿ ಲಕ್ಕದ ಏರಾಂಡಲ ಲಕ್ಕಿ ಏರ್ಲ ಲಕ್ಕದ ಇಜಾರಿ ದಾಯಿ ಲಕ್ಕದ ಇಜಾರಿ ಕುಳ್ಳುನಂದೆ ನಮ್ಮ ಮಿತ್ತಿತ್ತಲಂಚಿನ ಅಭಿಮಾನ ದುಂಬು ಕೋಟಿ ಜನ ಜನ ಮಾಡ್ತಾರೆ ಬಡಮಲ್ಲಿರ್ತ ಬಲ್ಲಾಡ್ರಿ ಅಗ್ಲೆಲ್ಲ ಕಟ್ಟಲೆ ಏನು ಮಂಡ್ಯರಿಗೆ ಅಪಗ ಮಾತಾಡಲ್ಲ ಲಕ್ಕದಂತದ ಪಿರ ಕುಳ್ಳಿಯರಿಗೆ ದಾಯೇ ಅಗಡೆತ್ತಲ ಅಭಿಮಾನ ನಮ್ಮ ಅವಿ ಅಂದೆ ಮೂಕುಳನ್ನು ಬಂದಾಗ ನಿಕ್ಕಿಲ್ದ ಕೇಂದ್ರ ಬರ್ತದ ನಡಪುಲೆ ಬಂದಾಗ ಪೋರ ನಿಕ್ಲು ಬಂದಾಗ ಪೋರ ಮಕ್ಕಳು ಎಡ್ಡೆ ನನಗ್ಲೆಂದು ಗೊತ್ತಾನೆ ಈ ಜಾಗಿಡ ನಮ್ಮನ್ನು ತುಳಲ್ಲ ಅಪಾಯ ಅರಸುಲು ಏಪ ನಮ್ಮನ್ನ ಕೈ ಬಿಡುದು ಪೋಯರ ಈ ಜಾಗೆ ನಂಕಲಾಗತ್ತಿ ಕೊಚ್ಚಿ ಪೋಯ್ ನಮ್ಮ ಪೋಯ್ ಓಲಾಂಡಲ ಒಂಜಿ ಪುಂಡಿ ನೊಪ್ಪು ಓಲ್ಲ ತಿಕ್ಕೋ ಪೋಯ್ ಸಾದಿ ಬಿಡಿಯ ಸಾದಿ ಬಿಡೋದು ಸಾದಿ ಬಿಡ್ತುಜಿ ಸಾದಿ ಉಂಡು ಬುಟ್ನ ನಿಕ್ಲು ಜೋಕುಲ್ಡ ಹಾಕವ ಎಂಗ್ಳು ಜೋಕುಲ್ಡ ಎಂಗಳ ಜೋಕುಲ್ ಎಂತಿಯಾರಲ್ಪ ಎಂಚ ಉಲ್ಲ ಅಂದು ಸಾದಿ ಬಿಡ್ಲಿ ತಿಪ್ಪುಗ ತಿಪ್ಪೆ ಜಾಗಲ್ಲ ಒಂತೆ ಬೋಡ ಒಂದು ಕುಂಬುಡದಲ್ಲ ಮುಕ್ಕಳು ರೊಟ್ಟಿ ಜನ ನಮ್ಮ ಅಲ್ಲಿಗೆ ಮುಳ್ಳು ತಂದಿದ್ದೆ നടത്തു പോകുന്ന ജോക്കിളെ പേര് പത്തിനാട്ടില് ಈತುಪುರ ಬಡಿದಾಂಡ್ ಆಂಡಲ ಎನ್ನ ಮನಸ್ಸಿಗೆ ನೆಮ್ಮದಿ ಇಜ್ಜಿ ಎನ್ನ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಡುಂದಾಂಡ ಎನ್ನ ಜೀವನಕ್ಕೆ ಮುಳ್ಳಾದ ಬತ್ತಿನಾಲು ಕಲ್ಪನಾ ಅಲ್ಲಿಗೆ ಸರಿಯಾದ ಶಿಕ್ಷೆ ಆವಡು ಅಲ್ಲಿ ಒಳ್ಳೆ ಇಪ್ಪಡು ಆಯ್ನಾತ ಬೇಗ ನಾಡೊಂದು ಜೀವನ ಸುರುತ್ತ ಬೇಲೆ ನಾನು ನಿನ್ನ ಪಾತ್ರರಜ್ಜಿ ಮಂತ್ರಿಗೊಂಜಿ ತಿಕ್ಕನ ಜವಾಬ್ದಾರಿ ಕಲ್ಪನ ಓಲಿತ್ತಿಂದಲ್ಲ ನಾಡೊಂದು ಬರೋಡಿಗೆ ಅದು ಒಂಜಿ ಲೆಕ್ಕಡು ಒತ್ತೊನೆ ಡಾಪು ದಯಪಣ್ಣ ನನ್ನದು ಎನ್ನ ಬೇಲೆಗೆ ಮಾತ ಮೊಕ್ಕಲ್ನ ಸಹಕಾರ ಬಿಡಪ್ಪ ಕಲ್ಪನ ಅಂಡ್ಲೆ ತೊಂಬತ್ತಲ್ ಬರೋಡಿಗೆ ಕಲ್ಪನ ಅಲ್ಲಿ ನಾನು ಇಲ್ಲೂ ಒಲ್ಪಣ ಏರಿ ಗೊತ್ತು ನಾಡೊಂದು ಬೋಟ ಮಂತ್ರಿ ಬೈದಿನಿ ನಟ್ಟು ನಗಲ ವಾ ಉಪದ್ರಿ ಬಲೆ ಸರಿ ಇಲ್ಲ ಓದಬಹುದು ಎಂಕುಲ್ಲ ಬೈದಿನಿ ಏಡ್ದ ಕೊಟ್ಟಿ ಆಗ ಈರೇರು ಈರೇರು ಮುತ್ತಪ್ಪೆ ಉಸ್ತಾಪೆ ಉಸ್ತಾಪೆ ಅತ್ತಿಯ ಮುತ್ತಪ್ಪೆ ಮುತ್ತಪ್ಪೆ ಮೂಲಂಜಿ ಪಣ್ಣುಳ್ಳಲ್ಲ ನಲಿಪುಣಾಲೆ ಉಲ್ಲಾಲು ಉಲ್ಲಾಲು ಇತ್ತೆಜ್ಜಲು ಪಿದಾಯ ಬೋತಲು ಪಿದಾಯಿರುಡ ಹೌದು ದಾದಾ ಕಾರ್ಯಕ್ರಮ ಅಂದ ಅಂದ ಅಲ್ಲೇನಿ ಕಾಡಪುಡುಗೆ ಇಜ್ಜಿ ಆಪುಜಿ ಆಪುಜಿ ಬಂಡ ಬುಡ್ಪುಜಿ ಅಂಕಲು ಆಪುಜಿ ಬಂಡ ಈ ಪರಬ್ಬು ಏತು ಸುಳ್ಳು ಅನ್ಕೊಂಡು ದಿನೋಪು ಹಿಜ್ಜಿಂದತೆ ಪಂಜ ಈ ದಾಯಿ ಬತ್ತೀನಿ ತುತ್ತಾಯ್ತಾಡು ತಾರತಲೆ ಅವೇ ತುತ್ತಾಯ್ತಾಡೆ ಅರಸುಲ್ ಬರ್ರ ಬಂತೀರಿ ಸೀತ ಬರ ಬರಲೇ ಆಪುಜಿ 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 ಬೈದಿ ನಿತ್ಯ ಮಂತ್ರಿ ಆಪುಜಿ ನನ್ನ ದುಮ್ಮುಗು ಸಮಸ್ಯೆ ಅವು ಜಾಗೃತಿ ಅರಮನೆ ಕಡಪುಡೋಡಿಗೆ ಅಮ್ಮ ಏರು ಅಂಚಿಂಚಿ ಪೋಯ್ಲೆ ಕಂಡು ನಿರ್ಣಯದಲ್ಲಿ ಗೊತ್ತೋಜು ಏರು ಮತ್ತೆ ರೆಡಿ ಉತ್ತಾಪೆ ಮಂತ್ರಿ ಉತ್ತಾಪೆ ಬಂಡ ಉತ್ತಾಪೆ ಬತ್ತೇನ ಅರಸುಲು ಕೊಲೆಯಿಂದ ಕಾಡಪುಡೋಡಿಗೆ ಅರಮನೆಗೆ ದಯಗೆ ಕಂಡರ ಅರಸುಲಿಗೆ ತೂ ಹುಡುಕೆ ಅರಸುಲ ಅರಸುಲು ತೀರ್ಬೋತೇನೆ ಅಪ್ಪಗ ಅರಸುಲು ಏರು ಇಂಬೇರಾ ನಿಗಲ ತಾನೆ ಪೋಪೆಂದು ಬಿದ್ದಾಡಿಯಾರ ಖಂಡಿತ ಪೋಡ್ಚಿ ನಿಗಲ ರಕ್ಷಣೆಗೆ ಎಂಕಲೋಲ ದಾಲ ನಿಗಲ ಗಡಿಬಿಡಿ ಮಲ್ತಲೋಡ್ಚಿ ಬಲ ಹೋಯ್ನಮ್ಮ ರಕ್ಷಣೆಗೆ ನಮ್ಮ ಏಪಲ ಉಲ್ಲ ಅಲ್ಲ ರಕ್ಷಣೆ ಈ ಮಲ್ಪೊಡು ಪಂಡ ಎಂಚ ಅಲೆನೆ ಈ ಮದಿಮೆ ಓಡು ಬಾರಿ ಮಲ್ಲ ಕಂಟಕಡು ಕಲ್ಪನ ಉಲ್ಲಲು ನಿಕ್ಲು ದುಂಬೆ ಮೋಕೆ ಮಲ್ತೊಂದುಲ್ಲರಂದ ಮದಿಮೆಗೆ ಒಂಜಿ ಎಡ್ಡೆ ಪೊರ್ತು ಮದಿಮೆ ಅಲ್ಲ ಅಲ್ಲ ರಕ್ಷಣೆ ಮಲ್ಪಿ ಇಂದಪ್ಪ ಇದನ್ನ ಪನ್ಪುಲ ಸರಿ ಅವು ಎಂಚ ಆಪುಂಡ ಪನೆ ನಮ್ಮಲ್ಲ ಗತಿ ಗೋತ್ರ ಇಜ್ಜಂದ ಲೆಕ್ಕಲ್ಲ ನಂಗೆ ಅರಮನೆ ಉಂಡ ಏರು ಉಂಡ ಪನೆ ನಮ್ಮ ಉಳ್ಳಲ ಉದ್ಯೋಗ ನಾಡೊಂದು ಪೋಡತಿ ಐತ ಒಟ್ಟಾಗ ಆನ್ನ ಜೀವನವನ್ನು ಹಾಳು ಮಲ್ಪರ ಮನಸ್ಸು ಬರ್ಪಣಕ್ಕೇನು ಸರಿಯಾ ಮದಿಮೆ ಆನಿಡ್ದು ಒಕ್ಕ ಪೂರ ಸರಿಯಾ ನೀ ಮದಿಮೆ ಅಲ್ಲ ಆಂಡ ಎಂಕೆ ಒಪ್ಪಿಗೆ ಇತ್ತಿನ ಯಾವ ಜೊತೆಯ ಆಲೆಗಳ ಒಪ್ಪಿಗೆ ಕಲ್ಪನಾ ಅಣ್ಣ ದುಂಬವಲ್ಲ ಎಂಕ್ಲು ಪಾತಿರ ನಂಚಿನ ಪಾತಿರ ನೀ ಕೆವಿ ಕೊರಿಯತ್ತ ಕೇನುಂಡೆ ಮದಿಮೆ ಅಪ್ಪನ ಎನ್ನ ಮಾನ ಪ್ರಾಣ ರಕ್ಷಣೆ ಮಲ್ತಿನಾರ ಆರು ದೇವೇರಿ ಎಂಕೋಸ್ಕರ ಅರೇನು ಮದಿ ಮಲ್ಪುಗ ಅಂದು ಇರ್ಪಿದಾಡ್ದಂದ ಮದಿಮೆ ಆವಲಿ ಆಂಡ ಒಂಜಿ ಸಮಸ್ಯೆ ಉಂಡತ್ತಿ ಸಮಸ್ಯೆ ಸಮಸ್ಯೆ ಇತ್ತಂಡ ಆ ಪೂಜೆ ಬನ್ನಿ ಅಜ್ಜಿಗೆ ಒಪ್ಪಿಗೆ ಉಂಡ ಅಂತ ಕೇಳುಂಡ ಅಜ್ಜಿಡಾತ ಅಜ್ಜಿ ಹೊರ ಇಡೆ ಬಲೆ ಇಂದು ದಾದ ಮಗ ಕಲ್ಪನಲ್ಲ ಶ್ರೀಕಾಂತಲ್ನ ಮದಿಮೆ ಮಲ್ತು ಕೊರ್ಕನ ಶ್ರೀಕಾಂತಾಗ ಅಂದು ಆವು ಆವ ಅಲ್ಲ ಶ್ರೀಕಾಂತರೇ ದೇವೇರಿ ಎನ್ನ ಮಗಲೇ ನೀ ಏರು ಮದ್ಮೆ ಪೇರು ಮದ್ಮೆ ಪೇರು ಎನ್ನುವಂತೆ ಅಂಚಿತ್ತನ ಬೈರು ಮದ್ಮೆ ಅಂದುಲದೆ ಭಾರಿ ಸಂತೋಷ ಅಯ್ಯ ಅಂಚಾದ ಇರೇಗ್ಲ ಓಕೆ ಆತಡು ಅಲೆಗ್ಲ ಓಕೆ ಆತಡು ಅಂಚಾದ ಎನ್ನದ ಲಾಭ್ಯ ಅಂತಾರೆ ಓ ಮೋಕೆ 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 ಅಂಚ ಸರಿ ಮದುವೆ ಅಂತ ಕೊರ್ಕತ್ತ ಆಶೀರ್ವಾದ ಮಲ್ತದ ಎಂಕ್ಲೆನ ಒಟ್ಟು ಮಲ್ತದ ಪುಟ್ಟ ಸಮಸ್ಯೆ ಉಂಟು ಈ ಸಮಸ್ಯೆ ಮುಗಿಯರೆ ಎಂಚಿನ ಎಂಚಿನ ಕೂಡ ಸಮಸ್ಯೆ ಉಂಟು ಹುಷಾರು ಎಂಚ ಎಂಚ ಅಕ್ಕ ಉಳ್ಳಲು ಏತು ಸಮಸ್ಯೆ ಮಾಡ್ತಾರೆ ಅಕ್ಕ ಉಳ್ಳಲ ಆ ಅಲೆಗು ಮದಿಮೆ ಅತ್ತಿಜ ಅಕ್ಕನ ಮದಿಮೆ ಒಂದು ತಂಗಡೆ ಸುಚರಿತ ಓ ರಡ್ಡ ರಡ್ಡೆನ ಆಪುಚಿನ ಬಣ they ಓ ರಡ್ಡೆನ ಅವರ ಪಂತ ಜೇರೆ ಆಸೆ ತುಲ್ಲ ಪಂಡ ಎಂಚಿನ ಪ್ರಾಯೋಡು ಮಲ್ಲಲ ಅಕ್ಕ ಆಲ ಒಂದೆ ಮೋಲೆಂಚ ಆಪಿನ ಅವನ ಆಲೆಗೆ ಅವನು ಅಡುಬು ಕಾವಳಿತ ಅಂಚ ಆಪುಜಿ ಬೊಕ ಈ ಬಂಡಿಲ ಕಥೆ ಒತ್ತಿಜ್ಜಿ ಐನಾತ್ ಬೇಗ ಮದಿಮೆ ಅವಡು ಅಕ್ಕಡತ್ತ ಯಾನು ಬಾತಿರ ಯಾವಂದ ಮದಿಮೆ ಸರಿ ಆವಪ್ಪ ಮದಿಮೆ ಓಲು ದೇವಸ್ಥಾನ ಸರಿಯ ಪಂಡ ಮದಿಮೆ ಆಯ್ನೆಡ್ದು ಬೊಕ್ಕ ಎಡ್ಡೆ ಜಾಗೆಗೆ ನಿಕ್ಲು ಬೋಡು ಸುರುತ ರಾತ್ರಿ ಓಡೆ ಬೋಡು ಓಡೆ ಬೋಪರು ಪಿಲಿಕುಲಗಾವ ಪಿಲಿಕುಲ ಪಿಲಿಕುಲಗದ ಎಂಕಲ್ ಪಿಲಿಕುಲ ಅವ ಅಂದ ಅವ್ವ ಆಪುಜಿ ಒಂದು ಪುಷ್ಪಗಿರಿ ಬಂದ್ಪುಡ ಒಂಜಿ ಜಾಗೆ ಉಂಡು ಆಡೆ ಪಪ್ಪ ಪುಷ್ಪಗಿರಿ ಬರ್ಚಿ ಎಡ್ಡೆ ತಂಪುದ ಜಾಗೆ ಶ್ವೇತಗಿರಿ ಅಂದ ಶ್ವೇತಗಿರಿ ಕಿರಿಕ್ಲು ಬೋಲೆ ಅವಂದ ಸಂತೋಷ ಅಂಡೆ ಈ ಅಡಿಗೆ ಎಂಕ್ಲೇನ ಕಡಪಡಪ ಅಂದಿತ್ತನ್ನಂಡ ಎಂಕ್ಲೆಗ್ ಪೋಪನಿಗೆ ತಾನೆ ಒಂದು ಶ್ರೀಕಾಂತ ನಿಕುಲು ಕೊರ್ಲುದ ಸುತ್ತೈತ ಮಾಡ್ಲಿ ಸರಿ ಓಡೆ ಈ ಓಡಿ ದೊಡ್ಡ ಮದಿಮೆ ಸುಚರಿತೆ ಮದಿಮೆಂಜಿ ಪೊರ್ಲು ರಾವಡು ಅಕಲು ಪೋಯಿನಂಚಿನ ಜಾಗೆ ಶ್ವೇತಗಿರಿ ಆ ಜಾಗೆ ತತ್ತುದಲ ಎರಡಲ್ಲ ಪನಿಯರವಲ್ಲಿ ಆ ಒಂದೇ ರಡ್ಡು ಉಣ್ಕತೆ ಮನಸ್ಸು ಮನಸ್ಸು ಜಾದಿ ತೂಯಿನ ಕನಕುಲವು ನಿಜವಾದಿ ತೂಯಿನ ಕನಕುಲವು ನಿಜವಾದಿ ಹೊಸ ಜೀವನದ ನಾಂದಿದ ಪದುನಿ ಈ ಮಧುಚಂದ್ರ ಪೊಲ್ಲುದಲ ಹೊಸ ಜೀವನದ. ನಾಂದಿದ ಪದುನೆ ಈ ಮಧುಚಂದ್ರ ಪುಲ್ಲುದಲೋ श्रुति लय राग राग श्रुति लय राग भाग्यलक्ष्मी ಈ ಮಾತ್ರತೆ ನಿನ್ನೊಟ್ಟಿಗೆ ಅಲ್ಲ ಭಾಗ್ಯವಂತೆ ಓಲ ಇತ್ತು ನಂಚಿನ ನಿನ್ನನೆ ಏನ ಮದುವೆ ಆಯ್ತಾ ಯಾನೇ ಪುಣ್ಯಾತ್ಮೆ ಯಾನೇ ಪುಣ್ಯಾತ್ಮೆ ತುಲಾ ಎನ್ನ ಮಿತ್ರೆ ಸುಚರಿತೆ ಅಡೆಬೋಪನ ಬರ್ಚಿ ಇಡೆಬೋ ಎಂದು ಕಡಬಡಿ ಮುಲ್ಪತ್ತು ಏರ ಒಂಜಾರ ಅಡ್ಡ ಏತ ದೇವಸ್ಥಾನ ಅಂದಪ್ಪ ಆತ ನಿನ್ನ ಪೂರ ಸಂದರ್ಶನ ಮಲ್ತೊಂದು ಅಬಿಡ್ದು ಬಕ್ಕ ನಮ್ಮ ಮನೆ ಕಪ್ಪ ಸರಿ ಅಂಜಿ ನಿನ್ನ ಮಿತ್ತಂಜಿ ಕಣ್ಣದೈತೆ ಈ ಓಟ ಪಾಪ ಈ ದಾದ ಮಲ್ಪ ಅಂದ್ರೆ ಅಂಡ ಈ ಪೊರ್ತುಗಾಲನ ಮದುವೆ ಆದ ಈ ಶ್ವೇತಗಿರಿಕಲೆತ್ತೊಂದು ಮತ್ತ ಬಣ್ಣ ವಿಚಾರಣೆ ತೆರೆದು ನಿನ್ನಡೆಗೆ ಬತ್ತದ ಯಾನು ಪಡೋಣ ನಂಚಿನ ಕಲ್ಪನೆ ಈ ಮದುವೆ ಆದ ಇಡೆಲ್ಲ ಬತ್ತಳ ಮರ್ಯಾದಿನ ಮಲ್ಪೆ ಒಂಜಿ ದಿನ ಕಲ್ಲಾಲೇನು ಬಿಡು ಆನಿತ ದಿನ ಅದರ ನಂಗೆ ಗಲಾಟೆ ಅಂಡೆ ನಿಕ್ಲೆ ಎಂಕ ಹಾಕ್ಯಾರೆ ಯಾನ್ ನಿಕ್ಲೆಗ್ ಹಾಕೆ ಅಡಿ ತಪ್ಪದಾದನ್ನು ನಮ್ಮ ಜೋಕ್ಲು ಸರಿ ಅದು ಪೋಂಡತ್ತ ಅಬಿಡ್ದು ಬೊಕ್ಕ ಏನಾರು ಸುಳ್ಳು ದೇವರನ್ನು ಕೆರಿಯರ್ ಪನ್ಪುಣಂಚಿನ ಕೋಪಡೆ ಎಂಕಲ್ ಬತ್ತ ನಾನು ನೆರನ ಸತ್ಯ ಅವೇನಕ್ಕೆ ಅಂಚಲೆ ದಿವಂದೆ ನೆನ್ನೆಡ್ತಿ ಆ ಮತ ಪೊಡ್ಚಿ ಯಾನಿತ ಸಂಸಾರಿ ನೀನು ಮದುವೆ ಆಗ್ತಿಲ್ಲ ಅಲ್ಲ ಜೀವನ ಹಾಳೆಯಾರ ಬಲ್ಯತ ನಿಗಲ ಎಂಚಿನ ಬಂಡಲ ಯಾನ್ ಕೇಂಡೊಳ್ಪೆ ಅಂಡ ಅಲ್ಲ ವಿಷಯಕ್ಕೆ ಬರೋಡ್ಚಿ ಎನ್ನ ಪ್ರಾಣ ನಾನು ಲಕ್ಕುರ್ವೆ ಅಲ್ಲ ನನ್ನ ಮಾನನ ಒರಿಪೆ ಎಂದು ಬಣ್ಣದ ಭಾಷೆ ಪಾಡ್ದೆ ಐಕ ಬಡತು ದೂರ ಪೋಲೆಪ್ಪ ವಾ ಪೊರ್ತುಗಾಲ ಸೆರಗ ಕೈಪಾಂಡಗ ಬತ್ತು ಸೇರಿಯನ ಆ ಪೊರ್ತುಗೆ ನಿನ್ನ ವಿತ್ತು ಪಗೆದೈತೆ ನೀನಾನು ಕತ್ತು ದಕ್ಕದಾಂಡಲ ಅಲನ್ನು ಪಡಪೆ ಪಡಪೆ ಪಡಪೆಳೆ ಆತ ತುಂಬ ಬತ್ತಾನ ಕಲ್ಪನಾ ಅಲ್ಲ ಮನಸ್ಸಿಂದಿಲ್ಲ ಅಂದ ನಿಕ್ಲೆ ಗೊತ್ತಿಜಿ ಒಂಜಿ ಪೊಣ್ಣು ಬಂಡದ ತಾಸರ ದೃಷ್ಟಿಡು ತೋಳಿನಂಡ ಅವ್ ನಿಜ ಜೀವನ ಆಪುಜಿಂದ ಆಲೋಚನೆ ಮಸ್ತು ನೋಡ್ತೀನಿ ನಿಕ್ಲೆ ನಿನ್ನ ಕತ್ತಿ ಕತ್ತಿ ಬತ್ತಿ ಹೊಡೆದ ಪೋಡಿಗೆ ನಿಕ್ಲೆ ಕತ್ತ ಒಂಜಿ ಪಾತ್ರ ಪನ್ಪೆಪ್ಪ ನಮ್ಮ ಮಹತ್ತರಲ್ಲಿ ಒಂಜಪ್ಪೆ ಜೋಕುಲೆಕ್ಕ ನಮ್ಮ ಏರ್ಲ ಶಾಶ್ವತವಾಗಿ ಬದುಕತ್ತೆ ಇನ್ನು ಬಿಟ್ಟರ ಎಲ್ಲ ಬರೆಯರ ಎಲ್ಲ ಅಂಜೆ ಸಯ್ಯರ ಆತೇ ದಿನ ಆತೇ ದಿನ ಆತೇ ದಿನ ನಮ್ಮ ಪಾಪುಣಂಜಿನ ಸಾಧಿಗೆ ಪಜ್ಜೆ ಪಜ್ಜೆಗೆ ಮುಳ್ಳಾಯಿನ ಎಂಬೆ ನೆಲಕ್ಕಾಯಿನ ಕಾಳಿ ಅಣ್ಣನ ಅಣ್ಣನಂಚುನೇ ಬತ್ತ ಬಾಳ್ವೆಡೆ ಅಣ್ಣನಂಚನೆ ಬತ್ತ ಬಾಳ್ವೆಡೆ ಓ ಸುಚರಿತ ನಿನ್ನ ಸಂದವೇ ನಿನ್ನ ಇಂಚ ಸಂದವೇ ಮಣ್ಣದಾರುಣಗಿನಿಗೆ ಮುಗಿದಿಲ್ಲ ಮಣ್ಣದಾರುಣಗಿನಿಗೆ ಮುಗಿದಿಲಾಡಿ ನನದುಂಬು ಪುಣ್ಣು ಕಲ್ಪನೆ ಮೋಲಿನ ಕಾಪುಲ ನಿನ್ನ ಪಾಲಿಗೆ ಸೇರ್ದಿನಂದದು ಪಂಡೆ ಶ್ರೀಕಾಂತೆ ಅಣ್ಣ ನಂಚನೆ ಬತ್ತ ಬಾಳ್ವಿಡೆ ಓ ಸುಚರಿತ ಆ ಸ್ವಾಮಿ ಲಕ್ಕಿ ಪಾತಿರ್ಲೆ ಸ್ವಾಮಿ ಕಣ್ಣು ಬುಲಾಲೆ ಸ್ವಾಮಿ ನೀರು ದಾಲಾತಿಜಿ ಲಕ್ಲೆ ಪಾತಿರ್ಲೆ ಪಾತಿರ್ಲೆ ಸ್ವಾಮಿ ಸುಚರಿತ ಮಿತ್ರ ಎಂಕ ಬದುಕೋಡು ದಿಕ್ಕದಾಲ ಆಪುಜಿಯ ಎಂಕ ಬದುಕೋಡು ಶ್ರೀಕಾಂತ ಕೈ ಕಾರುದಂತೆ ಅಯ್ಯೋ ಕಡ್ತೀರಿ ಅಯ್ಯೋ ಕೈ ಕಡ್ತೀರಿ ಒಂಜಿ ಗಳಿಗಡ ರಡ್ಡ ಗಳಿಗಡ ಈ ಪ್ರಾಣ ಪೋಪುಂಡಿಯ ಶ್ರೀಕಾಂತ ಅಯ್ಯನ್ನ ಕಲ್ಪನಾ ಕಲ್ಪನಾ ಅನಾಥೆ ಅಪ್ಪಲಿಯ ಶ್ರೀಕಾಂತ ಕಲ್ಪನಾ ಕಲ್ಪನಾ ಯಾನ ನೀನನ್ನು ಪುಡಿದು ಪೋಪೆ ಸ್ವಾಮಿ ನನ್ನೊಂಜಿ ಜನ್ಮ ಇತ್ತು ಅಯ್ಯೋ ಕಂಡನೆ ಕುಡಿದು ಯಾವುದು ಅಚ್ಚ ಪರಡೆ ಸ್ವಾಮಿ ಅಚ್ಚ ಪರಡೆ ಸುಚರಿತ ಎನ್ನ ಕುಡಿದೀನಿ ನಿನ್ನ ಎನ್ನ ತಂಗಡಿ ಲೆಕ್ಕ पर पंड दिन ಸ್ವಾಮಿ यो निर्नित्य देवरा पर पंड दिन यो निर्नित्य देवलोक ने सीर्य रे अयो ದೇವಲೋಕ ಸೇರಿ ಅಯ್ಯೋ ಜೀವನ ನನದೇ ಸೇರುವೆ ಜತೆಯಾದೆ ಜೀವನ ನನದೇ ಸೇರುವೆ ಜತೆಯಾದೆ ಯಾವುದೇ ಬದುಕದೆ ಬುಲಿತಲೇ ಕಲ್ಪನಾ ಯಾವುದೇ ಬದುಕದೆ ಬುಲಿತಲೇ ಅಯ್ಯೋ ದೇವೆ ಅಯ್ಯೋ ಸ್ವಾಮಿ ಲಕ್ಕಲೆ ಸ್ವಾಮಿ ಲಕ್ಕಲೆ ಎನ್ನ ಪಾಲಕ ದೇವರಾದ ಬತ್ತಿನಾರಿ ಈರೆ ಈರೇ ಆ ದೇವರ ಪಾದಕ್ಕೂ ಸೇರ್ದು ಪೋಯರ ನನ್ನ ದಾದಕ್ಕೆ ಯಾರು ಬದುಕೊಡು ಯಾರು ದಾದಕ್ಕೂ ಬದುಕೊಡು ಇರ್ನ ಈ ಸ್ಥಿತಿக்கு ಕಾರಣ ಯಾರು ಈ ಕಲ್ಪನಾ ಈ ಕಲ್ಪನಾ ಎನ್ನ ಮಿತ್ತಿನ ಪಗೆಕ್ ಈರು ಬಲಿಯಾದ ಪೋದೆ ಪೋಯರ ಈರು ಬಲಿಯಾದ ಪೋಯರ ಈರೇನು ಕಳೆ ಒಂದು ಅರೆಕ್ಷಣೆಯಾದ ಬದುಕರೆ ಇಷ್ಟ ಮಲ್ಪುಜಿ ಇಜ್ಜಿ ಯಾಲ್ಲ ಇರ್ನ ಪಾದನ ಸೇರನ್ವೆ ಯಾರನ್ನ ಇರ್ನ ಪಿರವಡು ಬರ್ಪೆ ಯಾಲ್ಲ ತಂಗಡಿ ಕಲ್ಪನಾ ನಾಯಿಗೆ ಕಣ ನೀರಿನ ಕೈ ದೆಕ್ಕುವ ಎನ್ನ ಮಿತ್ರ ಶ್ರೀಕಾಂತೆ ఆయన ಜೀವನ ಎಡ್ಡಾವಡು ಆ ಎಡ್ಡಾವಡು ಪಡೆದಡಿಕೆ రెండు ಜನ నేను మంచి ಬಲ್ತೆ పూత మంచడు చెప్పడాయనొచ్చిన ఆయే నెత్తెర్ద మడుటు చెత్తే నేను తూది అన్న బతుకుడా ಕಲ್ಪನಾ ಇಚ್ಚಿ ಕಲ್ಪನಾ ನಮ್ಮ ಬದುಕೊಡಿಯ ನಮ್ಮ ಬದುಕೊಡು ಎನ್ನ ಮಿತ್ರ ಪನ್ಯಂಚಿನ ಪಾತ್ರ ಒಂಜೆ ಎನ್ನ ಕಲ್ಪನೆ ನಿನ್ನ ತಂಗಡಿ ಲೆಕ್ಕ ತೂವೊಂದು ಬಲ ಅಂದ ತಂಗಡಿ ಪ್ರಪಂಚ ವಿಶಾಲವಾದುಂಡಿಯ ನಿನ್ನನ್ನು ಯಾರು ಸಾಕುವೆ ಕಡ ನೀರು ಮಾಡಣ ಕಡ ನೀರು ಮಾಡಣ ಉಲ್ಲಾಸದ ಹೊಸ ಜೀವ ತೊಳೆದು ನಿಜ ಬಲ್ಲದ ಪುಣ್ಣಾಯಿನ ರೀತಿ ನಿಜ ಬಲ್ಲದ ಪುಣ್ಣಾಯಿನ ರೀತಿ ಆ, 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 ಆ. ನೆನಪಾವಂದು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯ ದಣ್ಣ ಮೂಗುತಿ ಎಂಕುಲು ಗುಲಾಮರಾತನ ಅತ್ತ ಹಾಂಡ ಅಪಗಪಗ ಅವೇತೋ ಸಾದಿ ಕರೆದು ಬತ್ತನಲ್ಲ ಗುರುಮಠತನೇ ಯೋಚನೆ ಎಂಚ ಇತ್ತ ಮೆಗ್ಗೆ ನಮ ನಿಕ್ಕ ಗುರುಮಠದ ಯೋಚನೆ ಎಂಕ ನನ ಆ ಗುರುಮಠದ ಪಿರ ತಿರ್ಗಿದ್ದು ಪೋರೆ ಬಲ್ಲಿ ಅನ್ಕೊಂಡು ಯೋಚನೆ ಹೌದಾ ಗಂಚ ಗಾಯಬಣ್ಣ ಎಂಕ ಸಾಕಾದ ಪೋನು ಆ ನೀರ್ದು ಇನ್ನು ಮುಟ್ಟಲ್ಲ ಆ ಗುರುಮಠದ ಅವಳು ಇತ್ತಿನವಳೇ ಉಳ್ಳೆ ಎಲ್ಲ ಒಟ್ಟು ಕಿತ್ತಿನಕ್ಲು ಮಾತ ಓಡೆ ಮಾತ ಎತ್ತದೇರು ಕಾರಣ ಏನು ಐಕಿ ಏ ಅದುಲ್ಲ ಬೋಡಾಪಿನಂಚಿನ ವ್ಯಕ್ತಿನ ಅಪನೆ ಕಲ್ಪ ಕಲ್ತಂದಾಂಡ ಇಡೆ ಮುಟ್ಟ ಈ ಮಂಡೆ ಬೆಚ್ಚ ಮಲ್ಪೋಡಂದು ನಮ್ಮ ಗುರುಕುಲ ಸಮಾಜ ಏರಿಯಾ ಹೇ ಅರಣ್ಯ ದೂರ ಚಂಚ ದೂರ వచ్చಿ ನಾಲ್ಕು ಜನ ಇದ್ದಾರೆ ಗುರುಕುಲ ಉಲ್ಲೇರಪ್ಪ ಮೂಜಿ ಜನ ಎಟ್ಟೆ ಉಲ್ಲೇರು ಅಂದಂದು ಆ ಒಂಜಿ ಗುರುಕುಲ ಮಾತ್ರ ಎನ್ನ ಕೆಬಿ ಬತ್ತ ಪಿಂಟವನು ಬೊರ್ಚನ್ನ ಅಂತ ಲಂಚನ ಮಲ್ಪೇರು ಮುರಣಿ ತೂಪೇನ ಕೈತ ಮುಟ್ಟೆಗೆ ಹಾಕದೇರು ಹೌದಾಗ ಬಕ್ಕ ದಾದನಾಂಜಿ ಉಪದ್ರ ಮಲ್ತದೆ ಉಪದ್ರ ಬಂಡದೆ ತಾನೆ ಇತ್ತ ಗುರುಮಠ ತುಲ ನಮ್ಮೆಟ್ಟು ಉಂದು ತುಲ ಎನ್ನ ಮಲ್ಲ ಅಕ್ಕ ಉಳ್ಳಾಲು ಮುಕ್ಕೊಡ್ತಕ್ಕ ಓ ದೇವರ ಅಕ್ಕ ನಲ್ಪುನೆಟ್ಟು ಬಿರ್ಸೇದಿ ಆ ನಲ್ಪುನೆಟ್ಟು ಬಿರ್ಸೇದಿ ಈ ಉಳ್ಳ ಐದು ಮಲ್ಲ ಅಕ್ಕ ಅಂದ್ ಈ ಕಲ್ಪುನೆಟ್ಟು ಬಿರ್ಸೇದಿ ಅಂದ್ ಎಂಕ ಮಂಡೆಗೆ ಬೊತ್ತುನ ಓ ಅಲ್ಲ ಕಲ್ಪ ಆನ ಒಂಜಿ ಸಂಗತಿ ತಾನೆ ಗುರುಮಠ ಆನ ಒಂಜಿ ಬಿರ್ಸೇನೆ ಐಟ ಈ ಪ್ರಥಮ ದರ್ಜೆಡುಲ್ಲ ಚಿತ್ರ వేరే ನಾನೊಂಜಿ ವ್ಯಕ್ತಿನ ತೂಂಡ ಓನಾಂಜಿ ಪೊರ್ಲುದೊಂಜಿ ಪೊರ್ಲು ಪೊಲಿಕೆದ ವಸ್ತುನ ತೂಂಡ ಅಂಚನೆ ದಿಟ್ಟು ಮಾತೆರ್ಲ ಮತ್ತೆ ಎಣ್ಣೆ ಎದುರು ಕುಲ್ಲುನು ಕುಲ್ದು ಎಣ್ಣೆ ಒಂಜಿ ಚಿತ್ರ ಬಿಡ್ಪ ಬನ್ಪಿಣಿ ನಾನು ಆ ಪಕ್ಕನೆ ಬಿಡ್ಪದ ಗುರುಪು ಜನ ಅಂದಿಯ ಉನೇನು ತೂದು ಗುರುಕುಲು ಬನ್ಪಿಣಿ ದಾನೆ ತುಕ ಈ ಬಾರಿ ಮಲ್ಲ ಬಿರ್ಸೆತ ಎಣ್ಣೆ ಒಂಜಿ ಬಿಡ್ಪ ಒಂದು ಬಂಡೇರಿ ಎಂಕ್ ದುಂಬೆ ಆ ಗುರುಕುಲೇನು ತೂಂಡು ನಾಪು ಜಾಜ ಅಂತ ಮುಸುಂಟು ಆಂಡಲ ಚಿತ್ರ ಬಿಡ್ಪ ಅಂದ್ರೆ ಗೊತ್ತು ಜ ಬಲೆ ಕುಲ್ಲೆ ಎಂದು ಬಂಡೆ ಒಂಜಿ ಕಾಕಾಜಿಗೆ ತೊಂಡೆ ಬಣ್ಣಗೆ ತೊಂಡೆ ಆರ್ನ ಚಿತ್ರ ಬಿಡ್ಪಾರ ಶುರು ಮಾಡ್ತೆ ಶುರು ಒಂಜಿ ಮಂಡೆ ಬಿಡ್ಪಾಯ ಮಂಡೆ ಬಿಡ್ಪಾದ ಕಣ್ಣು ಬಿಡ್ಪಾಯ ಅರೆಗೆ ಒಂದಂತ ಖುಷಿ ಅವನು ಬತ್ತೀನಿ ಮೂಂಕು ಬಿಡ್ಪಾಯ ತುಟಿ ಬಿಡ್ಪಾಯ ನಾ ಬೊಕ್ಕ ಕಂಟೇಲ್ ಬಿಡ್ಪಾಯ ಬೊಕ್ಕ ಇಡೀ ಜೀವನೇ ಬಿಡ್ಪಾಯ ಅಂಡ ಕಾರ್ಲ ಬಿಡ್ಪಾಯ ಅಂಡ ಕೈ ಮಾತ್ರ ಒಂಜಿ ಬಿಡ್ಪಾದಿ ಅಯ್ಯೋ ಹೌದಾ ಗಂಚ ಬೊಕ್ಕೊಂಜಿ ಕೈ ಅನ್ನ ಕೆಬ್ಬಿ ಪಿಂಟದ್ರೆ ಬೋಲ್ತು ಮಾಡ್ದಿ ಒಂಜಿ ಕೈ ಉಡುಪಾಯಿಲೆ ಕೆಂಕು ಹಾಕಿದಿರಿ ಗೊತ್ತು ಎಂತದು ಇದು ಮಾಡಿದ್ರಿ ಕರ್ಮವಣ್ಣಿಂದು ಬೊಕ್ಕ ಗೋಣ ಬೊಕ್ಕನೇರಂದೆ ಮುರಣಿ ಮುರಣಿ ಅವೇ ಪ್ರದರ್ಶನಕ್ಕೆ ಪಾರ್ದಿತ್ತೇರು ಗುರುಮಠತ್ತ ಒಂಜಿ ಕೈ ಇಜ್ಜಂಡು ಏನ ಪುಣ್ಯಾತ್ಮ ಎಂಕುಲು ಬತ್ತಿನ ಹೇಳ್ದ ಸಮಾಜ ಆಗಲ್ಲ ಅಂಚೇರಿ ಒಂಜಿ ಅಂಗಡಿ ಬೋಲ್ತು ಮಾಡು ಎಂಕುಲು ಬತ್ತಿನ ತಡಾಂಡ್ ಪನ್ಪನೆ ತಡತ್ತೆ ಹೆಂಗ್ ಬಾರಿ ಖುಷಿ ದಾದ ಗೊತ್ತಿಲ್ಲ ಹಾ ನಿಕ್ ಅವತ್ತು ಜಾ ದಾದಾ ಎಂಕಿತ ಗುರುಮಠದ ಬತ್ತಿನ ಖುಷಿ ಆಗ್ತು ನನ್ನ ಪೋಪಡ ಖುಷಿ ಎಂಚ ನಿಕ್ ಖುಷಿ ಆಗುತ್ತೆ ಜಾ ಮದ್ಮೆ ಉಂಡುಗೆ ಬೇಗ ಪೇ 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 ಏ ಉಂಗುರಿಯಾ ಅವು ಏ ಮಲ್ತೋದುಲ್ಲ ಅತ್ತ ಯಾರು ಮಲ್ಪುಜ ಕಲ್ಪನಾ ಬೇಗ ಮದ್ಮೆ ಉಂಡುಗೆ ಪೂರ ಕಲ್ಪನಾ ಬೇಗ ಮದ್ಮೆ ಉಂಡುಗೆ ಪೂರ ಮದ್ಮೆ ಉಂಡುಗೆ ಮದ್ಮೆ ಉಂಡುಗೆ ಬೇಗ ಪಕ್ಷಿ ವಾಹನ ದಿಯೋ ಪಕ್ಷಿ ವಾಹನ ದಿಯೋ ಪಕ್ಷಿ ವಾಹನ ದಿಯೋ ಮದ್ಮೇದ ಮಂಟಪಡು ಸುತಾರಿಗೆ ಮಲ್ತಂದು ಮದ್ಮೇದ ಮಂಟಪಡು ಮದ್ಮೇದ ಮಂಟಪಡು ಸುತಾರಿಗೆ ಮಲ್ತಂದು ಸುತಾರಿಗೆ ಮಲ್ತಂದು ಮದ್ಮೇದ ಮಂಟಪಡು ಸುತಾರಿಗೆ ಮಲ್ತಂದು ರಂಗ ತಮ್ಮನ ನಲಿಕೊಡು ರಂಗ ತಮ್ಮನ ನಲಿಕೊಡುಲ ರಂಗ ತಮ್ಮನ ರಂಗ ತಮ್ಮನ ರಂಗ ತಮ್ಮನ ನಲಿಕೊಡು ಮದ್ಮೇದ ಮಂಟಪಡು ಸುತಾರಿಗೆ ಮಲ್ತಂದು ನಮ್ಮ ಮದ್ಮೇದ ಮಂಟಪಡು ಸುತಾರಿಗೆ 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 ಮಲ್ತಂದು ರಂಗ ತಮ್ಮನ ನಲಿತಂದು ತಮ್ಮನ ಕಾಲಿನ ಉಂಡುಗೆ ಬೇಗ ಪಕ್ಷಿ ವಾಹನ ದಯ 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 ಸುಧಾರಿಗೆ ಮಲ್ತಂದು ಹೆಚ್ಚಿನ ಮದುವೆ ಎಲ್ಲ ನಿಮೆ ಈಗ ಇಲ್ಲಿ ಅದಾನೆ ನಾನು ಶುರು ಮಾಡ್ತೀನಿ ಎಲ್ಲ ಕೆಡ್ಡ ಸತ ಸುಜಾನ ಸುಜಾನ ಜೋಕುಲ ಆತ ಖುಷಿ ತುಳಿ ಈ ದಾರಿ ಖುಷಿ ಅಕಲೆಗೆ ಆತ ಖುಷಿ ಪುಡ ಎಂಕ್ ಖುಷಿ ಜಾ ಯಾನು ಎಣ್ಣಿನ ನಿಜನ ಈ ಎಣ್ಣಿನ ನಿಜನ ತೂಕೈತೆ ನನ್ನ ಅಕ್ಕಾಗ ಮದುವೆ ಆತಮ್ಮ ಓ ಎಲ್ಲಂಜಿ ಅಂಚ ಅಕ್ಕನ ಮದುವೆ ಆದ ಎಂಕ್ ಇಡೇ ಮುಟ್ಟದ ಅಂಗಿ ಬಳ್ಳದು ಕೊರ್ಪ ಅವ ಅಂತ ಪದ್ನಾಜಿ ಗುಪ್ಪಿದ ಇಡೇ ಮುಟ್ಟದ ಅಯ್ಯೋ ಅವ ಮದುವೆಗೆ ಪುಣ್ಯ ಆತಮ್ಮ ಮಗ ಮದುವೆ ಆಗತ್ತಿ ಎಂಕ ಅಕ್ಕ ಕೊರ್ಪೆ ಬಂತಲ್ಲ ಆತ ಮಾತ್ರ ಅತ್ತಿ ಈತ ಮಲ್ಲ ಮುಂಡಾಸ್ ಕೊರ್ಪೆ ಬಂತ ಅವ ಮದುವೆಗೆ ನಿಕ್ಕತ್ತು ಎಬಿ ಈ ನನ್ನ ಪಿರವುಲ್ಲ ಎಣ್ಣೆ ಪಿರವುಲ್ಲ ಅವ ಮಾತ ದುಮ್ಮದ ಕಾಲೋಡು ಮದುವೆ ಆನಗ ಮದುವೆ ಆನ ಒಂಜಿ ಮಾತ ಮುಂಡಾಸತ ಅಂದು ಇತ್ತ ಅಂಚತ್ತು ಇತ್ತದ ಮಾತ ಮದುವೆದ ಕಡೆಗೆ ಹೋಗೆ ಎಂಜಿನಂಡು ಅವನು ಮಾತ ಎದುಕನ್ನ ಕಲೆಗೆ ಮಾತ ಮುಂಡಾಸ್ ಕೊರ್ಪೆ ಆ ಒಂದೇ ಲಕ್ಕಂತ ಬಣ್ಣ ಬಣ್ಣದ ಬಣ್ಣ ಬಣ್ಣದ ಎಂಕಂಚ ಮುಂಡಾಸ್ ಕೊರ್ಪೆ ಅಂತ ಲಕ್ಕ ಒಕ್ಕ ಯಾನ ಒಂಜಿ ಪುಡಿಟ್ಟು ಕುಳಿದು ಬತ್ತಿನ ಕೈಲಿ ಮಾತ ಸುಧಾರಿಕೆ ಪೂರ ಯಾನೆ ಮಲ್ಪುಂಡು ಅಕ್ಕ ಎಲ್ಲಡ ಬಂತಲ್ಲ ಅಂತ ಮಲ್ಪರೆ ಸುಧಾರಿಕೆ ಮಲ್ಪರೆ ಒಕ್ಕ ನಿಕ್ಕಲ ಬೇಲೆ ಉಂಡು ಎಂಜಿನ ಬೇಲೆ ಈ ಅಪದ ಪುಡಿಟ್ಟು ಉಂತೋಡಿ ಉಂತುದು ಉಂತುದು ಈ ಪೊಂಜೋಳು ಮಾತ ಬರ್ಪೆರ್ತಾ ಅಕಲ ಮಂಡೆಗೆ ಪುರಿ ನೀರು ತಲ್ಪು ಪುರಿ ನೀರು ತಿಕ್ಕಲೆಗೆ ತಲ್ಪುಡು ಇತ್ತೆ ಮದುವೆಗೆ ಬರ್ಪಿನಂಚಿನ ಬಿನ್ನೇರನ್ನು ಎದ್ದುಕೊಂಡು ಒಂಜಿ ಪನ್ನೀರು ತಲ್ತದೆ ಅಕ್ಲಿಗೆ ಒಂಜಿ ತುಂಡು ಮಲ್ಲಿಗೆ ಕೊರ್ಪಿನ ಕ್ರಮ ಉಂಡು ಅವು ಕುರು ನೀರತ್ತಿ ಅವು ಬೆಲೆ ಒಂದು ಬೆಲೆ ಅಂಕಿ ವಿಷಯ ಗೊತ್ತ ನಮ್ಮ ಇತ್ತೆ ಗುರುಮಠ ಇಲ್ಲಡೆ ಪೋಪುನ ವಿಷಯ ಅಕ್ಕಗೂ ಗೊತ್ತುಚ್ಚಿ ಅಲ್ಲಿಗೆ ನಮ್ಮನ್ನು ಎತೋ ದಿನೋರ್ದು ಬಕ್ಕ ತೂನಗ ಅಂದ ಮನಸ್ಸಿಗೊಂಜಿ ಏತು ಖುಷಿ ಅವಂದ ಅಲ್ಲಿ ಗೊತ್ತಿಜಿತ್ತೆ ಗೊತ್ತುಜ್ಜಿ ಅಂದ್ರೆ ಗೊತ್ತು ನಲ್ಲಿಗೆ ಕೋಪ ಮದುವೆದ ನಿಘಂಟಿಗೆ ಎಂಕುಲು ಪೋತಾನ ನಿಶ್ಚಯಕ್ಕೂ ಪೋರೆ ಮೂಲ ರಜೆ ಕೊಡ್ತೀರಾ ನಿನ್ನ ದಿಸಿಟ ಉಂಚಪುರ ಆಯಿನಿ ಅವು ತಯ್ಯಾಡಿ ಮದುವೆ ನಾನು ಒಂದು ಗೌಜಿರ ನಮ್ಮ ಇಲ್ಲದ ಸುರೂತ ಮದುವೆ ಬಾರಿ ಗೌಜ ಅವಳು ತುಲ ಬಾರಿ ಗೌಜಿ ಕೋಡೆ ಅನಗ ನಿನ್ನ ಕೈಕರೇ ಬರೋದಿಜ್ಜ ನಿನಿ ಕಾಣಗ ನಿನ್ನ ಕೈಕರು ಮಗರುಂಡೆ ಉಲ್ಲಾಸ ಬಣ್ಣಗ ಪೂರ ಅಂಚೆನೆ ಹೆಚ್ಚಿನ ನಾಡು ಪೋದಿ ಮೆಲ್ಲ ಕಣ್ಣು ಕೈ ಬತ್ತಿ ಕಣ್ಣು ಕೈ ಬತ್ತಿದ್ದೆ ಕೈ ಕಣ್ಣು ಕಣ್ಣೇ ಮುಂಚೆ ಕಾಡೆ ಕೊಡ್ಕೋ ಅಂತ ಬಣ್ಣ ಗೊತ್ತಾಬಿಡಲೇಗ ಅವಳ ಕೂ ಬಂದ್ಬಿಡ ಮುಚ್ಚಿ ಕಾಲು ಕಣ್ಣು ಕೈ ಬತ್ತಿ ನಿಕ್ಕ ಮಾತ್ರ ಕೊರ್ಪೆ ಬಂತಿರತ್ತು ಎಂಕಲ ಬಂಗಾರ ಕೊರ್ಪೆ ಬಂತಲವ ಬಂತಲ ಅವಳ ತಡದಾಗಿ ಹೋಯ್ ಉಂಡು ಬ್ರಹ್ಮದೇವೇರಾರ ಕಟುಕಿನ ಉಂಡು ಮಲ್ತಿ ಬ್ರಹ್ಮದೇವೇರಾರ ಕಟುಕಿನ ಮುಂಡೊಡಿಂಚ ಬರೀರಯ್ಯೋ ಕಷ್ಟ ಜೀವನ ಪುಣ್ಯ ಜೀವನ ಏತೋ ದಿನದ ಕನತ ಅರಳದಾನಗ ಏತೋ ದಿನದ ಕನತ ಅರಳದಾನಗ ಬತ್ತು ಕೊಯ್ದು ಕೆರತ್ತ ಕಾಲ ಕಲ್ಜಿಗ ವಿರಹ ಪನ್ಪಿ ವಿಷನೋ ಪುಣ್ಣಗಿಂಚ ಕುರಿಯರ ಸ್ಮರಣೆ ಮಲ್ತ ನಿತ್ಯ ಗುರುಗುಣಂಚ ಮಲ್ತರ ಕಲ್ಲಮೂರ್ತಿ ದೇವಿರೇ ಕಲ್ಯಾದೋರೀರೇ ಪುಲಿಪುವು ತಿಳಿಪುವಿರೇ ಉಂಡು ಮಲ್ತಿ ಬ್ರಹ್ಮದೇವೇರ್ ಆರ್ ಕಟುಕಿನ ಮುಂಡೊಡಿಂಚ ಬರೆಯಿರಯ್ಯೋ ಕಷ್ಟ ಜೀವನ ಈ ಪುಣ್ಯ ಜೀವನ ಕಷ್ಟ ಜೀವನ ಈ ಪುಣ್ಯ ಜೀವನ. ಬದುಕುದಾದ ಪೋಡು ಎನ್ನರನ ಕೈಪತ್ತದ ಸಂತೋಷದ ಜೀವನ ನಲ್ಪುಡು ಪನ್ಪಿನ ಅವೇತು ಆಸೆದ ಕನಸಿನ ಗೋಪುರದ ಕಟ್ಟುಂಡೆ ಆಡ ದುಷ್ಟರು ಬತ್ತದವೇನು ಪೊಡಿ ಪೊಡಿ ಮಲ್ತು ಪಾಡಿಯಾರಂತ ಪೊಡಿ ಪೊಡಿ ಮಲ್ತು ಪಾಡಿ ಓ ಬ್ರಹ್ಮದೇವರೇ ದಾಯಿಗೀರು ಕಲ್ಲಾದು ಪೋಯರು ಎನ್ನ ಈ ಮುಂಡಡೊಂಜಿ ರಡ್ಡು ಎಡ್ಡೆ ಪಾತ್ರೆ ಬರೇರೆ ಬಲ್ಲಿತ್ತುಡ ದಾಯಿ ಕಷ್ಟದ ಜೀವನ ಹಣೆ ಬರಡು ಬರೆಯಾರೆ ಇನಿ ಅರ್ಲೊಡಾಯಿನ ಪುರ್ಪನ ಕೊಯ್ದು ಮುದ್ದೆ ಮಲ್ತು ದಕ್ಕಿಲ ಕಾಂಡು ದಕ್ಕಿಲ ಕಾಂಡು ಸ್ವಾಮಿ ಇನ್ನ ಪಿರವುಡೆ ಯಾನು ಬರಡಿತ್ತುಂಡು ಯಾನು ಸೈಯೊಡಿತ್ತುಂಡು ಆಂಡ ಒವ್ವ ಕಾರಣಕ್ಕೂ ಯಾನು ಬದುಕುದು ಒರಿಯೆ ಆಂಡ ಬದುಕಿನಂಚನ ಪ್ರತಿ ದಿನಲ ಪ್ರತಿ ಕ್ಷಣಲ ಇರ್ನ ನೆನಪುಡೆ ಸೈಯೊಂದುಲ್ಲ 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 ನನ್ನ ಯಾನು ಬದುಕುಜಿ ನನ್ನ ಯಾನು ಬದುಕುಜಿ ಇನಿ ಆ ಬ್ರಹ್ಮದೇವರು ಬಂದಿದ್ದಲ್ಲ ಏನನ್ನು ಬದುಕರೆಗಾವಂದು ಬದುಕಾಯರ ಸಾಧ್ಯ ಇಜ್ಜಿ ದಾದ ಮಲ್ಪುನು ದಾದ ಮಲ್ಪುನು ಈ ವಿಷನ ಯಾನು ಪರಿಯಂದಾಂಡ ಎನ್ನ ಬೇನೆ ಬೇಜಾರು ಮಾತೆ ಯಾನು ಕಳೆಯನುವೆ ಓ ಸ್ವಾಮಿ ಬಾ ನಡು ಉತ್ತದು ಎನ್ನನ್ನು ಕೈ ನೀಟಾದ ಕರೆದೆತ್ತೊಂದುಲ್ಲರ ಹಿಂದೆ ಇರ್ನ ಕಲ್ಪನಾ ಬರೋದುಲ್ಲಲು ಇರ್ನ ಕಲ್ಪನಾ ಬರೋದುಲ್ಲಲು ಇರ್ನ ಕಲ್ಪನಾ ಕತ್ತಲ ಕತ್ತಲ ದಾಯ ಗೊತ್ತುಂಡ ಆಲ್ ನಮರ್ದು ಹುಷಾರುಲ್ಲ ನಮನೇ ಒಂಜಿ ರೀತಿದ ನಾಟಕ ಗೊಪ್ಪುನು ಅಂದ್ ಆಲ್ ನಮನ ಮಂಗೆ ಮಲ್ಪರೆ ಬೋಡದ ಆಲ್ ನಾಟಕ ಅಲೆ ಗೊತ್ತಾತ ನಾನ್ ಎಂಕಲ್ ಬರ್ಪಿ ಅಲ್ಲ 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 ಈ ಬೇನ ಬೇಡ ಚಾ ಬೇಡ ಮೆಲ್ಲ ಬೈ ಮೆಲ್ಲ ಬೈ ಮೆಲ್ಲ ಬೈ ಮೆಲ್ಲ ಬೈ ಮೆಲ್ಲ ಅಲ್ಲ ಕುಲೆ ತಿಲ ತಿಲ ನಾಟಕ ಮನ್ಪು ನಾಟಕ ತೂಲಕ್ಕೆ ಮದಿಮಲ ಇಂಚ ಕುಲ್ಲು ಅಲ್ಲ ಅಲ್ಲ ಅಲೆ ಕೋಪ ತೋಜೋಡು ಅಕ್ಕ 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 ತಂಗಡಿ ಬದು ಪಾರ್ವತಿ ತಂಗಡಿಯೋ ಈ ದುಸ್ಥಿತಿನ ತೂದಾನಿ ಬೇಗನೆ ತುಲ್ತುದಿಲ ಆರೈಕೆ ಮಲ್ಪುವಲ ಬಗೆ ಜಕ್ಕಿಲಿಡೇ புலிபடி புலிபடி அக்கா பார்வதி ಮುಗಿದಲಾಡು ನೆಲದ ಋಣಯಿನಿ ಮುಗಿದಲಾಡು ಛಲಟ ಮುಡಿಯರೆಗು ಬಲ್ಲಿ ಓ ಪಾಪಿಲೆ ಭರವಸಿನ ಕುರುಳನಿ ಕುರು ಛಲಟು ಮುಡಿಯರೆಗು ಬಲ್ಲಿ ಪಾಪಿಲೆ ಭರವಸಿನ ಕುರು ಅಕ್ಕ मिग्या बुली पड़ा बुली पड़ा ಕಲ್ಪನಾ ಅಕ್ಕ ನಿನ್ನ ಮದುವೆದ ಪೊರ್ಲು ಪೊಲಿಕೆನು ತೂಗೋಡು ಸಂತೋಷಿಣಿ ಉಪ್ಪೋಡು ಬಂದು ಗುರುಮಠನ ಬಿಡ್ತು ಇಡೆಮುಟ್ಟ ಬತ್ತನಾಂಡ ವಿಷ ಪರಿಯನೈ ಇಕ್ಕಂಚಿನ ಸ್ಥಿತಿಗತಿ ದಾದ ಒದಗದು ಬತ್ತಂಡು ಕಲ್ಪನಾ ಪನ ಕಲ್ಪನಾ ಅಕ್ಕ Nandisha ಅಕ್ಕ ಬುಲಿಪಡೆ ನಿಕ್ಲು ಬುಲಿಪಡೆ ಮದಿಮೆದ ಸೌಭಾಗ್ಯ ವರ್ತನ ನಂಚಿನ ಯೋಗ ಈ ಕಲ್ಪನಗ್ ಇಜ್ಜಾಂದೆ ಪೋಂಡು ಇಜ್ಜಾಂದೆ ಪೋಂಡು ಮದಿಮೆ ಕರಿದು ಸುರುತ ರಾತ್ರಿದು ಸಂತೋಷನ ಅನುಭವಿಸರು ಬತ್ತಿನಂಚಿನ ಪೊರ್ತುಗು ದುಷ್ಟರು ಕಾಮುಕೆರು ಬತ್ತದು ಮೋಸಡು ಸುರಿಯ ಪಾಡದು ಎನ್ನರನ ಕೆರ್ದೆ ಏರಕ್ಕ ಏರು ದಾದ ಬತ್ತೀರಿ ಬನ್ನಿ ಏರು ಏರು ಬತ್ತೀರಿ ಅರಸುಲಾಯಿನಂಚಿನ ಪ್ರತಾಪೆ ಆಯನೊಟ್ಟು ನಿಪ್ಪುನಂಚಿನ ನಿರಂಜನೆ ಮಂತ್ರಿ ಉತ್ತಪ್ಪೆ ಅರಸಿನ ಬುಡದಿ ಉಮಾವತಿ ಮೊಕ್ಕಲು ಮಾತೆರ್ಲ ಸೇರ್ದು ಎಂಕ ಈ ಸ್ಥಿತಿನ ತರ್ದು ಬಿಡಿ ಮಿಗ್ಯ ಅಕ್ಕ ಎನ್ನಕ್ಕನ ಪಾಲಿಗಿಂಚಿನ ಸ್ಥಿತಿ ಒದಗದು ಬತ್ತಂಡ ಏತ ಸಂತೋಷ ನಮ್ಮ ತುಬೋಡೊಂದು ಬತ್ತ ಅಯ್ಯೋ ಅಕ್ಕ ತಂಗಡಿ ನನ್ನ ಹೆಚ್ಚ ಕಾಲ ಬದುಕುಜಿ ಅಚ್ಚ ಪನಡ ಅಚ್ಚ ಪನಡ ಕಲ್ಪನೆ ಇಂಕುಲ್ಲ ಚಕ್ಕ ಈ ಎಂಕ್ ನೆಲ ತರುಣ ಮುಗಿಣಕ್ಕ ನೆಲ ತರುಣ ಮುಗಿಂಡು ಆಂಡ ಈ ಕಲ್ಪನಾ ಸೈಯೋಡ್ದುಂಬು ಎನ್ನಂಜಿ ಆಸೆನ ನೆರವೇರಿಸಾದು ಕೊರ್ಪರ ದಾದ ಆಸೆ ಕಲ್ಪನಾ ನಿಕ್ಕ ದಾದ ಆಸೆ ದಾದ ನಿನ್ನ ಉಡಲದ ಆಸೆ ಪನ್ ಕೈ ತಟ್ಟಿದ ಭರವಸೆ ಕೊರ್ಲಕ್ಕ ದಾನೆಂದು ನಡಪಾದು ಕೊರ್ಪ ಪಂಡಿತ ಖಂಡಿತ ದಾದಂದು ಪನ್ನುಡು ಅಕ್ಕ ಓ ಎಂಕಾಯಿ ನಂಚಿನ ಈ ಸ್ಥಿತಿ ನನ್ನ ಒವ್ವೆ ಪೊಣ್ಣು ಜೋಕುಲು ಅನುಭವಿಸವರೆಗೂ ಬರಲಿ ಯಾನೆಂಚ ಈ ನರಕ ಯಾತನ ಅನುಭವಿಸಾಯನ ಅಂಚನೆ ಆ ದುಷ್ಟರ್ಲ ಅನುಭವಿಸಾವುಡು ಅಕ್ಕಲೇನು ಬುಡಿಯರೆಗೆ ಬಲ್ಲಿ ಅಕ್ಕಲೇನು ಕೆರಡು ಭಾಷಕರು ಅಕ್ಕ ಸಾಧ್ಯನ ಸಾಧ್ಯನ ಜೀವ ಬೋಪಣಗ ಕಡೇತ ಆಸೆ ಇಜ್ಜಿಂದ ಪರಡ ನಡಪಾದ ಕುರು ಪಂಡು ಮಗಲಾದ ಸಾಧ್ಯ ಇಜ್ಜಿ ಪಂಡದಿ ದಾಲ ಪೋಡಿರ್ಚಿ ಸಾವು ಈ ಕಲ್ಪನಗ ಮಾತ್ರ ಆಂಡ ಎನ್ನ ಆತ್ಮಗ ಸಾವಿಜ್ಜಿ ಯಾನು ನಿನ್ನ ಬೆರಿಸಾಯಾದುಪ್ಪೆ ಎನ್ನ ಈ ಪಾತ್ರ ನಡಪಾದ ಕೊರಕ್ಕ ಆವು ಕಲ್ಪನಾ ಎಂಚಿನ ಕಷ್ಟ ಎಂಕ ಎದುರಾದ ಬರ್ತಿನಲ್ಲ ನಿಕ್ಕಿ ಈ ಚಿತ್ರಿಂಸೆ ಮಂತು ಕೊರ್ನಂಚಿನ ಆ ದುಷ್ಟಿರಣೆ ಯಾನು ಬುಡಯೆ ಒಂದು ಸತ್ಯ ಒಂದು ಸತ್ಯ ಒಂದು ಸತ್ಯ ಅಕ್ಕ ಸಹಿತ 4 ದಿನ ಕರೀದಿಜಿ ಆ ಬೇಜಾರು ಎಂಕುಂಡ್ಯಾ ಆ ದುಃಖ ಎಂಕಲ ಉಂಡು ಎಲ್ಲ ಊರು ತಕೊಂತುಂಡು ತಾನೇ ಮನ್ವೇರು ಊರು ತಕ್ಕಲು ಬಿಲ ಕಟ್ಟೇರು ಈ ನಮ್ಮನೆ ಅವತ್ತರ ಬೋಣಂಡ ಸೈತ್ಯದ ಮೂಜಿ ದಿನ ಆತಜಿ ಮರಲೆಕ್ಕ ಮರಳು ಕಟ್ಟೊಂದುಲ್ಲಾಲು ಬುಡಾಯ ಬುಡಾಯ ಬಣ್ಣದು ಆ ಪಾಪ್ಯುಲೇಷನ್ ಬಾತೇರು ಆ ಒಂದು ಏಳು ಪೂರ ಬಾತೇರುಚಿ ಮುರಿ ಆನಿಚ್ಚನ ಈ ತಾಯಿ ನೇ ಅಕ್ಕ ಭಾರತಿ ಓ ಅಕ್ಕ ಅಕ್ಕ ಪಾರ್ವತಿ ಅಕ್ಕ ಬಾಬಲೆ ಗರ್ವನು ಕಳೆದು ಒಕ್ಕುಟ ಬೆಂಕಿನ ಮಾರ್ಯಾರೆ ಯಾನು ಇನೇ ಮುಟ್ಟ ಅಲ್ಲ ಈ ರೂಪೋಡು ತೂತು ಜಾನ್ ಕಣ್ಣು ತುಯ್ಯಾರ ಈ ರೀತು ಮಲ್ಲಾತೀನಿ ಮೋನೆ ಮಾತ ಕೆಂಪು ಕೆಂಪು ಆತೀನಿ ನಾಳೆ ಬಿದಾಯ ಬಾರ್ದಲ್ ಹೆಂಚಿನ ವಿಶೇಷ ಮಾರ್ಯ ಒಂದು ಅಂದಿ ತಿಗಲ್ಲ ಎಡುಪುನ ನಲ್ಲ ಉಂಟು ಜಂಕ್ ಯಾನು ಭಾರವತಿ ಅತ್ತು ಯಾನು ಭಾರವತಿ ಅತ್ತು ಅತ್ತ ಈ ದುಂಬುದಕ್ಕಲು ಹಿರಿಯಕ್ಕಲು ಒಂಜಿ ಪಾತಿರ ಬಣದು ಇತ್ತೀರಿ ಈ ಕೆಲವು ಮತ ಬಾಯಿಗೆ ನೀರು ಜಂದೆ ನರಮಣ್ಲು ಸೈತ್ಯರಡ ಅಕಲ ಆತ್ಮ ಪ್ರೇತಾತ್ಮ ಅದು ತಿರ್ಕೊಂಡು ಉಪ್ಪುಡುಗೆ ಪಂಡ ಬೊಕ್ಕರಿನ ಜೀವದುಲಯ ಪ್ರವೇಶ ಆಪುಂಡು ಐಕೆ ಜನ ಪರಕಾಯ ಪ್ರವೇಶ ಅದು ಮನ್ಪೇರು ಅವು ಆದು ಉಪ್ಪ ಮಾರ್ಯಾರೆ ಇಜ್ಜಿರ ಈ ನಮೂನೆ ಅವತಾರ ಪೋರೆ ಸಾಧ್ಯನೇ ಇಜ್ಜಿ ಅಲ್ಲ ಸೊರನೆ ಒಂಜಿ ಅಂಜುವಲ್ಲ ಸೊರತಲೆ ಕಾಯ್ಜಿ ಅಕ್ಕ ಸೈಪಿನ ಬರ್ತಡು ಬಂತಾಳು ನಾಲ್ಕು ಜನ ಬಗೆ ಮಾಲಿನ ಕಿರುಡು ಇನ್ನೊಟ್ಟಿಗೆ ಆನುಲ್ಲೆ ಛೇ ಎಂಕಿತ್ತೆ ಪೋಡಿಗೆ ಆತನು ಮಾರ್ಯಾರೆ ಅಲ್ಲ ಅಕೇರಿ ಬಣ್ಣ ಪಾತೆರಂಜಿನ ಯಾನು ಭಾರವತಿ ಎತ್ತೆ ಯಾನು ಕಲ್ಪನಾ ಯಾನು ಕಲ್ಪನಾ ಮೋಲು ಕಲ್ಪನಾ ಯಾನ್ ನನ್ನ ಒಲ್ಪನ ನಿರಂಜನೆ ನಿರಂಜನೆ ನಿರಂಜನ ಜೀವನನೇ ಬದಲಾವದೆಬಹುದು ಎಂತ ಯಪ್ಪ ದಳವಾಯಿ ಪಟ್ಟ ಸಿಕ್ಕಿಲ್ಲ ಜನ ನಮ್ಮ ಬೇತೇನೆ ಅಂದಪ್ಪ ಏರಾಗ ಬೋಡ ಅವು ಎಂಕ್ ಬರ್ಚಿ ಏರಾಗ ಬರ್ಚ ಅವು ಎಂಕ್ ಬೋಡು ಜೀವನ ಬಂತ ಅಂಚ ಎಲ್ಲ ಬದಲಾವಣೆ ಅಂದಪ್ಪ ಅದು ಕೆಲವರು ಬಂದ್ಪೇರಿ ನಿರಂಜನೆ ಒಂದು ತಿರುಗಾಟ ಶುರು ಮಾಡ್ತೇನೆ ಅಂದಪ್ಪ ಯಾನ್ ಇನಿ ಮೂಳಿ ತಿಂದಂಡ ಎಲ್ಲ ಓಲುಳ್ಳೆ ಅಂತ ಬಂದ್ರೆ ಅಬುಜಿ ಅವು ನಮ್ಮ ಜೀವನ ಗೊತ್ತಾಗತ್ತೆ. ಕೆಲವರು ಬಂದ್ಪೇರಿ ನಿರಂಜನ ಅಂತ ಫೋನ್ ಮರಲಿ ಅಂದು ಅತ್ತಂದು ಏರು ಬಂಡೇರಿ ಅಂದೆ ಅತ್ತಂದು ಎರಡು ಒತ್ತೊಂಜಿ ಇರಿ ಗೊತ್ತುಂಡ ನೀರುಳ್ಳಿ ಮೂರ್ನಾಗ ಕಣ್ಣು ನೀರು ಬರ್ಪುಜ ಲಿಂಬೆ ಮಳ್ಳಿ ಮೂರ್ನಾಗ ಬಾಯಿ ನೀರು ಬರ್ಪುಜ ಏರಾಗ ಬರ್ಪುಜ ಅಕ್ಲೇಕ ರೋಗ ನುಂದ್ರೆಕ್ಕ ಪ್ರತಿ ವರಿಯಾಗಲ ಹೊಣ್ಣ ವರ್ಲುಂಡು ಇತ್ತಿಂದ ಏರು ಬಂದ್ಪಿರಿ ಎಲ್ಲ ಮೇಲೆ ಹೊಣ್ಣ ವರ್ಲಿದ್ದಲ್ಲ ಅಂಚನೆ ಯಾರು ಮುಟ್ಟಿಜನ ಅಂತ ನಮ್ಮತ್ತ ತಿರುಗಾಟಕ್ಕೂ ಶುರು ಮಾಡ್ತೀನಿ ಹೊರ್ತಾಂಡು ಹೋಯ್ತು. ಬರ್ಪಿನಂಚಿನ ಮಾಯಕದ ಪೊಣ್ಣುತ್ತಿನಾಲಿನಿ ಮಾಯಕದ பொன்னொருத்தினாலினி போய கை தெடை போய கை தெடை பார்த்திருந்தது ஆயதே மாயகதா மாயகதா உன்னொருத்தினாலின தூரடு தூயே ஆ ஆ ஆ ஆ நடக்கிறாளே ஆனை ನಡಕೆದಾಲೆ ಚಂದ್ರನ ಮೋನೆ ತಲಕೆದಾಲೆ ಚಂದ್ರನ ಮೋನೆ ತಲಕೆದಾಲೆ ಆನೆ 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 ನಡಕೆ ಆನೆ ನಡಕೆದಾಲೆ ಆನೆ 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 ನಡಕೆದಾಲೆ ಆನೆ ನಡಕೆದಾಲೆ ಆನೆ ನಡಕೆದಾಲೆ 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 ಚಂದ್ರನ ಮೋನೆ ತಲಕೆದಾಲೆ ಚಂದ್ರನ ಮೋನೆ ತಲಕೆದಾಲೆ ಗೇನುಡು ಪನಯಿ ಏರುಪುದರ್ಮಿಗ ಗೇನುಡು ಪನಯಿ ಏರುಪುದರ್ಮಿಗ ಯಾನಿಲ್ಲಯದಳ ಮೋಳನೆ ಆನೆ ನಡಕೆದಾಲೆ ಚಂದ್ರನ ಮೋನೆ ತಲಕೆದಾಲೆ ಚಂದ್ರನ ಮೋನೆ ತಲಕೆದಾಲೆ ಬಾಲೆ ಬಾಲೆ ಉಂತಾರ ಆಪುಜಿ ಅಂಚ ಉಂತುಜಿ ದಾನೆ ಅತ್ತಂಡು ಆಹಾ ಎಂಕ್ ಹೋಯ್ತು ಅತಿಲಕ ಅಪಡ ಗುಂಟು ಕಟ್ಟುಡು ಗೂಂಟು ಅಟ್ನಸ್ತ ಮರ್ಲತ್ತ ಆಹಾ ಮರ್ಲತ್ತ ಮರ್ಲತ್ತಪ್ಪ ಮರ್ಲತ್ತಿ ಮರ್ಲೆಲ್ಲ ನಾಯಿನಿ ಅಣ್ಣ ಹಾ ವಂಚನೆ ಪಿನಿ ನನ್ನ ವಂಚನೆ ಮರ್ಲೆಲ್ಲ ನಾಯಿನಿ ಇನಿ ಮುಟ್ಟ ಮರ್ಲೆಲ್ಲ ಕಾತಿಜನ್ ಆ ಇನ್ ಸುರುವಾಯಿನಿ ಏಪ ಇನಿ ಎಡ್ಡೆ ನನ್ನ ಕಡೆಗೆ ಎತ್ತುಂಡವು ಇನ್ ಸುರುವಾಯಿನತಿ ಇನಿ ಸುರುವಾಯಿನ ಅಂಚತ್ತು ಕೆಂಚ ಮಾತಾತ್ತು ಕೊಡ್ಡು ನಿನ್ನನು ತುಯ್ಬಕ್ಕ ಅಂದಪ್ಪ ಓ ಆಹಾ ಫೋನಲ್ಲಿ ಇಂಚನೇನಾ ಓಳೆ ಪೋಯಿನಾಲ್ ಮತ್ತೆ ಇಂಚೆ ಪೋಯಿನಾಲ್ ಮತ್ತೆ ಇಂಚೆನೆ ಅಜ್ಜಿ ಯಾ ಬಂಡೆ ತಾಯಿನಿ ಸುರುಂದು ಅಂದ ಅಂದಂದು ಆಹಾ ಅಬ್ಬಬ್ಬಾ ಏರು ಅಬ್ಬಬ್ಬಾ ಯಾನ್ ಅತ್ತಿಯವು ಏರಿನ ಕುಟುಂಬದಲ್ಲ ಹಬ್ಬ ಹಬ್ಬ ಅಂದ್ ಬಣ್ಣ ಅತ್ತೊಂಜಿ ಪಾತೆರಕ್ ಬಣ್ಣಿ ಅಬ್ಬಬ್ಬಾ ಅಬ್ಬಬ್ಬಾ ಅಂಚೋ ಇನಿ ಬಿಟ್ಟ ನೀನನ್ ತೂತುಜಿ ಸರಿ ಯತೋ ಪೊಣ್ಣು ಜೋಗ್ಲೇನು ತೂತೆ ಓ ಇರಿ ತೂಪಿನ ಬೇಲೆನಾ ತೂಪಿನ ಬೇಳೆ ತಿಂಜ ಕಣ್ಣೆದುರು ಬೋಣಗ ತೂತು ಒಪ್ಪುಜ ಅಂದಂದು ಆ ಅಂಚ ಆಕಲು ಪೊರ್ಲು ಪೊರ್ಲು ಇತ್ತೇರಿ ಆಕಲು ಪೊರ್ಲು ಇತ್ತೇರ ಪೊರ್ಲು ಇತ್ತೇರಿ ಅಂಡ ಆಕಲೆ ನಿನ್ನ ಕಾರು ಕಟ್ಟೋಡು ಆಯ್ ಒಯ್ತಂದು ಒಪ್ಪಿನೇರಿ ಒಯ್ತು ಒಪ್ಪಿನತ್ತು ಆಕಲೆ ಕಾರು ಕಟ್ಟ ಆಕಲೆ ಹಿಡ್ದಲ ಈ ಪೊರ್ಲು ಇಲ್ಲ ಅಂದು ಅಂಚನಾ ಅಂದಂದು ಆಹಾ ಕೆಲವು ಒಂದು ಪೆರಿಗೆ ಮಿತ್ತಲ ಕೊಡುಲ್ಲೇರತ್ತ ರಂಬೆ ಊರ್ವಶಿ ಮೇಣಕ್ಕೆ ತಿಲತೊಂಬೆ ಮಂಜು ದೋಸೆ ದಿನ ಕರ್ಮವು ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ಆಲಂಬುಸೆ ಕೃತಾಕ್ಷಿ ಪುಂಜಿಕಸ್ಥಳೆ ಆ ಆಲ್ಮೂಸೆ ಪುಂಡಿಕರ್ಸಲೆ ಏ ಆಲಂಬುಸ ಏರ್ಲ ಮೂಸಾಡ್ ಸೈ ಪುಂಡಿಕರ್ಸಲೆ ಆ ಅಕುಲ್ ಮಾತ ಮಿತ್ತಲ ಕೊಡುಲ್ಲೇರಿಗೆ ಸರಿ ಮಿತ್ತಲ ಕೊಡು ತಿರ್ತಿ ಜಾತ್ರಿನಲ್ಲ ಭೂಮಿದ ಮಿತ್ತುಂತು ಜರಿಗೆ ಅಕ್ಲೋಡೆ ಪೇರು ನೆಲಟುಂತು ಜರಿಗೆ ಯಾ ನೆಲಟುಂತು ತೆಪ್ಪ ನೆಲಟುಂತದ ಮೇಯ್ಟ್ ಬೆಗರುಜಿಗೆ ಅಂದಂದೆ ನಿನ್ನ ಮೇಯ್ಟ್ ಬೆಗರೊಂದುಂಡು ಅಪ್ಪನ ಮಿತ್ತಲೋಕದಲ್ಲ ತೀರ್ಥಲೋಕದಲ್ಲ ತೀರ್ಮಾನ ಮತ್ತೆ ಅಪ್ಪನ ಈ ಏರಾದುಪ್ಪು ಈ ಏರಾದುಪ್ಪು ಈ ಏರಾದುಪ್ಪು ಎಂಚಿನೇ ಈ ಪೊಣ್ಣು ಏರಾದುಪ್ಪು ಅಂತ ಸೇರ್ಪಲೆ ಅಂದ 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 ನೀಕು ಊರುಂಟಾ ಊರುಂಟಾ ಎಂಕು ಊರುಂಡ ಉಂಡಾ ಊರಿತ್ತಿಂದ ಏರು ವಾ ಊರ್ದಾಲು ನಿಕ್ಕ ಅಪ್ಪೆ ಎತ್ತಿನ ಅಪ್ಪೆ ಏರು ಅಮ್ಮ ಎತ್ತಿನ ಅಮ್ಮೇರು ನಿನ್ನ ಪೊಳಪು ಪಡ್ಬಣ ಎನ್ನ ಪರಿಚಯ ಅಂದನ್ ಇದು ತಳವಾಯಿಲ್ಲ ಅಂದನ್ ಇದು ದೂರ ಉತ್ತುಂಡ ಯಾನೆಂತ ಪಲ್ಪಿನಪ್ಪ ಅವ ಕೈತಮ್ಮನಡ ದೂರೆ ಉಂತುದಾಯೆ ದೂರೆ ಉಂತುದಾಯೆ ದಳವಾಯಿಲೆ ದಳವಾಯಿಲೆ ದೂರ ಉಂತುದಾಯೆ ದಳವಾಯಿಲೆ ದೂರ ಉಂತುದಾಯೆ ದಳವಾಯಿಲೆ ಓ ದಳವಾಯಿಲೆ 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 Oh, ತೋಂ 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 ದಿನ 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 ತಗ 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 ದಾದಾಲ್ಪುನು ಕಾಲ ಕಾಲ ಇರಿಗಿತ್ತಿ ಕಾಲ ಪೋಪಿ ಕಾಲ ಎಂಚಿನ ಪೋಪಿ ಕಾಲ ನಡತೊಂದು ಪೋಪಿನ ಕಾಲ ಅಂಚ ನಮ್ಮ ಒಟ್ಟಿಗೆ ಪೋಪಿನ ಕಾಲ ಏರಿಗೆ ನಂಗೆ ರಟ್ಟಿ ಜನ ಇಲ್ಲ ನಡತೊಂದು ಯಾರ್ಪಿನ ಅಂಚತ್ತೆ ದೂರುಡೆ ಹಿರಣಿಯಾನು ತುಯ್ಯೆ ಅಂದ ತೂದುಲ ತೂವಂದಿಲಕ್ಕನೆ ಏನಾತಿಗೆ ಪೋಯೆ ದಾಗಿ ಪೋಯೆ ಕಾರಣ ಉಂಡಪ್ಪ ಎಂಚಿನ ಕಾರಣ ಅತ್ತಿ ತಿಕ್ಕಿನ ಕೆಳ ಪೊಣ್ಣು ಜೋಕ್ಲ ಪರಿಚಯ ಬನ್ಪಿ ತಿಕ್ಕಿನ ಕೆಳ ಪಾತಿರ್ನು ಪೊಣ್ಣು ಜೋಕ್ಲ ಎಡ್ಡೆ ಗುಣನ ಚಿಕ್ಕಿನ ಕಳ್ಳ ಪಾತಿರ್ಲು ಜಿಯಾನ್ ಆಂಡ ಇರಡ ಬನ್ಪೆ ದಾಗಿ ಈರ್ನ ತೆಲಿಕೆ ಈರ್ನ ಆತ್ ಪೊರ್ಲುದ ಮೋನೆ ಈರ್ನ ದೇಕಿ ಹಬ್ಬಬ್ಬ ಏನಣ್ಣ ಬರಿಟ ಪೋರ್ಡಲ ಪಿರ ತಿರುಗದು ತಿರು ಒಲ್ತಾರಿ ಕೇಳೋಡಿ ಅಂಚ ಕೇನೋಡಿ ಆತ ಪೊರ್ಲು ಅಂಡನ ಪರಿಚಯಕ್ಕೆ ಇಂಡಾರು ಯಾನೊಂದುವೇ ಊರ್ದಾಲಿ ಅಂದ ಅಂದಪ್ಪ ಒಂದುವೇ ಊರು ಒಂದುವೇ ಊರ್ದಲ್ಲ ಗೊತ್ತಂಡ ಹೋಗಲ್ಲೇ ಒಂದು ಏರಿ ಗೊತ್ತು ಯಾನ್ ತಿರ್ಗಾಟದೆ ಯಾನ್ ಮಳಲಿದ ಅಲ್ಲಿಗೆ ಮುಲ್ತ ಮಣಲಿಗೆ ಹೋಯ್ಪಿನಲ್ಲ ಎಂಜಿನ ಮಣಲಿಗೆ ಹೋಯ್ಪುನು ಈ ಊರ್ದಾಲಿಗೆ ಈ ಊರ್ದಾಲೇನಾ ಅಂದಪ್ಪ ಆವಡ ಆವಡ ಅಂಡ ಈರ್ಲ ಬಾರಿ ತಿಗಲ ಬೊಟ್ಟುದು ಎನ್ನ ಪೆಂಬೇರೆ ಎನ್ನ ಅಮ್ಮೇರು ಇಂದೇರೆ ಪನುವಾರು ಹಾಂಡ ದಾನೆ ಅನ್ಪುನು ಏನ್ ಅಮ್ಮೇರು ಅಪ್ಪ ಅಪ್ಪ ಓಲೆ ಮುಳ್ಳೇರ ಏ ಅಲ್ಲ ಲೆಪ್ಪುನು ಎಂಚಿನೇ ಆಹಾ ಏನಪ್ಪ ಗೋವಿಂದೆ ಅಪ್ಪನ ಪದರ್ ಗೋವಿಂದಂಡ ಅಪ್ಪನಮ್ಮ ಅಮ್ಮ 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 ಮಗಲ್ ಲೆಪ್ಪುನು ಏ ಅಂಚತ್ತು ಅಮ್ಮ ಉಮ್ಮ ಉಮ್ಮನ ಮಗಲ ಉಮ್ಮನ ಮಗಲ ಎಂಚಿನೇ ಉಮ್ಮನ ಮಗಲು ಹಿಂಗೆ ಗೋವಿಂದಗೆಲ್ಲ ಉಮ್ಮಗಳ ಸಂಬಂಧ ಕಲ್ಪ ಅಮ್ಮೇರು ಗೋವಿಂದ ದೇವರನ ಪಾದ ಸೇರಿದೆ ಅಪ್ಪನ ತೂತಿನ ಇಜ್ಜಿ ಅಪ್ಪನನ್ನ ತಾಕಿನಾರಿ ಏರಿ ಇಂದೆ ಓ ಅಲ್ಪ ಕುಲ್ದಿನಾರೆನ್ನ ಅಜ್ಜಿ ಮೋಕೆ ಅಜ್ಜೇರ ಆರೆನ್ನ ಮೋಕೆಡು ತಾಂಕಿ ಪುದರ್ಲದಿ ಏರಿಗೆ ಅಂದ ಎನ್ನ ಪುದರ್ ಪಾರ್ವತಿ ಅವೇ ಪಾರ್ವಂದ ಬೇರತ್ತ ಏರಿ ಅಂಚತ್ತು ಪುದರ್ ತಕ್ಕ ಉಳ್ಳ ಅತ್ತೆ ಅಂಚಂದು ಪ್ರಾಯ ಬತ್ತಿರಂಜಿ ಪೊಣ್ಣ ಕೊಂಚ ಮದುವೆ ಆವಡ ಬೊರ್ಚ ಆವಡ ಆವಡ ಆವಡು ಪೊಣ್ಣಗ ಮದುವೆ ಎನ್ನ ರಜ್ಜಿ ಏತು ಪೊಣ್ಣ ಆನನ ಏರು ಗೊತ್ತುಂಡೆ ಅಂದ ಒಂಜಿಲ ಆನ ಸರಕಟ್ಟಿಜ್ಜಿ ಸರಿಗಟ್ಟಿಜ್ಜ ಆಯ್ಕೆ ಯಾನ ಮದುವೆ ಆಪಿನ ಆನನ ಯಾನೇ ಆಯ್ಕೆ ಮಲ್ಪೆ ಬಂದು ಅವೆಟ್ಟೆ ಏನ ಅತ್ತಿಗೆ ಬತ್ತೆ ಆಂಡನ ಕಣ್ಣುಗು ಹಬ್ಬಬ್ಬ ಪೊರ್ಲು ತೋಜಿನಾರಿ ಇತ ಇರ್ನ ಉದ್ದೇಶ ಮದ್ವೆ ಆವಡು ಮದ್ವೆ ಆವಡು ಅಂಚ ಆಪುಂಡಿ ದಾನೆ ಪೊರ್ತು ಗೊತ್ತಿಜ್ಜ ಪೊರ್ತಿಂಜಿನಕ್ಕೆ ಮದ್ವೆ ಆನಗಲ ಪೊಣ್ಣಗಲ ಮನಸ್ಸಿತ್ತಲ್ಲ ಏಪಲ ಅವಲ್ ಅವ ಅಂಚ ಆಪು ಜತ್ತ ಎನ್ನ ಮನಸ್ಸು ವರ್ಗುಜಿ ಎಂಚ ಐಕೊಂಜಿ ದಿನ ದಿನ ದೀಕ ಅಂತ ದಿನ ಇರಗೊಂಜಿ ದಿನ ದೀವಂದ ಆಪುಂಡ ಅಂಡ ಮದುವೆಗೆ ಅಂಚ ಸರಿ ಬಣ್ಣ ಬಾಯಿ ಬಿಡ್ತು ರಡ್ಡು ದಿನ ಕರೀತೆ ಬರ್ಪಿನ ಪುಣ್ಣಮೆಗೆ ಮದುವೆ ಪುಣ್ಣಮೆ ದಾನಿ ಏ ದಿನ ಉಂಟು ಪುಣ್ಣಮೆ ರಡ್ಡು ದಿನ ರಡ್ಡು ದಿನ ರಡ್ಡು ದಿನ ಕಾಪೋಡೆ ರಡ್ಡು ದಿನ ಕಾಪೋಡೆ ಎರಡು ತುಂಬಾ ಆಪುಜ ಅಂಚ ಆಪುಜಿ ಎನ್ನ ಪತ್ರಕ್ಕೇನು ಜರ ಕೇನೆ ಕೇನೆ ಬೊಕ್ಕೊಂಡತ್ತೆ ಮದ್ವೆ ಬೊಕ್ಕ ಇರು ಸೀದ ಸ್ವರ್ಗಗೆ ಸ್ವರ್ಗಗೆ ಉಂಡ ಸ್ವರ್ಗಡ ಜಾಗೆತ್ರ ಸ್ವರ್ಗಾಗ ಇಜಿಡ ಅಂಚದಿಲ್ಲ ಮಿಡಿದು ಪಂಡ ಅರ್ಥ ಆಪುಜ ಅಂಚ ಪಂಡ ಸ್ವರ್ಗಕ್ಕೆ ಪಂಡ ಸ್ವರ್ಗಕ್ಕೆ ನಾಲೇ ಗೇಣು ಸ್ವರ್ಗ ಸುಖ ಅನುಭವಿಸೆ ಗೊತ್ತಾಯ್ತು ಎಂಕಂಚ ಅಯ್ಯೋ ಮದುವೆ ಬೊಕ್ಕ ಎಂಕುಲು ಸ್ವರ್ಗಡೆ ಅಂಚ ರಡ್ಡು ಜನ ಸ್ವರ್ಗಡೆ ಪುಣು ಇರುಸುರು ಅವೇ ಆ ರಡ್ಡು ಜನ ಸ್ವರ್ಗಡೆ ಯಾನ್ ಬಕ್ಕ ಇರುಸುರು ಬೋಡು ಆ ವಾವ್ ಅಂಚ ಸುರು ಗೋಪಿನ ಬಕ್ಕ ಬಡಿದೆ ಅಂದ ಒಟ್ಟಿಗೆ ಅಂದ ಅಂದ ಬರ್ಪರತ್ತ ಬರ್ಪೆ ಪುಣ್ಣಮೆದಾಳಿ ನಾನು ಅದು ಜಾಗರಣೆ ಮತ್ತೆ ಜಪ್ಪೋರ್ಚಿ G G G G ನನ್ನ ಜಪ್ಪೆರಜ್ಜಿ ನನ್ನ ತಿರ್ಗೊಂದೆ ಪುಣ್ಣು ಅವು ಗೊತ್ತುಂಡಪ್ಪ ನನ್ನ ಹಿಂಸೆ ಏರೆಗಾವ್ ಬಲಿ ಬರಂದೆ ಪುಣ್ಣು ಆವು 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 ತಿಕ್ಕೊಡುವಾಗ ಇಂಚಿನ ಪೊಣ್ಣು ತಿಕ್ಕೊಡಿ ತುಲೆ ಏತು ಗುಣತ ಪೊಣ್ಣು ಒಂಜಿ ರೂಪ ಬಂಡ ರೂಪ ಹಾ ಎಂಕ್ ಪಂತಿನ ರೂಪ ಅತೆ ಎಲ್ಲಂಜಿ ಏಪ ಪುಣ್ಯಮೆದಾನಿ ಪುಣ್ಯಮೆದಾನಿ ಬರಿಯರ ಬಂತಲ್ ರಡ್ಡೇ ದಿನ ಪುಣ್ಣು ಪುಣ್ಯಮೆ ಏಪ ಬರ್ ಪುಣ್ಣು ಖಾತೊಂದು ಎನ್ನ ತಂಗಡಿ ಕಲ್ಪನನ ಪಾತ್ರೆ ಒರಿಪೆರೆ ಬೋಡಾದು ಒರಿಯನ ಇಂಚಾಡಲ ಮಂತೆ ಮಂಕ ಮರಲು ಮಂತೆ ಹ ಗೇತು ದುರಹಂಕಾರಿ ಅದುಲ್ಲೆ ಪೊಣ್ಣು ಪನ್ಕುನಂಚಿನ ಪಿತ್ತ ತಲೆಗೆ ಆಡಾಡ್ದನು ಇವೇನು ಎಂಚ ಕೆರ್ಪಿನಿ ಇಂಚನೇ ಕೆರಡು ಬಂದು ಎನ್ನ ಉದ್ದೇಶ ಉಂಡು ಆಂಡ ದಾನೆ ಮನ್ಪುನು ಪಲ್ನೆ ಎಂಚ ಕೆರ್ಪಿನಿಂದು ಗೊತ್ತಾಪುಜಿ ಕೈಕರ ನಡುಗುಂಡು ಎನ್ನ ತಂಗಡಿ ಪಂತಲು ಪಜ್ಜ ಪಜ್ಜುಗು ಎನ್ನೊಟ್ಟಿಗೆ ಉಪ್ಪೇ ಪಂದು ಕಲ್ಪನ ಆಲು ಓಲಲ ಎಂಚಿನ ದಾದ ಗೊತ್ತುಜಿ ಆಂಡ ಅಯ್ಯೋ ಎನ್ನ ಮೆಗ್ಗೆ ಒಲ್ಲೆತ್ತ ನಂದು ಓ ನಂದು ದಾದಯ ನಂದು ಈಲ ಇಂಚೆನಾ ಏ ಅಕ್ಕ ಪಾರ್ವತಿ ಅತ್ತ ಅಯ್ಯೋ ಪಾರ್ವತಿ ವಿದ್ಯಾ ಈ ದಾಯಗ ಆಗ್ತನಿಕ ಪೋಡಿಗೆ ಎಂಕ್ ದಾದನ ಮುರಳಿ ಒಕ್ಕ ಪೋಡಿಗೆ ಪೋಡಿಗೆ ಮುರಳಿ ದಾದ ಅಂಡ್ ಮುರಳಿ ನಿನ್ನ ಮೋನೆಯನ್ನು ತೂವರೆ ಆವಂದಿಚ್ಚಾಣ ಎಂಚಿನ ಅಂಡ್ ಎಂಚಿನ ಅವಸ್ಥೆ ಕಣ್ಣು ಮಾತ ಇತ್ತು ಮಲ್ಲ ಆದಿತ್ತಿನು ಸೊರ ಮಾತ ಮಲ ಮಲ್ಲ ಆದಿತ್ತಿನು ಹೆಚ್ಚು ಬುಡುಬುಜಿ ಕೆರ್ಪೆ ಅಂದ ಬಣ್ಣದಿತ್ತ ಏರೇನು ಯಾನು ಭಾರತ ಎತ್ತು ಕಲ್ಪನಾ ಪೂರ ಬಣ್ಣದಿತ್ತ ಎಂಕಂಚ ಪೋಡಿಗೆ ಅಂಚ ಮತ್ತೆ ಎನ್ನೋಡ್ಚಿ ನಿನ್ನ ಮರತು ಪುಡಿ ಅನ್ನದಾನೆ ನಿನ್ನ ತಂಗಡಿಗೆ ಭಾಷೆ ಕೊಡ್ತೀನ ಭಾಷೆ ಕೊಡ್ತುಂಡ್ಯಾ ಅಂಡ ಭಾಷೆ ಕೊರ್ಲೆಕ ಆಪುಲ ದಾದ ಅನ್ಪುನು ದಾನೆ ಅತನ ಕೇರೋಡ್ಚಾಯ ಛೆ ಅವು ಆಪು ಪೋಪುನ ವಿಷಯನೇ ಅಕಲ ಕಡೆಟ್ ಜನ ಎತ್ತುಂಡು ಗೊತ್ತಾನತ್ತ ಈ ಪೊಣ್ಣು ಬಂಜು ಒನ್ನೇಡ್ದಾಪುಣ ಅತೆ ಏಳ್ನೇಡ್ದಾಪುಣ ಅಕಲ ಕಡೆಟ್ ಆತ ಜನ ಒಪ್ಪುನಗ ನಮ್ಮ ಪೋದು ಅಕಲಿ ಒಡ್ಬಂದು ಕೆರ್ಪಿನಿ ಎಂಚಂದು ಕೆರ್ಪಿನಿ ಸೈಪಿನ ಪೊರ್ತು ಕೊಂಜಿ ಸ್ವರ್ಗೋಕೆ ಪಾಡು ಬಂದು ನಮ್ಮ ಭಾಷೆ ಕೊಡ್ತಾ ಭಾಷೆ ಕೊರಿ ಬೆಟ್ಟಿಗೆ ಆಂಡ ಮತ್ತೆ ಆಪು ಪೋಪುನ ವಿಷಯ ಅಂಡ ನಮ್ಮ ಪಾತಿರುಡು ಇಜ ಪೊಕ್ಕಡೆ ಪಾತಿರು ನೇ ಅಕ್ಕ ಪಾರ್ವತಿ ನೇ ಅಕ್ಕ ಹೋಗ ಯಾರೆಲ್ಲ ಬುಡೆ ಭಾರತಿ ಹತ್ತು ಯಾನೆ ಯಾನ ಕಲ್ಪನಾ ದಾಯ ಮತ್ತಿ ಕುಡ ಕುಡ ದಾಯ ಓ ನಾಲು ಜನನ ಯಾನ ಬುಡೆ ಯಾದ ಮಲ್ಪುಡು ನಂದೀಶ ಈ ಎನ್ನಟ್ಟಿಗೆ ಉಲ್ಲ ಪಂದೆಂಗ್ ಗೊತ್ತುಂಡು ಒರಿಯನ ಕೆರಡು ಬಂದು ತೀರ್ಮಾನ ಮಲ್ತದೆ ಎಂಚ ಆಯ್ ಎಂಚ ಸೈಯಡು ಬಂದು ನಿಕ್ಕಲ ಗೊತ್ತಾವಡು ಓ ನಿನ್ನ ಮನಸ್ಸಲ್ಲಿ ಇತ್ತಿನ ಎಂಕು ಗೊತ್ತಾವಡ ಪೋ ದಾನೆ ಪೋಡ ಬಾರೆ ಪುನಃ ಪತ್ತೊಂದು ಬರ ಕಳತೆ ಅಕ್ಕ ಕೊಲು ಯಾನಂಜಿ ದಾಯ ಚಿತ್ರ ಬಿಡ್ಬಾರೆ ಕಲ್ತೇನ ಆವು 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 ನಿನ್ನ ಮನಸ್ಸಿಡಿತ್ತಿನ ಎಂಕು ತೋಜೋಡು ಐಕ್ಯತ ನಿನ್ನ ಕಲ್ಪನೆದಲಕ ಕತೆ ಇತ್ತನ ಮಾತ್ರ ಯಾವಂದು ಐಕ ಕಲ್ಪನೆಲ್ಲ ಸೇರಿದ ಮಾತ್ರ ಒಂಜಿ ಕತೆ ಅದು ಪೋಪುಂಡು ಇತ ಐಟುವರಿ ಸಯ್ಯೋಡ ಹಾ ಆ ಎಂಚ ಸಯ್ಯೋಡು ಎಂಚಂದು ಯಾನ ಪನ್ ಪಂಚ ಬರೆವು ಈ ಪನ್ಲೆಕ್ಕನೆ ಬಿಡ್ಬೋವೆ ಹಾ ಹಾ ಎಂಚಿನ ಬಿಡ್ಬೋಡು ತಾರ ಹಿಡ್ದು ಸುರು ಮಲ್ಪೋಡು ಮಂಡೆ ಹಿಡ್ದು ಹಾ ಗುಂಗುರು ಕುಜಲ್ ಕುಜಲ್ ಗುಂಗುರ ಕಪ್ಪ ಬಲ್ದ ಕಪ್ಪು ಕಪ್ಪ ಮುಂಡಡು ಅರ್ಧನಾಮ ಅರ್ಧನಾಮ ಆ ಪಕ್ಕ ಮುಂಡಗು ತಕ್ಕ ಕುರ್ಬು ಕುರ್ಬು ಕುರ್ಬುಗು ತಕ್ಕ ಕಣ್ಣು ಉಂಟು ಉಂಟು ಕಣ್ಣಿಗೆ ತಕ್ಕ ಮುಂಕು ಮುಂಕು ಏತ್ಮಲ್ಲ ಏತ್ಮಲ್ಲ ಅವು ಆತೆ ಅಂಬಡೆದ ಆತೆ ಆತೆ ಆತೆನಾ ಏತೆತ್ತ ಅಂಬಡೆ ಆತೆ ತಾನೆ ಐಕ್ ಮೀಸೆ ತಕ್ಕ ಮೀಸೆ ಬಿಡ್ಪೆ ಐಕ್ ತಕ್ಕ ತುಟಿ ತುಟಿಯಾ ಆತೆ ಜಿಂತು ತುಟಿ ಬಿಡ್ಪೆ ಐಕ್ ತಕ್ಕ ಶರೀರ ಶರೀರ ಹೊಡ್ತಾ ಆ ಉದ್ದನ ಗುಜ್ಜನೆ ಉದ್ದ ಉದ್ದನ ಐಕ್ ತಕ್ಕ ತುತ್ತಾಯ್ತ ಓ ಬಣ್ಣ ಮಂಜಲ್ ಮಂಜ ಮಂಜಲ ಆಂಡ ಆಯ್ ಸೈಪಿನೆಂಚ ಗೊತ್ತುಂಡ ಬಂಡೆ ಕಲ್ಲಿಡ್ದು ತಿರ್ತು ಬೂರ್ದು ಕರು ನೆತ್ತೇರಿ ಕಾರದ ಸೈಪಿನ ದೃಶ್ಯ ಐಕ್ ಒಂಜಿ ಬಲತ ಕೈ ಮಿತ್ತು ಎಡದ ಕಾರು ಮರ್ತದ ಇತ್ತಿಲಕ ಬಿಡ್ಬೋ ಬಲತ ಕೈ ಮಿತ್ತ ಕೈ ತೋರಪಡ ಸಪ್ರ ಪೂರ ದಾವಣ ತೈತದ ಮೂಜಿ ದಿನ ಇಜ್ಜಿ ಅಪ್ಪಗರೆ ದಿಕ್ಕುನೆ ಅಪ್ಪ ಬಣೆ ಪಚ್ಚಿ ಪಚ್ಚಿ ಆಂಡ ರಟ್ಟು ಕೈ ಆಂಡು ಕಾರು ಕಾರ್ಲ ಮಿತ್ತ ಒಂಜಿ ಕಾರು ಮಿತ್ತು ಒಂಜಿ ಕಾರು ತಿರ್ತು ಓ ಕಾರು ಮಿತ್ತು ಬಲತ ಕಾರು ಆಂಡ ఆయన ಬಾಯಿಡು ಕರುಣೆತ್ತಿರಿ ಕಾರಿಲಕ್ಕ ಛೇ ಎಕಡೆ ಬಂಡಿ ರಾಜ ಆವು ಅದೇ ಅಲ್ಲಿ ತುಟಿ ಬಿಡ್ಬೋದು ಆತನ ಎಕಡೆ ನೆತ್ತೀರೆ ಬಿಡ್ಬೋದ್ವೆ ಆವು ಕರುಣೆತ್ತೀರಿ ಕಪ್ಪು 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 ಕೆಂಪು ಕೆಂಪು ಕಪ್ಪು ಆಂಡ ಇಡಕು ಅಜ್ಜಿ ನಾಯಿ ಬಣ್ಣ ಕಡೆ ತುಕ್ಕ ತೂಪ ಅಜ್ಜಿ ನಡುಕೈ ಬಡಚಿ ಅಣ್ಣ ಸರಿ ಅಜ್ಜ ಇಂಚೆನೆ ಸೈಯೋಡಾಯೇ ಬುಡ್ಬೋದಿಲ್ಲ ಯಾರು ನಿನ್ನ ಮೆಕ್ಕೆ ಐಕ್ ತಕ್ಕ ತಿರ್ತು ಓಲೆಲ್ಲ ಬರಲ್ಲ ಇಂಚಿನಂದು ಬರೆಯೋಡು ಯಾನ ಪನ್ಪೆ ಅಂಚೆನೆ ಬರಲ್ಲ ಯಾನ್ ಬರೆ ಪಿಲೆಟ್ ಬರೆಯೋ ಅದು ಬಿರಾವಳ್ಳಿ ಯಾನ್ ಬರೆ ಪಿಲೆಟ್ ಆವು ಶ್ರೀಮಾನ್ ಉದಯಪುರದ ಮಹಾರಾಜ ಪ್ರತಾಪ ಸೇನನಿಗೆ ಪ್ರಣಾಮಗಳು. ನಾಮಗಳು. ಕರ್ಮದ ಫಲವನ್ನು ಅನುಭವಿಸಲೇಬೇಕು. ಕರ್ಮ ಕರ್ಮ ಕರ್ಮದ ಫಲವನ್ನು ಅನುಭವಿಸಲೇಬೇಕು. ಬೇಕು. ನೀವು 4 ಮಂದಿ ಮಾಡಿದ ಕರ್ಮಕ್ಕೆ ಸೂಕ್ತ ಶಿಕ್ಷೆಯನ್ನು ಪಡೆಯಲು ಸಿದ್ಧರಾಗಿರಿ. ನೆನಪಿರಲಿ, ಇದೇ ಹುಣ್ಣಿಮೆಯ ರಾತ್ರಿಗೆ ಶ್ವೇತಗಿರಿಯಲ್ಲಿ ನಿನ್ನ ಸೇನಾಪತಿ ನಿರಂಜನನು ನೆತ್ತರ ಮಡುವಿನಲ್ಲಿ ಬಿದ್ದು ಯಮಲೋಕ ಸೇರುತ್ತಾನೆ. ಸಾಧ್ಯವಿದ್ದರೆ ರಕ್ಷಿಸಿಕೋ ರಕ್ಷಿಸಿಕೋ. ಒಂದು ದಿನ ಮುಂಚಿತವಾಗಿ ಈ ಪತ್ರ ನಿನಗೆ ತಲುಪುತ್ತದೆ. ಇದೇ ರೀತಿ ನಿಮ್ಮೆಲ್ಲರ ಜೀವನದ ಕಥೆಯನ್ನು ನಾನೇ ಮುಗಿಸುತ್ತೇನೆ. ಇಂತು ಕತೆಗಾರ್ತಿ ಕಲ್ಪನಾ ಜಾಗೆ ಉಂಟು ಕೊಡುವಂತೆ. ಕತೆಗಾರ್ತಿ ಕಲ್ಪನಾ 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 ಓಲೆನು ಮಡಿಪು ಕೋನದು ಈ ಕೋರು ಗೊತ್ತಂಡತ್ತ ಈ ಕತೆ ನಿಂಚೆನೆ ಬರೆಯೆ ನಂದೀಶ ಅಪ್ಪಂಡಾಂಡ ಯಾನು ಏರು ಈ ಕ ಕಲ್ಪನಾ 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 ಬೇಗ ಇತ್ತವು ಎಂಚ ಕೊರ್ಪನ ಎಂಚ ಕೊನದು ಕೊರ್ಪನ ಎಂಚ ಪಾತಿರವನ ಇಂಕ ಗೊತ್ತುಂಚಿ ಆಯ್ನಾತು ಬೇಗ ಓಲೆ ಕೊರುಣ ಆಯ್ನಾತು ಬೇಗ ಐಸೈತಿ ಬರ್ಫೆ ಯಾವ್ದು ಅವಸ್ಥೆ ಮಾರ್ಯಾರೆ ಪೂಜಿಡೋಳೆಲ್ಲ ನಾಳೆ ಬಿನಿ ಬತ್ತಿ ಅಲ್ಲ ಬಿನಿ ಅಂದಂದೆ ನನ್ನ ಕುಟುಂಬದಲ್ಲಿ ಹೋಗಂದಿಲ್ಲ ಭಾಗ ಸಮಯ ಮಾರ್ಯಾರೆ ಅಂದು ಅಂಚಂದು ಒಂಜಿ ಇಲ್ಲಡು ಒಂಜಿ ಪೊಣ್ಣು ಮಗಲ ಸೈತಲಂದಾಂಡ ಆ ಇಲ್ಲಡು ಏತು ಮಂಡೆ ಬೆಚ್ಚಿ ಉಪ್ಪು ಇರಬಾರ್ದು ಇಲ್ಲದಕ್ಕಲಿಗೆ ಮಾತ್ರ ಗೊತ್ತುಪ್ಪುಡು ಅಕ್ಕಾಗತ್ತೆ ಆ ಬಗೆ ಉಂಡು ಮೆಗ್ಗೆ ಅದು ಎಲ್ಲ ಕರ್ತವ್ಯ ನಾನು ಮಲ್ಪೊಡ್ಚಾ ಒಂದೇನು ಕೊಂಡು ಎತ್ತವಡು ಅಣ್ಣ ಎಂಚೆ ಎತ್ತವನು ಇಂಚೆನೆ ಪೋಂಡ ಸರಿಯಾಪುಜಿ ತೂಕ ಐಕೊಂಜಿ ಉಪಾಯ ಮಂತ್ರಿಯಾದಿ ನಿಮರ್ಪೆ ಸಂತಸಡು ಉತ್ತಮವೇ ಮಂತ್ರಿಯಾದಿ ನಿಮರ್ಪೆ ಸಂತಸಡು ಉತ್ತಮವೇ ಒಂದಿನ ಪೂಮಾಲಿಗೆ ಎರಡನಿಗೆ ಅಲ್ಪ ಅಲ್ಪ ಸನ್ಮಾನ ಆಟ ನಿಲುಪುರ ಅಲ್ಪದ ಜನಕು ಕೊರ್ಪೆ ದರ್ಶನೋ ಮಂತ್ರಿಯಾದಿ ಮೇರೆ ಮೇ ಪುರ್ಸೊತ್ತಿಜ್ಜಿ ಮಂತ್ರಿಲು ಆಯ್ನೆ ತಡ ದಾದಾ ಪಿಜಿಂದ ಸಾಲದ ಲೆಕ್ಕ ಜನ ಬರ್ಪುಂಡು ಮಂತ್ರಿಲು ಬಂಡ ದೇವೇರು ನನ್ನ ದೇವೇರು ಬೇತೆ ದೇವೇರು ಬೋಡುಂದಿಜ್ಜಿ ಅಲ್ಪ ಅಲ್ಪ ಉದ್ಘಾಟನೆ ಅಲ್ಪ ಅಲ್ಪ ಸನ್ಮಾನ ಪಾಂಡದ ಸುಖ ಇಜ್ಜಿ ಒಂಜಿ ಕೆಕ್ಕಿಲ್ಗೆ ಬಾರ್ದು ಪಿರದೆ ಪೋಡಂಡ ಕುಡೋರಿ ಬಾತದ ಬಾಡ್ದಾಂಡು ಎಂಚಿನ ಸಭೆ ದಾದ ಖಾತೆ ಮಂತ್ರಿಯವರ ಆದು ತುವು ಉಂಡಮ್ಮ ಅವು ಪಂಡ ಏತೈಕ್ ಗೌರವ ಉಂಡು ಎಂಕ ಇತ್ತ ಅನುಭವ ಆಯ್ನ ಹೋದರೆ ಒಂದನೇ ಲಬೋತು ಜನ ಆಂಡಲ ಮಂತ್ರಿ ಬೀಟದಲ್ಲಿ ಮುಲ್ಪದ ಜನಕ್ಕಳು ಬೆಂಬಲ ಉದ್ಘಾಟನೆ ಕಲ್ಯಾಣ ಮಂಟಪ ಉದ್ಘಾಟನೆ ಯಾನೇ ಪೋಯಿ ಮದ್ಮೆ ದಾನಿ ಉದ್ಘಾಟನೆ ಅಗೇನು ಮದ್ಮೆ ಆದ್ಮೇಲೆ ಪಿದ ಇಂಥದ್ದು ಉದ್ಘಾಟನೆ ಅಲ್ದು ಬುಕ್ಕ ಬೋಲೆ ಆಯ್ತು ಪುರ್ಸೊತ್ತಿಜ್ಜಿ ಅಂಗನವಾಡಿದ ಜೋಕಲೆ ಗಾರಿ ದೇವಸ್ಥಾನ ಗಾರಿ ದೂರ ಬರ್ತದೆ ಎರಡನೇ ಕೇಳತ್ತಿ ಹೀರೆ ಕೊರಡು ಬ್ರಹ್ಮಕಲಸೋಗಿ ಆನೆ ಬರಡು ಗಾರಿ ಕೊನೆ ಯಾರ ಗೊತ್ತುಂಡ ಮರ ಅಡ್ಡದೀದು ಎನ್ನ ಪಿತಾಯಿ ಬೊಕ ನಂಗೆ ಜನಕ್ಕುಲು ಮುಖ್ಯ ಅಂದತ್ತೆ ಬೆಲ್ಲಗೆ ಬೊಕ ಉದ್ಘಾಟನೆ ಪದಕ ದಿಯರೆ ಜಾಗಿಜ್ಜೆ ಪಂಡದ ಸುಖಜ್ಜಿ ಪುರಾಣಿ ಇಲ್ಲಲೇ ಪಂಡ ಎಂಕಲ ಅರಮನೆತ ಬೇಲೆದಾಕಲ ಬೇಲೆ ಆಲ್ಪುನಾಗ ಒಂಜಿ ತೋಟುಂಡುಗೆ ಪಳಕ ಅವು ಎಂಕ ಸನ್ಮಾನ ಆತನ ಪಂಡದ ಓಲು ದಿವೋಡುಂದು ಗೊತ್ತಜ್ಜಿ ಆತ ಉಂಡು ಬೊಕ ಕುಸಲ ಮಂತ್ರಿ ಬಂಡ ಜನಕುಲ್ನ ಸಮಸ್ಯೆ ಲಂಚನೆ ಉಂಡು ఒక ಕೆಲವು ದಾಖಲು ಕೊರ್ಪೆರ್ಂದೇ ಕೇಳು ಅತ್ತಂದೆ ಕೆಲವು ದಾಖಲು ಸಮಸ್ಯೆ ಅಂತೀರಿ ಆಗ ಕೊರಿಯರ್ ಅತ್ತಂದೆ ಎಂಕಲ ಕೊರ್ವೇರು ಅಂಜಪುರ ದಾಲಜ್ಜಿ ಅಂದೆ ಆಗ ದಾಲಜ್ಜಿ ಅವೈಕೆ ಆಲಿ ಸನ್ಮಾನದ ಪತ್ರ ದಿಯರ ಜಾಗಿ ಹಾ ಜಪಡಾದ ಕಟ್ಟದ ಬುಕ್ ಅವು ತಿರ್ತೇವು ಆಪುಣ ಆಪುಣ ಅತ್ತವು ಮಾತ್ರ ಅಂಚಂದ ತುಲೆ ನಂಗೆ ಆತು ಗೌರವ ಉಂಡು ಮಂತ್ರಿ ಪದವಿ ತಿಕ್ಕೊಟಂಡ ಏನ್ ಬರ್ತೀರ ಬಂಗ ಐತಿ ಒಂಜಿ ತಲೆಂಬು ಖರ್ಚಾತನ ಹೋದ್ ಊಂದು ದೀನ ಏತು ಎಂಗ ತಲೆಂಬು ಊಂದು ದೀಪು ದೀಪುನಾಂಡಲ ಎಂಗ ಬಂಗ ಆತಜಿ ಎಂಗ ಕೈತಡೆ ಪೋಪು ನಾವು ಬಂಗ ಒಕ್ಕ ಭಯಂಕರ ಆಯ್ತ ಕೈತಡೆ ಬಂತ ಅಂಚ ಪೋರ ಆಪುಜಿ ಅರಸ್ವತಿ ಅಂಡದು ಸುಕೊಂಡ ಜನಕ್ಕುಲ್ನ ನಮ್ಮಂಜಿ ಪೊರ್ತು ದೀಪ ಜನಕ್ಕುಳಿಗೂ ಆ ಸಮಸ್ಯೆ ಉಂಡು ಅಪಗ ಅಗಲೇನು ಈ ಪೊರ್ತುಗು ದಾಲ ಸಮಸ್ಯೆ ಪಂಡ್ರೆ ಬೋಡಾದು ಪೊಕ್ಕಡೆ ಅನ್ಪುಣ ಜೋಕುಲ್ನ ಸಮಸ್ಯೆ ಇತ್ತು ನಾವು ಬರಂದುಲ್ಲೇರಿಗೆ ಬರಣ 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 ಅಲೇ ಎಂಗ್ಲಾಂಡೆ ಈ ಪ್ರಾಯದಾಕ್ಲೇನೆ ಕಡಪುಡ್ನತ್ತಾನೆ ಪಾಪ ಪ್ರಾಯ ಅಂಡಿ ನಡಪರ ಏನ್ ಬೇರೆ ಗೊತ್ತು ಪರಮರ್ಷಿ ಮಂಡಲದ ಮಧ್ಯೋಡು ಪರಮರ್ಷಿ ಮಂಡಲದ ಮಧ್ಯೋಡು ಮೆರಬಿಯೇಶ್ವರನ ಕಾಂತಿಡಿ ಅರಸು ಮಂತ್ರಿ ಗುರುದು ನಂಚಿನ ಗಮ್ಮತ್ತನೆ ತೂದು ಅರಸು ಮಂತ್ರಿ ಕುಲುದು ನಂಚಿನ ಗಮ್ಮತ್ತನೆ ತೂದು ಉರನಿ ದುಂಬತ್ತದಲ ಪಾವನ ಚರಣ ಕಮಲೋ ಅಡ್ಡಬೂರುದು ಉರನಿ ದುಂಬತ್ತದಲ ಪಾವನ ಚರಣ ಕಮಲಗು ಅಡ್ಡಬೂರುದು ಕೊರುವೇತನ ದಿನ ಓಲಿನದಗನೇ ಕೊರುವೇತನ ದಿನ ಓಲಿನದಗನೇ ಭಾರಿ ಗೌರವಡು ಕೈ ಮುಗಿತೊಂಡೆ ದೇವೇರೆಟ್ಟ ಅಲ್ಪಾಡು ದೇವೇರೆಟ್ಟ ಮಲ್ಪಾಡು ಎಂಕ ಕೆಬಿ ರಟ್ಟುಲ ಕೇನುಜಿ ಕೇನಂದಿನ ಕೆಬಿನ್ ಪಾತೊಂದು ಓಡೆ ಬಿದ್ದಾಡ್ತೀನಿ ಅಂತೆ ಗಟ್ಟಿ ಬಾತೆ ರೋಡು ಗಟ್ಟಿ ಬಾತೆ ರೋಡಾ ಹಾ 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 ತನುಕುಲು ಏರುಂದು ಅಂದಾಜಾಯ್ಜಿ ಏರುಂದು ಗೊತ್ತಾಯ್ತಾ ಇಜ್ಜಿ ಮಂತ್ರಿಲು ಉತ್ತಪ್ಪ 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 ಅವ ಅಂತಿನ ಪೂಜೆ ಓ ಕಲ್ತಪ್ಪ ಕಲ್ತಪ್ಪತ್ತು ಪುಂಡಿ ತಿನ್ ಪೂಜೆಯಿಂದ ಪುಂಡಿಲ್ಲ ತಿನ್ ಪೂಜಾನ ಎಂಕ ತಿನ್ನಿಯರ ಬಲ್ಲಿ ಅಂದ ಅವನಿಕ್ಕ ತಿನ್ನಾರಲ್ಲ ನಿಕ್ಕ ತಿಕ್ಕು ಜಾವು ಬಾಕಿದಾಗಲ್ ತಿನ್ ಅನುಕೂಲ ಯಾರು ಉತ್ತಪ್ಪ ಮಂತ್ರಿಲಿಯಾ ಮತ್ತೆ ಗಟ್ಟಿ ಬಾತಿರ್ಲಿ ಉತ್ತಪ್ಪ ಮಂತ್ರಿ ಎಂತ ಗಟ್ಟಿ ಬಾತಿರೋಡು ನಂಗೆ ಸುರುಕೋರ ನರಂಬು ತಿಕ್ಕಿನ ತನುಕುಲೆಗ್ ಆಯ್ತಾ ಬೇಳೆ ಎಂಕೊಂದು ಅಗಾರ್ದೆ ಮಂತ್ರಿಗೆ ದಾದ ಬೇಲೆ ಅಂದ್ ಭಾಗವತರೇ ಹಿರೇಗೆ ದಾದ ಬೇಲೆ ಅಂದ ಮೇಲುಡು ಕೇಂಡ ಕೊಂಚ ಅರ್ಥ ಉಂಡ ಭಾಗವತರು ಪಂಡ ಶಬ್ದದ ಅರ್ಥ ಯಾಕೆ ಗೊತ್ತಿದ್ದಿಂದ ಆಯ್ತ ಮಂತ್ರಿಲೆಗೆ ದಾದ ಬೇಲೆ ಅಂದ್ ಈ ಬೇಕೇನುಡಂಡ ಮಂತ್ರಿ ಬಂದ್ಬಿಡ ಶಬ್ದನೇ ಆಗ ಗೊತ್ತು ಜನಕುಲ್ನ ಸೇವೆ ಮಲ್ಪು ಸೇಮೆ ಸೇಮೆ ಏತ ಸಾರ್ತಿ ಬಂದು ಸೇಮೆ ಅತ್ತ ತುಕುಡಿ ದರಿದ್ರ ಪತ್ರ ಅಗಡಿ ನಾನು ಕಡ ಬಿಡ್ತಾತ ಅಗಡಿ ಮಲ್ಪುಣ ಪಗಡಿ ಮಲ್ಪುಣ ಒಮ್ಮೆ ಗುಡ್ಡಪ್ಪೆ ನಾನೇ ಬಾರಿ ಚಪ್ಪೆ ಉಳ್ಳಾರ ಚಪ್ಪೆ ಚಂದೆ ಅಂಚ ಮಲ್ತು ಪಾಡು ಏರುವರವರ ದರಿದ್ರ ಪತ್ನ ಒಂಜಿ ಮಂತ್ರಿನ ಬತ್ತೊಂದು ಎಂಚಿನವು ದಾದ ಬೇಲೆ ಬೇಲೆ ದಾದ ಬೇಲೆ ದಾಲ ಜಾನ್ ಮಂತ್ರಿ ಈದಾನೆ ದುರೋಪಿಣಿ ತಪ್ಪು ಕೆರಪರ ಬಲ್ಲಿ ಆವ್ಯ ಯಾನು ತೆರಿಯಂದೆ ಬಾತಿರ್ನಿ ಅಂದೆ ತೆರಿಯಂದೆ ಆತ ಬಾತಿರುವ ಮಾರ ತೆರಿದಿಂಡ ಇರ್ನ ಮೋನೆ ತುನಗ ಚಪ್ಪೆ ಚಪ್ಪೆ ಉಂಡು ಅಂದ ಅವು ಉಪ್ಪು ಅವಲೆ ಉಂಡು ಅಮ್ಮೇರ್ ತೀರಿಯರ ಇರ್ನ ಆಯ್ ಒಯ್ಕ ಪರೋಡ నేను ಒಯ್ಕ ಪರೋಡ ಅಮ್ಮೇರ್ ತೀರಿಯರಿಗೆ ಅಂದೆ ರಾಜೆ ಕೆಡು ಅಮ್ಮೆ ಮಗೆ ಬಾಲೆ ಕುಟುಂಬ ಬರುಂಡೆ ಓ ಅಮ್ಮೇರ್ ತೀರ್ದಿ ಏತೋ ವರ್ಷ ಕರೀನಿ ಕೋಡೆ ರಾತ್ರಿಗ ಅಂದೆ ಬುಕ್ಕೆಲ್ಲ ಬೇಜಾರು ಮಾಡ್ತಾರೆ ಕೋಡೆ ತೀರ್ನಿಗೆ ತೀರ್ದು ಸುಮಾರು ವರ್ಷ ಕರೀನಿ ದಾತಾಯಿನ ಅರೆಗೆ ದಾತಾಯಿನಿ ಅರೆಗೆ ದಾಲಾತ ಜಿಂಚನೆ ಗುಸಾಲ್ಗೆ ತೀರ್ನಿ ಆಗ ಅವು ಮಾತಾಡ್ತಾ ಅಂಚನ ತನಕುಲೆಡ್ದೊಂಜಿ ಬೇಲೆ ಆವಡು ಅದಾವಡು ಮರೆ ಪಣಿ ನೆರಿಯರ ಅಯ್ಯೋ ಅಂದೆ ನಿನ್ನ ನಿನ್ನ ಓಲೆನು ತೂವೊಂದು ಗುಲ್ಲಾರ ಹೆಂಗ ಪುರ್ಸೊತ್ತತ್ತು ಎಂಕಿತ ಪಾರುಂಡು ಉದ್ದು ಘಟನೆಗೆ ಉದ್ದು ಘಟನೆ ಎಂಕೋ ಹೆಚ್ಚಿಗೆ ಉಂತಾರೆ ಆಪುಜಿ ಹೆಚ್ಚಿಗೆ ಪೊರ್ತು ಉಂತಾರೆ ಆಪುಜಿ ಕುಲೋನು ಕುಲೋನು ಮಾತೇರ್ಗ ಒಂತೆ ಹಂಚಿ ಬೋಳಿ ಕುಲ್ಲು ಮಾತೇಕಲ ಶ್ರೀನಿವಾಸನ ಮಾತೇಕಲ ಶ್ರೀನಿವಾಸನ ನಿಕ್ಕ ಕುಲ್ಲಾರನ ಮಂತ್ರಿ ಕುಲ್ಲಾರೆ ನೆರಿಯರ ನೆರಿಯರ ಎಂಕ್ ಇಜ್ಜಿ ನೆರ್ತಜಿ ಪುಗಾರ್ನಿ ಈ ಒಂದು ದೇವಸ್ಥಾನ ಘಟ್ಟ ಇದೆ ತನುಕುಲಾರ್ದೊಂಜಿ ಬೇಲೆ ಆವಡು ಎಂಚಿನ ಪುಣ್ಯಾತ್ಮ ಬೇಲೆ ಬೇಲೆ ಓ ಮಾರೆ ತೊಗರಿ ಬೇಲೆನಾ ಓ ಬೇಲೆ ಪನೋಡತ್ತ ಅರ್ಥ ಆಪುಣೆಂಕ್ ಬೇಲೆ ಆವಡು ಇನ್ನೊಂಜಿ ಓಲೇನು ಮತ್ತೆ ಅರಸುಲೇಗು ಕೊರೋಡು ಏರಿ ಈರು ಅರಸುಲೇ ಓಲೆ ಕೊರ್ಪುಣ ಲೆಕ್ಕ ಓಲು ದೀತಾಯೋ ಪತ್ನಿ ಸರಿಯೋ ಅಂದು ಬುಲ್ಪೆರೆ ಬುಲ್ಪೆರೆ. ಅಲ್ಲ ಹುಷಾರಪ್ಪ ಹುಷಾರಪ್ಪ ಬುಲ್ಪೊಲ್ಸು ಮರ್ತು ಮಾತ ಗೆತ್ತೋ ನೋಡು ಹುಷಾರಪ್ಪ ಬುಲ್ಪೊಲ್ಸು ಯಾರು ಮರ್ತೆ ಮರ್ತು ಗೆತ್ತೊಂದಿರ ಇಂಚ ಆಪುಂಡು ಎಂಕಲ ನಾಲ್ಕು ದಿನ ತುಂಬ ಇಂಚೆನೆ ಇತ್ತುಂಡು ಎಂಚ ಅವು ಓಲೋಲ್ ಪೋಪಿನಿ ಓಲೋಲ್ ಬರ್ತೀನಿ ಐಕೆ ಐಕೆ ಗಿಪ್ಪಕ್ಕೆ ಬರಕ್ಕೆ ನೋಡು ಅವ ಹುಷಾರಪ್ಪ ಗಿಪ್ಪೆ ಬರಕ್ಕೆ ಬಂದು ರಡ್ಡು ದೈವೋಲ್ ಬೈದ ಅವೋ ಅಮ್ಮೆ ಸಾಯ್ತಿನ ಮಂಡೆ ವೆಚ್ಚೋಡು ನೈಪುಣು ಬಾಬು ಏಯ್ ಅಮ್ಮೆ ಸಾಯ್ತಿ ಮಂತ್ರಿನ ತಾನೇ ಈ ಚಪಡಾಸ್ಲೆ ಆ ಹುಷಾರಪ್ಪ ಮಂತ್ರಿಗೆ ಹುಷಾರ ನಿರ್ದೇಶನ ಎಣ್ಣೆ ಮುರಳಿ ಕೊಡ್ತಿದ್ದೀರ ಪೂಜೋಡು ಕಾರಿಗೆ ಮಾತ ಅವ ಅಂಚತ್ತು ಸಂಪ್ರದಾಯ ಪರಂಪರೆ ತಾಳಪುರ ತಪ್ಪರೆ ಬಲ್ಲಿ ಕನ್ನಡದ್ದು ಒರಿಯಾಡ್ದಿತ್ತ ಒರಿದು ನಾವು ನನ್ನದಾಗಲೇ ಬಾರಿ ಬಂದು ಪಂಚ ಓಲೆ ಕೊರ್ರೆ ಬರ್ತೀನಿ ಓಲೆ ಕೊರ್ಪುಣ ಅತ್ತಿಯಾನೆ ಅಂಡ ಈ ಪಂಡಿನೆ ಕುಂದ ಅರಸುಲೆ ಕೊರಡತ್ತ ಅವು ಕೊರ್ಪುಣ ಜವಾಬ್ದಾರಿ ಅನ್ನ ಅಣ್ಣ ಇಂಕ್ ಹೆಚ್ಚಿಗೆ ನಡಪರೆ ಮಾತ ತೀರುಜಿ ಏರು ಪಣ್ಣ ಪ್ರಾಯ ಆಯ್ಚಾ ದಾಯ ನಡಪುನು ಕುಲ್ಲುದ ನಡೆ ಕೊರ್ಪುಜೇರ ಎಂಕ ಬೆರಿ ಮುಳ್ಳು ಸಮಯ್ಚಿ ಬೇತೆ ಮುಳ್ಳು ಮಿನಿ ಕುಲ್ಲ ರಾಬ್ಜ ನೆತ್ತ ಕೊಪ್ಪರ್ದೆ ಪುಣೆತ್ತ ಮತ ತೀರುಜಿ ಅಂಚಿ ಇಂಚಿ ಬೋರ ತೀರುಜಿ ತೀರುಜಾ ಒಂತ ಸಮಯ ಕಾಪೋಡು ತೀರುಂಡು ಜಾಗ್ರತೆ ಓಲೆ ಅನ್ಕೊಡ್ತಾ ಓಲೆ ಮುಟ್ಟಾಡ್ಲೆ ಆವ್ಯ ಬರ್ಪೇನೆ ಎಲ್ಲ ನಿಧಾನ ಪೋ ಬೆರಿ ಬೇಡಿ ಸರ್ತ ಅಂತಾರೆ ಮತ್ತೆ ಆಪುಜಿ ವಾ ಜೋಗ್ಲೆನ್ನೋರ ಸರಿ ಸರ್ತ ಕುಲ್ಲಾವು ಬರ್ಪೇನೆ ಆವ್ ಆವ್ ಮೆಲ್ಲನೆ ಪೋ ಪಾಪ ಪ್ರಾಯದಕ್ಲತ್ತಿ ಎಂಚಿನ ಎಂಚಿನ ಮಾತ ಇಡೆ ಬರ್ಪನ ದೇವರಿಗೆ ಗೊತ್ತು ಆ ಇಡೆ ಮುಟ್ಟ ತೀರುಜಿಂದ ಬಂಡೆ ಮುಲ್ಪಾಡ್ದು ಇಡೆ ಮುಟ್ಟ ಒಂತೆ ಬಗ್ಗೊಂದು ಬಗ್ಗೊಂದಿತ್ತಿ ಮುಲ್ಪಾಡ್ದಿಕ್ಕ ಸೀದಾ ರವಿಕುಮಾರ ಸುರತ್ಕಲ್ನ ವೇಷ ಬೊಯ್ಲೆ ಸರ್ತ ಹುಡಿ ಅವು ಪೂರ ಅಗತ್ಯ ಐತಿ ಓಲೆಯನ್ನು ಮುಟ್ಟಾಡೋ ಎನ್ನ ಜವಾಬ್ದಾರಿ ಎಲ್ಲ ಆಸೆದ ಕೌಸರುಡು ಬರುವೆನಿ ರಂಜನಿ ಆಸಮಯುಡು ಶೃಂಗಾರುಡಿನಿ ಆಸಮಯುಡು ಶೃಂಗಾರುಡಿನಿ ಆಸೆದ ಕಣ್ಣುಡು ಬರುವೆನಿ ರಂಜನಿ ಆಸಮಯುಡು ಶೃಂಗಾರುಡಿ ಶೃಂಗಾರುಡಿ ಹುಣ್ಣಮೆದ ದಿನ ತಾನೀಗ ಬರಿಯರೆ ಬಂತಲ್ಲಿ ಮೋಲುಲ್ಲಲ ಯಾನು ಏಪ ಬತ್ತಿ ಕಾತೊಂದುಲ್ಲೆ ಮೋಲೆ ತೋಚಲಂತ ಯಾನು ಕಾತೋಂದಿತ್ತೆ ಕೋಪ ಇತ್ತೆ ಬರ್ಪ ಬಕ್ಕ ಬರ್ಪ ಏರು ಕಾತೀನಿ ಯಾನು ಕಾತೀನಿ ಯಾನು ಇತ್ತೆ ಮುಲ್ಪತಿ ಕಿಕ್ಕಿ ಉದ್ದಾತೀನಿ ಹಾ ತುಣನು ತಮ್ಮ ಕೊರುಂಗುದಲ ಕಿಕ್ಕಿ ಉದ್ದಾತೀನಿ ಏತ ಕಾಪುನಿ ಯಾಲ ಕಾತೆ the ಇರಡ ಪಾತಿರದೆ ಯಾನು ಇಲ್ಲಗ ಪೋಯೆತ್ತಿ ಅಂದು ಎಂಕಿ ಇರ್ನನೇ ನೆನಪುಯೆ ಎಂಕ ನಿನನೇ ಕನಾಟ್ನತ್ತ ಹಂದ ಜೈದಿನವುಳ್ಳ ಕನಾಟ್ನು ಒಣಸಿ ಮಲ್ಪುನಗಲ ಕನಾಟ್ನು ನುಪ್ಪು ತುನಗ ಈಯ ತೋಜುನು ಹಂದ ಎಂಕ್ಲ ನಾನಾ ರೀತಿದ ಕನಗಟ್ಟುನು ಅಂಡ ದಾನೆ ಅನ್ಪುನು ಏಪರ ಪುಣ್ಣಮೆ ಬೈಜಿ ಬೈಜಿ ಬಂಜಿ ಕಾಯ್ತದ ಎಂಕ ನಿದ್ರೆನೆ ಬೈಜಿ ತುಲೆತ್ತ ಕೈತ್ತಲ್ಲ ಬರ್ತೀನಿ ಹಂಗ ನನ್ನದಾಗಿ ತಡ ಸ್ವರ್ಗಗ ಪೋಯ ಸ್ವರ್ಗ ಅಂಚ ಸ್ವರ್ಗಡೆಲ್ಲ ಅಂಚತ್ತಿ ಸ್ವರ್ಗಗ ನಾಲೇಗೇನು ಪೋಯತ್ತಿ Oh! ಅಯ್ಯೋ ನಿಕ್ ಸಂಶಯ ಏನತ್ತ ಎಂಕ್ ಪೋಡಿಗೆ ಶುರು ಅಂತ ಆಗಿಡಲೆ ತೊಂಬತ್ತ ಮಿಗ್ಯಾ ಮುಳುತುರಗ ಮಾತ ಬಂಡೆಗಲ್ಲುಲೆ ಮಾತ ತೋಜೊಂದುಂಡು ಹಿಡಿದಾಯಲೆ ತೊಂಬತ್ತ ಬಾರಿ ಪೊರ್ಲ ಕಟ್ಟದ ಚಿತ್ರ ಬಿಟ್ಪದ ಇಂಚಿನೇ ಸೈಯೋಡು ಪಂದ್ ನಿಕ್ಕೈನ ಪುನ ತೂಪಿನ ಆಸೆಜ್ಜ ಒಳ್ಳೆ ಇಂಕ್ಲ ತಂಗಡಿಗೆ ಅನ್ಯಾಯ ಮಲ್ತಿನ ಒಳ್ಳೆ ನಿನ್ನ ಕಲ್ಪನೆದಲಕ್ಕೆ ನಾನು ಚಿತ್ರ ಬಿಡ್ಪದೆ ನಾನು ಇಂಚ ಚಿತ್ರ ಬಿಡ್ಪದೆನಾ ಅವೇ ರೀತಿ ಅಲ್ಲ ಬಂಡೆರ್ದು ತಿರ್ತು ಬುರ್ದು ಸೈದೆ ಬಾಯ್ಡು ನೆತ್ತೇರು ನೆತ್ತೇರುಂಡು ಕೈ ಮಿತ್ತುಂಡು ಅತ್ತ ಅಪ್ಪನಾಂಡ ಅಪ್ಪನಾಂಡ ಗೋರಿಯನ ಅಂತ್ಯ ನನಗೆ ಎಷ್ಟು ಜನ ಮೂರು ಜನ ಅಕ್ಲಿ ಎಂಚ ಕೆರ್ಪೆ ವಾರಿ ತಿಡು ಕೆರ್ಪೆ ಎಂಚ ನಿರ್ವಾಣ ಮಲ್ಪವೆ ಈ ಉಂತುದೇ ತೋಡು ಯಾನ ಕತೆ ಬರೆಯೊಂದೇ ಪೊಪ್ಪೆ ಈ ಚಿತ್ರ ಬುಡುಪ ಒಂದೇ ಪೋಡು ಚಿತ್ರ ಬುಡುಪ ಒಂದೇ ಪೋಡು ಅಪ್ಪಡಾಣ ಯಾರಿಯೇರಿ ಯಾರಿಯೇರಿ ಸೊಕ್ಕುದ ಬಾಬಿಲ ಗೌರ ಕಳೆದ ಉಂಕುಲ ಬೆಂಕಲ ಕಲ್ಪನಾ ಕಲ್ಪನಾ ಕಲ್ಪನಾ. ನಮಸ್ಕಾರ ಸ್ವಾಮಿ, ನಮಸ್ಕಾರ. ಎನ್ನ ಪುದಾರ್ ಕುಂಜಿರೆ ಪಂಡದು ಸ್ವಾಮಿ, ಬದುಕನ್ನು ಬದುಕು ಲೆಕ್ಕ ಬದುಕಂಡ ಐಕ ಬದುಕಂದು ಪನ್ಪೆರಿಗೆ ಇಜ್ಜಿಂದ ಒಟ್ಟಾರೆ ಬದುಕಂಡ ಐಕ ಬದುಕು ಅರ್ಥ ಇಜ್ಜಿ ದಾಯಿ ಆನಂದ ಆಯ್ ಬೊಕ್ಕ ಆಯ್ಕ ಉದ್ಯೋಗ ಪನ್ಪಿನ ಬಹುದು ಐಕೆ ತಿರಿನಕುಂಜಿ ಪಾತೆರ ಬಂತೀರಿ ಉದ್ಯೋಗಂ ಪುರುಷ ಮೃಗಂ ಉದ್ಯೋಗಂ ಪುರುಷ ಲಕ್ಷಣ ಪುರುಷ ಲಕ್ಷಣ ಮಲ್ಲೇಜಿ ರಡ್ಡು ಕಡೆದ ಪುರುಷ ಇಲ್ಲತಿ ಅತ್ತೆ ಐಕಂದೆ ಈ ಸಮಾಜಡು ನಾಲ್ ಜನದ ಲೆಕ್ಕ ಬದುಕೋಡು ಪಂಡದು ಬೇಲೆ ನಾಡು ಒಂದು ಪಯ ನಾಲೇ ಜನದ ನಾಲ್ ಜನ ಪಾತೆರಗು ಪನ್ಪುನಿ ಪನ್ಪೇರತ್ತ ನಾಲ್ ಜನದ ಬದುಕೋಡು ಒಂದು ಅಂಚ ಬೇಲೆ ನಾಡೊಂದು ಪೋಯನಾ ಸುರುಕು ಕಲ್ಲು ತುಂಬಾರೆ ಪೋಯೆ ಕಲ್ಲು ಅಂದ ಏನಂತ ತೂದೆ ಪೇರ ಕಡಬಿಡೆ ನೀನ್ ಅರ್ಧ ಒಂದು ಮಣ್ಣು ತುಂಬಾರೆ ಪೇ ಅವಲ್ಲ ಆಯ್ತು ಸ್ವಾಮಿ. ಅಂಚ ನಾನು ಏರಿಯಾದ ಬೇಲೆ ನಟ್ಟುಂದಾಯಿ ಸ್ವಂತ ಉದ್ಯೋಗ ಮಲ್ಪುಗ ಬಣ್ಣದು ಕಲ್ಲು ಗುಂಡಿ ಸಂಪಾಜ ಪರ್ನುಂಡದೆ ಒಂಜಿ ಪಚ್ಚೆ ಕಲ್ಲಂಗಡಿ ಕಲ್ಲಂಗಡಿ ಬಚ್ಚಂಗೆ ಅಂದು ಅವೇನು ಮಾರ್ದು ಸಂಪಾದನೆ ಮಲ್ಪುಗ ಪಂಡದು ಒಂಜಿ ಊರಿ ಬಾರಿ ಮಲ್ಲ ಜಾತ್ರೆ ರಡ್ಡು ಗೋಣಿಡು ಪತಂದು ಪೋಯೆ ಎಂಚಿನ ಸ್ವಾಮಿ ಒಂಜೇ ಒಂಜಿ ನರ ಮನಿ ಕಾಯ್ತಲ್ ಬತ್ತಿಜೇರು ನನ್ ದಾದ ಕಣ್ಣು ತೂಕರೆ ಸುರಾಂಡ್ ಐಕ್ ಒಂಜಿ ಬಚ್ಚಂಗೆನ ತರೆ ತಡಿ ದೀದ್ ಜೊತೆ ಒಂಡೆ ಕಾಂಡ ಲಕ್ಕು ತೂಪೆ ಸ್ವಾಮಿ ಎನ್ನ ಮಣ್ಣೆ ತಡಿದ ಒಂಜಿ ಕಲ್ಲಂಗಡಿ ಬುಡ್ದು ಬಾಕಿ ಪೂರ ತುಂಬೊಂದು ಒತ್ತಿರು ನಾನು ಉಂದುಲ ವೈವಟ್ ಆಯ್ಜಿ ಪಂಡಿದೆ ಸೀದಾ ಬತ್ತೆ ಕಾಡ್ದ ನಡುಟು ಬನ್ನಾಗ ಸ್ವಾಮಿ ಕೆಲವು ನುಂಗೆಲ್ಲ ಮರಕಲ್ ತೋಜೊಂದುಂಟು ನಾನು ಉನ್ನೇನು ಮಾರ್ದು ಸಂಪಾದನೆ ಆಪನ ಪಂಡದು ಆನೆದೊಕ್ಕ ಸುರು ಇತ್ತೆನ್ನ ಬಂಜಿ ಒಂಜಿ ದಾಲ ತೊಂದರಿಜ್ಜಿ ಅಂಚ ಮಲ್ಲ ವಿಶೇಷ ದಾಲಿಜಿ ಅಲ್ತಡೆ ಜೀವನ ನಡ ತೊಂದುಂಡು ಕೋಡಂಜಿ ಬಾರಿ ಮಲ್ಲ ಮರ ದೂತೆ ನುಂಗೇಲು ಅವೇನು ಕರ್ತದು ಮಾರುನಾಡ ಎಡ್ಡ ಸಂಪಾದನೆ ಆಪನು ಸೀದಾ ಕಾಡ್ದಂಚು ಒಂಜಿ ಅವಸ್ಥೆ ಈ ಜನಕ್ಕೆ ಜಪ್ಪರೆ ಮೂರು ಸಾಧ್ಯ ಜೇತು ದಿನನ ಡೇ ಅರ್ಧ ಮಿನಿ ಮೂರು ದಿನ ಓಯ್ ಡೇ ಸೊಯ್ಯೆ ಜಾನು ಅತ್ತಿ ಮೋನೆ ಅದು ಕೆಂಪು ಕೆಂಪು ನೆತ್ತಿರಿ ಇದನ್ನು ಬೂರ್ದು ನೀ ಶೇ ಈ ಮುಂಗುರು ಗಾಳಿಜಿ ಗಾಳಿ ಪೋತು ಆಹಾ ಅಂಚನೆ ಇದನ್ನ ಸೈದಿನಿ ಏ ಇದನ್ನೇ ತೂಯ್ಲೆ ಕಪ್ನೋಲ್ಲ ಅಂದ ನೆರೆಕರ್ತಾನ ನೆರೆಕರ್ ಅತ್ತು ನಮ್ಮ ಅರಮಂತಾರಿ ಅಂದ ಏ ದಳವಾಯಿಲು ಅಂದಂದು ಸರಿ ಮೇ ಅರಸುಂಡ ಒಂಜಿ ಸಯ ಅರಸುಂಡ ಬೋದು ಪಂಡಾರ ನಂಬೇರ ಅರೆಕ್ ದಾಲ ಒಂಜಿ ಆಧಾರ ಕೊರಚ್ಚ ಉಗುರ್ದ ಎತ್ತುನ ಗೊತ್ತಾಗ ಬೈರಾಸ್ ಉಂಡಿ ಅದೇ ಈತು ಸೋಕುದ ಬಣ್ಣ ಬಣ್ಣದ ಬೈರಾಸ್ ಉಂಡು ಸೀದಾ ಆರಾಮನಿ Umadevi ಸ್ವಾಮಿ, ಈ ಪಾತ್ರ ಸಾರ್ವಕಾಲಿಕ ಸತ್ಯ. ಅತ್ತಿ ಒರ್ತಿ ಪಣ್ಣನ ಕೈ ಬತ್ತೊಡ್ದಾಣ, ಒಂಜಿ ಇಲ್ಲು ಕಟ್ಟೊಡ್ದಾಣ, ಕಂಜಿ ಕೈ ಕಂಜಿ ಸಾಂಕೊಡ್ದಾಣ, ಜೋಕಲನ್ನು ಪಡೋಡ್ದಾಣ, ಒವ್ವ ಜನ್ಮಡು ಬಲ್ತಲ ಪುಣ್ಯದ ವಿಶೇಷ ಫಲ ಬೋಡಿಗೆ ವಾ ಜನ್ಮಡು ಯಾರು ಬಲ್ತಲ ಪುಣ್ಯದ ಫಲನ ದಾಣ ನಿನ್ನ ಕೈ ಬತ್ಯ ತುಲ ಈ ಏರಿ ಸಾಮಾನ್ಯರಡು ಸಾಮಾನ್ಯವರ್ತಿ ನರ್ತಕಿ ನಲಿಪುಣಾಲಿ ಅರಮನೆಟ್ಟು ನಲಿಪುಣಂಚಿನ ರಾಜ ನರ್ತಕಿ ಎಂದು ಪುದರು ಪಡೆಯಿನಾಳೆ ತುಲ ಈ ಮುಲ್ಪದ ಮಹಾರಾಣಿ ಪದವಿಗೆ ಏರಿಯ ನಿನ್ನ ಪ್ರಯತ್ನ ಉಂಡು ಯಾಣ ಮುಲ್ಪ ಅರಸು ಅಲ್ಪ ಅಂದಪ್ಪ ಈ ಊರದ ಅರಸು ಅಣ್ಣೆ ಇತ್ತಿ ನಿಜವಾದ ಅಣ್ಣೆ ಆನ ಕಾಲಾನಂತರ ಜೋಕುಲಿ ಜಿಲ್ಲಾಣ ಎಂಕೆ ತಿಕ್ಕೋಡ ನಾವು ಎನ್ನ ಅಣ್ಣನೇ ಬೇಗ ಕಡಪುಣ ವ್ಯವಸ್ಥೆ ಈ ಮಲ್ತ ಅತ್ತ ಎನ್ನ ಅಣ್ಣೆ ಪೋಯೆ ಅಧಿಕಾರ ಪೀಠಾರೋಹಣ ಮಲ್ತೆ ಇನಿ ಪ್ರತಾಪೆ ಮಹಾರಾಜ ಅದುಲ್ಲೆ ಪಣಪುಣಲ್ಪ ನಿನ್ನ ಪಾತ್ರ ಮಲ್ಲ ಈ ಎಲ್ಲ ಬೊಡಿದ್ದೆ ಅದುಲ್ಲ ನಾನೊರಿ ಆಯುಲ್ಲೆತ್ತ ನಿನ್ನ ಫಲ ಅಂದು ಪಣೆರೆ ನಿನ್ನ ಒತ್ತಾಗಾಗಿ ಮಂತ್ರಿ ಪದವಿ ಕೊರ್ತುನು ಅತ್ತ ಮಂತ್ರಿ ಬಂಡ ಎಂಚಿನಂದಾಗಿ ಗೊತ್ತುಂಡ ಗೊತ್ತುಚ್ಚಿ ಸತ್ಯ ಪಣಪಣ ಈ ಬೇಜಾರು ಮಲ್ಪೊಚ್ಚಿ ದಾದಿ ನಿನ್ನ ಫಲ ಆಯ್ ಕೈಕಂಜಿ ಮೇ ಪೆರ್ಲಾ ಒಂದು ಅತ್ತು ಬೇಜಾರಾಪ್ ನಾಟ ಒತ್ತೋನಡ ಇದು ನಿನ್ನ ಒತ್ತಾಯ ಒತ್ತಡ ಕೊರಂದೆ ಉಪಾಯ ಕೊರ್ಚಿ ನನಗೆ ಬೇಜಾರಾಪುನು ಕ್ರಮ ಇಂಚ ಎಂಚ ಅರಸು ಆಸ್ಥಾನ ಪ್ರವೇಶ ಅನಗ ಮಂತ್ರಿ ಜೊತೆ ಬೋಡು ಬೋಡಾಪ್ ಇಂಬೆ ಉಳ್ಳೇನಾ ಆಯ ಓಲು ತಿರ್ಗಾರೆ ಪೂತೇನ ಇಂಬೆ ಓಲು ಫಾಂತೆ ಮತ್ತೊಂದುಲ್ಲೇನಾ ಅತ್ತ ಓಲು ಬೀಜದ ಮರಕ್ಕೆ ಕಲ್ತಕ್ಕೊಂದುಲ್ಲೇನಾ ಈರು ಕೊರ್ನ ಸಲುಗೆ ಹೆಚ್ಚಾಗಿ ಓಲು ತೋಡುಡು ಕಾಲ ಹೊಡೊಂದುಲ್ಲೇನಾ ಅರಸು ಬಾವ ಪತ್ತೆ ತಣ್ಣೆ ಬಾವಿ ಅತ್ತ ಗಟ್ಟಿದ ಬಾವಿ ಅಂತ ಹಾ ಈತ ಹೊರ್ತಾದಂಡಲ ಬತ್ತಿಡ್ರಿ ಅತ್ತ ಯಾನು ನಿನ್ನ ಬಗ್ಗೆ ಯೋಚನೆ ಮಾಡ್ಬಿಡೆ ತಾತ ಬಾವ ಆತ್ಮಲ್ಲ ಕಲ್ಪನೆ ತಾಳು ನಿನ್ನ ತಂಗಡಿ ಹೆಂಗೆ ಬಡಿದ್ಯಾತಲ್ ಬಿಡು ಈ ಒಂಜಿ ನರಮಾಣ್ಯನ ಸುರ್ಪುಡು ಬರ್ಚ ಒಂದು ಸುರ್ಪೆಟ್ಟಿದ್ಯಾ ಇತ್ತಿಲ್ಲ ಹಣಪೇನೆ ಒಂಜಿ ಅರಸುನೊಟ್ಟಿಗೆ ಬಣ್ಣಗ ಮಂತ್ರಿ ಎಂಚ ಒಂದು ಸತ್ಯ ಬಣಪೆ ಸತ್ಯ ಬಣ ಬಂದ ಅಯ್ಯೋಲ್ಲ ಬೇಜಾರು ಮಲ್ಪೊಚ್ಚಿ ಬೇಜಾರು ಮಲ್ಪೊಡ್ಚಿ ಬೇಜಾರು ಪೂರ ಬಂದ್ಬಿಟ್ಟು ದುಂಬುಪುರ ಇಲ್ಲ ಬಾಕಿಲಿ ಬತ್ತೊಂದಿಟ್ಟಿರಿ ನರ್ಸಣ್ಣನ ಕುಳು ನೀನಂತೂ ನಗ ನಿನ್ನ ಮಂತ್ರಿ ಬಣ್ಣುವಿನ ನರ್ಸಣ್ಣನೇ ನರ್ಸಣ್ಣ ಲೆಕ್ಕ ತೋಜೇನೆ ಇದಾದ ಒಂಜಿ ಪನ್ನೆದ ಊರ್ದ ಒಂಜಿ ಅರಸುನ ಮಂತ್ರಿ ನರ್ಸ ಮಂತ್ರಿ ಮಂತ್ರಿ ಲೆಕ್ಕ ಬೋಡಿಯಾ ಬಿಡು ಪುಚ್ಚನ ಫಿಲಿ ಮಲ್ಪರ ಬಿಡು ಪಿಲಿ ಪಿಲಿಯೇ ಪುಚ್ಚ ಪುಚ್ಚನೆ ಇಂದು ಪುಚ್ಚನ ಫಿಲಿ ಮಲ್ತಾರೆ ಬಲಜಿ ಎಂಚಿನ ನಾನು ಆಲೆಗೋಸ್ಕರ ನಿನ್ನನ್ನು ಬಿಡ್ರ ಬಿಡ ಎಂಚಿನಲ್ಲ ಅಗಲೆಡ್ದಿಯಾ ನಾವೇ ನೂತಕ್ಕು ನೂತಾವು ಅಗಲೆಡ್ದಿಯಾ ನಾವು ಸಮಾಧಾನ ಉಂಡು ದಾಲ ವಿಶೇಷ ಉಂಡ ಇನಿ ದಾಲ ಇತ್ತು ನಾನು ದಾಲ ಫಣಿ ಅರಸು ಬಾವ ಕೋಡೆ ಇಂಕ್ ಭಾರಿ ತುರ್ತು ಕಾರ್ಯಕ್ರಮ ತುರ್ತು ಉದ್ಘಾಟನೆ ಉಚ್ಚಾಟನೆ ಉಚ್ಚಾಟನೆ ಮಂತ್ರ ಆದ್ಯಾ ಅತ್ತತ್ತು ಉದ್ಘಾಟನೆ ಶಾಲೆದ ಬೊಕ್ಕ ಸನ್ಮಾನ ಅಲ್ಪ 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 ಸನ್ಮಾನ ಕೋಡೆ ಅತ್ತ ಮುರಾಣಿ ಒಂಜಿ ಪರಪೆ ಬತ್ತನು ಬತ್ತದು ಒಂಜಿ ಓಲೆ ಕೊರ್ದು ಬೋಡು ಆಮಂತ್ರಣ ಆಮಂತ್ರಣ ಹೀರೆಗೆ ಕೊರಡು ಒಂದು ಎಪ್ಪ ಕೊರ್ರಿ ಕೋಡೆ ಅತ್ತ ಮುರಾಣಿ ಕೊರ್ತೀನಿ ಕೋಡೆ ಕೊರಡು ಯಾನ್ ನಿಜಾದಿರೆಗೆ ಯಾನ್ ಕೋಡೆ ಕೊರಡು ಕೋಡೆದ ಉಲಾಯಿ ಕೊರಡು ಬಂದ್ ಕೋಡೆದಲ್ಲ ಕೋಡೆ ಮಂತೆ ಎಂಕ ಅವೇ ಅಂಡೈತಿ ಸನ್ಮಾನ ಅವು ಒಂದು ಎಂಕ ಪುರ್ಸೊತ್ತಿಜ್ಜಿ ಇನಿ ಬೊಲ್ಪ ಬೇಗ ಲಕ್ಕದು ಬತ್ತೊಂಬತ್ತೀನಿ ಇಂದು ತಪ್ಪು ತುಲ ಇಂದು ತಪ್ಪು ಇಂಚಿನ ತಪ್ಪು ನನರ ಅರಬಲ್ಲಿ ಯಾನು ಕ್ಷಮೆ ಕೊರೆ ಒಂದು ಆಮಂತ್ರಣ ಪತ್ರ ಒರಿ ಕೊರ್ಪೇರಿ ಅಂದೆ ನಿಕ್ಕತ್ತು ಕೊಡ್ತೀನಿ ನಿನ್ನ ಕೈಟ್ ನಿಕ್ಕತ್ತು ಕೊಡ್ತೀನಿ ಎಂಕು ಕೊಡ್ತೀನಿ ಹೀರೆ ಕೊರ್ರೆ ಈತ ತೊಂಡ ಅಂದೆ ದೆತ್ತೊಂಡ ದಾದ ಮಾಡ್ಪಡು ಅಪ್ಪಗಣೆ ಅಪ್ಪಗಣೆ ಆತ ಬೇಗುಡ ಐನು ಎತ್ತವಡು ಎತ್ತು ನಾಡಿ ಮುರಾಣಿ ಕೊಡ್ತಾರೆ ಒಲ್ಲ ಕೋಡೆ ಕಾರ್ಯಕ್ರಮ ಮೀನಿ ಅಂದಂದಾಣ ಯಾನೈಟ್ ಭಾಗವಹಿಸೋಣ ಇಂಚ ಅಕ್ಕಳು ದಾದ ಎನ್ನುವರಿ ಆಮಂತ್ರಣ ಕೊಡ್ತು ಮಾರ ಯಾರಿಗೆ ಅರವತ್ತೈಜೇರಿ ಎಂಕ ಅಪವಾದ ತುಲ ಏಪಲ ನನದು ಮಗು ನಮ್ಮ ಕೈ ಕೊಂಚ ಜವಾಬ್ದಾರಿ ದೆತ್ತೊಂಡಣ ನಿರ್ವಂಚನೆ ನಿರ್ವಹಣೆ ಮಾಡ್ಪಡು ನಿನ್ನ ಮಂತ್ರಿ ಸ್ಥಾನ ಜವಾಬ್ದಾರಿದ ನಿನ್ನ ಬಗ್ಗೆ ಅಲ್ಲಿ ತಯಾರು ಮಾಡ್ಪಡು ಎಂಚ ಕೊರತೆ ಕೊರತೆ ಕೊನತೆ ಹೋದ್ರಿ ನೀ ನಿಜವಾದ ಓದೋಡನೆ ನಿಕ್ ಪೊಟ್ಟು ಬರವಲ್ಲ ಅವ್ರ ಪೂಜಿ ಬರ್ಯಾರೆಲ್ಲ ಬರ್ಪೂಜಿ ಓದಾರ ಆಳುವಂತ ನಿನ್ನ ಹೆಚ್ಚ ಕಲ್ತದ ಅತ್ತ ಎತ್ತ ಕಲ್ತದ ಅಲ್ಲಂದ್ರೆ ಹೆಂಗ್ ಗೊತ್ತು ಅತ್ತ ಏ ಮುಖ್ಯ ಮಾತೇರಿ ಕೇಳಲಿಕ್ಕ ಈ ಓಲಡಿತನ ವಿಷಯ ಏನು ಗೊತ್ತಿಲ್ಲ. ಗಣ್ಯನಾಗಿ ಉದಯ ನೃಪಗೆ ವಂದನೆಯೂ ಪೌರ್ಣಮಿಯ ದಿನ ನಿಶಿಗಿ ಬಳಪನನು ಖಾತಿಸುವೆವು ಮುನ್ನು ಸೂಚಿಸುವೆನಿದು ರಕ್ಷಿಸುವೆಯೋ ಇಂದು ಕತೆಗಾತಿ ಕಲ್ಪನಾ ಬರೆದು ಶ್ರೀಮಾನ್ ಉದಯಪುರದ ಮಹಾರಾಜ ಪ್ರತಾಪಸೇನನಿಗೆ ಪ್ರಣಾಮಗಳು. ಸಂಸ್ಕಾರವಂತರ ವ್ಯವಹಾರ ಇಟ್ಟುಕೊತಾವ ಕರ್ಮದ ಫಲವನ್ನು ಅನುಭವಿಸಲೇಬೇಕು. ಅವು ವರ್ಚಿತ್ತದೆ ಗೊತ್ತಿತ್ತಲ್ಲ ವಿಷಯ. ನೀವು 4 ಮಂದಿ ಮಾಡಿದ ಕರ್ಮಕ್ಕೆ ಸೂಕ್ತ ಶಿಕ್ಷೆಯನ್ನು ಪಡೆಯಲು ಸಿದ್ಧರಾಗಿರಿ. ನೆನಪಿರಲಿ, ಇದೇ ಹುಣ್ಣಿಮೆಯ ರಾತ್ರಿಗೆ ಶ್ವೇತಗಿರಿಯಲ್ಲಿ ನಿನ್ನ ಸೇನಾಪತಿ ನಿರಂಜನನು ಒಂದು ಹುಣ್ಣಿಮೆ ಕೋಡೆ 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 ಹುಣ್ಣಿಮೆ ಕೋಡೆ ಹುಣ್ಣಿಮೆ ಅಂದು ಸೇನಾಪತಿ ನಿರಂಜನನು ನಿರಂಜನ ಎನ್ನ ಸೇನಾಧಿಕಾರಿ ಅಂದು ನೆತ್ತರ ಮಡುವಿನಲ್ಲಿ ಬಿದ್ದು ಯಮಲೋಕ ಸೇರುತ್ತಾನೆ. ಸಾಧ್ಯವಿದ್ದರೆ ರಕ್ಷಿಸಿಕೋ. ಒಂದು ದಿನ ಮುಂಚಿತವಾಗಿ ಈ ಪತ್ರ ನಿನಗೆ ತಲುಪುತ್ತದೆ. ಇದೇ ರೀತಿ ನಿಮ್ಮೆಲ್ಲರ ಜೀವನದ ಕಥೆಯನ್ನು ನಾನೇ ಮುಗಿಸುತ್ತೇನೆ. ಇಂದು ಕಥೆಗಾರ್ತಿ ಕಲ್ಪನಾ. ಸಾದಿಲ ತತ್ತಿನ ತೆರಿದು ಕೋಡಿದು ನಡುಗುವಲು ದಾದವು ಲಾಲನೆ ಕಲ್ಚಿಗ ಮಲ್ತಿನ ಕರ್ಮದ ಫಲನೆ ಈ ದಿನ ಈ ರೀತಿಡಿದ ಅನುಭವಿಸುಡೆ ದೇವ ಅನುಭವಿಸುಡೆ ದೇವ ಓದುದು ಓಲಿದ ಒಕ್ಕಣೆ. ಸ್ವಾಮಿ, ಇಡಮುಟ್ಟ ಪೋಡಿಗೆ ಬಂದ ನಾನು ತೆರಿನಾಲಿ ಆನತ್ತು ಆಂಡ ಇನಿಕ್ಕ ಓಲಿದ ಒಕ್ಕಣೆಯನ್ನು ಓದುದಾನಗ ಪೋಡಿಗೆ ಆವದುಂಡು ಸ್ವಾಮಿ. ಕುಟುಂಬದ ಕುಲಕುಲು ಚತ್ತೆ ಐತಿಪುರ ವಿಚಾರ ಅಂಚ ಉಂಡು ಸ್ವಾಮಿ. ಗಂಭೀರವಾಯಿನ ಪಣ್ಪುಣ ನಿಕ್ಕೊಂಜಿ ನಮ್ಮನೆ ಭಯ. ಎಂಕೇನು ರಕ್ಷಣೆ ಮಲ್ತು ನಿಪ್ಪುನಂಚಿನ ಸೇನಾಧಿಪತಿಲು ಆರನೇ ಸುರುಕಾದ ಕೆರ್ಪ ನಿಕ್ಲು 4 ಜನ ಮಲ್ತಿನ ಅನ್ಯಾಯಕ್ಕೆ ಸರಿಯಾದ ಶಿಕ್ಷೆಯನ್ನು ಕೊರ್ಪ. ಆಯನ ಕೆರ್ಲೆಕ್ಕನೆ ನಿಕ್ಲೆಲ್ಲ ಯಾನು ಕೆರ್ಪೆ ಬರೀ ನಾಲು ಏರಿಂದ ಕೇಂಡ ಕಥೆಗಾರ್ತಿ ಕಲ್ಪನಾ. ಆ ಕಲ್ಪನನ ಪುದರಿ ಕೇಂದಾನಿಗೆ ಬೋಡಿಗೆ ಹೆಚ್ಚ ಪೋಡಿಗೆ ಆಪುಣ ಪೋಡಿಗೆ ಆಪುಣ ಪೋಡಿಗೆ ಅಲ್ಲಿಗೆ ಅಲ್ಲಿ ಪೋಡಿಯೋಡೆ ಅಲ್ಲ ಪೋಡಿಯೋಡೆ ಇಲ್ಲ ಪೋಡಿಯೋಡೆ ತಾಯೇ ನಿಕ್ಕಲ ನೆತ್ತರವು ನಿಕ್ಕಲು ತೀರ್ಥದಾಕಲು ಅರಸು ಪೀಠನು ಕುಳ್ಳುನಾಗಿ ಅರಸೊತ್ತಿಗೆದ ಘನತೆ ಗೌರವ ಎಂಕಲ್ನ ಶರೀರಡು ಪರಿಪೂರ್ಣ ನೆತ್ತರಡಿ ಫೋನಿಗೆ ಪಡ್ಪುಡಕ್ಕೆ ಅವಕಾಶನೇ ಇಚ್ಚಿ ನಿಕ್ಕಲ ಮಟ್ಟಗೂ ಸರಿಯಾದ ಓಲೆದ ಒಕ್ಕಣೆ ಐನು ವಿಮರ್ಶೆ ಮಲ್ಪುಗ ಇಂದು ಎಂಚಾಡು ಗೊತ್ತಲ್ಲ ಓಲೆ ಬರೀಣ ಮಡಲ್ಗೆ ಬೊಟ್ಟದು ಪಿಲಿನ ಗಿಡಾರ್ನೆ ಪಣ್ಪುಣಂಜಿ ಪಾತ್ರ ಉಂಡತ್ತ ಯಾನ್ ಏರಿಯ ಊರು ನಾಡು ಅರಸು ಅರಸು ಪ್ರತಾಪೆ ಕೇವಲ ಪುದರತ್ತಿ ಅನ್ವರ್ಥ ಆ ಪ್ರತಾಪ ಇತ್ತೇನೆ ಆ ಪುದರ ಎಂಕೆ ಇನಿ ಅನ್ನ ಸೇನಾಧಿಕಾರಿನೇ ಪುಣ್ಣಮೆದಾನಿ ಕೆರ್ಪೆ ನೆತ್ತರದ ಓಕುಳಿಡು ಬೂರ್ದಾಯ ಪ್ರಾಣ ಬಿಡುಪೆ ನೆಕ್ ತಿಳಿಪುಡತ್ತದ ಬೇತೆ ಉತ್ತರಣ್ಣ ಸೇನಾಧಿಕಾರಿಯಾಯಿ ಒಂಬೆನಂಡಲ ಹೊಂತುಂಡ ನೊತ್ತ ಕೆರ್ಪಂದು ಬಂಡ ಸರಿ ಗೊತ್ತೊಂದಲಿ ಮಂತ್ರಿ ಕಟ್ಟಿಲ್ಲ ನಾನು ಪುನಃ ಈ ಪೋಡಿ ಈ ಉಲ್ಲಾಂತಿ ಪೋಡಿಗೆ ಇತ್ತ ಅವ್ವತ್ತಿ ಆಣ ಕೆರ್ಪೆ ಅಂದ ಒಳ್ಳೆ ಹೊಂತುವರ್ ನಾನ ಕೆರ್ರ ಸಾಧ್ಯತೆ ಉಂಡು ಸೇನಾಧಿಕಾರಿ ಬಂಡ ಏರಿಯಾ ಇಡೀ ಊರ್ದ ಜನಮಾನಿಲನ ಮಾನ ಪ್ರಾಣದ ರಕ್ಷಣೆ ಮಲ್ಪ ಬಂಡದೆ ಪ್ರಮಾಣ ವಚನ ಸ್ವೀಕಾರ ಮಾಡ್ತಾರೆ ಅರಸು ಪೀಠದ ಗೌರವವನ್ನು ದರ್ತು ಮತ್ತು ಬಂಡದೆ ಪ್ರಮಾಣ ಮಲ್ತನಾಯಿ ನಿರಂಜನ ಸೇನಾಧಿಕಾರಿ ಆಯನ ಕೈಟಿಪ್ಪುಳ ಕತ್ತಿನ ಎದುರು ಹೊತ್ತೊಂದು ಭಯಂದಾಣ ಎಂಟದೆ ಬಂಟೆ ಎಂದು ಪಣ್ಪುಣಿ ಪಾತ್ರ ಅಂಚಿನ ಕಳ ಹೊರ ಪೋಡ್ ತಿಳಿದುಕೊಳ್ಳಿರಿ ಅಂಚಿನ ವ್ಯಕ್ತಿತ್ವದಾನೆ ಕೆರ್ಪೆ ಅತ್ತಿ ಇಂದೆಲ್ಲ ಈ ಎಣ್ಣಿದ್ದು ಪೋಡಿಗೆ ಆಪುಣದು ಪಣಪತ್ತ ನಿನ್ನೊಟ್ಟಿಗೆ ಆಣ ಜೀವನ ಆಪುಣ ಇಂಚೆ ಈ ರೀತಿಯಲ್ಲಿ ವಿಷಯಕ್ಕೆ ಪೋಡ್ತೊಂಡ ಈತ ಕಟ್ಟಿದ ಮಂತ್ರಿ ಗಟ್ಟಿನ ಬಣ್ಣ ಒಯ್ನ ಬಣ್ಣ ಇನಿ ಕಾಂಡೆ ಪೆಲತ್ತರತ ಗಟ್ಟಿ ತಿಂತಿ ಗಟ್ಟಿ ತಿಂದಿ ಬಿಟ್ಟಿಗೆ ಗಟ್ಟಿ ತಿಂದಿದೆ ಅವು ಗಟ್ಟಿ ಬೇತೇನೆ ಮಂತ್ರಿ ಈ ಮಂತ್ರಿ ಈ ಮಂತ್ರಿ ಮಂತ್ರಿ ಅದೇ ಇಪ್ಪಡು ತಾಯಿ ಬಣ್ಣ ನಿನ್ನ ಅಕ್ಕನ ಕೊಡುಗೆ ಭಾವನ ಅನುಗ್ರಹ ಅವು ಯಾರಿಗೆ ಓಡೆ ಬರ್ತದ ಅದು ಗೊತ್ತುಂಡ ಪ್ರಭು ಪ್ರಭುಕುಲು ಪ್ರಭುಕುಲು ಮನೆ ಪ್ರಭುಕುಲು ಕಣೇರೆ ಆವಂದು ನಿನ್ನ ಪಂಡ್ರೆ ಪೋಚಿ ಎಂಚಿನ ಎಂಚಿನ ಅರ್ಥ ಬಿಡು ನಾನು ನಾನು ಕೊಡುಗೆ ನಿಕ್ಕಲ ಕೊಡುಗೆ ಶುರು ಆತಲ್ಲ ಇಜಿ ಇಜಿ ಒಂಜಿ ವಿಷಯ ಬನ್ನೋಡು ಬರ್ತೀನಿ ನಾನು ವಿಷ ವಿಷಯ ವಿಷ ಬರೋಡು ಒಂದಿದೆ ಆತನ್ನ ವಿಷಯ ಪಣೋಡು ಒಂದಿದೆ ಬರ್ತೀನಿ ಇದಕ್ಕೆ ಸಂಬಂಧಪಟ್ಟಿನ ಎಂಕೆ ಸಂಬಂಧಪಟ್ಟ ಅಂದ ಅಂದ ಯಾನಿ ಯಾನಿ ಏಪಲ್ದ ಲೆಕ್ಕ ಗುಡ್ಡೆಗೆ ಪೊದಿತ್ತೆ ಅತ್ತತ್ತೆ ಇಂಚಿನೇನು ಪಾತ್ರ ಅವಕಾಶ ಕೊರ್ರ ಅರಸುಲ್ನ ಎದುರು ಹಣ್ಪುಣ ಪಾತ್ರ ಈ ಕಾಂಡೆ ಗುಡ್ಡೆಗೆ ಪೋತಂದು ಗುಡ್ಡೆಗೆ ಇಂದಿಲ ಪೋಪೆ ವಾಯಿಲ ಪೋತೆ ಅಂಚ ಅಂಚ ಗುಡ್ಡೆ ಹೋಗ್ಬಿಡ ಮತ್ತೆ ಹಣ್ಪುಣವಿ ಜಾಗ ಓಯ್ಕ್ ಬೇಲಿಗೆ ಹೋದಿತ್ತು ಗುಡ್ಡೆದ ಮೇಲೆ ನಿನ್ನ ಗುಡ್ಡೆದ ಮೇಲೆ ಎಂಜಿನ ಗುಡ್ಡೆದ ಕನಕ್ಕೆ ಕಡ್ಪುಂಡು ಹಾ ಕಟ್ತದೆ ಪೇಂಟೆ ಬೋದು ಮಾರು ಅವು ಏರುಗಳ ಮಾರಿ ಅವೇನು ಹಣೋಡಲಿಕ್ಕೆ ಎನ್ನ ಬೇಲೆನ ಮಲ್ಪರೆ ಯಾರು ಗುಡ್ಡೆ ಬೋದಿತ್ತು ಕಣಕ್ಕೆ ಧರಿಸಿ ಕೊಡುತ್ತದೆ ಮಾರಿ ಹಣೋಡ ಗುಡ್ಡೆಗೆ ಪೋದಿಪ್ನಾಗ ಒಂಜಿ ಇಸ್ಮಾಲಿ ಒಲೌಲ ಹೆಚ್ಚಿನ ಅಂಶ ಅವಳು ಏಡು ಚೂರಿ ಬಾಡೊಂದಿತ್ತು ಇತ್ತ ಬರ ಅವು ಜನ ದಿಂಜ ಇಲ್ಲಿತ್ತಲ್ಲ ಅಲ್ಪ ಐನು ಪೂರ ಚೂರಿ ಬಾಂಡ ಅವು ಸರಿಯ ತೋಟ ಗುಡ್ಡೆಡೆ ಒರಿಯನ ಇಸ್ಮಾಲಿ ಮಾತ್ರ ಏರು ಅವತ್ತು ತೂದು ಅಜಪ್ಪ ಅವನು ಅಜಿಪ್ಪದೆ ನಿಕ್ ಮುಪ್ಪ ಯಾರ್ಜ ಅಜಿಪ್ಪ ಹೆಚ್ಚಿನ ಬಾತಿರ್ರಿ ಅವು ಅಜಿಪ್ಪತ್ತು ಜಪ್ಪ ಅಜಪ್ಪ ಜಪ್ಪ ಜಪ್ಪ ಯಮ್ಮು ಅವು ಅಂಚ ಅಂಚ ಈ ಬಣ್ಣ ಇಸ್ಮಾಲಿ ಬೀಜದವರೆಗೆ ಬಂದೆ ತೊಂಡೇನಾ ಅವತ್ತು ರಡ್ಡು ಕಾರು ಇಜ್ಜತ್ ಅಂಚಾವಂದ ಅಂಚಾವಂದ ಇಸುಮಾಲಿ ಅತ್ತೆ ಮಾರಿ ಪತ್ತನಯ ವಿಸ್ಮಯ ವಿಸ್ಮಯ ರಡ್ಡು ಕಾರ ರಡ್ಡು ಕಾರ ಕುತ್ತ ಒಂದು ದಿತ್ತು ರಡ್ಡು ಕಾರ ಇಂಚ ಕುತ್ತ ಇತ್ತನ 18 ಪಕ್ಕಿ ಇನ್ನೊಂದು ಅವು ರಾತ್ರಿ ಜೆಪ್ಪುನಾಗ ಬಾಣ ಬೂರ್ನು ಇಂಚ ಕಾರ್ ಕುತ್ತ ಮಲ್ತು ಜೆಪ್ಪುನ ಐನು ತೂದು ಐನು ತೂಯಣ ಇದನೆಂಟೆ ಟಿಟ್ಟಿರಿ ಪಕ್ಕಿ ಟಿಟ್ಟಿರಿ ಟಿಟ್ಟಿರಿ ಅವ್ವ ಅವತ್ತು ನಾನು ಅಂಚಿನ ಎಣ್ಣೆ ಒಕ್ಕ ಕೈತಲ್ ಬೋ ತೂಪೆ ನರಮಾಣಿ ನರಮಾಣಿ ಹೌದಾ ಅಲ್ತಾರೆ ಜೊತೆನಾ ಯಾನ್ ಅಂಚಿನ ಎಣ್ಣೆ ಜೊತೆ ದಿಪ್ಪು ಮೇಲ್ ಪಡಿತಿರ ಮಾರೆ ಮೆಂತೆನ ಲಕ್ಕೊರ್ಚ ಇಂದು ಇತ್ತಪುರ ಬೇತೆ ಬೇತೆ ಜಾಗಡೆ ಇಂದು ಪುರ ಗೊಬ್ಬರ ಬಜಿ ಜುಗಾರಿ ಗೊಬ್ಬರದ ಆ ಗುಡ್ಡೆ ಗೊಬ್ಬಿಯ ಬೊಲ್ಪ ಊಟ ಬಾಕಿದಗಳು ಪೋಯರು ಇಂಬೆ ಜೆತ್ತೆ ಇಂಬೆ ಅವಲೇ ಬಾಕಿ ಮೆಂತಾನ ಮೆಂತೆ ಹಾ ಲಕ್ಕೇನಾ ಲಕ್ಕಿಜಿ ಲಾಕೆರೆ ಇಡೀ ದಿನ ನಿದ್ರೆ ಆಜೆ ಓಡೆ ಓಡೆ ಹಾ ಸಾರಿ ಮೆಂತೆ ಲಕ್ಕಿಜಿ ಡೊಂಕುದು ಮೆಂತೆ ಡೊಂಕೆ ರಡ್ಡು ಬಿಟ್ಟು ಹ್ಮ್ ಬೊಕ್ಕ ಸರಿ ತೂಪೆ ಮೋನೆ ಮೋನೆ ಕೆಂಪು ಕೆಂಪಾತನು ಮೋನೆ ಕೆಂಪಾತನ ಆತಕ್ಕೆ ಮಾತ್ರ ಬಣ್ಣ ಆಡ್ತಾನೆ ಎನ್ನಂದಜಿ ದರ್ಶನ ಪಾತ್ರೆ ಆದಿ ಅದು ಅದು ಕುಂಕುಮಣ ಪೂಜೆ ನೀರು ಬುರ್ದಿನಿ ಮೋನೆ ದನ್ನಂಡಿ ನೆತ್ತೆದ ಓಕುಲಿ ಅರಿಯೊಂದುಂಡು ಹೆಚ್ಚಿನ ಅಂಶ ಬೀಜ ತಕ ಮರಕ್ಕೆ ಬರ್ತಾನೆ ಬಲ್ತಿತ್ತು ಅದು ಬೂರ್ನೆ ಬೂರಿಯ ಬೂರಿ ಬೆಟ್ಟಾತನೆ ಅದೇ ಅದೇ ಬುಡು ಓಡಿ ತಾಕಂಡಿಯಾ ಇಡೀ ಮುಂಡು ನೆತ್ತೆರ ಅರಿಯೊಂದುಂಡು ಸರಿ ತೂಪೆ ಮೇರೆ ನಾನು ಓಲ ತೂತೆ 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 ಅವು 25 ಸರ್ತಿ ತೂತ ತೂತ ಬಂಡಲ ಒಂಜೇ ಅರ್ಥ ತೂಯ ತೂತ ಅಂದ್ರೆ ಕಾಪುನು ತೂತೆ ನಾನು ಯಾರು ನಿನ್ನ ಕುಟುಂಬದ ಏನೋ ಅತ್ತು ಪರಿಚಯದ ಏನೋ ಅಂದು ನಿರಕರ್ತ ಏನೋ ನಿರಕರ್ದರತ್ತು ನಮ್ಮ ಅರಮಂತಾರ ಅರಮನಿತ ಅಂದ ಅಂದ ಏರ್ ಮರೆ ಸೇಮೆ ದಡ್ಡೆ ಸೇಮೆ ದಡ್ಡೆ ಅತ್ತು ನಿಕ್ಕೆ ಅಲ್ಲ ನೀ ಪುಂಡಿ ಸೇಮ ದಡ್ಡೆ ಸೇಮೆ ದಡ್ಡೆ ನಾಯ್ಕೆ ಅಡಿಗೆದ ಸೇಮೆ ದಡ್ಡೆ ನಾಯ್ಕೆ ಪಾಂಡ್ರ ಗೊತ್ತಿದ್ದಾನೆ ಸೀನ ನಾಯ್ಕತೆ ಈ ಈ ಆರ್ದೆ ಅಡ್ಡ ಹೊಂಟ ವಾ ಸೀನ ನಾಯ್ಕೆ ಸೀನ ನಾಯ್ಕೆನ ತಿಮ್ಮ ನಾಯ್ಕೆನ ಸೇನಾ ನಾಯಕಿ ಸೇನಾ ನಾಯಕಿ ಧನ ಬೆಳ್ಳುವೈ ನಿರಂಜನೆ ಬೆಳ್ಳುವೈ ಬೆಳ್ಳುವೈ ಅತ್ತು ಕೆಸರ್ಗದ್ದೆ ಹೆಚ್ಚಿನ ಬೆಳುವೈ ದಳವೈ ದಳವೈ ನಿರಂಜನೆ ದಳಪತಿ ಅಂದ ಅಂದ ನಿರಂಜನೆ ಬತ್ತೇನಾ ಇಜ್ಜಿ ಆರ್ ಜೆತೊಂದಿನಿ ಅರೆ ಗಡಿಗ ಬರೋಣ ಜೆತೊಂದಿನಿ ಈ ಏರೇನು ಪಣಪ ಈ ಆರ್ಲೆ ಕತ್ತೆರಾ ಆರ್ಲೆ ಒರಿಯ ಒರಿಯಲಕ ಒರಿ ಇಪ್ಪೇರಿ തീയണ തുയ ಸರಿ തീയണ ಸರಿ ತುಯ ನಿಕ್ಕ ಅಂದಂದಾಡ ಅಂದು ಅಂದಂದ ಆಂಡಂದಾಡ ಆವೋಡ್ದಾಡ ಯಾನ ನಂಬೋಡ್ದಾಡ ಸರಿ ಆಯನ ಗುರುತು ಸಾಕ್ಷಿ ಬೋಡು ಸಾಸ್ಕಿ ಕೊರು ಉಂಡಾ ಉಂಡು ಎಂಜಿನ ಉಂಡು ಆಧಾರ್ ಉಂಡು ಎಂಡ ಆಧಾರ್ ಉಂಡು ಐಟ್ ನಿನ್ನ ಬುಧಾರ್ ಉಂಡದುಲ ಉಂಡನ ಬುಧಾರ್ ದೇಗ ಆಧಾರ್ ಉಂಡು ಕರ್ಮೋನು ಕೋಂಡಿಯಾ ಉಂಡು they ಸಾಸ್ಕಿ ಕೊರು ಸಾಸ್ಕಿ ಸಾಕ್ಷಿ ಆರ್ನ virus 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 ಬಿಯರ ಒಬ್ಬನು ಶಾಲಿ ಶಾಲ್ ಸಾ ಓಯ್ ಅಲೆ ಒಂದು ಈ ವಾರೋಡು ಈರೆ ಈರೆ ಮುರ ನೀವು ಕೆಕ್ಕಿಲ್ ಬಾಟ್ನೊಂದು ಹೊತ್ತ ಆರ್ನ ಮೇಲ್ಡಿತ್ತಡು ದಳಪತಿ ಅಂದ ನಿರಂಜನೆ ನಾನು ಅವೇ ಪನ್ನತಿ ಸೇನಾಧಿಕಾರಿ ನಿಗಂಟು ನಿಗಂಟು ಪಾತ್ರರಜ್ಜಿ ಯಾವರ್ಕ ಅಪಗಾಂಡ ಓಲಿಡ ಬತ್ತಿನ ವಿಷಯ ಸತ್ಯ ಅದಾದು ಪೋಂಡು ಸ್ವಾಮಿ ಎಂಕ ಬೋಡಿಗೆ ಹೆಚ್ಚಾವಂದುಂಡು ನಮ್ಮ ಏರಿ ನಮ್ಮನ್ನು ಏರು ರಕ್ಷಣೆ ಮಲ್ಪೇರು ನನ್ನ ಆಗ ಮರಣ ಬತ್ತನದ ಬಣ್ಣಡೆಗೆ ನಮ್ಮ ಕೈ ಕಾರು ಬಿಡ್ಪುಣ್ಣ ಅವೇ ಅಪ್ಪೆ ಪೆ ಬಾಲೆನ ಪೆದ್ದದ ತೈಪಾಲಿ ಆ ಬಾಲೆ ಬದುಕುಜ ಬೊಕ್ಕ ಎಂಚ ಬದುಕುಡು ಈ ಪ್ರಪಂಚಡು ಪುಟ್ಟಡಾಗ ಬದುಕಿರ ವ್ಯವಸ್ಥೆ ಎಂಚಿನ ಬೋಡ ಅವು ಪೂರ್ವ ನಿರ್ಧಾರಿತ ತುಂಬೆ ಆದಿಪ್ಪುಡು ಇಡಿತ ದಳಪತಿನ ಸಾವಾಂಡಿ ಎಂಕಲ ಒಂದು ಭಾರಿ ಮಲ್ಲ ನಷ್ಟ ಅಂದ ಅರ್ಥ ಒಂದೊಂದು ಪರಾಕ್ರಮ್ಯತೆ ನಮ್ಮ ನಾಲು ಜನತ ಬಳಗೋಡು ಆಯವರಿ ಎನ್ನ ವಿಶ್ವಾಸದ ಪಾತ್ರೆ ಅಂಚಿನ ನಿರಂಜನಗೆ ಅಕಾಲ ಮೃತ್ಯುವಾಡ ಎತಗುಂದೊಚ್ಚೇರ್ಲ ಏರ್ಲ ಭಯ ಮಲ್ಪೊಚ್ಚಿ ಅವು ಎಂಚಿನ ನಿನರ್ದೊಂಜಿ ತಪ್ಪಾಣು ಪನ್ಪುಡ ಪ್ರಜ್ಞೆ ನಿಕ್ಕುಂಡ ಮುರಣಿ ಓಲೆ ಬತ್ತನಂದ ಪುಣ್ಣಮೆ ದಾನಿ ಆಗಿ ಸಾವು ಒಂದು ಪಂಡದ I ಬರೆದಿತ್ತರಿ ಪುಣ್ಣಮೆ ಕೋಡೆ ಈ ಕೋಡೆನೆ ಕೊರ್ತು ಅಂದಾಣ ಐನೆ ದಾದ ಮಲ್ಪ ರಾಪಿಗೆ ಮಿಂಚಿ ಹೋದ ಕಾರ್ಯಕ್ಕೆ ಚಿಂತಿಸಿ ಫಲವೇನು ನಾನು ಆ ಬಗ್ಗೆ ಯೋಚನೆ ಮಲ್ಪಡತ್ತಿ ದಾಲ ಪೊಡಿ ಹಚ್ಚಿ ಊರ್ದ ರಕ್ಷಣೆ ಏರೆಡ ಮಲ್ಪೋಡು ಸಮರ್ಥನನ ಸೇನಾ ನಾಯಕಿ ಏರಿದು ಐನ ಬಗ್ಗೆ ಯೋಚನೆ ಮಲ್ಪುಗ ತೈತದ ಆಲೋಕನ ಸಂದನಂಚನ ಸೇನಾಧಿಕಾರಿ ನಿರಂಜನನ ಆತ್ಮಗೂ ಚಿರಶಾಂತಿ ತಿಕ್ಕಡ ಪಡ್ಪಣಂಚನ ಒಂಜಿ ನಮ್ಮ ಪ್ರಾರ್ಥನೆ. ಓಂ ಶಾಂತಿ, ಓಂ ಶಾಂತಿ, ಓಂ ಶಾಂತಿ. ಮಾತ ದಾಯಗ ಅವೊಂದುಂಡು ಬಂದು ಎಂಕೆ ಎಂಕೆ ಪ್ರಶ್ನೆ ಪಾಂಡ ಉತ್ತರ ತಿಕ್ಕೊಂದಿಜ್ಜಿ. ದಿನನಿತ್ಯಲ ಆ ಕಲ್ಪನನ ನೆನಪು ಅಪಗಪಗೆ ಎಂಕೆ ಬರುದು. ಆಂಡ ದಾನೆ ಮನ್ಪುನ್ ಪಲ್ಲೆ ಅಲ್ಲ ಆತ್ಮಗ ಶಾಂತಿ ತಿಕ್ಕೋಡು ತಿಕ್ಕೋಡೆ ಪನ್ಪಿನ ಕಾರಣಕ್ಕೋಸ್ಕರವಾದ ರಾತ್ರಿ ಪಗಿಲ ಆ ದುಷ್ಟಿರಣಿಯಾರ ನಾಡೊಂದುಲ್ಲ. ಆಂಡ ಜೀವಗ ದಾದನ ಅಸೌಖ್ಯ ಒಂತೆ ವಿಶ್ರಾಂತಿ ಪಡಬೇಕು. ಪಾರ್ವತಿ ಅಕ್ಕ, ಪಾರ್ವತಿ ಯಾನಿಯ ನಿನ್ನ ಮೋಕ್ಯದ ತಂಗಡಿ ಕಲ್ಪನಾ ಮರತನಯ ಒರಿಯನು ಕೆರಿಸಾತಿಕ್ ನಮ್ಮ ಪಗೆ ತೀರಡು ಪಂಡು ಎನ್ನಿಯನ ನನ್ನಲ ಮೂಜು ಜನ ಉಲ್ಲರು ಮೆರೆಯೊಂದುಲ್ಲರು ಅಕ್ಲೆಲ್ಲ ಕೆರಡು ಅಕ್ಲೆಲ್ಲ ಕೆರಡು ಈ ಎಂಕ್ ಭಾಷೆ ಕೊರ್ತಾ ದ್ವೇಷ ಸಾಧಿಸಾವಡು ಭಾಷೆ ಕೊರ್ತಾ ದ್ವೇಷ ಸಾಧಿಸಾವಡು ಭಾಷೆ ಕೊರ್ತಾ ದ್ವೇಷ ಸಾಧಿಸಾವಡು. ಎಂಕೊಂದು ಕನಕಟ್ಟಿನ ನಿಜನ ನಿಜಾನೆ ದ್ವೇಷ ಸಾಧನೆ ಮಲ್ಪಡು ನನ್ನೆಲ್ಲ ಮೂಚು ಜನ ಉಲ್ಲೇರಿಂದು ಉರಿಯನ ಎಂಚಾಳ ಮತ್ತದ ಕೆರಿಯೆ ಹಣ ನನ್ನ ಮೂಜನ ಓಲುಲ್ಲೇರಿ ಎಂಚುಲ್ಲೇರಿ ಏರೇ ಗೊತ್ತು. ಅಯ್ಯೋ ಕಲ್ಪನಾ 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 ಇಜ್ಜಿ ಭಾಷಣಿಯಾನು ಕೊರ್ತೆ ಅಂದ ತಂಗಡಿ ನಿನ್ನ ಪಾತಿರಣಿಯಾನು ನೆರೆಯಿರುಪ್ಪೆ. ಮಿಗ್ಯಾ ಮಿಗ್ಯಾ ಮಿಗ್ಯಾ. ಅಕ್ಕ ಈ ಪಾರ್ವತಿ ಅತ್ತ. ಅಯ್ಯೋ ನಿಕ್ ತಾಯಿ ಸಂಶಯ ಬಂದು ಗೊತ್ತಾಪು ಜತ್ತ ಈ ಗಲ್ಗೆಲ್ಗೆ ಬಂದು ಪಾರ್ವತಿ ಅಕ್ಕ ಪಾರ್ವತಿ ಯಾನ್ ಪಾರ್ವತಿ ಅತ್ತ ಬಕೀರ್ ಅಂದ ಹೊರ ನಿನ್ನ ಮೋನೆ ತುಯರ ಅಪ್ಪಜಿ ಏನ ತುಯರ ಅಪ್ಪಜಿ ಅವನು ದಾಯಿಲ್ ಎತ್ತಿನಿತ್ತೆ ಊರು ಎಂಚಲ ಸೈತೆ ದಾದನ ದೇಹಗೊಂಚು ವಿಶ್ರಾಂತಿ ಬೋಡು ದಾಂಡು ಉಲೈಪೋದು ಜೆತ್ತೆಯ ಮೆಗ್ಯ ಜಪ್ಪುನಂಚಿನ ಪೊರ್ತುಡು ಕಲ್ಪನ ಬತ್ತಿನತ್ತ ನಿನ್ನ ಕನಟು ಹಾ ಬತ್ತಿದೆ ಈ ದಾದ ಬೇಲೆ ಮಲ್ಪು ಜನ ನಲ್ಲ ಮೂಜು ಜನ ಬಾಕಿ ಆತೇರಿ ಸುಖದ ಸುಪ್ಪತ್ತಿ ಕಡೆ ಬೇರೆಯೋದಲ್ಲೇರಿ ಬದುಕೆರೆ ಬುಡಡ ಬದುಕೆರೆ ಬುಡಡ ಪಣದು ಕನ ಕಟ್ಟಿನಿ ಅಂದು ನಿಕ್ಕ ಮಾತ್ರ ತಕ್ಕ ಅವೇ ಕಣ ಎಂಕಲ ಕಟ್ಟಂಡು ಮೆಗ್ಗ ದಾಯ ನಿಕ್ಕುಲು ಮನ್ಪಂದ ಕುಲ್ದಾರಿ ಎನ್ನ ಆತ್ಮకు ಶಾಂತಿ ತಿಕ್ಕೊಡುಂದಾಂಡ ಅಕ್ಕನ ಮರಣ ಆದೇ ತೀರೋಡುಂದು ಅಕ್ಕ ಪಂಡಿನಾತು ಸುಲಾಪನ ಪಣ್ಗೆ ಒರಿಯನ ಇಂಚಲ ಕಿರಿಯ ನಮ ಅಂಚಂದ ನಣ ಮೂಜಂತಡೆ ಬೋರೆ ಸಾಧ್ಯನ ಅಕ್ಕಲಿಗೆ ಜನ ಬಲ ಉಂಡು ದುಡ್ಡುದ ಬಲ ಉಂಡು ಒಂದು ನಮರ್ದ ಮಾತ ಆಪಿನತ್ತಿ ಅಕ್ಕ ನಮ್ಮ ಈ ಊರು ಬಿಡ್ದು ಓ ಲಾಂಡ್ಲ ದೂರ ಪೋಯ್ ಅಕ್ಕ ಅಕ್ಕ ಪಾರ್ವತಿ ಅಕ್ಕ ಓ ಅಕ್ಕ ಅಕ್ಕ ಹೇಳಿ ಊರು ಬುಡ್ದು ಪೋವಡು ಓಡೆ ಪಾಪ ಏನನ್ನು ಬುಡ್ತು ಬಾಬುಜಿ ಬಾಬುಜಿ ಓಡೆ ಪಾಪ ಏನನ್ನು ಬುಡ್ತು ಬಾಬುಜಿ ನಿನ್ನೊಟ್ಟುಗುಳ್ಳೆ ಬಾಬುಜಿ ಮೂಚು ಜನನ ಬುಡ್ರೆ ಬಲ್ಲಿ ಬುಡ್ರೆ ಬಲ್ಲಿ ಕೆರಡು ಎಂಚ ಕೆರ್ಪುಣ ಅಕ್ಕ ಯಾನ್ ಪನ್ಪೆ ತಾನೇ ನನ್ನ ತೂವೊಂದುಲ್ಲ ಬೊಕ್ಕರಿ ಸೈಯೋಡು ಆವು ಆವು ಇನ್ನು ಕಲ್ಪನೆದ ಲೆಕ್ಕನೆ ಇನ್ನು ಚಿತ್ರ ಬಿಡ್ಪಾಡು ಬಂದ್ಪುರ ತೈ ಆವು ಬಿಡ್ಪಾವೆ ಬಿಡ್ಪಾವೆ ಆವು ಪಣು ಇಂಚ ಬನ್ನಿ ಇಂಚ ಬನ್ನಿ ಇದೇ ಮಾತ್ರ ತಿಳ್ತೊಂದು ತಿಳ್ತೊಂದೇ ಸೈಯೋಡು ಬೊಕ್ಕದಾದ ವಿಷಯ ಗೊತ್ತುಂಡ ಆಯಿ ಪುಟ್ಟು ದಿನ ದಿನ ತಾನಿಯೇ ಸೈಯೋಡು ಪುಟ್ಟದ ದಿನ ತಾನಿ ಜನಗಳು ಮಾತಿರಲ್ಲ ಸೇರಿದು ಪೇರು ಅಪ್ಪಗನೇ ಸೈಯೋಡು ಎಂಚ ಸೈಯೋಡು ಪಣ್ಣು ಬರ್ ತಿಳಿತಂದು ತಿಳಿತಂದು ಸೈಯೋಡು ಬುಡ್ಪಾವಾಯನ ಚಿತ್ರ ತಲೆ ಬಿಡ್ಪಾಯ ಬುಡ್ಪಾಯ ಎತ್ತ ಉಪ್ಪು ಬಿಡ್ಪಾಯ ಕಣ್ಣು ಬಿಡ್ಪಾಯ ಎತ್ತ ಕಣ್ಣು ಬಿಡ್ಪಾಯ ಮೂಕು ಬಿಡ್ಪಾಯ ಎತ್ತ ಮೂಕು ಬಿಡ್ಪಾಯ ಶರೀರ ಬಿಡ್ಪಾಯ ಎತ್ತ ಆಗ ತುತ್ತೈತ ಮಾತ್ರ ಬೊಲ್ದು ಬೊಲ್ದಾ ತರೆ ಕೊಂಜಿ ಪೇಟ ಆಯ್ ಕುಲ್ದಿನವ್ಲಿ ಬಂಜಿಗ್ ಅಲ್ಲಿಗೆ ಬಿಸತ್ತಿ ಪಾರ್ದಿ ಲಕ್ಕನೆ ಸೈಯೋಡೆ ಕುಲಂದಿ ಕುಲಂದಿ ಲೆಕ್ಕನೆ ಆ ಯಾವತ್ತಲ ತುಕ ಬಾರಿ ಪೊರ್ಲಾಂಡ್ ಇಂಬೆ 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 ಸೈಯೋಡು ಇಂಬೆ ಸೈಯೋಡು ಇಂಬೆ ಸೈಯೋಡು ಆವು ಈ ಬಳಿ ಲೆಕ್ಕನೆ ಚಿತ್ರ ಬಿಡ್ಪಾದೆ ಇಂದ ಹಾಂಡ ಇಂಬೆ ಸೈಯರ ದುಂಬು ಇಂಬೆಗ್ ಬೋರ್ಡ್ ಆಪಿನಂಚಿನ ಪುಟ್ಟು ಪರ್ಬಗ್ ಬೋರ್ಡ್ ಆಪಿನಂಚಿನ ಈನಾಮನು ಮಾತ ತಯಾರು ಮಂತ್ರಿತ್ತೆ ಕನಪೆ ಮೂಲೆ ಉಂಟು ಎಂಚ ಮಾರ್ಯಾರೆ ನಿನ್ನ ಎಂಕೆ ಕೊರಿಯರ್ ತಿಕ್ಕು ನಾದ್ವಿ ಕವ್ವೆ ಪೋಡಿಗೆ ಆತೀನಿ ದಾಳೆ ಮಲ್ಪುಡು ಅಂಕತ್ತೆ ಉಲಾಯ ಪೋಯಲ್ ದಾದ ಕಣಪಲ ದಾದ ಕೊರ್ಪಲ ಗೊತ್ತುಚ್ಚಿ ಇಂದ ಬೋರ್ಡ್ ಬೋರ್ಡ್ ಆಪಿನಂಚಿನ ಈನಾಮು ಮಾತ ಉಂಡು ಈ ಪೆಟ್ಟಿಗೆದೆಲ್ಲ ಏ ಉಂಡು ಉಂದನ ಏ ತೂದು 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 ಸೈಯೋಡು ಅಪ್ಪನಾಡ ಯಾರು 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 ಸೊಕ್ಕದ ಮಾಪಿನ ಕಲ್ವನ ಕಳೆದ ಒಕ್ಕದ ಬೆಂಕಿನ ನರೆಂದ್ರ ಮಾರು ಸೊಕ್ಕದ ಮಾಪಿನ ಕಲ್ವನ ಕಳೆದ ಒಕ್ಕದ ಬೆಂಕಿನ ನರೆಂದ್ರ ಮಾರು ತಂಗಡಿ ರಾತ್ರಿ ಶಾಂತಿನ ಕಳೆದ ಕಲ್ಪನೆಯಾದ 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 ಎಂಚಲ ಕಣ್ಣು ತಪ್ಪದ ಬತ್ತೆ ಅಲ್ಲೇ ತೋಜೊಂದುಂಡತ ಉದುವೆ ಬಾವಳ ಬಾವಳ ದೀಪ ಸ್ವಾಮಿ ದೇವರೇ ಎಲ್ಲ ಪುಟ್ಟು ಬರ್ಬ ಊರಿಗೂರು ಸಭೆ ಸೇರುದುಂಟು ಜನಮಾಣಿ ಅಂತ ಬಾರಿ ಬರುದಿಲ್ಲ ಓಡಾಡ್ಕೊಂಡೆ ಹುಡುಗರ ಸುರಾಕುಂಡು ಬಾರಿ ಬರೋದುಂಟು ಒಲೆ ಬರ್ತದೆ ನಂಕಲ ಬರ್ತದೆ ಬರ್ತದೆ ಅರಮನೆಗೆ ಇಡೀಗ ಬರೋಡ ಅದು ಮೂಲೆ ಇದ್ದು ಪುನಃ ಬಾರಿ ವಿಶೇಷ ಬಾರಿ ವಿಶೇಷ ತುಕ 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 ಒಂಚೂರು ತುಕ ಹುಡುಗರ ಪೂರ ಬಾರಿ ಬೈದಿನಿ ಹಾ ಬೊಲ್ದು ಕುಂಟು ಬೊಲ್ದು ಕುಂಟು ಕೋರ ಕುಂಟು ಕೋರ ಕುಂಟು ಏತು ಉದ್ದ ಇತ್ತು ಉದ್ದ ತುಪ್ಪ ಒಂದು ಬಾರಿ ಅಪಾಯದ ಸಂಕೇತ ನಾನು ಏತೊಂದು ಆಜಿ ಮೂಜಿ ಅಡ್ಡ ಎಂಕಂದೆ ಮಲ್ತಿಲ್ಲ ಕೊಂಡು ತುಕ ನನ ಇಂಚಿನ ಉಂಟು ಗಂಧದ ಮಾಲೆ ನನ ಇಂಚಿನ ಹಾ ಒಂದು ನಿಘಂಟು ಒಂದು ನಿಘಂಟು ಒಂದು ಬಾರಿ ಅಪಶಕುನದ ಒಂದು ಪುಣಕ ಬಾಡ್ನ ಶಕ್ತಿ ಒಂದಿತ್ತೆ ಎಂಕದಾಯ ಬೈತ್ರ ಓಲೆ ಉಂಡತ್ತ ಒಂದು ನಂಗೆ ಹೋದರೆ ಅರ್ಪಿಟ್ಟು ಎನ್ನ ಬಾವಿ ಕಟ್ಟಿಲ್ಲ ಭಾರೀ ಸಮಯದಲ್ಲಿ ನನಗೆ ಬೇಡಿಕೆ ಉಂಟು ಎನ್ನ ಅಣ್ಣನವರ ಸಮಾಜಕ್ಕೆ ಇರುತ್ತೋ ಜೋಡು ಆನಂದು ಪ್ರಸಿದ್ಧ ವ್ಯಕ್ತಿ ಮಲ್ಪೋಡು ಕಾರ್ಯಕ್ರಮ ಒವ್ವೊಂದಕ್ಕೆ ಅನ್ನಾಗ ಆನ ಹುಟ್ಟು ಹಬ್ಬ ಆಚರಣೆ ಮಲ್ಪುಗ ಅಂದ ಆತದೆ ಆತ ಹುಟ್ಟು ಹಬ್ಬ ಆಚರಣೆ ಪಂಡ ಭಾರಿ ವಿಶೇಷವಾದವಳು ಇನ್ನು ಮುಟ್ಟ ಆತಜಿ ನನ್ನ ದುಬ್ಬಗ ಆರೇಜಿ ಪಣಪುಣ ರೀತಿ ರಾವಣ ಪಣಪುಣ ಎನ್ನಲೊಂಜಿ ಭಾವನೆ ಸತ್ಯ ಪಣಪುಂದಾಂಡ ದಾದಿ ಆಯೆ ಈ ಪುರ ಏಪ ಹುಟ್ಟುದಿಲ್ಲ ನಿಕ್ಲೆ ಗೊತ್ತುಂಡ ನೆನಪಿಚ್ಚಿ ಒಂಜಿ ಒಂಜಿ ಅಂದಾಜಿದ ಮಿತ್ತಿ ಅಂದ ನಿಕ್ಕಲು ಆ ಮಟ್ಟೊರ್ದು ಬತ್ತಲಕುಲು ಅತ ಇತಾನ ಹುಟ್ಟುಹಬ್ಬ ಆಚರಣೆ ಮಲ್ಪುಗ ಅಂದಾಡೆ ವಿಶೇಷ ರೀತಿಯಲ್ಲಿ ಆವಡ ಬಂದು ನಿನ್ನ ಒತ್ತಾಯ ಒತ್ತಡ ಆಯುಲ್ಲೇನಾ ಆ ಇಜ್ಜದ ಆಗ ಎಂಜಿನ ಆಸೆ ಉಂಡು ಬಣ್ಣ ನಂಗೆ ಗೊತ್ತುಂಡ ಆಡ ಕೇಳಿ ಬಣ್ಣ ಆಯ್ ಓಲು ಅಣ್ಣ ಓ ಏ ಮರಣದ ಇಲ್ಲ ఒక ಬೀಳ್ತದೆ ಓಡೆವು ಮಾಡ್ದ ಕರೆಕ್ ಅವಳು ಅವಳು ಮುರಿಯೋದಿಲ್ಲ ಪುಟ್ಟ ಬರ್ಬ ಪುಳಿಪುಣ್ಣ ಯಾರ ಸೈತಾರ ಮುಳು ಬೊಕ ಹುಡುಗರ ಬತ್ತ ನಾನು ಬುಳಿಪುಣ ಸಂತೋಷ ಪಡುವುದು ಸಂತೋಷ ಪಡೋರ ಈತ ಎಲ್ಲ ನಿನ್ನ ಹುಟ್ಟುಹಬ್ಬ ಇನ್ನಿನಕ್ಕೆ ಹುಡುಗರ ಬತ್ತಲ ಮತ್ತೆ ಅರ್ಥ ಹಂಚಿಡ ಈ ಬಾರಿ ಬೇಡಿಕೆ ಉಳ್ಳ ಬಾರ್ಯಾತ್ ಜನ ನಿನ್ನ ಅಭಿಮಾನ ಪೂರ್ವಕ ಹುಡುಗರ ಓಲಾಂಡರ ದುಮ್ಮನಾಡಿ ಕಡಪುಣ್ಣ ಉಂಡ ಒಂದು ಇತಿಹಾಸ ಮುಲ್ಪರ್ದ ಸುರು ನಿನ್ನ ಹುಟ್ಟುಹಬ್ಬ ನಿನ್ನ ಹುಟ್ಟುಹಬ್ಬನು ಪಣಕ ತಂಬೇಡ ಮತ್ತೆರ್ನ ರೀತಿ ಅತ್ತಿ ನಿನ್ನಾನೆ ಈ ಪೊರ್ಲು ಮಲ್ತದೊಂಜಿ ನಿನ್ನ ಪುಟ್ಟುಡ ದಿನಾಚರಣೆ ಮಲ್ಪೊಡ್ದುಳು ಎಲ್ಲ ನೀನಾನೆ ಮೀಪಾರ ಉಂಡು ಈ ಮೀಪಿನ ಉಬೇತೆ ಎಲ್ಲ ಬತ್ತದ ಮೀಪಾವಣಿ ಎಲ್ಲ ಮೀಪಾವಣಿ ಎಂಚಗಾನ ಪನ್ನೀರುಡು ಪನ್ನೀರುಡ ಅತ್ತಮುಳು ಕಂಕಣಾಡಿಡಿ ವಾ ಪನ್ನೀರು ಪನ್ನೀರಿಯ ಪರಿಮಳ ಪರಿಮಳದ ನೀರಿನ ನಿನ್ನನ್ನು ಮೀಪಾವಣೆ ಮೀಪಾಯ್ ತಕ್ಷಣ ಮೀಪಾವಣೆಗೆ ತುಂಬು ಅಂದು ಪೂಜಾರು ಉಂಡು ಎಂಚಿನ ಸೀಗೆದ ಪೊಡಿಲ ಮಂಜಲ್ದ ಪೊಡಿಲ ತಾರದನ್ನೆಲ್ಲ ಬೆರಕೆ ಮಂತದ ಪೂಜಾರು ಉಂಡು ಅವು ಏಪ ಮಾರೇದಿ ಏಪ ಅವು ಪೂಜೆನ ಗೊತ್ತು ಏಪ ಅವು ಆದಿ ಮಾತ್ರನಾ ಸೈಪುಣಾನಿ ಮಾತ್ರ ಇತ್ತ ಸೈಪುಣ ಇತ್ತದ ಕೆಲವು ಮದಿಮದ ಒಂಜಿ ಒಂಜಿ ಎಂಜಿನಪ್ಪ ಹಳದಿ ಹಳದಿ ಪಣ್ಪುಣ ಒಂಜಿ ಕಾರ್ಯಕ್ರಮ ಮಂಜಲ್ ಪೇರು ಪೂಜೆನ ತುಂಬೆ ಇತ್ತು ಬಡ್ಕ ಇತ್ತ ಮಂಜಲ್ ಪೂಜೆ ಶುರು ಆಗ್ತದೆ ಆನಂದ ಬೇಗ ಬೇಗ ದೇವರೇ ಗೊತ್ತು ಒಂಜಿ ಬದಲಾವಣೆ ಹೊಸ ಹೊಸತ್ತೆ ನಿನ್ನಟ್ಲ ಒಂಜಿ ಹೊಸತನ ತೂವಡು ಬಡ್ಮಣ ಆಸಕ್ತಿ ಅದು ಆ ವಿಧಾನ ನಿನ್ನನ್ನು ಮೀಪಾವಣೆ ಮೀಪದಾಯ ಬಕ್ಕ ನಾಲ್ಕು ಜನ ನಿನ್ನನೆ ತುಂಬೊಂದು ಬರ್ರೆ ಉಂಟು ಹಾ ನಡತಿಯಪ್ಪಲ ಬರ್ಪ ನಾಲ್ಕು ಜನ ತುಂಬೊಂದು ಬಣ್ಣಗ ಈ ಐಟಿ ಜೆತ್ತಿ ಪೋಡು ಯಾನ್ ಕುಲೋಣ ಕುಲ್ಲರಿಜ್ಜಿಯ ಕುಳ್ಳುದಾಳ ನಿನ್ನ ಮೋಡದ ಗುರ್ತ ಮಾತಾಡಗಳ ಅಪ್ಪ ಆ ಗುರ್ತೇ ಕರೆ ಆ ಸಾಧ್ಯ ಬಾಬಣಗಳ ಕೈತರ ಬತ್ತು ಹೊರತು ಓಡು ಏರ್ ಜನ ಏರಿದ್ದು ಏರ್ ಪೋಯಿ ನಾವು ತುಕೋ ಏರ್ ಪೋಯಿ ನಾವು ಜತು ಓಡು ಏರ್ ಮೋಣದ ಆ ರೀತಿ ಅವಾಂಡೆ ಎದುರು ಭಾಗೋಡು ಭಜನಾ ತಂಡ ಅಂದ ಒಲ್ಪದಕ್ಕೂ ಬಚ್ಚಿ ಭಜನೆ ಅವಳ ಕುಣಿತ ಭಜನೆ ಇತ್ತೆ ಇತ್ತೆ ಭಜನೆ ಒಡಿ ಮುಟ್ಟೆ ಎತ್ತಿನ ಮಂಡ ಮಲ್ಲ ಕಾರ್ಯಕ್ರಮ ಅವಳು ಜನ ಸೇರ್ಚಿ ಅದಕ್ಕೋಸ್ಕರ ಭಜನಾ ತಂಡದಗಳಲ್ಲಿ ಎತ್ತದೆ ಭಜನೆ ಮಲ್ಪೋಣ ಜನ ಅಕ್ಕುಲೆ ಇಪ್ಪು ಇರತ್ತ ನಿನ್ನೆ ಕೆಲ ದಿಂಜ ಜನ ಬರೆಯರಿ ಅದಕ್ಕೋಸ್ಕರ ಭಜನದ ಕೆಲ ಎಪ್ಪುಗ ಅಕ್ಕುಳು ನಲಿತೊಂದು ಭಜನೆ ಬಣ್ಣದು ಬೋಡೆ ಅವು ಆಂಡೆ ಐದು ಬೊಕ್ಕ ನೀನಾನೆ ಅರಮನೆಗೆ ಈಡೆಲ್ಲ ತೊದು ಬರ್ತದೆ ಕುಲ್ಲಾದ ಕುರ್ಸುಡು ಕುಲ್ಲಾದೆ ನಿಕ್ಕ ಕಚ್ಚ ಮಾಡ್ರೆ ಉಂಡು ಕಚ್ಚ ಮಾಡ್ರೆ ಉಂಡು ಒಂಜಿ ಶಾಲು ಪುದೆಪ್ಪರ ಉಂಡು ಐದು ಬಕ್ಕೊಂಜಿ ಗನ್ ಮೆತ್ತ ತುಳಸಿದ ಒಂಜಿ ಮಾಲೆ ತುಳಸಿದ ಐದು ಬಕ್ಕೊಂಜಿ ಮಲ್ಲ ಕುಂಕುಮದ ಬಿಟ್ಟು ಒಂಜಿ ಅಲಂಕಾರ ಮಲ್ಪುಣ ನೀನು ಪೊರ್ಲು ತೋಜೊಡ್ಚೆ ಈ ತೂಬಳಗಳಿಗೆ ಬಕ್ಕ ಬತ್ತಲಗಳು ಮಾತಾರಲ್ಲ ಅಕಲು ಪೂತ ಮಾಲೆ ಬಾಡ್ದು ಒಂಜಿ ಸುತ್ತು ಬತ್ತದ ನಿಕ್ಕೆ ನಮಸ್ಕಾರ ಮತ್ತು ಪೋಡು ಗೌರವ ನಿನ್ನ ಮಿತ್ತ ಆತು ಮಂತ್ರಲಿಗೆ ಕೊರ್ಪುಣ ಗೌರವಯ ಈ ರೀತಿಯ ವ್ಯವಸ್ಥೆದ ಬಗ್ಗೆ ಏನು ಚಿಂತನೆ ಮಲ್ತೊಂದುಲ್ಲೆ ಅವು ಅತ್ತಂದೆ ಬೇತದಾಲ ಬೋರ್ಡ್ದಾನ ಈ ಬಣ್ಣುಡು ಅವು ಬನ್ಪೇನೆ ಇತ್ತೆ ಕೊಂಚ ಹುಡುಗರೆ ಬರ್ತನೆ ನೋರ ಇರ್ತು ಬೋಡು ಹುಡುಗರಲ್ಲಿ ಎಲ್ಲ ತೂಕ ಕಾರ್ಯಕ್ರಮ ಎಲ್ಲ ಬೇತೆ ಬೇತೆ ಹುಡುಗರೆ ತೂವಡಿ ಹುಡುಗರೆ ತೂವಡಿ ಇಂದ ಈನಿತ ಈತ ಜನಕುಲ ವ್ಯವಸ್ಥೆ ಅವಡು ನಮ್ಮ ಐನು ಪೂರ ತೂದುಕೊಳ್ಳುಂಡ ಎಲ್ಲ ಬಿನ್ನೆರು ಪೂರ ಬೋರ್ಡ್ ನಿಕ್ಕೆ ಎಂಚಿನ ಮಾತ ಹುಡುಗರ ಬರ್ತಾರೆ ಐನು ಪೂರ ಒಂಜಿ ಒಂಜೇರು ಬುಡಂದೆಲ್ಲ ತುಯರುಂಡು ಕೆಲವು ದಿನ ಬರದಿಯರುಂಡು ಏರು ಏರು ದಾತ ಕೊಡ್ತು ಅವು ಹುಡುಗರೆ ತೂನಾಗ ಹೆಂಗೆ ಬೋಡಿಗೆ ಬೋಡಿಗೆ ಅವನುಂಡು ಐಕ್ ಪೋಡಿಗೆ ಆಪಡ ತಾತ ಹಿಡಿತಗುರುಂಡ ಹೀರೋಯಿನ್ ತೂದೂರ ಬಂಡಾರ ಆಡಿ ಆಪುಜಿ ಬಂಡ ಆಯ್ ಬುಡುಪುಜಿ ನಲ್ಲದ ಲೆಕ್ಕ ಒಂಜಿ ರೀತಿದ ನಲ್ಲೆ ನಲ್ಲದ ಲೆಕ್ಕ ಕಣ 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 ಅವ್ವ ಅವು ಬಾಡೋಡದೆ ಜವ್ ಬೇಡಿ ಬರ್ತಿ ಒಳ್ಳೆ ಪುತ್ತೂರು ಜಾತ್ರೆ ವಿಧಾನ ಅವು ಹೊರ ಸೂಕೊರ್ನಾಂಡೆ ಪುಡಂದೆ ಪುಡು ಹಾ ದಾದ ದಾದಂದು ದಾದಂದು ಕುಂಟು ಮಾಡ್ತೀನಿ ದಾಂದು ಅವು ಕುಂಟು ಅಂದ ಕೋರೋ ಕೋರೊತ್ತು ಕೋರ ಕುಂಟು ಹೆಚ್ಚಾದ ಒಯ್ಕು ಉಪಯೋಗ ಆಲ್ಪಡೆ ಪುಣಕ್ಕತ್ತ ಪುಣಕ್ಕತ್ತ ಅಳತೆ ತುಂಡು ತೀಯಣ ಎನ್ನ ತುಂಡು ಅತ ಗೊತ್ತಾಪುಂಡುಲೆ ಇರೇ ಗೊತ್ತಾಪುಂಡು ನಿತ್ತ ನಿಕ್ಕ ಬತ್ತದ ನಿಕ್ಕಿತ್ತಾದಿಪ್ಪು ಕೋರದ ಕುಂಟು ಪುಣಕ್ಕ ಮಾಡ್ರಿ ಕಾರಣ ಸರಿಯಾದ ಕಾರಣ ಇಂದ ಒಂದು ಬೊಲ್ತು ಬಣ್ಣಗೂ ನಮಗ ಕೊರ್ಕ ಬೊಲ್ತು ಬಣ್ಣದಾದ ಶಾಂತಿದ ಸಂಕೇತ. ಈ ಮಂತ್ರಿ ನಿನ್ನದ ಅಧಿಕಾರ ಉಂಡು ಎಲ್ಲ ಊರಿಡಿ ಕ್ರಾಂತಿಕಾರಕವಾಯನ ಬೇಲೆನ್ ಮಲ್ಪೊರ್ಚಿ ಮಂತ್ರಲ ಈ ಶಾಂತಿದ ಪ್ರತಿಪಾದಕ್ಕೆ ರಾಲೆ ಬಣ್ಣದ ಬಲ್ದು ಗುಂಟು ಕಡಪುರ್ದನೆ ಓ ಅಂಚ ಒಕ್ಕದ ಓ ದೇವರೇ ಎಂಕು ಗೊತ್ತೇಚಿ ಅಂದೆ ಒಂದು ತಾಯಿ ಒಂದು ತಾಯಿ ಗಂಧದ ಮಾಲೆ ಗಂಧದ ಮಾಲೆ ತಾಯಿ ಕಾಪುಡು ಹೆಚ್ಚಾದ ಪುನತ್ತ ಮೇಲ್ ಅಲ್ಲ ಗಂಧದ ಮಾಲೆ ಗೌರವಾನ್ವಿತ ವ್ಯಕ್ತಿಗಳಿಗೆ ಸನ್ಮಾನ ಮಲ್ಪಡಗ ಗಂಧದ ಹಾರಾರ್ಪಣೆಯ ಮೂಲಕ ಗೌರವಿಸಲಾಯಿತು. ಗಂಧ ನೆಟ್ಟು ಕಲಾವಿದನ ಕಲಾ ಕುಸುರಿದ ಮೇಲೆ ಗಂಧದ ಮರತ ಎಂಚಿನ ಚೋಳಿ ಚೋಳಿ ಐನು ಮಾಲೆ ಮಲ್ತದ ಕಟ್ಟದೆ ತೂಲನಿಕ ಗಂಧದ ಮಾಲೆನೆ ಬರೋಣ ಚೇತು ಒಂಜಿ ವಿಶೇಷ ಉಂಟು. ನನ್ನದಾದೊಂಡು ಗಡಿ ಬೈದು ಪತ್ತಿ ಬಾರ್ದು ಪತ್ತಿ ಬಾರ್ದು ಗಡಿ ಬೈದು ನಿನ್ನ ದೃಷ್ಟಿಯಿಂದ ದಾದಂದು ಅವು ವಾಪಸ್ ಹಾಕುಣ ನತ್ತ ಮಂಡ್ಯದ ಮಿತ್ತು ದೀಪು ನಾವು ಗೊತ್ತದ ಅಲ್ಲ ನಮ್ಮ ಎಣ್ಣೆದು ಬೋಣ ಹೂವೇ ಆಪುನು ಅಂಚತ್ ಹೆಚ್ಚಿನ ಅಂಶ ನಿನ್ನ ಪುದರ್ಡಿ ಓಲಾ ಈಶ್ವರ ದೇವಸ್ಥಾನ ಬೋದು ರುದ್ರಾಭಿಷೇಕ ಮಲ್ಪದಿರಿ. ನನಗೆ ಗಡಿ ಕೊಂಡು ಗಡಿ ಕೊಂಡು ಗಡಿ ಅವು ಅಭಿಷೇಕ ಗಂಟ ಮಾತ್ರ ಒಂಜಿ ಒಂಜಿ ಕಡೆ ಕೆಲವು ದೇವಸ್ಥಾನ ದೀವಣ ಬೇರೆ ಅಂತೆಲ್ಲ ಇರ್ಬಿಡ್ರೆ ಅಂತ ದೇವಸ್ಥಾನ ಉಂಡೇವು ಇಂದೇ ಅವು ಕೊಡಿ ಇಂದೇ ಉಂದೆಂಚಿನ ನೀರು ಬಲ್ಲೆ ಉಂದೆಂಚಿನ ಒಂದೆರಡು ಮಲ್ಲ ಸೂಚನೆ ಅವು ಅನ್ನೊಂಡ ನಿನ್ನ ಲೆಕ್ಕಾಚಾರ ಎಂಚಿನ ಇಂದು ಎಳುಕೊಂಡ ಪುಣ ಆತಣ್ಣ ನಿನ್ನನೆ ನಿನ್ನನೆ ಯಾನು ಎಂಚ ಪಣುಡು ನಿಕ್ಕಿದ ಕಡಪುಡಲ್ಪ ಅಕ್ಕಳಿಗೆ ಒಂಜಿ ಎಟ್ಟ ಉದ್ದೇಶ ಉಂಡು ನಿನ್ನ ಬದುಕಿನಕಲು ಕುಡೋರ್ನಿಕ್ಕೆ ನೆನಪುಕೊಳ್ತೀನಿ. ಎಂಚ ನಮ್ಮ ಒಲ್ತು ಬತ್ತನಕುಲಿಯ ಮಣ್ಣಿಡ್ದು ಬದುಕುಡು ಎಂಚ ಮಣ್ಣಿದ ಮೇಲ್ಡಿ ಮಣ್ಣದ ಮೇಲ್ಡಿ ಮಣ್ಣು ಆಯನೇನು ತಿಂದದತ್ತ ಬದುಕುಡೆ ಪೂರಾದ ಕಡೆಗೆ ಹೋಗ್ಬಿಡು ಒಡಗಿ ಮಣ್ಣಿಗೆ ಮಣ್ಣದ ಸಂಕೇತ ನೆನಪು ನೆನಪಿಪ್ಪಡು ಮಗಳು ಕೊರ್ಚಿದ್ದ ನಂಗೆ ಗೊತ್ತಿಲ್ಲ ಕೊರ್ತನಿ ಮಣ್ಣ ನೆನಪಿಪ್ಪಡಕ್ಕೆ ನಮ್ಮ ಒಲ್ತು ಬತ್ತದ ನಾನು ಓಡೆ ಭಾರ ಉಂಡು ಪಣಪುಣ ನೆನಪು ಬೋಡು ಇಟ್ಲ ಮಂತ್ರಿಲಗೆ ಅಗತ್ಯ ನೆನಪು ಬೋಡು ಮಂತ್ರಿ ಬಣ್ಣ ಕೆಲವು ಜಾಗಕ್ಕೆ ಉಂಡು ಅಣ್ಣನ ಮಿತ್ತಡೆ ಬೋಪಡ ಮಿತ್ತಡೆ ಅಣತಿರ್ತ ಜಪ್ಪರ ರೆಜ್ಜಿಂది ಆಗಲ ಗಮನಕ್ಕೆ ಬರೋಡು ಅಧಿಕಾರ 4 ದಿನತ್ತ ಒಂಜತ್ತು ಒಂದಿನ ಪೋಪುಡು ಪಣಪುಣ ನೆನಪುಗೋಸ್ಕರ ನೆನ ಕಡಪಡ್ತೀರಿ ಅಂಚೆ ಊದು ಬತ್ತಿದ ಕಟ್ಟ ದಾಯ ಕೊರ್ತುನಕಲು ಊದುಬತ್ತಿ ದಾಯ ಬತ್ತವಣೆ ಆ ಪರಿಸರ ಪರಿಮಳ ಬರೋಡು ಒಂದು ಅಂದ ನಿನ್ನ ಮೆರವಣಿಗೆ ಬಂದಾಗ ಎದುರು ಉಮಿಳು ಬರ್ರೆ ಬಲ್ಲಿ ಭತ್ತರಗಳಿಗೆ ಪರಿಮಳ ಮುಟ್ಟೋಡು ಅಂದು ಉಮಿಲ್ ಬರ್ರ ಅಲ್ಲಿ ಬಂಡ ಯಾನು ಮೀದತ್ತ ಚೆಪ್ಪುನ ಉಮಿಲ್ ದಾಯ ಬರ್ಪುನು ಊದುಬತ್ತಿ ಉಂಡು ಉಮಿಲ್ ಬರ್ಪುನು ಬಯ್ಯದ ಬರ್ತುಗು ಕಾಣದ ಬರ್ತುಗು ಉಮಿಲ್ ಲಕ್ಕ ಬಳೆ ಒಂದು ವೇಳೆ ನಿನ್ನ ಮೆರವಣಿಗೆ ಹೊರ್ತಾಳ್ದು ಕತ್ತಲೆ ಬುರ್ನ నేను పొత్తాను ఉమిలికి అయితేనే అర్బగి పరిమాణాలు మంత్రులు మొత్తం దుల్లేరు. ఈత విషయ బుడక బావా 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 ಅವು ಬುಡ್ಕ ಎಂಕ್ ಓತಾರೆ ಅರ್ಪಿಜಿ ಬಾವಾ ಮೂಲು ಓಲೆ ಒಂಜಿ ಉಂಡು ಉಂದು ತುಲೆ ದಾದಂದು ಐನು ಬೊಕ್ಕ ಓದುಗಯ ಅಯ್ಯೋ ದೇವರೇ ಅವು ಓಲೆ ದಾದಂದು ಎನ್ನೆರಜ್ಜಿ ನಿಕ್ ಅಭಿನಂದನಾ ಪತ್ರಾದಿಪ್ಪರ್ಲಾರು ಸನ್ಮಾನ ಪತ್ರಾದಿಪ್ಪರ್ಲಾರು ಅಭಿನಂದನಾ ಪತ್ರ ಅಂಡಲ ಮಲ್ಲೆಜಿ ಉಂದು ಟಿಪ್ಪುನ ವಸ್ತುಲೆ ಎಂತುವುದು ಉಂದೆ ಟೆಂಚು ಉಪ್ಪು ತೂಕ ಈಗ ಓದೊಡೆ ಓದೊಡೆ ಇರು ಓದೊಡೆ ಇತ ಓದಿಜಿ ಬಂಡ ಆಗಿ ಬೇಜಾರು ಬೇಲೆ ತುಂಡಿ ಆಯ್ ಬೇಲೆ ಬುಕ್ಕ ಯಾಮಲ್ಪೆ ಆಯೆ ಆಯೆ ನಲ್ಲು ನಲ್ಲು ದನಕ ಆಯ್ ನಲ್ಲು ಆಡು ಓರಾಯ್ ಆವಡ ಆವಡ ಓದುಗ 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 ಅಲೆ ಚರ್ಚಿನ ಅವಸ್ಥೆಯೋ ಅಲ್ವಾ ನಿನ್ನ ಓಡಿ ಎತ್ತ ಇರು ಎತ್ತದಾಂಡ ಅಂಚ ಬರತ್ತೆರಿಯ ಎಂತ ಕೇಳಿ ನಿಕ್ಕ ಅರ್ಥ ಬಿಡಜ್ಜ. ಶ್ರೀಮದ್ ಗುಣಶರದಿ ಮಹಾಮಂತ್ರಿಗಳಾದ ಉತ್ತಪ್ಪ ಮಹಾಶಯರಿಗೆ ಜನ್ಮದಿನದ ಹಾರ್ದಿಕ ಶುಭಾಶಯಗಳು. ಉತ್ತಪ್ಪ ಕರಂಚುನ ಅಂದಿತ್ತೆ ಗುಣ ಶರದಿಗೆ ಗುಣವನ್ನ ಸಮುದ್ರನಿಗೆ ಸಮುದ್ರ ನೀರ್ದಲ್ಲ ಕಂಚಿನ ಗುಣಗೆ ನಿನ್ನನಿಗೆ ಯಾರಂದ್ರೆ ನೆನಪಿರಲಿ. ಸರಿ ತಾತ ನೆನಪಿರಲಿ. ನಿನ್ನ ಬದುಕಿಡಿ ಎಂಜಿನ ಮಲ್ತದ ಬಣ್ಣ ನೆನಪಿಪ್ಪಡಂದಿ ಸರ್ವಸಾಮಾನ್ಯ ಮಾತರಗಳ ಬೋರ್ಡವು ನೆನಪಿರಲಿ ಮೂಲ ಕರ ಉಂಡತ. ಹಾ ಕರತ ವಿಷಯ ನೆಟ್ಟು ಬರ್ಪುಜಿ ನಿಕ್ಕೆ ನೆನಪಿಪ್ಪಡಿ ಒಲ್ತು ಬರ್ತದ ಇದು ನಿನ್ನ ಕೊನೆಯ ಜನ್ಮ ದಿನವಾಗಿರುತ್ತದೆ. ಅಲೆ ಅಂತ ಕೊಜಪ್ಪು ಎಂಜಿನ ಅಲೆ ಎಂಜಿನ ಅಲೆ ಎಂಜಿನ ಅವು ಅವ್ನು ನಿನ್ನಂದು ಬರೀತೀರಾ ಆ ಕೊರ್ಪುಣಕ್ಕಲ್ಲ ದಿಪ್ಪು ಎಂಕೆಲ್ಲೊಂದು ಕಡೇತ ಜನ್ಮದಿನ ಪೂಜಾ ಇಜ್ಜೇರ ಅಕ್ಕಲ್ಲ ಅಂಚ ಎಣ್ಣಿಲ್ಲ ನಿನ್ನ. ಯಾಕೆಂದರೆ ಇದೇ ದಿನ ನಿನ್ನ ಮರಣ. ದಾದಾಲೆ ದಾದಾಲೆ ಅಲೆ ಎಂಚಿನ ದಾದ ಮರಣ ನಿನ್ನ ಮರಣ ತೋಲ ಎಣ್ಣಿಲ್ಲ ಒಂಚೂರು ಮಂಡಿ ಕೆಲಸಕೋರು ಪುಟ್ಟುನ ದಿನತ್ತಾನೆ ಒರಿ ಸೈಪುಡನ್ನು ಉಂಡ ಕೇಂದನ ಒಳ್ಳ ಕೋಟಿಡು ಒಂಜಿ ಜನ ಸೈವೆ ಪುಟ್ಟುನ ದಿನತ್ತಾನೆ ಮರಣ ಬರು ಒಳನ ನಿನ್ನ ನೆರಕರ ಊರು ಕೇಂದನ ಹರ ಪುಟ್ಟ ದಿನತ್ತಾನೆ ತೈತರಿಗೆ. ಹಾ ಅಂಚಿನ ಮರಣ ಅದೃಷ್ಟಶಾಲಿಗೆ ಮಾತ್ರ ಬರು ಹಾಕಲು ಹಾರೈಕೆ ಮಾಡ್ತೀರಿ ಏಪ ನೋಡಿ ಇರು ಪುಟ್ಟಣ ದಿನತಾನೆ ಇರು ಸೈಯೋಡು. ಹಾ ಎಟ್ಟು ವಿಷಯ ಆಯ್ತಾ ಎಟ್ಟು ವಿಷಯ ಆಯ್ತು. ಎಲ್ಲೇ ಇರು ಹೇಗೆ ಇರು ನಿನ್ನ ಹೊಟ್ಟೆಗೆ ಇರಿದು ಉಂಟು ಉಂಟು ತೀರ್ಮಾನ ಬರುಚಿ ಹೊಟ್ಟೆಗೆ ಇರಿದು ನನ್ನದು ಎಡ್ಡೆಡ್ಡು ವಿಷಯ. ನೀನು ಕುಳಿತಲ್ಲಿಯೇ ನಿನ್ನ ಮರಣ. ದಾದಾಂಡಿ ದಾದಾಂಡಿ ಎಂಜಲಾಂಡಿ ಈ ಎಣ್ಣೆಯೊಂದನ ತಪ್ಪು ಗ್ರಹಿಕೆ ಮಲ್ಪುಚ್ಚಿಯ ಎಡ್ಡ ವಿಷಯ ಉಂಡು ಉದ್ದೇಶ ಸ್ಪಷ್ಟ ಉಂಡು. ತುಲಾ ಕೆಲವು ಪ್ರಾಯ ಸಂದಿದೆ ಅಸೌಖ್ಯ ಅದು ಜತ್ತಿನಲ್ಪ ಅದು ತಿಂಗಳುಗಟ್ಟಲೆ ಪಜೆ ಬರ್ತದೆ ಇಲ್ಲಲ್ದ ಕಲೆಗಳ ಬೊಡ್ಡಿದ್ದು ಹೋಗ್ಬಿಡು. ಈ ಸಂತಾನದವರೊಂದು ಬಾರಿ ಏಪ ಪಿದಾಯ್ದಿ ಪುಣ್ಣ ಓಟೆ ಮುಟ್ಟ ಬಂಡ ಜೋಕುಲ್ಲ ಬೊಕ್ಕ ಎಣ್ಣೆ ಬೇರು ಒಂಜಿ 10 ದಿನ ಅನಗ ಪೊರ್ಲುಡಾರ ಒಂಜಿ ಕಣ್ಣು ಮುಚ್ಚಿದೇವ್ರು ನಾಣ ಎಡ್ಡೆತ್ತಿನ ಪಂಡ ಬೇಕಂದು ಫೋಡುಂದೆ. ಹಾ ನಿನ್ನ ಅಂಚ ಬಂತು ചേರ್ತುಲ ಕುಳಿತಲ್ಲಿಯೇ ಮರಣ ಕುಲ್ಲು ನಲ್ಪನೆ ನಿಕ್ಕ ಮರಣ ಬರಡು ಆಸೆ ಪ್ರತಿಯೊರಿಯನ್ನಲ್ಲ ಅವು ನಡತೊಂದು ಬೋನಾನೆ ಹಿಂಗೆ ಸೈತಂದಾನೆ ನಾನೇ ಎಡ್ಡೆ ಕುಲ್ಲು ನಲ್ಪನೆ ಹಿಂಗೆ ಮರಣ ಬರಡು ಆಸೆ ಉಳ್ಳರಿ ಆಸೆನ ನಿಕ್ಕ ತರಿಪಾಯಣ ಅವು ಅಂದೆ ಅವು ಯಾಂತ ಕುಲ್ಲುದು ನಲ್ತ ಸೈಯಾಡು ಹೊಟ್ಟೆ ಬಂಡ ಬಂಜಿ ಅತಿ ಐಕ್ ಕುತ್ತುದು ಉಂಡತಿ ಇದು ಬರೇನ ಪೂರ ಅಂಚನೆ ಆಪುಂಡ ನೆತ್ತ ಆಶಯ ಮಾತ್ರ ನಂಗೆ ಬೋಡ ಇದೆ ಬರೇನ ಇಂಚನೆ ಬರು ಹೊಟ್ಟೆಗೆ ಕುತ್ತು ಎಂದಾತು ಬೇತೋಡೆಲ್ಲ ಕುತ್ತು ಕುತ್ತಲ ವಿಷಯ ಬುಡಿಯ ಕುಲ್ಲು ಅಲ್ಪ ಮರಣ ಎಟ್ಟ ಮರಣ ತಾವು ಕುಲ್ಲೊಂದು ರಗಾಲಿಜಿ ಸಾಧ್ಯವಾದರೆ ಉಳಿಯುವ ಯತ್ನ ಮಾಡು ಇಂದು ನಿಜವಾಯನ ವಿಷಯ ಇಂದು ಎಂಕ್ ಸಂಬಂಧಪಟ್ಟಣ ಉಳಿಯುವ ಯತ್ನ ಮಾಡು ಬಂಡ ನಿನ್ನ ನಾನು ಒರಿಪೋಡು ಲೆಕ್ಕ ನೆಟ್ಟು ಎಜನಪುತ್ತಾರೆ ಇಂತೂ ನಿನ್ನ ಜೀವನದ ಕತೆ ಬರೆಯುವವಳು ಕತೆಗಾರ್ತಿ ಕಲ್ಪನಾ ನೆಟ್ಟು ಆಳು ಪೊಣ್ಣಾಣ ನಂಗೆ ಗೊತ್ತಿಜ್ಜಿ ಆಳು ಅಂದಂದಾಣ ಆಳು ಫಾಳ್ ನೆಟ್ಟು ಆಯ ಆನಂದಂದಾಣ ಆಯ ನೆಟ್ಟು ಪೋಯಿ ದುಂಬೇ ತೆರಿಪ್ಪೈನತ್ತ ಒರಿಪುಡ ಪ್ರಯತ್ನ ಮಲ್ಪು ಒರಿಪುಡ ನಿನ್ನನ್ನು ಮುಟ್ಟಾದಕ್ಕೆ ರಕ್ಷಣೆ ಮಲ್ಪುಡ ಜವಾಬ್ದಾರಿ ಎಂಕಿಜ್ಜಯ ನಿನ್ನ ಯಾರು ಮುಟ್ಟುಲಕಲು ಬಾವಿ ಗಟ್ಟಿ ಜನ್ಮದಿನ ಎಲ್ಲ ಎಲ್ಲ ಪೂರ್ಣ ಪ್ರಮಾಣದ ರಕ್ಷಣೆ ಏನಾರ್ದನಕ್ಕೆ ಎಂತ ಕೇಳಿ ಎಲ್ಲ ಅಂತ ಬರೊಟ್ಟು ಎಲ್ಲ ಅಲ್ಲ ಅಂಚಿಂಚಿ ನಡುಟಿ ಯಾರು ನಿನ್ನ ಮುಟ್ಟುಲಕಲು ಯಾರು ಮುಟ್ಟುಲಕಲು ನೆಟ್ಟಿ ಏರು ಸೋತುರಿ ಓಲೆ ಬರೀನಾ ಆ ವ್ಯಕ್ತಿ ನೆಟ್ಟು ಪೋಣು ದುಂಬೆ ತೆರಿಪಾಣ ಎಡ್ಡಾಂಡಿ ನಾಳೆ ಬಗ್ಗೆ ಯೋಚನೆ ಮಾಡ್ಬೇಕು ಎಲ್ಲ ಕಾರ್ಯಕ್ರಮ ಅವು ಏತ್ತು ಪೊರ್ಲು ಹೊಂಡ್ಬಿಡೇನೆ ಜನಕ್ಕಳು ತೂದು ಮೂಂಕು ಕೈ ಬತ್ತಡು ಮೂಂಕು ಕೈ ಪತ್ತ ಆಶ್ಚರ್ಯ ಇಂಚಲ ಉಂಡ ಈ ರೀತಿದವು ಪಣಪುಣ ಆ ವೈಭವಡು ನಿನ್ನ ಎಲ್ಲ ಹುಟ್ಟುಹಬ್ಬ ಆಚರಣ ಬಲ ವ್ಯವಸ್ಥೆದ ಬಗ್ಗೆ ಮಾತೆಲ್ಲ ಕಾತೊಂದುಳ್ಳೇರಿ ಉತ್ತಪ್ಪನ ಹುಟ್ಟುಹಬ್ಬಡುದಾದ ವಿಶೇಷ ಉಂಡು ವಿಶೇಷ ಉಂಡೆ ಅಂತಪ್ಪ ಏ ಗೊತ್ತಾನ ತಯಾರುಳ್ಳನ ಮೀದಾನ ಮೆರವಣಿಗೆ ನಿನ್ನ ಬೊಕ್ಕ ಮೀಪತಿ ಮೀಪತಿ ಬರೋ ಮೆರವಣಿಗೆ ಇತ್ತೈ ಅಲ್ಪ ಕೊಲ್ಲೋಡು ಅದ್ದೂರಿದನಕ್ಕೆ ಎಲ್ಲರದ್ದು ಸನ್ಮಾನ ಉಂಡಿದ್ದೆ ಮಾತೆರೆಲ್ಲ ತನಿಖೆ ಮಾಡ್ತದೆ ಉಲಾಯಿ ಬಿಡೋಡು ಪೂರ ತನಿಖೆ ದಕ್ಕಿ ತಯಾರುಳ್ಳೇರಿ ಈ ಬಾಡ ಮುಲ್ಪದತ್ತಿಗೆ ಕೈ ಕಂಬದ ಧರ್ಮವರಂ ಧರ್ಮವರ ಧರ್ಮದತ್ತಿ ಧರ್ಮವರವನ್ನ ಊರು ಅಲ್ಪ ಮೂಲ ದಿಕ್ಕು ಜವಂತ ನಿಕ್ಕೆ ಹಾರ ಏರ್ಪಡೆ ಸರಪಾಡಿ ಸನ್ಮಾನ ಬುಟ್ಲಿ ಮಾರೆ ಆತನ ಅವಿಂಗಿನ ನನದನ ಎನ್ನ ಬಂಗಾರದ ಬಟ್ಟಲಿಗೆ ಬೊಳ್ಳಿದ ಒಪ್ಪ ಕೊಡ್ತಾರೆ ಇದು ಬಂಗಾರದನೇ ಕೊಡ್ತಲ್ಲ ಯಾರಲ್ಲ ಹೊಣೆ ಯಾರ ಬುಕ್ ಬೊಳ್ಳಿದೇನು ಬಿಡ್ಬೇರ ನಲವತ್ತು ದಿನ ಒಟ್ಟಿಗೆ ಬದುಕಲ ಅಂತ ದಿನ ಪೊರ್ಲೋಡು ಬದುಕಲ ಬಾವ ನಿಕ್ಕೆನ್ನ ಹಾರೈಕೆ ನನ್ನ ಸನ್ಮಾನ ಊರ್ದಕ್ಕಲಿಗೆ ಅವಕಾಶ ಉಂಟು ಬರಲಿ ಹಾರ ಅರ್ಪಣೆ ಮಾಡ್ತಾರೆ ನನ್ನ ಎಂಗ್ರೆ ಅವಕಾಶ ಕೊರತೆ ಅಂತ ಇನ್ನು ಬರ ಏರ್ಲ ಬರ ಶಾಲೆ ಪೂತಮಾಲೆ ಓ ಉಂಡ ಬಲೆ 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 ಬರೀ ಸಾಲು ಬಲೆ ಸಾಲು ಬಲೆ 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 ಸಾಲು ಬಲೆ ಉತ್ತಪ್ಪ ಮಹಾಮಂತ್ರಿಗಳಿಗೆ ಗೋವಿಂದಾರಿ ಗೋವಿಂದ ಉತ್ತಪ್ಪ ಮಹಾಮಂತ್ರಿಗಳಿಗೆ ಪಾದಾರುಂದಕ್ಕೆ ಗೋವಿಂದಾರಿ ಗೋವಿಂದ ದಾದಂದು ಬ್ರಹ್ಮರಥ ಇಪ್ಪುಣ್ಣ ಪುಟ್ಟಣ ಬರುವ ಮಾತ್ರ ಗೋವಿಂದ ಮಾಡ್ಲೆ ಜೈ ಮಾಡ್ಲೆ ಜೈ ಮಾಡ್ಲ ಉತ್ತಪ್ಪ ಮಹಾಮಂತ್ರಿಗಳಿಗೆ ಜಯವಾಗಲಿ. ಬೇಗ ಬೇಗ ತನಿಖೆ ಮಾಡ್ತಾರೆ ತನಿಖೆ ಅದೇ ಬರ್ತಿಲ್ಲ ಡಿಮ್ಮ ಬನ್ನುವ ಅರುಸುಲೆ ಓ ಅರುಸುಲೆ ಇಂಚಿನ ಮಂತ್ರಿಲು ದುಂಬಿತ್ತು ಜೇರು ನಮ್ನ ಇಪ್ಪು ಜೇರು ಇಪ್ಪು ಜೇರು ಬಂಡ ಇಂಚಿನ ನನ್ನ ಅಂಚಿನ ಜಾಗಕ್ಕೆ ಇಂಚಿನ ವ್ಯಕ್ತಿ ಬರ ನಾ ಭೂತು ನಾ ಭೂತು ನೀ ಭೂತು ಪಂಡರ ಪಂಡ್ರವಲ್ಲಿ ನಾ ಭೂತೋ ನಾ ಭವಿಷ್ಯತಿ ಭವಿಷ್ಯತಿ ಈ ತರ ಇಜ್ಜಿ ನನ್ನ ತುಂಬುಗಳ ಇಜ್ಜಿ ಆ ಭೂತಾಳ ನೀರು ಚೂರು ಮುರುಕಲ್ಲಿ ಅಲ್ಲ ಬುಡಾವಣೆ ಇತ್ತಿನ ಚಂಡಿ ಅವತ್ತು ಪೂರ ತನಿಖೆ ಆತಂದುಲ್ಲ ಇದು ಆಯ್ ಕಡ್ಡಿಯಾಗ ಬಲ್ವಾಡ ವರ್ಷ ಅಡ್ಡಾಡ ಪುಳವೆ ಆಯ ದುಂಬೆ ಅಲ್ಲೇ ಇರಿದು ಇರಿದು ಸಾಯುವನು ಇದು ಎಂಟಾಡು ಗೊತ್ತಲ್ಲ ಹುಚ್ಚು ತುಯಿನಾಗಿ ಬಲ್ಲು ತೂಡ ಬೋಡಿಗೆ ಆಪುಡಿಗೆ ಈ ಐದು ತೋಜವನ ತೋಜವನ వంట ಕುತ್ತೋಡು ದಾಳಿಗೆ ತಕ್ಕಡಿ ತೋಜ ತೋಜ ನನ್ನ ಭಾವ ಕಾರ್ಯಕ್ರಮ ಉಂಡ ಸಾಂಕ್ರಾಮಿಕ ರಘುಪತಿ ರಾಘವ ರಾಜ ಇತವಂತ ಪೊರ್ತುಡು ಈ ಕಾರ್ಯಕ್ರಮ ಮುಗ್ಗಿ ತಕ್ಷಣ ನೀ ಪದ ಮೆರವಣಿಗೆ ಉಂಟು ತಯಾರಲ್ಲ ಪದ ಬನ್ನಿ ಎಂಜಿನ ರಘುಪತಿ ಪತಿ ಹಿಡಿದು ಪಾಡುವನ ಪತಿತ ಭಾವನ ಪತ್ತದೇದು ಮಾಡುವನ ಅತ್ತೆ ಆಯ್ ಪುನಃ ತಡಿ ಪುನಃ ಪಾಚನೆ ದೇವರ ಭಕ್ತಿಗೀತೆ ಎಂಚನ್ನ ನಾನು ವಿಶೇಷವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎನ್ನ ಭಾವಗೆ ಮೆಚ್ಚುಗಾಡು ತುಳುನಾಡು ತೋಲೆ ನಮ್ಮ ತುಳುನಾಡು ಭಾರಿ ಪೊಲ್ಲುದ ಬೂಡು ತೋವಿರೆ ಪುಣ್ಯದ ಬೋಡು Shri Krishna Udupi Shri Krishna Udupi Shri Krishna Udupi Shri Krishna Udupi Shri Krishna ಕೊಕ್ಕೇಡು ಕುಡು ಕುಡು ಮೇರೆ ದಿನ ಸುಬ್ರಹ್ಮಣ್ಯ ಕೊಕ್ಕೇಡು ಕುಡು ಕುಡು ಮೇರೆ ದಿನ ಸುಬ್ರಹ್ಮಣ್ಯ ದಯವಿಟ್ಟು ನಂಬಿ ಭಗವತಿಲ ದಯವಿಟ್ಟು ನಂಬಿ ಭಗವತಿಲ ದಯವಿಟ್ಟು ನಂಬಿ ಭಗವತಿಲ ಮೇರೆ ದಿನ ಪುಲ್ಲುದ ನಮ್ಮ ತುಳುನಾಡು I ಸಿರಿಗೂಡು ಪುಲ್ಲುದ ನಮ್ಮ ತುಳುನಾಡು I ಸಿರಿಗೂಡು ತುಳುನಾಡು ತೋಲೆ ನಮ್ಮ ತುಳುನಾಡು ತೋಲೆ ನಮ್ಮ ತುಳುನಾಡು ತೋಲೆ ನಮ್ಮ ತುಳುನಾಡು ಕೋಲು ಕೋಲು ನೀರೇ ಕೋಲು ಕೋಲು ನೀರೇ ಕೋಲು ಕೋಲು ನೀರೇ ಚಿನ್ನದ ಕೋಲು ಕೋಲು ನೀರೇ ಕೋಲು ಕೋಲಿಗೆ ಕೋಲು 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 ಕೋಲಿಗೆ ಕೋಲು ಕೋಲು ಚಿನ್ನದ ಕೋಲು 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 ನೀರೇ ಚಿನ್ನದ ಕೋಲು ಕೋಲು ನೀರೇ ಕೋಟಿ ಚೆನ್ನೈಯರು ಪೂಜೆ ಮಂಜಿಣ್ಣೀರು ಕೋಟಿ ಚೆನ್ನೈಯರು ಪೂಜೆ ಮಂಜಿಣ್ಣೀರು ಸಾಟಿಯದ ದಿನ ಬಿರುಸೆರಿಯೇ ಸಾಟಿಯದ ದಿನ ಬಿರುಸೆರಿಯೇ ಸಾಟಿಯದ ದಿನ ಬಿರುಸೆರಿಯೇ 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 ಉಳ್ಳಾಲ ದಪ್ಪಕ್ಕ ಉಳ್ಳಾಲ ದಪ್ಪಕ್ಕ ಸಿರಿದೇವಿ ಲಬ್ಬಕ್ಕ ಉಳ್ಳಾಲ ದಪ್ಪಕ್ಕ ಸಿರಿದೇವಿ ಲಬ್ಬಕ್ಕ ಬಾಳದ ಬೆಳಗಿನ ಸಿರಿಸೀಮೆ ಬಾಳದ ಬೆಳಗಿನ ಸಿರಿಸೀಮೆ ಉಗರರೆ ಸಾಧನ ಬಲಮೈಮೆ ಉಗರರೆ ಸಾಧನ ಬಲಮೈಮೆ ಈ ಸಿರಿಸೀಮೆ ನೆಲಮೈಮೆ ತುಳುನಾಡು ತೋಲೆ ನಮ್ಮ ತುಳುನಾಡು ತೋಲೆ ನಮ್ಮ ತುಳುನಾಡು ತೋಲೆ ನಮ್ಮ ತುಳುನಾಡು ಕೋಲು ಕೋಲು ನೀರೇ ಕೋಲು ಕೋಲು ನೀರೇ ಕೋಲು ಕೋಲು ನೀರೇ ಚಿನ್ನದ ಕೋಲು ಕೋಲು ನೀರೇ ಕೋಲು ಕೋಲಿಗೆ ಕೋಲು ಕೋಲು ಚಿನ್ನದ ಕೋಲು ಕೋಲು ಕೋಲಿಗೆ ಕೋಲು ಕೋಲು ಚಿನ್ನದ ಕೋಲು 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 ನೀರೇ ಚಿನ್ನದ ಕೋಲು ಕೋಲು ನೀರೇ. ಪ್ರೋತ್ಸಾಹ ಕೊರ್ಲೆ ಈತ ಕೊರ್ಲದ ಕಲಾವಿದರ್ನ ನರ್ತನನು ತೂದು ಆತನ ಮಲ್ತಿಗ್ಯಾರ್ದಾನ ನಿಖಲು ಉಂಡುನನೇ ನಷ್ಟತ್ತ ಒಣಸು ಮಲ್ತನ ತೀರ್ಥ ಬರ್ಲದ ಕಾರ್ಯಕ್ರಮ ನಿನ್ನ ಅಣ್ಣಗಿತ್ತ ಸಂತೋಷ ಏತಾದಿಪ್ಪುಂದು ಅವು ಪಂಡ್ರೆನೆ ತೆರಿಯಂದಿ ನಿರೀಕ್ಷೆ ಆಯ್ ಕಣ ಮನಸ್ಸಿಡು ಎಣ್ಣಿದಿಪ್ಪಂದು ಈತ ಗೌಜಿದಂಜಿ ಹುಟ್ಟು ಹಬ್ಬ ಆಪುಂಡು ಒಂಜಿ ಆಯನ ಅನಿಸಿಕೆ ಅಭಿಪ್ರಾಯ ಕೇಳು ಗತ ನಯ ಓ ಬಾವ ಓ ಬಾವ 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 ಬದುಕ ರಂಗಸ್ಥಳದ ಪಾತ್ರ ಮುಗಿದಾಂಡನ ಬದುಕು ರಂಗಸ್ಥಳದ ಪಾತ್ರ ಮುಗಿದಾಂಡನ ಬಲಗೈಯರ ಜೊತೆಯ ಸೋಲಾದ, ಬಲಗೈಯರ ಜೊತೆಯ ಸೋಲಾದ, ಬದಲು ಎನ್ನೆಡೆ ದುಂಬು ನನ್ನ ನಿಕ್ಲೆನ ಸರದಿ, ಬದಲು ಎನ್ನೆಡೆ ದುಂಬು ನನ್ನ ನಿಕ್ಲೆನ ಸರದಿ, ಬದುಕು ಶರಣಾದ ಬಂದೆ, ಬದುಕಲ್ಲಿ ಶರಣಾದ ಬಂದೆ, ಬದುಕಲ್ಲಿ ಶರಣಾದ ಬಂದೆ, ಬದುಕ ರಂಗಸ್ಥಳದ ಪಾತ್ರ ಮುಗಿದ. ಎಣ್ಣ ಮುಗಿಂಡ್ ಬಾವಾ, ಎಣ್ಣ ನಾನು ಸೈಪೆ ಅಂದು ಬೇಜಾರು ಮಲ್ಪಡ್ತಿ. ನನ್ನ ನಿಖಲ್ನ ಜೀವನವನ್ನು ಜಾಗೃತ ಮಲ್ಪಲೆ ಬಾವಾ, ಜಾಗೃತ ಮಲ್. ಅಯ್ಯೋ ಅಣ್ಣ, ಅಣ್ಣ. ದಾದಾದು ಪೂಂಡಿ ಎನ್ನ ಅಣ್ಣಗೆ ರಕ್ಷಣೆ ಕೊರಪೆ ಆಯ್ದು ದಾಲೆ ತೊಂದರೆ ಆಗುದಿಲ್ಲ ತೂಪೆಯಿಂದ ಪಾತ್ರ ಕೊಟ್ಟಿದ್ದಾರೆ. ಆ ಇಲ್ಲ ಹೊರತೊಂದು ಆಯ್ತ ತೆಕ್ಕಡ ನನ್ನ ಎಂಕ್ಲಿಂತ ಬದುಕು ನೀ ಉಂಡು ಬರ್ತನ ಬ್ರಹ್ಮಿ. ಆಯ್ ಕ್ರೂರಿಯ, ಆಯ್ ಕ್ರೂರಿ. ಭರವಸೆ ಕೊರಿಯಾನೆ ಬಾವಾ, ನಿನ್ನ ಪ್ರಾಣಗೂ ತಾಲ ಸಂಚಕಾರ ಬರಲಿಕ್ಕ ರಕ್ಷಣೆಯನ್ನು ಮಲ್ಪ. ಎಲ್ಲ ಪಾತ್ರರು ನಂಬಿ ಆಯೆ ಮುಗ್ಧ ಮನಸ್ಸುದಾಯಿ, ಬಾಲದ ಮನಸ್ಸುದಾಯಿ, ಅಂಚಿನ ಪಶು ಸಮಾನ ಆನೆ ನಿರ್ದಾಕ್ಷಿಣ್ಯವಾದಿ ಕೊಲೆ ಬಲ್ತನ. ಓ ಪಾಪಿ, ಓ ಪಾತಕಿ, ಕಥಕಾರ್ತಿ ಕಲ್ಪನಾ ಸ್ವಾಮಿ ನೆಟ್ಟು ಪಾತ್ರ ಇಪ್ಪು ಯೋಚನೆ ಮಲ್ಪೊಚ್ಚಿ. ದೇವರಿ ಏರಿಗೆ ಆಯುಷ್ಯ ಮಾಡಿದಿರ ಆತನ ಏರಿಗೆ ದಾಳ ಮಲ್ಪರ್ಲಾಪುಚಿ. ಆಯುಷ್ಯ ಮುಗ್ಗಿನಾಗ ಪೋವಡೆ ಪ್ರತಿಯೊಂದು ಪೋವಡೆ ಒಂಜಿ ಪಾತ್ರಕ್ಕೇನೆ ಏತ್ತು ಬುಲ್ತಿನಲ್ಲದಾದ ಪ್ರಯೋಜನ. ಪಾತ್ರನೆ ಒಂಜಿ ಉಂಡು ಸತ್ತವರಿಗಾಗಿ ಅತ್ತರೆ, ಸತ್ತವರು ಮತ್ತೆ ಬಪ್ಪರೆ ಆ ಕಾರಣಗಳ ಬರ್ಪುಚಿ ನೀರ್ದರಣ ಮುಖ್ಯನೆ ಬಾವ. ತೈತದ ಆ ಲೋಕಡು ಸೇರಜನ ನಿನ್ನ ಆತ್ಮಗೂ ಚಿರ ಶಾಂತಿ ತಿಕ್ಕಡ. ಓಂ ಶಾಂತಿ, ಓಂ ಶಾಂತಿ, ಓಂ ಶಾಂತಿ. ನನ್ನ ఆయన ಉತ್ತರ ಕ್ರಿಯೆ ಬರ್ಪುಗ ತೂಕ ಬದುಕಿನ ಬರ್ಪುಡಂಚಿನ ಪ್ರತಿಯೊಂದು ಸವಾಲ್ಗೆ ಉತ್ತರ ಕೊರೋಣ ತಂದೆ ಬೆರಿಪಾಡ್ದು ತಿರುಗದು ಪೋಪುಣ ಜಾಯಮಾನ ಎನ್ನತ್ತು ಬಲ. ಸ್ವಾಮಿ ನಿನ್ನ ಫಲ ಎಲ್ಲ ಉತ್ತರ ಕ್ರಿಯಾ ಭಾಗದ ಮಾತ ಕೆಲಸದ ಬಗ್ಗೆ ಹೇಳಿ ಮನಸ್ಸಿಗೆ ಬೇಜಾರು ಉಂಟು. ಯಾರನ್ನ ಬರ್ಪಡ್ಕೊಳ್ಳಿ ತರಟು ಬರೇನ ಬರೋರು ಮಾಚಾರ್ಯ ಸಾಧ್ಯ ಹೆಚ್ಚಿ ಬಾಪುದು ತಪ್ಪದು ತಪ್ಪುದು ಬಾರದು ಆಪುಣೇನು ಏರಗಳ ತಪ್ಪಾರಾಪುಜಿ ಆತ ಏರ ಎನ್ನ ಭೇಟಿಗೋಸ್ಕರ ಬರ್ತೇರಿ ಬರಡು ಉಳೆ ಬರಡು. ಜೈ ಮಹಾಂಕಾಳಿ. ಸ್ವಾಮೀಜಿ ಎದ್ದೇಳಿ. ಪರಮ ಪವಿತ್ರವಾದ ಈರ ಪಾದಗು ಭಕ್ತಿ ಪುರಸ್ಸರವಾದ ಸೊಲ್ಬೇಡು ಶುಭವಾಗಲಿ. ಬಲೇಂದು ಬಂಡ ಬರ್ಪುಡಕಲು ನಿಕುಲತ್ತಿ ಇಲ್ಲವೇ ಇಲ್ಲ. ಬರೋಡು ನಾನು ದಾದಾನು ಹಿನ್ನೆಲೆ ಇದ್ದಲ್ಲ ಬರ ಸಾಧ್ಯನೇ ಇಚ್ಚಿ. ಎಲ್ಲ ಮಣ್ಣಿಗೆ ಕಾರ್ದಿಯರಿ ಭೂಮಿ ಪಾವನಾಂಡು ನಾನು ಕೃತಾರ್ಥೆ. ಈರ ಪಾದ ಸೇವೆ ಮಲ್ಪಡ ಮೂಲಕ ಈರನ್ನು ತೃಪ್ತಿಪಡಿಸೋಡು ಬರ್ಪಡ ಅನ್ನೋ ಆಶೆ ಇಡು ನಡಪಾದಕೋರು. ಖಂಡಿತ ಒಬ್ಬನೇ ಬಂದದ್ದಲ್ಲ, ಶಿಷ್ಯೋತ್ತಮನಿದ್ದಾನೆ. ಎಷ್ಟು ಜನ ಉಳ್ಳರಿ? ಒಬ್ಬನೇ. ಓ ವಿಶ್ವಭವನ ಗುರೂಜಿ ಬಾ. ಉತ್ತರ ಬಾರಿ ವಿಶ್ವಭವನ ಈರ ಶಾಂತಿ ಸಾಗರನ ಗುರೂಜಿ. ಮೊದಲಾಗಿ ನಿಮ್ಮ ಪಾದಾರವಿಂದಕ್ಕೆ ನಮಸ್ಕರಿಸಿದ್ದೇನೆ. ಶುಭವಾಗಲಿ ಶಿಷ್ಯ. ಯಾತಕ್ಕಾಗಿ ಬರಮಾಡಿಕೊಂಡಿರಿ? ಅತ್ತ ಕಡೆ ನೋಡು. ಓಹೋ, ನನ್ನ ಶಿಷ್ಯೋತ್ತಮ. ಒಂದು ಅಂತೀರಿ ಅಂತ, ಒಂದು ಅಂತ ಅವರ ಶಿಷ್ಯ ನಾನು. ಎಂತದ್ದು ಮಾತಾಡ್ತೀವರು? ಹಿಮಾಲಯದಿಂದ ಬಂದದ್ದು. ಹಿಮಾಲಯದಿಂದ ಗೊತ್ತಾಗ್ತದೆ. ಇಂದು ಯಾನ ತೆರಿನ ತಪ್ಪೆನ್ನು ಹಚ್ಚಿ ಎನ್ನ ಮನಸ್ಸದ ಸಂಶಯ ದೂರಗೋಸ್ಕರ ಕೇಳ್ಬೆ. ಕೇಳಿ ಕೇಳಿ. ಈ ಸಮಾಜಡು ರಡ್ಡು ವರ್ಗಡು ದೇವರೇ ಸೃಷ್ಟಿ ಮಾಡ್ತಾರೆ. ಯಾವುದೆಲ್ಲ? ಸುರುಟು ಯಾವುದೆಲ್ಲ? ಒಂಜಿ ಆಣು ಜಾತಿ ಬೊಕ್ಕೊಂಜಿ ಪೊಣ್ಣು ಜಾತಿ. ಪಿರ ದೇವರ ದಾದಲ ಒಂಜಿ ಉದ್ದೇಶ ಒಂದು ಬೊಕ್ಕೊಂಜಿ ವರ್ಗಡು ಸೃಷ್ಟಿ ಮಾಡ್ತಾರೆ. ಅವು ಆಣು ಲತ್ತು ಪೊಣ್ಣು ಲತ್ತಿ ಐನ ಆಣ್ ಪೊಣ್ಣು ಮನ್ಪೇರು ನಪುಂಸಕ್ಕೆ ಮನ್ಪೇರು ಒಂದು ಆ ಜಾತಿ. ಶಿವ ಶಿವ ಏನು ಕೇಳ್ತಾ ಇದ್ದೇನೆ ನಾನು? ಮಾತಾಡಿದಿವರು ನಾವು ದೇವರ ಪ್ರೇರಣೆಯಿಂದ ಬಂದದ್ದು. ದೇವರ ಪ್ರೇರಣೆ ಪ್ರೇರಣೆ ಆಗಿದೆ. ಹೋಗಿ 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 ಮುಖದ ಬೋಪಣಗಳು ಇಡೇ ಬರ್ತಾರೆ. ಇಲ್ಲಿಗೆ ಬನ್ನಿ, ಇಲ್ಲಿಗೆ ಹೋಗಿ ಅಂತ ಇಲ್ಲಿಗೆಂದಲೇ ಬಂದದ್ದು ನಾವು. ಎಂಚಿನ ಅವಡಿ ನಿಕ್ಕಲು ವ್ಯಕ್ತಿ ನಕ್ಕಲು ಎಂಚಿನ ಪಣಪಣ ಇಂಕ ಮುಖ್ಯ ಅತ್ತೆ. ನಿಕಲ ಉದ್ದೇಶ ಎಡ್ಡೆ ಉಂಡೊಂದು ಸ್ಪಷ್ಟ ಆಡೆ. ನಿಕಲ ಕಾರ್ಡ್ ಬರ್ತದೆ. ಶಾಂತಪ್ಪ ಕಾರ್ಡ್ ಬರ್ತದೆ ಅಂತ ಹೇಳುದು ಕಾರ್ಡ್ ಬರ್ತದೆ ನೆಲಕ್ಕೆ ಹಾಕಬೇಕಂತ ಕಾರ್ಡ್ ಪತ್ತದೆ ಕಾರ್ ಪತ್ತದೆ ಎಂಗಳು ರಡ್ಡು ಜನರ ನಿಕಲ ಆಶೀರ್ವಾದ ತೊಳೆದಿಲ್ಲ. ಸೇಮೆ ಮಾಡ್ತಾರೆ, ಸೇಮೆ ಸೇಮೆ ಮಾಡ್ತಾರೆ, ಸೇವೆ ಅದೇ ಮಾಡ್ತೀರಿ. ಕುಲ್ಪಿಸಿ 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 ಗುರುಜಿಯನ್ನು ಕುಲ್ಪಿಸಿ. ನಾನು ಕುಲ್ಪಿಸ್ತೇನೆ. ಇಂಚಿನ ಓಲೋ ತೂತು ಲೆಕ್ಕ ಹಾಕ್ಬಿಡು ಅಂದತ್ತ ಇರಬಾ ಇರಬಾವಲಿ ಅತ್ತ. ನಿಮ್ಮ ಒಳಿತಿಗಾಗಿ ನಾವು ಬಂದವರು ಇಲ್ಲಿಗೆ. ಇತ್ತ ನಿಕ್ಕಗೆ ಒಣಸು ಮಾಡ್ಪಾರ. ಇಲ್ಲ ಇಲ್ಲ ಇಲ್ಲ, ನಾವು ಊಟ ಬಿಟ್ಟಿದ್ದೇವೆ. ಒಂದು ವಾರ ಆಯ್ತು ಊಟ ಬಿಟ್ಟು. ಒಂದು ವಾರ ಅಲ್ಲಿದ್ದವರು ನಾವು, ಅಲ್ಲಿದ್ದವರು ನಾವು ಕುಂಭಮೇಳದಲ್ಲಿ. ಕುಂಭಮೇಳ ಮಾಡದೆ ಅವ್ರು ಮುರ್ಕ್ಯಾರ? ಏನು ಮಾತಾಡುದು? ಯಾರು ಮಾತಾ ಮುರ್ಕ ಮುರ್ಕಿಸುದಂತ? ನೀರಲ್ಲಿ ಮುಳುಗಿ ನಾವು ಪ್ರೋಷಣೆ ಮಾಡಿ ಬಂದದ್ದು. ಪ್ರೋಷಣೆ ಪ್ರೋಕ್ಷಣೆ, ಹೌದು, ಸಂಪ್ರೋಕ್ಷಣೆ ಸಂಪ್ರೋಕ್ಷಣೆ. ಸಂತೋಷ. ಆ ಜಾಗಕ್ಕೆ ಬೋತನಾಗ್ಲು ಬಣ್ಣ ನಿಖಲ ತುಯರ್ಲೊಂಜಿ ಯೋಗ ಬೋದು. ಹಾಗೆ ನಾವು ಬಾರಿ ಸಂತೋಷ. ಹಾಗೆ ನಾವು ಊಟ ಮಾಡುವುದಿಲ್ಲ. ಒಂಜಿ ವೇಳೆ ನಿಖಲ ಒಣಸಾಪುಜಿನ ಫಲಾಹಾರ, ಫಲ ಫಲ ಲಘು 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 ಫಲಹಾರ ಫಲಹಾರ ಲಘು ಫಲಹಾರ ಒಂಜಿ ಪರಂದಿನ ಒಂಜಿ ಕೊಂಡ ಬೇರ್ಲ ಒಂದು ಪರಂದು. ಎಂತ ಎಂತ ಮಾತಾಡುದು ಇವರು? ಒಂದು ಮಾಡವು ಎರಡು ಗೊನೆ, ಎರಡು ಗೊನೆ ಕದಳಿ ಬರೆ ಕದಳಿ ಅಲ್ಲ ಕದಳಿ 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 ಬಾಳೆಹಣ್ಣು ಬೇಕು. ರಡ್ಡು ಕೈಲಿ, ಹಾ ಎರಡು ಕೈಲಿ ಕದೋಳಿದಲೇ ಬಂದು ಕದೋಲಿಯೇ ಬೇಕು. ಅದು ಯಾವುದು? ಉಂಡೆ ಬಾರೆ, ಉಂಡೆ ಬಾರೆ ಸೀಸಿ ಉಂಡೆ ಬಾರೆ ಎಲ್ಲ ನಾವು ಮುಟ್ಟುವುದಿಲ್ಲ. ಆ ಉಂಡೆ ಆಗುದಿಲ್ಲ ನಮಗೆ, ಕದಳಿ ಆಗ್ಬೇಕು. ಹಾ ಮತ್ತೆ ಮತ್ತೆ ಹೇಳು. ಹಾ ಅಣ್ಣನ ಲಾಸ್ ಉಂಟಾ? ಅಣ್ಣನ ಲಾಸ್, ಅಣ್ಣ ಲಾಸ್, ಅಣ್ಣ ಲಾಸ್ ಉಂಟಲ್ಲ? ಅಣ್ಣ ಅನನಾಸು, ಅನಾನಾಸುವೆ, ಅನಾನಸು, ನನಲಾಸು ಅಲ್ಲ, ಅದೇ ಲಾಸು. ಅದು ಬೇಕು, ಅದು ಬೇಕು, ಅನಲಾಸು ಅದು ಬೇಕು. ಒಂದು ಬಟ್ಟೆ ಅನಾನಸು, ಅನನಾಸು ಬಣ್ಣ ಬರಕ್ಕೆ ಬೆಳಕಾಯಿ. ಹಾ ಹಾ ಬಕ್ಕ ದಾದಂಬೆ, ದಾದಂಬೆ ನೋಡಿ ಕುಲೆ ನಮ್ಮ ಕಡೆ ಸೇರಿದ್ದು. ಸ್ವಾಮಿನ ಬಂದದ್ದು ಗೌರವ ಕೊರ್ಪೆ ದುರುಪಯೋಗ ಪಡಿಸೋಚಿ ಹಾಗಲ್ಲ. ತಿನ್ನುವುದಕ್ಕೆ ನಮಗೆ ದಾದಂಬೆ, ದಾಳಿಂಬೆ ಅವ್ವ ವರ ಏರ್ದಿನ ಆತಿತ್ತ. ಏರಬಾರ್ದು, ಏರಬಾರ್ದು, ಯಾವಾಗಲೂ ಏರಬಾರ್ದು. ಮತ್ತು ತಾತಮ್ಮೆ ಒಂದು ಅರಸುನು ಕೇಳಾಗ ಸಹಿಸೋಣ. ಈರು ಬಂದ್ಬಿಡ ದಾಳಿಂಬೆನ ಮತ್ತೆ ಮೂಸುಮೆ, ಮೂಸುಮೆ, ಈ ಮೂಸುಮೆ, ಈ ಮೂಸುಮೆ. ಅಕ್ಕ ಅವರ ಹತ್ರ ಹೇಳಿ ಮೂಸುಮೆ ಅಂತ ಹೇಳಿ ಅವರಿಗೆ. ಮೂಸುಮೆ, ಮೂಸುಮೆ, ಮೂಸುಮೆ ಬೇಕು, ಮೂಸುಮೆ. ದಾದ ಸ್ವಾಮಿಲೇ ಅವ್ರ ಹತ್ರ ಹೇಳಿ ಮೂಸುಂಬೆ, ಎತ್ತಿನಾಂಶ, ಮುಸುಂಬೆ ಹಣ್ಣು, ಎತ್ತಿನಾಂಶ, ಮುಸುಂಬ್ಯಾ ಪೆಟ್ಟು ಪೆಟ್ಟಿನ ಮನನೇ ಭಾಷೆ. ಇಲ್ಲಪ್ಪ, ನಾವು ಮಾತಾಡುದೇ ಹಾಗೆ. ನಮಗೆ ದೇವರ ಪ್ರೇರಣೆ ಎಲ್ಲ ಆಗಿದೆ. ಮತ್ತೆ ಬೀಜ ಉಂಟಾ? ಬೀಜ ನಿಮ್ಮದು ಬೀಜ ಬೇಕು ನಮಗೆ, ತಿನ್ಲಿಕ್ಕೆ ಬೇಕಲ್ಲ ಅದು ಬೀಜ. ಬೀಜ ಬೇಕು ಅದು ನಮಗೆ. ನಾಲ್ಕು ಅರ್ಧ ಸೈ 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 ಕಟ್ಟ ಕಟ್ಟ ಕುಟ್ಟು ಕುಟ್ಟು ಆನ ಎದುರುತ್ತದೆ ಬೀಜ ಮರದಲ್ಲಿ ಹಾಕ್ತದಲ್ಲ ಬೀಜ, ಅದೇ ಗೇರು ಬೀಜ ಎದುರುತ್ತದೆ. ನಿನ್ನ ಬೀಜ ಗೇರು ಬೀಜ, ಹೌದು ಬೀಜ. ಮತ್ತೆ ಒಣ ದ್ರಾಕ್ಷಿ ಚಿಕ್ಕದು ಕೆಲೆಂಜಿ ಹಾಗೆ ಬರ್ತದೆ ನೋಡಿ. ಇಷ್ಟು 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 ಉಣಿಗೆಲೆ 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 ಉಣಿಗೆಲೆ. ಹೌದಾ, ಅದು ಸರಿ ಅರ್ಥ ಆಗ್ತದೆ. ದ್ರಾಕ್ಷಿ ಬೊಕ್ಕ ಅದೇ ಬೇಕು. ಮತ್ತೆ ಎಂತ ಬೇಕು ಗುರುಜಿ? ಬಾದಾಮಿ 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 ಉಂಟಲ್ಲ, ಸೊತ್ತಲು ಪೂರ ಮಾಡು. ಬಾದಾಮಿ ಬೇಕು. ಈತ ನಿಕ್ಲೆ ಫಲಾಹಾರಗಳು ಇತ್ತ ಇಡೇ ಬತ್ತಾರತ್ತ. ಹೌದೌದು. ಎಂಕಲ್ ದಾವಡು ಬಂದ್ಬಿಡ ಬನ್ಲಿ. ಇಲ್ಲಿ ಬಂದದ್ದು ಯಾಕೆ? ಇಲ್ಲಿ ರಕ್ತಪಾತವಾಗಿದೆ. ಅಯ್ಯಯ್ಯೋ, ಎರಡು ಹೋಗಿದೆ, ಇನ್ನೆರಡು. ವಾತ ವಾತ ಏರಿ ಗೊತ್ತಾತನಿಗೆ ಹಾಗಲ್ಲ, ರಕ್ತ ಬಿದ್ದಿದೆ. ಓ ಮುರಾಣಿ ಕೋರ್ದಾಟ ಹಾಗಲ್ಲ, ಮನುಷ್ಯರ ರಕ್ತ ಬಿದ್ದಿದೆ. ಹೌದು. ಎಂಚಿನ ಬಣ್ಪರಿ ಎಂತದು ನೆತ್ತರಿ. ಹೌದೌದು. ಎಷ್ಟು ಜನತ್ತ? ಇಬ್ಬರದು. ಸರಿಯಾಗಿ ನೆನಪು ಮಾಡಿಕೊಳ್ಳಿ. ಎರಡು ಜನದ್ದು ವಿಷಯ ಅಂದತ್ತ. ನಿನ್ನ ಫಲಯನ ಕೊಂಜಾಯಿ ಸೇನಾಧಿಪತಿ ಸೇನಾಧಿಪತಿ ದೊಡ್ಡ ಜನತ ನೆತ್ತಿರ ಬುರ್ದು ನೀವು ಐನ ಪಣ್ಪುಣ್ಣ ದೊಡ್ಡ ಜನಲ್ಲ ಜವಾಬ್ದಾರಿ ದಕ್ಕಲು ಹತ್ತು ದಾಳ ಜವಾಬ್ದಾರಿ ಇದ್ದದಕ್ಕಲ. ಅಯ್ಯಯ್ಯೋ, ಒಂದು ಸೇನಾಧಿಪತಿಗಳು, ಒಂದು ಮಂತ್ರಿಗಳು, ನಿಖರವಾದ ಬಣ್ಣೊಂದು. ಹೌದಾ? ಕಾರು ಉಂಟು. ನಂದು ಸ್ಪರ್ಶಿಸಿ, ಅವ್ರದ್ದು ಸ್ಪರ್ಶಿಸಬೇಡಿ. ನಂದು ಮುಟ್ಟಬಹುದು, ಅವ್ರದ್ದು ಮುಟ್ಟಬೇಡಕ್ಕೆ ಇಲ್ಲ. ಎರಡು ಎರಡು ಹೋಗಿದೆ ಸದ್ಯದಲ್ಲಿ, ಇನ್ನು ಎರಡು ಹೋಗುವ. ಒಂದು ಹೆಣ್ಣು ಒಂದು ಗಂಡು ಹೋಗುವ ಅಂದಾಜು. ಕಂಟಕ ಉಂಡು ತೋಜು ನಂಗೆ ಪರಿಹಾರ ಹೊಡತ. ಇದು ನಾವಾಗಿ ಹೇಳುದಲ್ಲ. ಎಣ್ಣೆ ಹಚ್ಚಿ ಎಂಕುಳು ದಾದ ಮಲ್ಪೋಡು ಭಂಡಾರದ ಐನು ಮಲ್ಪೋ. ಹಾಗಾಗಿ ನೀವು ಇಬ್ರು ಸೇರಿ ಪೋಡಿ ಬಿಡಿ, ಪೋಡಿ ಬಿಡಿ. ಮೂನು ಪೋಡಿ ಬಾಯಿಗೆ ದಾಳ ಅಲ್ಲ, ಪೋಡಿಯೇ ಮನದಲ್ಲಿರುವ ಪೋಡಿ ಹೆದರಿಕೆಯನ್ನು ಬಿಟ್ಟು ಬಿಡಿ. ಅಪ್ಪ ಪೋಡಿ ಆಗ್ತಿ ಪೋಡಿಗೆ ಬಿಡ್ಲೆ. ಅದು ಬಿಡಿ, ಪೋಡಿ ಬಿಡ್ಬಿಡಿ, ನೀವು ಬಿಟ್ಟು ಬಿಡಿ ಇನ್ನು ಮುಂದೆ. ಪೋಡಿ ತೋಜಿ ಸರಿ. ನಿಮ್ಮ ಬೆನ್ನ ಹಿಂದೆ 7.5 ಶನಿ ಉಂಟು. 7.5 ಶನಿ. 7.5 ಬುಕ್ಕ ಅರ್ಥ ಅದು ಅರ್ಧ ಇನ್ನು ಬರ್ಬೇಕಷ್ಟೇ. ಇನ್ನು 7.5 ಶನಿ ನಿಮ್ಗೆ ನಿಮ್ಗೆ ಹಿಂದೆ. ದಾದ ಬರೀ ಇಂಚುಪ ಮೂತಿಗಳು ಗುಮ್ಮ ಎಣ್ಣ ಬಿಡುಗಡೆ ಆಗ್ತಾರೆ. ಯಾರ್ದು? ಶುಕ್ರ ದೇಶ ಇಲ್ಲ, ಇನ್ನೊಮ್ಮೆ ಬಂದಿದೆ, ನಿನ್ನೆ ಬೆಳಿಗ್ಗೆ ಬಂದಿದೆ. ಹಾ, ಮತ್ತೆ ಇವರೇ ಇವರೇ ನಿಮ್ಮ ಎನ್ನ ಬುಡದಿ ದಾರದ ಬುಡದಿ ದಾರದ ಬುಡದಿಯ ತಮ್ಮ ಹೆಸರು ನಾಮಧೇಯ? ಉಮಾದೇವಿ. ಉಮಾದೇವಿಯ ಉಮಾದೇವಿಯ ಆಗ್ತು. ಅವ್ರದ್ದು 14 ಶನಿ ಉಂಟು, ಅವರಿಗೂ 14 ಉಂಟು ಬೆಲೆ. 14 ಶನಿ ಉಂಟು. ನಿಮ್ಮದು ಅರ್ಧ ಸೇರಿದೆ, ಅರ್ಧ ಅಲ್ಲಿ ಸೇರಿದೆ. ಅಷ್ಟಮ ಶನಿ ದುಬ್ಬಿಜ್ಜಿ. ಹಾ, ಅದೇ ಅಷ್ಟಮ ಶನಿ ಆಗಿದೆ. ಹಾಗೆ ಹೋಮ ಆಗ್ಬೇಕು. ಹೋಮ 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 ಉಂಟೆ ಪದಾರ್ಥಕ್ಕೆಲ್ಲ ಹೋಮ ಅಘೋರ ಹೋಮ ಆಗ್ಬೇಕಿಲ್ಲಿ. ಹೋಮತ್ತು ಹೋಮ ಹೋಮ ಯಾಗ ಯಜ್ಞ ಅದು ಆಗ್ಬೇಕಿಲ್ಲಿ. ಹೋಮವು ಹೇಳಿ ಗುರುಗಳೇ ಎಂತದು? ಹೌದು, ಉಚ್ಚಾಟನ, ಅಘೋರ ಹೋಮ ಉಚ್ಚಾಟನೆ ಮಾಡಬೇಕು. ಎರಡು ಪ್ರೇತ ಬಾಧೆಯನ್ನು ಬಿಡಿಸಬೇಕು, ಇಲ್ಲದೆ ಸುತ್ತುತ್ತಾ ಇರ್ತದೆ ಇರ್ತದೆ. ಖಂಡಿತ ಖಂಡಿತ. ಅವಕ್ಕೆ ದಾದ ಮತ್ತ ಬೋರ್ಡ್ ಅದಕ್ಕೆಲ್ಲ ಬೇಕು, ಅದಕ್ಕೆಲ್ಲ ಬೇಕು. ಅರಶಿನ ಬೇಕು, ಅರಶಿನ ಬೇಕು, ಕುಂಬಳಕಾಯಿ ಬೇಕು, ಕುರ್ನೀರು ಬೇಕು. ಕುರ್ನೀರು ಕುರ್ನೀರು ಮಾಡ್ಲಿಕ್ಕೆ ಉಂಟು. ಲಿಂಬೆ ಉಂಟಲ್ಲ, ಲಿಂಬೆ ಅದು ಬೇಕು. ಆಮೇಲೆ ಲಿಂಬೆ ಎಷ್ಟು? ಒಂದು 10-15 ಇರಲಿ. ಹೌದು, ಹೌದು. ಹಾ, ಅದೆಲ್ಲ ಬೇಕು, ಸಿದ್ಧಪಡಿಸಬೇಕು. ಮತ್ತೆ ಕಾಯಿ ಮೆಣಸು ಬೇಕು, ಕಾಯಿ ಮೆಣಸು ಚಟ್ನಿಗ ಚಟ್ನಿ ಅಲ್ಲ, ಅದಕ್ಕೆ ಹೋಮಕ್ಕೆ ಹಾಕ್ಲಿಕ್ಕೆ ಹೋಮಕ್ಕೆ ಒಣ ಮೆಣಸು ಒಂದು ಎಷ್ಟು ಬೇಕು? ಹೌದು, ಒಂದು ಒಂದು ಬುಟ್ಟಿ ಇರಲಿ. ಹೌದು ಹೌದು. ಅಷ್ಟೆಲ್ಲ ಅಷ್ಟೆಲ್ಲ ಬೇಕು. ತುಪ್ಪ ಬೇಕು, ತುಪ್ಪ ಬೇಕು. ಹೌದು, ನೆಯ್ಯಿ ಅಲ್ಲ ಕಂದಡಿದ ತುಪ್ಪ ಬರುತ್ತಿಲ್ಲ, ಅದ್ರಲ್ಲಿ ತುಪ್ಪ ಆಗ್ತದೆ. ಎಂತ ಮಾತು ಉಮ್ಮ ತುಪ್ಪ ಏಡ್ದಾಪಣ ದನದ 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 ತುಪ್ಪ. ಹೌದು, ಅಷ್ಟೆಲ್ಲ ಸಿದ್ಧಪಡಿಸಬೇಕು. ಆದ್ರೆ ಹೋಮ ಮಾಡುವುದು ರಾಣಿ ಅಂತಃಪುರದಲ್ಲಿ. ಹೌದು, ಏಕಾಂತದಲ್ಲಿ, ಗಂಡಸರಿಗೆ ಪ್ರವೇಶವೇ ಇಲ್ಲಪ್ಪ, ಯಾರು ಬರ್ಲಿಕ್ಕಿಲ್ಲ, ನಿಷೇಧ. ಒಬ್ರೇ ಮತ್ತೆ ಇವರಿದ್ದಾರೆ ಜೊತೆಗೆ. ನಾನು ಬರ್ಲಿಕ್ಕಿಲ್ಲ, ನಾನು ನೋಡ್ಲಿಕ್ಕಿಲ್ಲ. ಯಾಕೆ ಯಾಕೆ ಯಾಕೆ? ಶಿವ ಶಿವ ಏನು ಮಾತನ್ನು ಕೇಳ್ತಾ ಇದ್ದೇನೆ, ಎಂತ ಮಾತಾಡ್ತೀವಿ. ನಾಳೆ ನಾಳೆ ಅಂತಪುರದಲ್ಲಿ. ಎಲ್ಲ ಬರ್ಚಿ ಮತ್ತೆ ಸುಲಭ ಆಯ್ತು, ಅದು ಸುಲಭ ಆಯ್ತು. ಆತ ವ್ಯವಸ್ಥೆ ನಮ್ಮ ಮಲ್ಪ ಕಿಟಕಿಯ ಬಾಗಿಲನ್ನೆಲ್ಲ ಹಾಕಬೇಕು, ಮುಚ್ಚಬೇಕು. ಖಂಡಿತ ಬಾಗಿಲು ಮಾಡಿದಾಗ ಪುಗೆಟ್ಟು ದಮುಗಟ್ಟದೆ ನಾವು ಮಂತ್ರದಿಂದೆಲ್ಲ ದೂರಪಡಿಸ್ತೇವೆ. ಮುಂಚಿಲ ಪಾಡುವೆ ಬಂಡೇರ ಉಚ್ಚಾಟದ ಹೋಮಗು ಮುಂಚೆ ಮಾಡಲ ಕಾರ ಪಿದೆ ಬರುದಿಲ್ಲ. ಅದರಲ್ಲಿ ಹೊಗೆಯಲ್ಲಿ ಉಮಿಲಿ ಸಹಿತ ಮೀದು ಬರೋಚ್ಚ. ಯಾರು ನಾವು ನಾವೆಲ್ಲ ಸ್ನಾನ ಮಾಡ್ಲಿಕ್ಕಿಲ್ಲ, ನಾವು ಪೋಷಣೆ ಮಾಡುದು. ಶಾಪ ಕೊಡ್ತೇವೆ, ಶಾಪ ಕೊಡ್ತೀವಿ, ಬಚ್ಚಿದ ಹೋಗ್ತೀವಿ. ಹಾ, ಪೋಷಿಸುದು, ರಕ್ಷಣೆ ಮಾಡುದು ಮಂತ್ರ. ಮಂತ್ರ ನಾವು ಮಂತ್ರದಲ್ಲಿ ಎಲ್ಲಮ್ಮ ಎಲ್ಲಮ್ಮ ಇವರಿಗೆ ಹೇಳಿ, ನೀವು ಶುದ್ಧಾಚಾರದಲ್ಲಿ ಇಂದು ರಾತ್ರಿ ಅಂತಪುರದಲ್ಲಿ ಇರಬೇಕು, ನೀವು ಬರ್ಲಿಕ್ಕಿಲ್ಲ. ನಿರ್ಗಮಿಸಿ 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 ನಿರ್ಗಮಿಸಿ. ಕರ್ಮ ಕಿರ್ಮುನೆ ಟುಗುಲು ಮಾರಿ ಪತ್ತಿನ ಪಾತೇರ್ನಜ್ಜ ಹೆಚ್ಚಿನ ಸಂಶಯ ಇರ್ಬುಜ ಸಂಶಯ ನೇ ಅಕ್ಕ ದುಮ್ದಾಕೊಂಡು ಕತೆ ಬಂತೆ ಗೊತ್ತಲಿಕ್ಕೆ ಅವು ಕೋಟೆದುಲ ಏರು ಬೊಗ್ಗುದಿನಿ ಅಭಿಮನ್ಯು ಅಭಿಮನ್ಯು ಬೊಗ್ಗುದಿನಿಗೆ ಯಾಪೋದಾತನಿತ್ತೆ ಬೊಗ್ಗುದಾತನು ಬಿದೆ ಬರ್ರೆ ಗೊತ್ತುಜ್ಜಿ ನಮ್ಮಲತ್ತೆ ಇದೆ ಬತ್ತೆ ಬೊಗ್ಗುದಾತನು ಜಾಗ್ರತೆ ಮಲ್ಪೋಡು ಒಂಜೋನು ಒರ್ತಿನೇ ಬರಿಯರೆ ಬಂತು ಒಂಜೋಳು ಗೊತ್ತಾಂಡ ಗೊತ್ತಾಂಡ ಸೂಚನೆ ಕೊರ್ಪುಜನ ಏನ್ ಕಾಯನ ಮಿತಿ ಸಂಶಯ ಉಂಟು ಭಜನೆ ಅಲ್ಪ ಯಾನ್ ಪಿದೆ ಬೆಟ್ಟು ಉಂಟು ಈಗಲೂ ಇದೆ ಜಾಗ್ರತೆ. ಸಂತೋಷ ಉಂಟು ಆಂಡಾರನ ಮೋನೆ ತೂದಾನಗ ದಾದನಾ ಒಂಜಿ ಅನುಮಾನ ಏರಾದಿಪ್ಪು ಒಲ್ತು ಬತ್ತಿಪ್ಪೇರು ದಾಲಾವಡು ಎಂಕಲ್ನ ತೊಂದರೆ ದೂರ ಆದುಕೊಂಡೆ ಯಾವು ಇತ್ತ ಪೂರ ತಯಾರಾಗ್ತನತ್ತೆ ಬಸ್ ಸ್ವಾಮಿರೇ ಕೈ ಮುಗಿಯುಂಡೆ ಅವು ಕಾಯ್ತಾನೆ ಉಂತೋಂದೆ ಉಂತೋಂದೆ ದಾನೆ ಬೇರೆ ಬಗ್ಗುಜ ಕೈ ಮುಗಿಯುಂಡೆ ಹಾ ಲಕ್ ಲಕ್ ಅಪಗಾಂಡೆ ಇರಿಗೆ ಇಂದ ಭಾಷೆ ಬರ್ಕೊಂಡು ದಾನೆ ಬರಂದೆ ಈತ ಪೂರ್ತಿ ಪಾತಿರು ಬೇಷ ಬೇತೆ ಭಾಷೆ ಇತ್ತ ಈ ತುಳುನಾಡದ ಭಾಷೆ ಪಾತಿರುಂದುಲ್ಲ ಅಂದು ಸ್ವಾಮಿಲೆ ದಾನೆ ದಾಲ ಅವಡು ಎನ್ನ ಮಂಡೆ ಪೂರ ಹಾಳಾದ ಹಾಳ ಆವಡೆತ್ತ ದುಂಬೆ ಹಾಳಾತನಿಗೆ ನಾನು ಹೆಂಚಿನ ಹಾಳಾಪಿನಿ ಪೋಡಿಗೆ ಹೆಚ್ಚಾವುಂದುಂಡು ಪೋಡಿಗೆ ಆವಡೆತ್ತ ಪೋಡಿಗೆ ಆರೆಂತ ಎಂಕುಲು ಬೈದಿನಿ ಹಿರಿದಾಯಿ ಕಂಚ ಪಾತಿರುವ ದಾನೆ ನಿನ್ನ ವಿಷಯ ಇಂಗು ಗೊತ್ತುಜಿ ಬಂದೇನಿ ಆಹಾ ಮಲ್ಪುರ ಪೂರ ಮಲ್ತದ ಇಡೀ ಕಾಲಗ ಸುಖದ ಸುಪ್ಪತಿ ಕಡೆ ಮೆರಪಿನ ಕಣನ ಕಟ್ಟಿನೈ ಇರ್ದಾದ ಪಾತಿ ತಪ್ಪು ನಿನ್ನ ಕಂಡನಿಗೆ ಏರ್ ಬಂದು ಗೊತ್ತಾಂಡು ಗೊತ್ತಾಯ್ನಿ ಎಂಚೆನ ಭಾಷೆದ ಬದಲಾವಣೆ ನಿನಗೆ ಗೊತ್ತಾಂಡು ಅಪಕಾರಣ ನಿಜವಾಯಿನ ಸ್ವಾಮಿ ಲತ್ತು ಅತ್ತೆ ಅತ್ತು ಮೋಸ ಮಲ್ಪರ ಬೈದಾರ ಏರಿ ಕಲ್ಪನನ ಗೊತ್ತುಂಡ ನೆನಪುಂಡ ಗುರ್ತುಂಡ ಪುದರ್ಕೇನ್ ನಗರ ಚಳಿ ಜ್ವರ ಬರ್ಪುಣತ್ತ ಇಜ್ಜಿ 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 ಇಜ್ಜ ಕಲ್ಪನೆ ಗೊತ್ತು ಕಲ್ಪನೆ ಗುರ್ತನೆ ಈ ಊರುಡು ಕಲ್ಪನೆ ಏರ್ಲ ಇಜ್ಜಿ ಇಜ್ಜಿ ಅಯ್ಯೋ ಅಯ್ಯೋ ಬದುಕುದಿಲ್ಲ ಬದುಕುದಿಲ್ಲ ಎನ್ನ ಪ್ರಾಣ ಪೋಡು ನಿನ್ನ ಅಯ್ಯೋ ನಿಕ್ಕಿ ಈತು ಪೋಡಿಗೆ ಪುನಗ ಅಪ್ಪಗ ದಾಲ ತೆರಿಯಂದಿನ ದಾಲ ತಪ್ಪು ಮಲ್ಪದಿನಂಚಿನ ಕಲ್ಪನ ಸ್ಥಿತಿ ದಾದಾಡದು ಬಂದು ಈ ಎನ್ಯನ ಆನ ಕಂಡನೇನು ಮಾತಿರಲ ನಿಕ್ಕಲು ಸೇರ್ದು ಕೆರ್ನಕ್ಕಲು ಏರು ಏರು ಕರ್ನಿ ಇಜ್ಜಿ ಇಂಕ ಗೊತ್ತುಜ್ಜಿ ಈ ದಾದರ ತಪ್ಪದ ಪಾತ್ರದು ಲೇಖ ಗೊತ್ತು ಜೌಲ ಗೊತ್ತೇ ಇಜ್ಜ ಗೊತ್ತೇ ಇಜ್ಜ ಗೊತ್ತುಂಡ ಇಜ್ಜ ಗೊತ್ತುಂಡ ಇಜ್ಜ ಗೊತ್ತುಂಟು ಆ ಅಲ್ಲ ಗೊತ್ತಿ ತಂಗಡಿತ್ತಲ್ಲ ಗೊತ್ತನ ಫಲಿ ಇತ್ತಲ್ಲ ಗೊತ್ತು ನೆನಪುಂಡ ಪಾರ್ವತಿ ಇಂದು ಕಲ್ಪನನ ಪಾಲಿ ಪಾರ್ವತಿ ಯಾರೇ ಈ ವೇಷಡ್ ಬರವ ಬರ್ಪಿನಿಕ್ ಬಲವಾಯಿನಂಚಿನ ಉದ್ದೇಶಡೆಯಾನ ಬೈದೆ ದಾಲಾ ತೆರಿಯಂದಿನಲ್ಲಿಗೆ ಬೊಚ್ಚಾದ್ರೆ ನಿಕಲು ಬೇರೆ ಮಲ್ತು ಬುಡಿಯಾರು ಪಾಪ ನನ್ನ ದಾನೆ ಅಲ್ಲ ಜೀವನ ಎಡ್ಡು ರೀತಿಯ ಕರಿಪಡು ಅಲ್ಲ ಸುಖದ ಸುಪ್ಪತ್ತಿಗೆಡೆ ಮೆರಳುಪಂಡು ನಾನಾ ರೀತಿಯ ಕನ ಕಟ್ಟಿಯಲು ಈ ಪೀಠದ ಅಧಿಕಾರಗೋಸ್ಕರವಾದ ಜನ ಬೆಂಬಲಗೋಸ್ಕರವಾದ ಪಟ್ಟೆ ಪನವಗು ಬೋಡಾದ ಅಲ್ಲಿನ ಮೋಸಡ ನಿಕಲು ಕಿರ್ನಕುಲುಂದು ಇಂಕು ಗೆಡೇನ ಗೊತ್ತುಂಡು ಅಲ್ಲ ಕಂಡನಿನ ಕೆರ್ನಿ ಸೇನಾಧಿಪತಿಲು ಅಂದು ಆ ಬೇಜಾರಡಾಲ ವಿಷ ಬರ್ದ ಸೈತಲು ಪ್ರೇರಣೆ ಏರ್ಕೊರ್ನಿ ಕೆರೆ ಪಲ್ಪಿನ ಪ್ರೇರಣೆ ಏರ್ಕೊರ್ನಿ ಗೊತ್ತುಜ್ಜಿ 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 ಗೊತ್ತುಂಡೆಜ್ಜ ಯಾನೆ ಆ ಯಾನೆ ಯಾನೆ ಐಗೋಸ್ಕರ ಇಡೆ ಬೈದಿನ ದಾಯಿಗ್ ದಾಯಿಗ್ ನಿನ್ನ ಕಂಡನಿಡ ಈ ಪನೋಡು ದಾನಿ ಸಬೇರು ಮಾತ ಸೇರ್ಪಾವಡು ಸೇರ್ಪಾದು ಮಾತೆರ್ನೆದುರ್ಲ ತಪ್ಪಾಂಡು ಪಂಪಿನಂಚಿನ ಮೂಜಕ್ಷರಾಯನ ಬಾಯಿಡ್ದು ಬರೋಡು ಆತೆತ್ ಈ ಪೀಠನ ಬುರ್ದು ಕೊರಡು ದೇಶಾಂತರ ಬೋಡು ದಾನೆ ಕನ ಕಟ್ಟೊಂದುಲ್ಲ ದಾನೆ ಈ ಪೋಡಿಗೆ ಕಟ್ಟಾಯಿ ಕೂಡ್ಲೆ ಈ ಬಂಡಿಲೆಕ್ಕ ಕೇನುವೆ ತಿನ್ನಿಯನಿ ಕೇನು ಜನ ಪತ್ತಿನ ಉತ್ತಿನ ಜಾಗೆ ಹೋಗಿ ಗೊತ್ತುಂಡ ಎನ್ನ ಅಂತಪುರ ಇತ್ತೆ ಬೊಬ್ಬೆ ಮಾಡ್ದಿ ಲೆಪ್ಪು ಯಾರೇನು ವೇಷ ಮಾಡೊಂದು ಬತ್ತಿದ್ದು ಮೋಸವಲ್ಪರ ತೂಪಾನ ಲೆಪ್ಪು ತುಕ್ಕ ಲೆಪ್ಪು ಲೆಪ್ಪು ದಾನೆ ಬದುಕುನ ಆಸೆ ಇತ್ತಿನ ವೇಷ ಅಂತ ಮರ್ಯಾದೆ ಪೋಲಂ ಇಜ್ಜಿಡ ಇಜ್ಜಿನಂತೆ ಕೆರ್ಪಾವೆ ಅವೇ ಅಪ್ಪಗಪ್ಪಗ ಎನ್ನ ಕೈಟ್ ಪತ್ತಿನ ಕತ್ತಿ ಪನಂದುಂಡು ಹೊರಕುತ್ತು ಹೊರಕುತ್ತುಂದು ಈ ಬದುಕಿನದಾನೆ ಬದುಕಿಜಿಡದಾನೆ ನಿನ್ನನ್ನು ಇತ್ತೆ ಕೇರ್ಪಿನಿ ಕೇರ್ಪಿನಿ ದಾದಮ್ಮಯ್ಯ ಬೊರ್ಚಿ ಬೊರ್ಚಿಡ ಮೇಲೆ ಪಂಡಿನ ಮೇಲೆ ಬದುಕುನ ಆಸೆ ಉಂಡಿ ಮನ್ಪೋನೆ ಜನ ಪನ್ಪೆ ಅಂಡ ಒಂಜಿ ವಿಷಯ ದಾನೆ ಯಾನು ಕಂಡನಿಡ ಪೋದು ಪನ್ಪೆ ದಾದಂದು ಪೀಠನು ಬುಡ್ತು ಕೊರುಡಿಗೆ ಎಂದು ಇಚ್ಚಿಡ ಅಂಡ ಪೀಠನು ಪಡೆಯರಿಂಕ್ಲು ಬಾರಿ ಭಂಗ ಅಯ್ಯಯ್ಯೋ ಅಲೆಲ್ಲ ಕಳೆಯರು ಈತ ದುಃಖ ಬೈದ ಇಂಕುಲು ಅಂಡ ಆರು ಒಪ್ಪಿಗೆ ಕೊರ್ಜೇರಿಂಡ ಕೊರ್ಚಿಡ ಕೊರ್ಚಿಡ ಅಲ್ಲ ನೀ ಅರೆ ಈ ಕೇರೋಡು ನಿನ್ನ ಕಂಡನ ಈ ಕೇರು ದಾನೆ ಎಂಚಾನ ಬಂತು ಒಪ್ಪಾವೆ ಅಂಡ ಒಂಜಿ ಪಾತೆರ ದಾನೆ ಆರೇನು ಒಪ್ಪಾದೆ ಅನು ಲೆತ್ತಲು ಬರ್ಪು ನಡೆಬಿಟ್ಟಾರಿಗೆ ತೊಂದರೆ ಮಲ್ಪರೆ ಬಲ್ಲಿ ಸಮಯ ಮೀರ್ದು ಪೋಂಡ ರುಚಿ ಪೋಡ ವಾ ಉಚ್ಚಾಟನ ಹೋಮ ಸುರುವೆ ಆತಿಜಿ ಸ್ವಾಮಿ ಶುರುವಾತ ಗೀತೆ ಬತ್ತ ಪರಿಯರ ಕಾರಣ ಉಂಟು ಸ್ವಾಮಿಲು ನೀರು ನಂಬುದೇನರು ಕಡೆಪಿಡಿದು ಕೊರಿಯರು ಬತ್ತನಕ್ಕೆ ಸ್ವಾಮಿ ಲತ್ತಿಯೇ ಸ್ವಾಮಿಲೇನೆ ವೇಷ ಮಲ್ತುన్నారు ಮನಕ್ಕೆ ಬೈದೇರು ಓ ದೇವರೇ ಅಂದು ನಂಬಿಕೆಗೆ ದ್ರೋಹ ಅಂದು ಬಣ್ಣ ಒಂದು ಅಂದು ಸ್ವಾಮಿಲ್ಲ ವೇಷಭೂಷಣೋಡು ಬತ್ತೀರಿ ನಿಜಾಂದಿ ಎಣ್ಣಿಯಾನಿ ಅತ್ತ ಅಕ್ಕಲೇನು ಅಕ್ಲೆ ಪೋದಾಂಡಿಯೇ ಪೋದಾಂಡು ಅಂದು ಅಯ್ಯೋ ಪೋಪಳಕ್ಕೆ ತುಂಬ ಒಂಜಿ ಪಾತ್ರರು ಲೆತ್ತದು ಅತ್ತ ಅಂಕುಲನ ಮೂಲ ಕೈ ಕಾರ್ ಕಟ್ಟದು ಹೊಡೆದು ಅತ್ತಾನೆ ಇಚ್ಚಿ ಬತ್ತಿನ ಜನಕುಲು ಏರು ಗೊತ್ತುಂಟೆ ಈ ಊರುಡು ಸೇನಾಧಿಪತಿನು ಎನ್ನ ಬಲೆಯನ್ನು ಕೆರ್ನಂಚಿನ ಕತೆಗಾರ್ತಿ ಕಲ್ಪನಾ ಅಪಗವು ಆಲು ಬೇತೇರ್ಲ ಅತ್ತು ಸ್ವಾಮಿ ಅತ್ತು ಪೊಣ್ಣು ಆಂಜೋನ ವೇಷ ಪಾಡೊಂದು ಬತ್ತೀನಿ ಕಲ್ಪನಾ ಪನ್ಪಿನ ಅಲ್ಲ ಪಲ್ದಿ ಪಾರ್ವತಿ ಮೂಲು ಕಲ್ಪನಾ ಪನ್ಪಿನ ಪುತರಡು ಮೂಲು ಬತ್ತದಾಲು ಬತ್ತದು ಪಂಡಿನ ಪಾತ್ರ ಒಂಜೆ ಸ್ವಾಮಿ ಬದುಕೋಡು ಪನ್ಪಿನ ಆಸೆ ಇತ್ತುಂಡ ನಿನ್ನ ಕಂಡಾನೆರಡ ಪೋದು ಈ ಊರ್ದಕ್ಲೆ ಎದುರುಡು ಕ್ಷಮೆಕೇನರ ಪನ್ನು ಅರಸು ಪೀಠನು ಬುಡ್ದು ಕೊರಿಯರ ಪನ್ನು ಅವು ಹತ್ತಂದ ಅಡ್ಡ ಆಯನ ತರೆ ಕಡುಪೆ ಅಂತ ಪಂಡಲು ತಾಯಿ ಮಂಡೈ ಪಿಸಿರು ಬತ್ತ ನಿಂಕ್ ಮರ್ಯಾದೆ ಮುತ್ತು ನಡಪು ಒಂದು ಪಂಡೆ ಶಬಾಸ್ ಆ ಪುರ್ತುಡು ಆಲು ಪಂಡಿನ ಪಾತ್ರ ಸ್ವಾಮಿ ನಿನ್ನನ್ನು ಬದುಕರು ದುಂಬಾದ ಬುಡುಪುಜಿಯಾನು ಪತ್ತು ಕತ್ತಿ ಪತ್ರ ಕುತ್ತರೆ ದುಂಬಾಯನು ಈ ದಾದವಂತ ಇಂಕ ಪೂಡಿಗಾಂಡು ಸ್ವಾಮಿ ಅಲ ಕಾರು ಪತ್ತುಂಡೆ ಅಂದು ಯಾನಲೆನ್ನ ದೇವರ್ಲ ಓಲಾಡ ಪೋದು ಬದುಕುಡು ಐಕೊಂಜ ಅವಕಾಶ ಮಲ್ತು ಕೊರುಂದು ನಟ್ಟಿ ಐಕ ಪಂಡಿನ ಪಾತ್ರ ಉಂಜೆ ಎಲ್ಲ ಉದಿತಿನ ಸೂರ್ಯದೇವರು ಕಂತರ ದುಂಬು ಊರ್ದಾಕ್ಲೆ ಎದುರುಡು ನಿನ್ನ ಕಂಡನಿ ಕ್ಷಮೆ ನಟ್ಟೊಡು ಅರಸು ಪೀಠನು ಬುಡ್ದು ಕೊರ್ನ ಬದುಕರ ಅವಕಾಶ ಕೊರ್ಪೆ ಇಜಿನಾಡ ಕೊರ್ಪುಜಿಂದು ಪಂತಾಲು ಐಕ್ಯ ನೀರಡ ನಟ್ಟವು ನಿಸಾನ್ ಊರ್ದಕ್ಲೆ ಎದುರುಡು ಕ್ಷಮೆ ನಟ್ಟಲೆ ಇಕ್ಲು ಓಲಾಡಲ ಬಿಚ್ಚವಯ ಕಲ್ಪನ ತೇರನೆ ಕೊಚ್ಚುವೆ ಕೈ ಕಾಲು ಪೋಡ್ತುಂಡಣ ಅಂದು ಅಲ್ಲಿ ಕೆರ್ಪಲ ಅಂದು ಅಲ್ಲಿ ಕೆರಿಬಿಟ್ಟಿಗೆ ಸೈಪೇಣ ಏ ನಿನ್ನ ಸಂಸ್ಕಾರ ಒಂದು ತುಲ ಏರಾವರ್ತಿ ಕಥಗಾರ್ದಿ ಕಲ್ಪನೆ ಮಾಡ್ಬಡ ಪದಾರ್ದಿ ಒಂದು ರಾಜವಂಶಗೂ ಬೆದರಿಕೆ ಒಡ್ಡು ಬಾಳುಂದಾಂಡ ನೆತ್ತ ಅರ್ಥ ಎಂಚಿನ ಎಂಚಿನ ಅಲ್ಲ ಬದುಕದ ಅಂತಿಮ ಹಂತಡು ಉಳ್ಳಾಳಂದು ಲೆಕ್ಕ ಅಂದೆ ಒಂಜಿ ಗಳಿಗೆಗೆ ದುಂಬಾಕಲು ಇಪ್ಪುಳಾಣೆ ಅಕ್ಕಲ ಪರಿಚಯ ಇಂಕ ಪಂತೊಂದಾಣ ಕಥೆನೇ ಬೇತಾದ ಪೊಂದು ಅಂದೆ ಕತೆಗಾರ್ದಿ ಕಲ್ಪನನ ಕಥೆನಿ ಆನೆ ಮಂಗಳ ಮಲ್ತುದೆ ಅಂದೆ ಪೋಯಿಡೋದಕ್ಕೆ ಬಾರದು ಬತ್ತ ಕೆರ್ಪೆರ್ಗೆ ದೆಪ್ಪೆರ್ಗೆ ದೀಪೆರ್ಗೆ ಏ ಏರೆ ನೀರು ಕೆರ್ಪುಡಿ ಏರೆ ನೀರು ಒರಿಪುಡಿ ಟೈಪುಡಾಯನ ಬದುಕದಲಕ್ಕೂ ಉಳ್ಳರ ಏರಣ್ಣಡ ಇಜ್ಜಿ ಅಪ್ಪ ಯಾರು ನಿರ್ಣಯ ಮಾಡ್ಪುಡೆ ದೇವರು ವೇಥಿ ఆయన ಏರೇ ತಪ್ಪಾರಲ ಪಚ್ಚಿ ಅಂದೆ ನಾನು ಒಂಜಿ ನೆನಪುದಿಲ್ಲ ತಾನೇ ರಾಜ ಪೀಠಡುಲೆ ಇನಿ ಮುಟ್ಟಾನು ಪಿಲಿಯಾದ ಬದುಕಲೆ ಅಂದು ಪಿಲಿತ್ತಲಕ ತರದೆರ್ತು ನಡತಲೆ ದೈವರಂಗ್ಯಾನು ಪಿಲಿಯಾದೆ ಸೈಪೆ ಅಂದೆ ಆನಿಗೆ ತರೆ ತಗ್ಗಾದೆ ಕ್ಷಮೆ ಕೇಳ್ತಿ ಬದುಕುಣನ ಅವು ನಿನ್ನಲಕ್ಕನ್ನಲಕ್ಕೆ ಶೋಭೆ ಒಪ್ಪು ಒಪ್ಪಿಗೆ ಅಂದೆ ಎಂಕಾವು ಭೂಷಣ ಅಂದೆ ಯಾನೆ ಪಿಲಿಯಾದೇ ತೈಪುಡಾಯೆ ಸಾವುಗು ಪೋಡಿನೇ ಯಾನ ಅತ್ಯತ್ಯ ಅಂದೆ ನರಮಣಿ ಏಪ ಭೂಮಿಗೆ ಅಪ್ಪಣ ಮಂಜಿರದ ಬತ್ತೇನಾ ಆನೆ ಒಟ್ಟಿಗೆ ಮೃತ್ಯುದೇವತೆಲ ತರತ ಪಿರಡು ಏಳು ಹೆಡೆತ ಸರ್ಪಣ ರೂಪಡಿ ಪುಡಿಗೆ ಮೃತ್ಯುದೇವತೆ ಅಂದೆ ಏರಳು ವಾ ಪೊರ್ತುಗ ಆ ಮೃತ್ಯುದೇವತೆ ಅಪ್ಪುಗೇನು ಕೊರು ಐನ ಬಗ್ಗೆ ಇಂಕ ಯೋಚನೆ ಸಾವು ಬೋಡಿಜಾನು ಅಂದೆ ಬದುಕಲಾತ ದಿನ ಈ ಸಭ್ಯ ನಾಗರಿಕ ಅದು ಈ ಸಮಾಜದ ಬದುಕು ತೋಜಬೆ ಪ್ರತಾಪನ ಪ್ರತಾಪ ಎಂಚಿನ ಪಣ್ಪುಡನೆ ಇತಿಹಾಸದ ಪುಟ್ಟೊಟ್ಟು ಬರೆಪುಳಕ್ಕೆ ಮಲ್ಪ ಪಣ್ಪುಣಂಚಿನ ಆತ್ಮವಿಶ್ವಾಸದ ಬಣ್ಣದಲ್ಲೇ ಶರಣಾವಡ ಪಣ್ಪುಣ ನಿನ್ನ ಆ ಪಾತ್ರ ಪಿರದೆಪು ಅಂದೆ ಅಪ್ಪಗಾಂಡ ಒಪ್ಪಿಗೆ ಕೊರ್ಪು ಜಾರೀರು ಕ್ಷಮೆ ನಟ್ಟು ಜಾರು ವಾ ಕಾರಣ ಐನಿ ನನ್ನ ನಿರೀಕ್ಷೆ ಮಲ್ಪುಡನೆ ಬರ್ಚಿ ಅಂದೆ ಇತ್ತ ಇಂಕ ಪೂರ ಅರ್ಥ ಆವಂದುಂಡು ಸ್ವಾಮಿ ಎನ್ನ ಸ್ವಾರ್ಥಕ್ಕೆ ಬೋಡಾದು ಎಲಿತ್ತಲೆ ಕೆತ್ತಿ ನೀರನ್ನು ಪಿಲಿ ಮಲ್ತೆ ಇನಿ ಕಾಲಗೆ ಎನ್ನ ಪಾತ್ರ ನೀರುಕೇನು ಜಾರತ್ತೆ ತಪ್ಪು ನಿನ್ನ ಕಲ್ಪನೆ ತಪ್ಪು ಅಂದೆ ಎಲ್ಲಿ ಅತ್ತೆಯಾರೆ ಅರಸು ವಂಶದ ಎಲ್ಲ ಅಣ್ಣ ರಾಜಶೇಖರ ಮಹಾರಾಜ ದಿತ್ತೆ ಅಂದು ಆನೆ ಕೆರಡು ಪಡ್ಪುಣ ಸಂಚು ಮಲ್ತನಾಲು ಈ ಅಂದು ಯಾಣ ಆನೆ ಬೆರಿಪತ್ತದ ಬತ್ತರೆ ಆಡ ಬೊಕ್ಕ ಬುಲ್ಪದ ಪಟ್ಟದ ಬಲ್ಲಿ ಏರು ನಂಚನ ಊರ್ನ ಅರ್ಹತೆ ಇತ್ತರ ವ್ಯಕ್ತಿ ಅದು ಅಂದು ಏನ ನೀ ಫೀಲಿ ಮಲ್ತಲ್ಲ ಈ ಈ ತಗುಲಾದಿತ್ತಲಾಳೆ ನಿನ್ನನ್ನು ಎಕ್ಕಲೆ ಮಲ್ತನೆ ಯಾನೆ ಅಂದೆ ಆವಡಿ ಸ್ವಾಮಿ ಒಂಜಿ ಪೊಣ್ಣು ಮನಸ್ಸು ಮಲ್ತನ ಇಲ್ಲ ಬೊತ್ತಾವಲು ಒಂಜಿ ಪಾತ್ರ ಉಂಟು ಇತ್ತ ಯಾನೆ ಪೊತ್ತಾರೆ ತುಂಬಾದ ಆಸು ಎನ್ನರೆ ಪೊತ್ತಾರೆ ಬರಂದುಂಟು ಇಚ್ಚಿ ಸ್ವಾಮಿ ಎಂಕ್ಲಿ ಈತು ಪೂರ ಮಲ್ತೊಂದು ಬತ್ತಿನ ದಾಯಿಗೆ ಉನ್ನತಿ ಪದವಿ ಏರುಡು ಎಂಕ್ಲಿ ಎನ್ನಿನ ಪೂರ ಎಂಕ್ಲಿ ಪಡೆ ಉಂಡ ಸ್ವಾಮಿ ಒಂಜೇನು ಬಿಡುದು ಉಡಲ್ದ ನೆಮ್ಮದಿ ಎಂಕ್ಲೆ ಗಿಚ್ಚಿ ಅವು ನೆಮ್ಮದಿಯ ಓಲ ಅಂಗಡಿ ತಿಕ್ಕುಣತ್ತವು ನಮ್ಮ ಅನುಭವಿಸೋಣ ಟಿಪ್ಪಣಿ ಗಳಿಗೆ ಗಳಿಗೆ ಪೋಡಿಗಡೆ ಇತ್ತ ಸೈಪಾನ ಬುಕ್ಕ ಸೈಪಾನ ಅದು ಪೋಡ್ತದ ಬದುಕುಲೆ ಅವ್ನು ನಿಕ್ಕಂತ ಫೋಡಿಗೆ ಎಕ್ಕಿದ್ದ ಫೋಡಿಗೆ ಅಂದೆ ಆವಡ ಸ್ವಾಮಿ ಈ ರೀತಿ ಧೈರ್ಯಡು ಪಾತಿರ್ನಗ ಎನ್ನ ಪಾತಿರಲ್ಲ ಕೇಂದಿ ಎನ್ನ ಪಲೆಯನೆ ಯಾನು ಕಳೆ ಉಂದಾಂಡು ನಾನು ಈ ಭೂಮಿದ ಬಿತ್ತಿ ಯಾನು ವೈತ ಬಿತ್ತ ಆಸೆ ಬಿಡು ಸೈಪಾನ ಇಚ್ಚಿ ಐಕಲ ಅವಕಾಶ ಕೊರ್ಪ ಸ್ವಾಮಿ ಸೈಪನ ಮನಸ್ಸು ಎಂಕಿಚ್ಚಿ ಯಾನು ಮಲ್ತನ ತಪ್ಪುಗೆ ನಾನು ಆತ ಬದುಕೊಡು ಯಾನು ಅನುಭವಿಸಾವುಡು ಸರಿ ಅಪ್ಪಗ ಎನ್ನ ಪಾತ್ರದಲ್ಲಿ ಕನ್ನಡಪ್ಪು ಆ ಕಾರಣಗಳ ಪೋಡ್ತೊನೊಚ್ಚಿ ಅಂದಿ ಓ ಆಪುಡ ಐನ್ ತಪ್ಪಾರೆ ಎರಡದೇ ಸಾಧ್ಯ ಇಚ್ಚಿ ಅಂದಿ ಭಗವಾನ್ ಶ್ರೀಕೃಷ್ಣ ಮೇಲೆ ಬಂತಾನೆ ಬಪ್ಪುದು ತಪ್ಪದು ತಪ್ಪುದು ಬಾರದು ಆ ಒಂದನ ಆ ಪುಣ್ಯ ಇಚ್ಚಿ ಅತ್ತಿ ಅಪ್ಪಗಾಂಡ ಇನ್ನು ತೀರ್ಮಾನ ಅಂಚ ಎಲ್ಲ ತೀರ್ಮಾನ ಯಾರೆಲ್ಲ ದೃಢ ತೀರ್ಮಾನ ಮಲ್ತದೆ ಸ್ವಾಮಿ ಬದುಕೊಡು ಪನ್ಪಿನ ಆಸೆ ಎಂಕುಂಡು ಆಡ ಬದುಕುನ ವಾರೀತಿ ಗೊತ್ತುಂಡೆ ವಾರೀತಿ ಈರಿನ ಪಾತ್ರಕ್ಕೆ ಈರಿನ ಒಟ್ಟಿಗೆ ಇತ್ತದತ್ತು ಆಲ ಕೈತನೆ ಪಾರು ಪೋಪೆ ಆಲ ಕಾರು ಪತ್ತದ ಕ್ಷಮೆ ನಟ್ಟುವೆ ಬದುಕರ ಒಂಜಿ ಅವಕಾಶ ಮಲ್ತು ಕೋರೊಂದು ಬದುಕೋರ ಯಾನು ಓಲು ಅವಕಾಶ ಕೊರ್ಪಲ ಅವಲು ಪೋದು ಬದುಕುವೆ. ಈ ಈರ್ನ ಪಾತ್ರ ಅಂತ ಕೇನಾಯಿ ಯಾರು ಪೋಬೇನೆ ಪೋಪೆ ನಿನ್ನ ನಾನು ಕಡಪುಡ್ಬೆ ಜೀವಂತ ಈ ಬಾರ ಅಪ್ಪಚಿ ಬುಕ್ಕೆಂಚ ಎಂಕ ಈ ವಿಷಯ ಮುಟ್ಟು ಹೇಳ್ಬೇಕ ನನಗೆ ಜೀವಂತ ಬಾರ ಅಪ್ಪಚಿ ಅಂದೆ ನನಾಲ ಭೇಟಿ ಒಂಜು ಆಳು ತಯ್ಯೋಡು ಇಜಿನ ಈ ತಯ್ಯೋಡು ಅತ್ತ ಈರ್ನ ಸ್ವಾರ್ಥಕ್ಕಿಟ್ಟೆ ಬುಡದಿಲ್ಲ ಬರ್ಚಾದ ಪೋಂಡಿರಿಗೆ ಏರಿಗೆ ಏರ್ಲಜ್ಜರಿಯ ಅಂದೆ ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ ನೀರ ಮೇಲಣ ಗುಳ್ಳೆ ಅದು ಬಂದ ನಂಕೆ ಅಂದೆ ನಿನ್ ಕಾಯೊಳ್ಳೆ ಉಳ್ಳೆ ಅಕಲು ಬೆರಿ ಬಿಡಾರಿ ಅಕಲು ಕೈ ಬಿಡಾರಿ ಪೂರ ಸುಳ್ಳು ಅತ್ತಿ ನಂಕೆ ನಮನೆ ನಮ್ಮ ತರಕ್ಕೆ ನಮ್ಮನೆ ಕೈ ಅಂದಿ ಬುಡದ್ದಾಯಂಚಲಿಕ್ಕೆ ಖಂಡನೆ ಆನೆ ಧೈರ್ಯ ಮಾಡ್ಬೆ ದಾನೆ ಪೊಡಿಚಿ ಪೋಡಿರ್ಚಿ ಅಂದಿ ಒಂಜಿ ವೇಳ ಮರಣ ಬರ್ಪುಂದಾಣ ಆ ಮರಣಗೂ ಯಾನು ಸ್ವಾಗತ ಕೊರ್ಪೆ ಮರಣಗೂ ಯಾನು ಮಹಾನವಮಿಂದಿ ಎನ್ನಿ ಬೇಳೆ ಅಂದಿ ಯೋಚನೆ ಮಾಡ್ಪೊಚ್ಚಿ ಬಡಬದಕೊಳ್ಳು ಬಡಬದಕೊಳ್ಳು ಇಜ್ಜಿ ಸ್ವಾಮಿ ನನ್ನ ವಾ ಕಾರಣಗಳು ಈರ್ನ ಪಾತ್ರಕ್ಕೆ ಎಂದು ಮನಿಪನೆ ಕುಲ್ಲುಚಿ ಈತುಪುರ ಪಂಡರತ್ತೆ ಈರ್ನ ಆಳ್ನೆಗೆ ಧಿಕ್ಕಾರ ಪನ್ಪುರ ಪಾತ್ರೆಯನ್ನು ಕೆಪಿಕೊಂಡೆ ಬಲ್ತದ ಕೇಳಲೆ ಇತ್ತರೆ ಅಲ್ಲ ಕೈತಡಿಗೆ ಬೋಪೆ ಆಂಡ ಒಂಜಿ ಪಾತೆರ ಆ ನಿಡ್ದು ಇನಿ ಮುಟ್ಟ ದಾದ ಅನ್ಯಾದ ಬೇಲೆ ನೀರು ಮಲ್ತಾರ ಪೂರ ಆನಿಡ ಪನ್ಪೆ ಊರು ಕಟ್ಲಿಕ್ಕೆ ಪೂರ ಪನ್ಪೆ ಈತ ಪಂಡಿತ ಯಾರು ಕ್ಷಮೆ ನಟ್ಟು ಪೋಪೆ ಆಲ್ಲ ಕಾರ್ಗೆ ಶರಣಾಪನ ಆಪೆನೆ ಪ್ರತಾಪನ ಬೊಡದ್ಯಾದ ಪೋದು ಕಾರ್ ಬತ್ತಮನ ವಾ ಕಾರುಗಳಕ್ಕೆ ಅವಕಾಶ ಹೇಜಿ ಅಂದೆ ಪೋಪೆನೆ ಫಣ್ಪುಣ ಚೊಲ ಬಲ್ತಂದಾಣ ಪೋಪೆನೆ ಎನ್ನ ಪಿಸರ್ಗೆ ಎನ್ನ ಪಿಸರ್ನ ಬಕ್ಕ ತಾಳ್ಮೆ ತತ್ತಂದಾನೆ ಯಾನು ಎನ್ನ ವರ್ತನೆ ವ್ಯವಹಾರನೆ ಬೇತಣ್ಣು ಎನ್ನ ಕೆಳಕೊರ್ಚಿ ಪಿಸರ್ ಎಂಕಲು ಬರ್ಪುಣಿ ಅಲ್ಲಿ ಪೋಪೆನೆ ಪೋಪೆನೆನಾ ಪೋಪೆ ಮುಜಿ ಮುಜಿ ಮಾತಾಡಗು ಮುನ್ನೂತ್ತ ಮುಪ್ಪತ್ತ ಮುಜಿ ಮಾತಾಡಗಲು ಪೋಪೆನೆ ಪೋಪೆನೆನಾ ಪೋವನ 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 ಬೊಡದ್ದಿ ಬೊಡದಿಲಕ ಬೋಡು ಕಂಡನ ಅಪಮಾನ ಮಲ್ತನ ಬೊಡದ್ದಿ ಅಳು ಬೊಡದ್ದ ಧರ್ಮದ ಬೆಟ್ಟ ತಿಂದು ಜನ ದಾನೇನಾತ ತೆರಿಯಂದನ ಓ ಮಲ್ತದಾನ ದಾನ ಆಪಣೆ ಪರಿಣಾಮ ಅಂಚನ ತೆರಿಯಂದನ ಅತ್ತಿಯಾನೆ నీకు లోత మనకి ಬೇಜಾರ್లో ఉండు తమనే ನಂಬುದು ಬತ್ತನಾಲಿ ಬೊಡತ್ತಿಗೆ ನೋತಿ ಬೆಟ್ಟಿಗೆ ಖಂಡನೆ ಬಾರಿ ಬಿರ್ಸೆ ಆಹಾ ಆಪುಜೆ I ಮೂರ್ಖೆ ಯಾನಿಂತ ಮೂರ್ಖಾಯ ಯಾನು ಮೂರ್ಖಾಯನತ್ತೆ ನಾ ಮೂರ್ಖ ಮಲ್ತಾಯಿ ಎಲ್ಲ ತಾಳ್ಮೇಲೆ ತಪ್ಪಾಯ ಯೋಚನೆ ಮಲ್ಪಡು ಖಂಡನ ಎಂಚ ಮಾತಾಡು ಎಂಚ ಮಾತಾಡ ಸರಿ ಆಗ್ಬಿಡುದು ಗೊತ್ತಾನತ್ತ ಲಗಿ ಬಲ ತೀರ್ಮಾನ ತತ್ತೋಣ ಮರಾಟ ಜನ ಎಣತಾ ತಿನ್ನೋಂಟಿ ಕರಿಯಾಡೆ ಎಲ್ಲ ದುಃಖ ಬಲ ಅಮ್ಮ ಅಮ್ಮಕ್ಕೆ ಲಗ್ಯ ಲಕ್ಕಂದ್ರೆ ನಿನ್ನ ನಾಟಕ ಬರೋ ಯಾರು ಲಗ್ಯ ಅಮ್ಮಕ್ಕೆ ಅಮ್ಮ ಅಮ್ಮಕ್ಕೆ ಉಮಕ್ಕೆ ಕಂಡನ ಪಜ್ಜೆಗೂ ಪಜ್ಜದಿ ಒಂದು ಬತ್ತ ಒಂಜೆ ರಥದ ಚಕ್ರದಲೆಕ್ಕ ನಮ್ಮ ಸಂಸಾರ ನಡುತ್ತದಿತ್ತೇನೆ ಧೂಮಕೇತುವಾದಿ ಕಲ್ಪನಾ ಕಥಕಾರ್ತಿ ಕಲ್ಪನಾ ಪಣಪಣ ಪುದರಡು ಬರ್ತದೆ ನಮ್ಮ ಸಂಸಾರನೂ ಹಾಳು ಬಂತು ಮಾಡಿ ಒಂದು ಸೈಸೊನ್ನ ವಿಷಯನೇ ಇರ್ತಿ ಹಣೆಯನ್ನು ಹತಾಶೆ ಅಪುಚಿ ನೆಟ್ಟಿ ಎದ್ದೆ ಗುಂದು ಜಾಣ ದುಂಬುದೀನ ಪಜ್ಜೊನೆಯನ್ನು ವಾ ಕಾರಣಗಳ ಬಿರದೀಪುಚಿ ಪ್ರತಾಪನ ಪ್ರತಾಪ ಇಂಚಿನಂದು ತೋಜವೆ ಮಕ್ಕ ಏನನ್ನು ಬಿಡ್ದು ಪರಲೋಕರು ಸೇರಿನ ನಿನ್ನ ಆತ್ಮಗೂ ಚಿರ ಶಾಂತಿ ತಿಕ್ಕಡು ಓಂ ಶಾಂತಿ ಓಂ ಶಾಂತಿ ಬರ್ಪೆ ಉಮ್ಮಕ್ಕ ಯಾಲ್ಲ ಬರ್ಪೆ ಏಪ ಬರ್ಪೆ ಅದಕ್ಕೇನೆ ನಮ್ಮ ಬದುಕಡಿ ಈ ಸ್ಥಿತಿಗೆ ಕೊಣತನ ಜನ ಓ ಕಥಕೋ ಆರ್ತಿ ಕಲ್ಪನ ಚಿತ್ರ ಹಿಂಸೆ ಮಾಡ್ತದೆ ಕೊಚ್ಚಿ ಕೊಚ್ಚಿದು ಮಾಡಿದೆ ಅವನ ನೆತ್ತೆರಡು ಕೈ ದಕ್ಕದ ನಿಖಲಾಗ ತರ್ಪಣ ಕೊರ್ಪೆ ನಿರಂಜನ ಬಾಬಾ ಉತ್ತಪ್ಪ ಎಲ್ಲ ತಾರದ ಬಡದಿ ಉಮ್ಮಕ್ಕ ಆ ಕಲ್ಪನ ನೆತ್ತೆರಡು ತರ್ಪಣೆ ಕೊರ್ದು ನಿಖಲನ ಬರ್ಪೆ ಈ ಉದಯಪುರ ಪಂಪುನವರು ರಾಜಶೇಖರನ ಆಳ್ವಿಕೆಡು ಭಾರಿ ಪೊರ್ಲುಡಿತ್ತನು ಸತ್ಯ ಧರ್ಮ ನ್ಯಾಯನಿಷ್ಠೆಗೆ ಬಿಲೆಯನ್ನು ಕುರಿತು ಪೊರ್ಲುದ ಆಡಳಿತ ಕೊರಂದು ಬತ್ತನಾರು ರಾಜಶೇಖರ್ ಆರ್ ಕೊರ್ನಂಚಿನ ಇಂಕು ಜಾಗೆದ ಮರ್ಯಾದೆ ಮಂತ್ರಿ ಜಾಗಿನ ಕೊರ್ದು ಸುಚರಿತ ಭಾರಿ ಪೊರ್ಲುಡು ಪ್ರಜಾವರ್ಗನು ತೋಡೊಂದು ಪಂಪುನ ಉದ್ದೇಶಗಳು ಎಡ್ಡಿಡಿತು ಒಂದು ಬತ್ತಿನ ಯಾನ್ ಎನ್ನ ಬೇಲೆಲ್ಲ ನಿಷ್ಠೆ ಮಂತ್ರಿ ನಡೆದ ಹತ್ರ ತೃಪ್ತಿ ಕೊಡ್ತು ನಾವು ಯಾನ್ ಅಂಚಂದು ರಾಜಶೇಖರನ ಆಳ್ವಿಕೆಡು ಭಾರಿ ಪೊರ್ಲುಡಿತ್ತಿನು ಅಂಡ ದಾದ ಮನ್ಪುಣಿ ಕಾಲ ಕ್ರಮೇಣ ಅರ್ನ ಮೆಗ್ಗೇನ ಪ್ರತಾಪದ ಆತ್ರ ಈತ ಮಾತ್ರ ಅನ್ಯಾಯ ನಡ್ತಂದು ಉಂಡ ದಾದನ ತೆರಿಯನ್ ಎನ್ನ ಮಿತ್ರ ಏನ ಶ್ರೀಕಾಂತನು ಎನ್ನ ಜಕ್ಕೆಲ್ಲ ಆಯನ ಪ್ರಾಣನು ಕಳೆಯಲ್ಲ ಕಾಣ್ ಈತ ಮಾತ ಅವಡನ್ನ ಅನ್ಯಾಯ ನಡ್ತಂದುಂಡು ಊರು ವಿಲೇಜಿಂದ ಅಂಡ ಅಲ್ಪ ಅಲ್ಪ ಕೊಲೆ ಸುಲಿಗೆ ಅವಂದೇ ಪುನಃ ವಿಚಾರನ ತೆರೆಯದು ಇಕ ದಾದಾಂಡಲ ದೇವರ ದಾಂಡ ಪರಿಮಾರ್ಜನೆ ದಿಕ್ಕೋಡು ಬಂದ ಉದ್ದೇಶಡು ಅವೇತು ಕ್ಷೇತ್ರ ದರ್ಶನ ಪೋತನೆ ಯಾನ್ ವೀರ ಬತ್ತು ತೂಪೆನೆ ಪ್ರತಾಪನ ಆಳ್ವಿಕೆಡು ಏರು ಮಾತ ಉಲ್ಲೇರ ಅತನ ರಾಜಶೇಖರ ಈ ಲೋಕನ ಬಿಡ್ದು ಪರಲೋಕ ಸಂದೋಡಣ್ಣ ಆಕೆ ಏನು ಮಾತ ಕಾರಣಕರ್ತರ ಉಲ್ಲೇರ ಅಕ್ಲಿ ನೀರೆಲ್ಲ ಮೋಣೆ ತೋಜಿ ಜಾತ ಇದು ಕಾರಣ ದಾನೆ ಮುಗ್ಲನ್ ಪೂರ ಕಲಿಯೋಣ ಉದ್ದೇಶದಾದ ಯೋಚನೆ ಮಂತ್ರೊಂಜಿ ಎನ್ನ ಉಲಾಯಡಿ ಇಪ್ಪುನಂಚಿನ ಸಂಶಯ ಅವು ಬೇತೆ ಇರಲಾತು. ಪಾರ್ವತಿ ಪಾರ್ವತಿ ಧರ್ಮನೀತಿನು ಬುಡುದು ಭೂಮಿನ ಕರ್ಮದವು ಸರಿಯತ್ತು ಕರ್ಮದವು ಸರಿಯತ್ತು ಕರ್ಮಲವು ಸರಿಯತ್ತು ೂಪಿನ ಕರ್ಮಲವು ಸರಿಯತ್ತು ಸರಿಯತ್ತು ಧರ್ಮ ಕಟ್ಟು ನಿನ್ನ ಮರ್ಮ ತಿಳಿದಿಡಿ ಬೈದು ಉಂತಲ ಧರ್ಮ ಕಚ್ಚು ಉಂತಲ. ಅದು ಬತ್ತನೆ ಇತ್ತದಾಗಿ ಬತ್ತಿನಿ ಕಾರಣವೇ ಓಡೆ ಪೋದಿತ್ತೈ ಕ್ಷೇತ್ರ ದರ್ಶನ ಅಡಿಗೆ ಪೋತೋಡು ದಾಯಿಗೆ ಮಂತೆ ಅವು ಎಂಕು ಸುಖಕ್ಕೂ ಬೋಡಾದ ಆ ಪಣ ಬಾಕಿ ತಕ್ಲೆ ಇಂಚಲ ಪಡಂದು ಊರ್ದಕ್ಲೆ ಎಡ್ಡೆ ರೀತಿ ಇಪ್ಪಡು ಪನ್ಪುನ ಉದ್ದೇಶಗು ಸೌಖ್ಯ ಕೊರ್ಲೆ ಸುಖದ ಶಾಂತಿನ ಕೊರ್ಲೆ ಪನ್ಪುನ ದೇವರಡ ನಟ್ಟರ ಬೋಡಾದ ಅವು ಏತು ಕ್ಷೇತ್ರ ದರ್ಶನ ಪೋತನೆ ಆಂಡ ಮುಲ್ಲು ಕ್ಷೇತ್ರ ದರ್ಶನ ಮಂತು ಬಂದಾಗ ಮುಲ್ಪನ ಪೂರ ಬದಲಾವಣೆ ಆತನ ಬದಲಾವಣೆ ಆವಡೆತ್ತ ಈ ಏ ಬದಲಾವಣೆ ಆತಗೆ ನನ್ನ ಇತ್ತಿನ ಮುಲ್ಪ ಇತ್ತಿನ ಜನಕುಲು ದಾನೆ ಬದಲಾವಣೆ ಅವನು ಬದಲಾವಣೆ ಏರಿಡ್ದಾತನ ಈ ಏರಿಡ್ದ ಎನ್ನ ಉಲ್ಲ ಇಡಲಿ ಯಾನ ತರ್ಕ ಮನ್ಪುನಾಗ ಎಂಕೊಂಜನ ಮಿತ್ತು ಉತ್ತರ ದಿಕ್ಕು ಉತ್ತರ ತಿಕ್ಕಡತ ಬಿಡು ಅಂಚಂದು ಒಂದ ತಂದು ತೀರ್ಮಾನ ಹೊಡಿತು ಎರಡು ತೀರ್ಮಾನ ಅನ್ಪೇರೆ ಬೇತದಲತ್ತು ರಾಜಶೇಖರನ ಆಳ್ವಿಕೆ ಇತ್ತಿನ ಅಂದ ಮಂತ್ರಿ ಜಾಗಡೆ ಇತ್ತು ಇದಕ್ಕೆ ನಮ್ಮ ಮೆಕ್ಕಿ ಪ್ರತಾಪೆ ಅರಸು ಪೀಠ ಹಿಡ್ಕೊಳ್ದ ಇದಕ್ಕೆ ಎನ್ನ ಮಂತ್ರಿ ಜಾಗಿನ ತಿಪ್ತು ಜಪ್ರ ಉತ್ತಪ್ಪನ ಆ ಜಾಗ ಹಿಡ್ಕೊಳ್ಳಾದಿತ್ತು ಭಾರಿ ಬಟ್ಟೆ ಗಣ್ಯ ವ್ಯಕ್ತಿ ಹತ್ತ ಅಂಚನೆ ಇಂಕ್ಲ ಆಳ್ವಿಕೆ ಹಿಡಿಪುನ ಅಂಚನೆ ಸೇನಾಧಿಪ ತಿನ್ನದೆತ್ತದು ಅಂಚನೆ ಏರು ನಿರಂಜನ ಅನುಕೂಲ ಅಂಡ್ ಅಕುಲ್ ಮಾತು ಓಡಿ ಪೋಯಿರಿ ಸೈತ್ಯರತಯ್ಯ ಮಣ್ಣು ತಿಂದಿಡ್ದು ಪೋಯಿ ನಿರಂಜನೆ ಆಯ್ ಸುರುಟ್ಟಿ ಹಾ ಸೇನಾಧಿಪತಿ ಇಲ್ಲ ಅಂಚನೆ ಸೈತಿನ ಅಂಚನೆ ಉತ್ತಪ್ಪೆ ಏರೇ ಗೊತ್ತು ಪುಟ್ಟಿದಿನ ದಿನ ತಾನೇ ಸೈತ್ಯಗೆ ಬಾರಿ ಎಡ್ಡೆ ಮರಣ ಅಂತ ಈ ಮರಣಗಾಳ ಬರಡಿತ್ತು ಪುಣ್ಯಾತ್ಮ ದಯ ಬತ್ತುಜ ಹಾ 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 ಐಕತ ಅಂಡ ಇತ್ತಪ್ಪ ರಾಣಿಪ್ಪೆ ಏರು ಉಮ್ಮಕ್ಕೆ ಅಂದ್ ಈ ಲೋಕ ನೋಡಿದ ಪರಲೋಕ ಸಂಧಿಯರಿಗೆ ಆದ ಮನ್ಪುನ್ನು ಪತಿವ್ರತೆ ಅಲ್ಲ ಹತ ಅಂದ ಅಂದ್ ಪತಿವ್ರತೆ ಇಪ್ಪಡು ಅಂಡ ಅಕ್ಲೆ ಆಯುಷ್ಯ ಮುಗಿದು ಸೈತಿನ ಏರೇ ಗೊತ್ತು ಕೇನೋಡ ಅಂತ ಅಕ್ಲೇಡ ಹಾ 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 ಅಕ್ಲಡ ಕೇನೋಡ ಆತ್ರಿ ಅಂಡ ಅಕ್ಲೆ ಆಯುಷ್ಯ ಮುಗಿದ ಅತ್ತ ಅಂದು ನಿಕ್ ಗೊತ್ತಾಣ ತಾದ ಬಕ್ಕ ಹಾ ದಯ ಗೊತ್ತನ ಅಕ್ಲೆ ನೀ ಕೀರ್ತಿನಿ ಏರಿಯ ಏರೇ ಗೊತ್ತಿಯ ಸೈಯರೆಂದರೆ ಪುಟ್ಟಿದಿನ ಸೈತ್ ಮಣ್ಣು ತಿಂದದ ಹಾಳಾದ ಪೋ ಅಂದ ಮುಲ್ಪ ಧರ್ಮದಂಟದ ಏರಾ ಒಂಜಿ ಬೇಲಮ್ ಅಂತಂದುಲ್ಲೆ ಅಂದ ಹಾ ಇತ್ತ ಅಕ್ಲು ಸೈತಿನಿ ಏರು ಏರೇ ಗೊತ್ತು ಏರು ಏರೇ ನಿಕ್ಕು ಗೊತ್ತು ಪಾಪ ಕೃತ್ಯವಂತಿನ ಕ್ಲೀನ್ ಹಾ ಹಾ ಧರ್ಮದಂತ್ಯ ದೈಂಚವಂತ ತ್ಯಾಗಿಂಚಂತ ಬಂತಿಂದ ಬಂಡಂಡ ಇತ್ತಿ ಇವತ್ತು ಪ್ರಶ್ನೆಗೇನು ಆನಿ ನಿನ್ನೆ ತೊಡಟೆ ಸೈತದ ಪ್ರಾಣ ಬುಡ್ನಗ ಹಾ ಯಾನುಲ್ಲೆ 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 ಪಾತ್ರೆ ಕೊರತು ಪುಣ್ಯ ಸಂಪಾದನೆಗೆ ಪೋತತ್ತ ಅಪ್ಪಗ ಈ ಈತನಟ್ಟೆ ಇತ್ತಂಡ ಈತ ವಿಷಯ ದುಂಬು ಪಾರ ಸಾಧ್ಯನೇ ಇಜ್ಜಂಡ ಒಂಜಿ ವೇಳೆ ಯಾನ ಅವೇ ಕೃತ್ಯ ಗತ್ತನ ಬಗೆ ಬೂಟೊಂದು ಬೈದ್ವಂಡ ಅವಳು ಅಲ್ಪ ಶಾಂತಿ ತಿಕ್ಕುದು ನಾವು ಪಣಿಗೆ ಆ ಶಾಂತಿಯ ಸರಿಯಾದ ಯೋಚನೆ ಐಕಿ ಶಿಕ್ಷೆ ಕೊರ್ಪನಕ್ಲು ಬೇತೇವ್ರು ಇಲ್ಲೇರ್ ಮಾಡ್ತಿಟ್ಟಿಡು ದುಂಬ ತಪೋತನೆ ಈ ಧರ್ಮದ ಮಂತಿನ ಅಕ್ಲಕ್ಲೆ ಅರ್ದೋಡು ಕೇರ್ತಿನಾಲ ಯಾನೆ ನನಲ ಕೆರ್ಪೆ கோவடையில் முடி மீது பகினடி போவுடைய நொடி மீது பகினடி ஆவு கண்டிது மோச நிக்கலோ மௌனோடு பொடிய போவே குருகுல கித்தினியா போவே குருகுல கித்தினியா ராஜகுமார நக்லின ಈ ವಿಚಾರನು ತೆರಿಪದಕ್ಲೆಗೆ ನ್ಯಾಯ ನುರಿಪವೇ ನ್ಯಾಯ ನ್ಯಾಯ ಉರಿಪವೇ. Parvati ಬಗೆ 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 ಕಂಡದು ಐಕಿ ಉತ್ತರ ಅತ್ತಿಯ ಐಕಿ ಸರಿಯಾದ ತಾದಿನ ನಮ್ಮ ನಾಡೋಡಾತನು ದಾಯ ಗೊತ್ತು ನಾವು ಒಂಜಿ ವೇಳೆ ಬಗೆನೇ ಕಟ್ಟೊಂದು ನಿನ್ನ ನಂಚೆನೆ ಬಿಡ್ಪೇರು ಮನಿಗೆ ಅಕ್ಕುಲ ವಂಶದಕ್ಕಲು ನಿನ್ನ ಮಿತ್ತ ಬಗೆ ಕಟ್ಟೊಂದು ಇಪ್ಪೇರು ಐಕೆ ಉತ್ತರ ಅತ್ತು ವೆಂಚಿನೇ ತಪ್ಪು ಮಂತಿತ್ತಲ್ಲ ಅಕ್ಕಲ ತಿದ್ದದು ತೀಡದು ಧರ್ಮದ ತಾದಿ ಕನಪನವೇ ನಮ್ಮ ಉದ್ದೇಶ ಆತುಂಡು ಒಂಜಿ ವೇಳೆ ಈ ಬಗೆ ಕಟ್ಟುನೇ ಏಳ ಆ ಪ್ರತಾಪಣ ಆ ಸಾಮಾನ್ಯದ ఆయన ಪಣಿಗೆ ಒಂಜಿ ವೇಳೆ ఆయన ಕಣ್ಣೆದುಡು ತಿಕ್ಕನಂದ ನೀನನ್ನು ಖಂಡಿತ ಜೀವಪ್ಪ ಬಿಡ್ಪುಣ ಆಯತ್ತು ಏಕೆ ಅವನು ಸಮಾಧಾನದ ಪಾತಿರುವೆ ನಿಕ್ಕಂತೂ ಅನ್ಯಾಯ ಆತನು ನಿಕ್ಕತ್ತು ಎಂಕಲ ಅನ್ಯಾಯ ಆತನು ದಯಗೊಂಡ ನನ್ನ ಮಿತ್ರನು ಕಲೆಯೊಂಡೆ ಅಂಚಂದ ಪ್ರ ಆ ಅನ್ಯಾಯಕ್ಕೆ ಸಾದಿಯರು ಅಕ್ಲು ಏರು ಶಿಕ್ಷೆ ಕೊರಡು ಆ ಕೂಲೆ ಕೊರಡು ಇತ್ತ ಅರಸು ಜೋಕುಲಿ ಜರ ರಾಜಶೇಖರ್ ಅಕ್ಲ ಜೋಕ್ಲಿಗೆ ಐತಡೆ ಓಪೆ ಅಕ್ಲ ಜೋಕ್ಲಿನ ಇಡಲೇ ತಂದು ಬರ್ಪೆ ನಿಕ್ಕಿ ನ್ಯಾಯ ತ ನ್ಯಾಯನ ಆ ಜೋಕ್ಲಿಡ್ದ ಆ ಥರ ಯಾನ ದೆಪ್ಪ ಅದು ಆ ಎಲ್ಲಿ ಜೋಕುಲು ಇಡಿ ಮುಟ್ಟ ಬರ್ಪಿನಿ ಪೆಟ್ಟು ಬಂದ್ಬಿಡು ಅಕ್ಲೆಡೆ ವಾ ನ್ಯಾಯ ಅಂದ ಈ ಅರಮನೆ ತ ಪೀಠ ಏರು ಸೇರೋಡು ಆ ಜೋಕ್ಲಿಗೆ ಅಪ್ಪ ಅಕ್ಲಿಗ್ಲ ಒಂಜಿ ಕೋಪ ನಾವು ಉಪ್ಪುಜ ಒಂಜಿ ವೇಳೆ ಈ ಕೋಪದ ಬುದ್ಧಿ ಕೊರಿಯನ ನಿಕ್ಕಿ ಒಲ ಹೆಚ್ಚು ಕಡಿಮೆ ಅಂಡ ಅಂಚಾಯರ ಬಲ್ಲಿ ಧರ್ಮದಂಟಡ ಸತ್ಯ ಧರ್ಮ ನ್ಯಾಯನಿಷ್ಠದ ತಾದಿಡೆ ಪೂಡಾತಂದ್ರೆ ಆ ಜೋಕ್ಲ ನಡಾಡಿ ಪೋದು ಇಡೇ ಲೆತ್ತನ ಬಣ್ಣಟ ಪ್ರತಾಪನ ಕೈತಡಿ ಈ ಪಾಯರ ಬಲ್ಲಿ ಅಕ್ಕುಲು ಬರ್ಪಿನ ಚೂರು ತಡಾಡೊಂಡ ಸಾವುದ ಒನಸು ಇಲ್ಲ ಅಂತೂ ಇಂತು ಬಗೆ ಕಟ್ಟೊಂದಿಲ್ಲ ಇತ್ತೆ ಇಪ್ಪುಡ ಏನ ಜಾಗೆ ಒಂಜಿ ಆಕ್ಲ ಆಯ್ನಾತಿ ಬೇಗ ಈಡೇಲಿ ಈ ಜೀವನ ಪಾವನಾನಂದನ ವಿದ್ಯೆ ಪ್ರಧಾನ. ಖಂಡಿತ. ಉದಯಪುರ ಈ ಪುಣ್ಯ ಮಂಡಳಿ ಜನ್ಮ ಪ್ರಯೋಗ ಮಾಡೋಣ ಎಲ್ಲಿ ಪ್ರವೀಣ ನಮ್ಮ ಭವಿಷ್ಯದ ಯೋಜನೆ ಅಪ್ಪಾಜಿ ಹೈಕಲ ಮಠ ಪ್ರವೇಶ ವಿದ್ಯೆಗಳ ಪ್ರವೇಶ ಬರೀ ದಯ ತೆರಿಯುವ ಬಾಲ್ಯದೊಳು ಮಕ್ಕಳಿಗೆ ತಂದೆ ಅಕ್ಕರದ ವಿದ್ಯೆಗಳನ್ನ ಅರಿಪದಿರ್ತಾರೆ ಕೊಂದು ಲಕ್ಕ ಧನ ನೀರಲು ಕೆಡುಗು ಚಿಕ್ಕಂದಿನ ವಿದ್ಯೆ ಬರುಗು ಜೀವನ ಆಸ್ತಿ ಸಂಪದ ಬರಬೇಕಲ್ಲ ಅವು ಶಾಶ್ವತ ಈ ಕಾಯಲ ಒಂಜತ್ತು ಒಂಜಿ ದಿನ ಮಣ್ಣಾದ ಮಣ್ಣದ ಬಿಟ್ಟು ಮಣ್ಣಾದ ಒಬ್ಬಳು ಚಂದನ ದಾದಯ್ಯ ಜೀವನ ಗಳಿಸಲು ಕೀರ್ತಿ ಮಾತ್ರ ಏನು ವಿಷಯ ನಡೆಯಲಿಲ್ಲ ವಿದ್ಯೆ ಬನ್ಬದಾದ ಭಾಗ್ಯದ ಮದಿಪು ದಿಕ್ಕು ಭಾಗ್ಯದ ಮದಿಪು ದಿಕ್ಕು ನಾಮ ಮದಿಪು ದಿಕ್ಕು ನಾಮ ಮದಿಪು ದಿಕ್ಕು ನಾಮ ಕಡೆಕೊಡಿಲ ಸೇರಂದ ಅಣ್ಣ ವಿದ್ಯೆ ಬಂದ್ಬಿನವು ಅವು ಕಡಲೆ ಇತ್ತಿಲಕ್ಕ ಕಡಲ ಕೊಟ್ಟಿಲ್ಲ ಏಪಲ ಸಾರಿ ಸೇರರ ಸಾಧ್ಯನೇ ಇಜ್ಜ ಕಾರಣ ಕಡಲ ಬರಕ್ಕೆ ಬಂದ ತೂನಾತಲ ಉಂಡು ಒಂದು ಅಕರ ಮಣಗಲ ನನ್ನಲಾತಲ ಉಂಟು ಕಡೆ ಕೊಡಿ ತಿಕ್ಕರೆ ಸಾಧ್ಯ ಸಾಧ್ಯ ಅಂಚಿನಲ್ಪ ಯಾನ್ ವಿದ್ಯೆ ಕಲ್ತದೆ ಮಾತಲೇ ಎಂಕ ತೆರೆದುಂಡು ಪನ್ಪಿನ ಚಿತ್ತಿನ ಅಹಂಕಾರ ಏರ್ಲ ಜೀವನ ಜೀವನ ಆಯ್ನ ಬಾಲ್ವೆ ಪನ್ಪಿನ ಬೆಳಗಾಯಿರ ಸಾಧ್ಯತೆ ಇಜ್ಜಿಗೆ ಆಯ್ತೊಟ್ಟಿಗೆ ವಿನಯ ಪನ್ಪಿನ ಅವಲಾಯಿಗೆ ಉಪ್ಪು ಅಂಚದಿಪ್ಪುಣಗ ವಿದ್ಯಾವಂತೇರು ಪನ್ಪಿನ ಚಿತ್ತಿನ ನೆಮ್ಮದಿ ಎಂಕಲ್ನ ಊಟಲುಡುಂಡು ನಿನ್ನ ಮನಸ್ಸು ಇಪ್ಪುನಂಚಿತ್ತಿನ ಗೊಂದಲ ಒಂಜಿ ತನ್ನ ಬೇಜಾರು ಪನ್ಪಿನ ಉಂಡು ಬೇಜಾರು ಬೇಜಾರು ಬೋಡು ಮುಗಿಯ ಜೀವನ ಮಣ್ಣಿಡ್ಕ ಬೇಜಾರು ಬೋಡಿ ಕಾರಣ ಈತೆ ತುಲಾ ಐಕುಲ ಮಟ್ಟಕ್ಕೆ ಬರ್ತದೆ ಅವೇತೋ ವರ್ಷನೂ ಕಳೆದು ಹೋಣು ಪ್ರೀತಿ ಪ್ರೇಮ ವಾತ್ಸಲ್ಯ ಪನ್ಪಿನ ಚಿತ್ತಿನ ತುಚ್ಪಯಾರೆ ಎಂಕಲ್ನ ಅರಮನೆ ಇರ್ತದೆ ಏಲ ಬೈಚೇರತ್ತ ಅಪ್ಪಾಜಿ ಅಂತ ಇಚ್ಚೇರಿ ಏ ಸೂರ್ಯಚಂದ್ರ ಸಂತೋಷ ನಮ್ಮ ಎಡ್ಡೆ ರೀತಿಯ ವಿದ್ಯೆ ಕಲ್ತಂದ್ರೆ ಕುಲ್ಲರಂದು ನಾವು ಸಂತೋಷ ಅಂಡ ಇಡೀ ಬರೋಡಣ್ಣ ಫಲವಾಯನ ಕಾರಣ ಇಲ್ಲಿ ವಿದ್ಯೆ ಕಲ್ತನ ಯಾವ ನನ್ನ ಅರಮನೆಗೆ ಬತ್ತು ಸೇರೋಡು ಎಂಕುಲು ಅವೇ ಕಾತೊಂದಿತ್ತಿ ನೀರು ಯಾಪ ಬರ್ಪಾರಂದು ಅತ್ತ ಆಣಿದ ದಿನಟ್ಟು ಅಪ್ಪಾಜಿ ಒಂಜಿ ಈ ಲೋಕನ ಬಿಡ್ತು ಪರಲೋಕ ಸಂದನ ಸದ್ಗತಿಗೆ ಬೋಡ ನಿಕ್ಲಿನ ಹೊರಲೆ ತಂದು ಖಂಡಿತ ಕುಡಪ್ಪ ನಿಕ್ಲಿನ ಗುರುಮಠಕ್ಕೆ ಬಿಡಿಯ ದಯೆ ಮೋಸ ಮುಂಚೆನೆ ಆಯರ ಬಲ್ಲೆ ಬಂದು ದಿಟ್ಟಿಡಿ ಗುರುಮಠಕ್ಕೆ ಬಿಡ್ತೀನಿ ಅಂಡ ಪಿರಪ್ಪ ನಿಕ್ಲು ಅರಮನೆಗೆ ಬತ್ತು ಸೇರೋಡಾತನ ಅಂಡ ನಿಕ್ಲ ಅಪ್ಪಾಜಿ ಈ ಲೋಕನ ಬಿಡ್ದು ಪರಲೋಕ ಸಂಧಿ ಇರ್ತ ಆಯುಷ ಮುಗಿದಯ ಖಂಡಿತವಾದ್ಲ ನಿಕ್ಲ ಚಿಕ್ಕಪ್ಪ ಇರುತ್ತೆ ಮೆಗ್ಗಿ ಅರಸುನ ಮೆಗ್ಗಿ ಪ್ರತಾಪದ ಹತ್ರ ಕೇಳಿಸಿ ಬಿಡ್ತೇನೆ. ಧರ್ಮದಂಟಡೆ ಯಾನು ಸೂಚನೆ ಕೊರ್ಪನಾಡೆ ಮುಟ್ಟನಿಕ್ಲು ಕತ್ತಿದೆರ್ಪಡೆ ವಾ ಪೊರ್ತು ಅಮ್ಮ ಮನ ಶಾಂತಿ ಹಾಳಾತಜಿ ತಾತನ ಒಂದು ಯೋಚನೆ ತುಕ ಸಮಸ್ಯೆ ಅಂದ ಪರಿಹಾರ ಉಂಡೆ, ರೋಗ ಅಂದ ಮರ್ದು ಉಂಡೆ, ಎಂಕಿತ್ತೆ ನೆಮ್ಮದಿ ಅಂತ ಹಾಳಾತನೆ ದಾದಂದು ಗೊತ್ತು ಜಿ. ಏರೆಯನ್ನ ಭೇಟಿಗೆ ಬರ್ತದೆ. ಏರ್ನ ಮೋನೆ ಮೋನೆ ಈ ಮೋನೆನೆ ಓಲು ಏಪಣ ತೂತುಲೆ ಕಾಪಡು ಏಪಣ ಏಪನೋ ಓಲೋ ಊತ ತೂತಂದప్పుడు ಏನು ಬಾರ್ಪೂಜ ಸೂತೆ ಸೂತೆಗೆ ಸೂತೆ ಸೂತೆ ಸೂಟೆ ಸುಟ್ಟತ್ತಿ ಸೂಟಂದು ಗುಳಿಕಾಡು ತೇರೊಂದು ಬೇರೆ ರಾಜಶೇಖರ್ ಅರಸು ಮುಲ್ತ ಎಲ್ಲ ಬಲ ಅಂದು ಎಲ್ಲ ಅಣ್ಣೆ ಅಣ್ಣ ನಾಲ್ಕು ವಿಕೆಟ್ ಇಪ್ಪನಾಗ ಮಂತ್ರಿ ಜಾಗರಿತನ ಸುಚಾರಿತನೇ ಯಾನ್ ಇತ್ತನ ಪಾಡ ಎನ್ನ ಲೆಕ್ಕೊಡು ಈ ಪೊತ್ತ ಎನ್ನ ಲೆಕ್ಕೊಡು ಈ ತೈತಂದೆ ಯಾನಿ ಎಂದಿದೆ ಕ್ಷೇತ್ರ ದರ್ಶನ ಓದ್ತೀನಿ ದಯಪಂಡ ಎನ್ನ ಜಾಗ ಉತ್ತಾಪಣಗಳು ಯಾಂದ ಮಂತ್ರಿ ಸ್ಥಾನ ತತ್ರ ಮಗ ಈ ಫೋನ ಒಡೆವಾಯ ಕ್ಷೇತ್ರ ದರ್ಶನ ತೀರ್ಥಕ್ಷೇತ್ರ ಅಡೆವಾಯನ ಒಡೆ ಎಡೆಡೆ ಕ್ಷೇತ್ರ ಪೋಯ ಗಂಗಾ ಯಮುನಾ ಸಂಗಮ ಪ್ರಯಾಗ ಅವಳು ಮುರ್ಕ್ಯಾನ ಮುರ್ಕುಲ್ಲ ಮುಚ್ಚೆ ನನ್ನ ದಕ್ಕುಲಂಡಲ ಎಡ್ಡೆ ಆಡು ಯಾನ್ ಎಡ್ಡೆ ಆಡುಂದ ಈ ಮುರ್ಕ್ಯ ಅತಿ ಯಾರೆಲ್ಲ ಮುರ್ಕಾನ ಚಾವನ್ ಈ ಮುರ್ಕ್ಯ ಸಂತೋಷ ದಾನ ಬತ್ತಪ್ಪ ಈ ಮೋಳು ಏರು ನಿಕ್ಕಲಾಲೆಗಳ ಸಂಬಂಧದಾದ ಏನಾರ್ದು ದಾದಾವಡು ತುಕ ಬಾಯಿ ಬಿಡ್ದು ನೋಡು ವಿಚಾರಣೆ ಇತ್ತೆ ಪನ್ನೋಡಾದ ಬತ್ತೀನಿ ನೆತ್ತಂದು ಬತ್ತೀನಿ ಏರತ್ತ ಸುಚರಿತ ಬೈಗಿನೋಡಿಗೆ ಅರಸುಲನ ಚಾವಡಿ ಪ್ರತಾಪ ಪ್ರತಾಪ ಮಹಾರಾಜರು ಅರಸುಲನಿಗೆ ಎಂಚ ಪಾತ್ರೆ ಬಂದ ಪ್ರಜ್ಞೆಜ್ಜ ಅತ್ತೆ ನಾನು ಅಪ್ಪ ದೂರತ್ತು ತುಲ ಆಲಕಾಂಡಲ ಒಂತ ಅಂಡಲ ಉಂಡು ಎಂಚಿನ ಏನ ಏರ ಎಂಚ ಮಾತಾಡುದು ನಿನ್ನ ತಪ್ಪುಂಡು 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 ಅಲಕ್ಕತ್ತಿ ಚೂರು ತಪ್ಪು ಅರಸುಲೆ ಇನ್ನ ಬಗ್ಗೆ ಇಂಕುಲು ತೆರೆದೇ ಬೈದಿನ ಕುಲಿ ಅಂಚ ಬತ್ತನ ಬಾರಿ ಎಡ್ಡೆ ಜೀವನದ ಬಾರಿ ಈ ರಾಜ್ಯಕ್ಕೆ ಬೋಡಾದ ಭಾರಿ ಶ್ರಮ ಪಡೆಯರಿ ಬತ್ತಲ ಬಂಗೊಂಡತ್ತ ಏತ ನಾವು ಎಂಕ್ ಮಾತ್ರ ಗೊತ್ತು ಅತ್ತೆ ಎನ್ನೊಟ್ಟು ಎಂಕ್ ಆಧಾರವಾದ ಇಪ್ಪಣಕ್ಕುಲು ಮಾತ ಫೋಯರಿ ಕೆಲವು ಹೋದ ಎಂಚೆಂಚ ಸೈತ್ಯರಿ ಅಕ್ಕುಲು ದುರಂತ ಅತ್ತೆ ದುರಂತ ಸಾವು ಅಂದಪ್ಪ ಅವು ಎಂಕಲ ಕುಟುಂಬಗೆಲ್ಲ ಮಾಟ ಮಲ್ತೇರ ದಾದಂದು ಗೊತ್ತು ಒಟ್ಟು ಸೈತ್ಯರಿ ಅಡ ಮಂತ್ರಿಲಂಜಿ ಸೈತ್ಯರಂಜಿ ವಿಚಿತ್ರ ಮಂತ್ರಿ ಸೈತೆ ಅತ್ತೆ ಹೆಚ್ಚಿನ ಅಂಕಲು ತಾಯ್ತಾರ ಊರ ಬಾಯಿಗೆ ನೀರಿದ್ದಂದ್ರೆ ಸೈತೇನೆ ಅಂದಪ್ಪ ಆಡ ತಪ್ಪತ್ತದುಲ ಮತ್ತೆಲ್ಲ ತಯ್ಯಾರ ಉಂಡೆ ಅಂದ ಉಂಡೆ ಉಂಡೆ ಮುರಣ್ ಮುರಾಣಿ ನಿರಂಜನ ತೈತೆ ಅಂದು ಐದು ಮಕ್ಕ ಎಲ್ಲ ಮಂತ್ರಿ ಐತೆ ಅಂದಪ್ಪ ಅವೇ ವಿಷಯನ ಬಡದಿತ್ತೈತಲ್ಲ ಅಯ್ಯಯ್ಯೋ ಅದ ಎಲ್ಲ ಬಿ ಸೈಪೆ ಎಲ್ಲ ಜೀ ಸೈಪೆ ಬಾಕಿ ಬರೀ ನೀರು ಈರಿ ಮಾತಾಡ ಮಾತಾಡ ನನಗ ಮಾತಾಡಲ್ಲ ಆಂಡಲ ಆಂಡ ಪ್ರತಿ ಒಂಜಿ ಮರಣದ ಪಿರೋಡು ಒಂಜಿ ಗೊತ್ತಿನ ಏನನ್ನ ಕೈವಾಡ ಉಂಡು ಗೆತ್ತ ಪುದರ್ ಸುರುಟು ಬಣ್ಣಗ ಯಾಣ ಮಲ್ಲ ಸಂಗತಿ ಮಲ್ತೇಜಿ ಯಾರಂದ ಎಲ್ಲಿತ್ತೆ ಬುಕ್ಕೊಂದು ಒತ್ತುದು ಬರುತ್ತಿರೋದು ಎಂಚಂದು ಕಥಗಾರ್ತಿ ಕಲ್ಪಣ ಸತ್ತ ಮಣ್ಪಾಣ ಅದೇ ಆಳು ಇದೆನ್ನ ವಿಷಯ ಗೊತ್ತಾಂಡ ಯಾಣಿತ ಭಯಂಕರ ಉಗ್ರಡುಳ್ಳಂದು ಗೊತ್ತಾಂಡ ಗೊತ್ತಾಂಡ ಒಂಜು ಆಳು ಊರು ಬಿಡ್ದು ಬಲಿಪಾಳು ಈ ಜಿನ್ನಾನ ಉಗ್ಗೆಲ್ಗಳಾಗಿ ಸೈಪಾಳು ಈ ಜಿನ್ನಾನ ಬೀಜದವರೆಗೆ ಬಲ್ತೆ ತಂದು ಸೈಪಾಳು ಒಟ್ಟು ಅಣ್ಣನ ಬದುಕುನ ಲಕ್ಷಣ ನೂದೆಟ್ಟು ನೂದಿಚ್ಚಿ ಒಂದು ವೇಳೆ ಇರ್ನ ಎದುರು ಜೀವಂತವಾದ ಬಸದ ಇಂಚ ಬತು ಉಂಟುನ್ನಾಂಡ ಉಂಟುಂಡ ಯಾನು 32 ತುಂಡಾಂಡ ನೀನು ನುತ್ತಜ್ಪ ತುಂಡುಲೋ ಒಂದೊಂದು ಕೊಡಿ ಬಿರ್ಕೊಂದು ತಕ್ಕುನ ಚೆಲ್ಲುಡ ಆತ್ಯಂಕ ಉಗ್ರರು ಅಂತ ಎನ್ನ ಬೇತೆಲ್ಲ ಸೈಯಡೆ ಎನ್ನ ಬುಡಿದಿನ ಸೈತಲ್ಲ ತಮಾರೆ ಹೊಂದಿಯಾ ಹಾ ನಿಕ್ಕ ಹೋಗತ್ತೆ ಬಂದು ಬುಡಿದ್ದಿ ತೈತಂಡ ವಾ ವೇತನ ಬಂಡದಿ ನಿಜವಾನವರಿ ಕಂಡ ನಡಪೋದಕ್ಕೇನು ಅಲ್ಲ ಕೈಬತ್ತರ ಕಂಡ ನಡ ಅವಾಗ ಇಲ್ಲಡೆ ಬರೇ ಇಲ್ಲಡೆ ಬರೇ ಇಲ್ಲಡೆ ಇಲ್ಲಡೆ ಅರಮನೆಟ್ಟಿ ತೈತಲ್ಲ ವ್ಯವಸ್ಥೆ ಬಣ್ಣ ಆ ಚಿಂತನೆ ಆ ಚಿಂತೆ ಬೊಡೆದ್ದಿ ಬೊಡೆದ್ಯೇಯ ಅಂಚಿನ ಬೊಡೆದ್ದಿನ ಕಳೆದ ಅಂದಪ್ಪ ಅವಳು ಬೊಡೆದ್ದತ್ತೆ ಎನ್ನ ಭಾಗ್ಯ ದೇವತೆ ಅಂದಪ್ಪ ಕೆನ್ನ ಪಾಪ ತುಂಡತ ಪರಮ ಪತಿವ್ರತೆ ಆ ಕಲ್ಪನಾ ಪನ್ಪುಣ ಉಳ್ಳತ ಅಣ್ಣ ನೆತ್ತಿನ ತೂವಾದಾರಲು ತೂವಾದಕ್ಕೆ ಅಂದ ಹೊತ್ತು ನಾನು ಕರ್ತಿದೆ ಅಲ್ಲಿ ತೂಡು ಆಸೆ ತೂಪುಣ ಆಸೆನ ಆಸಕ್ತಿ ತಿಕ್ಕೊಳ್ಳೋದು ಕಾತೊಂದಲೆ ನಾಡಚಿ ಕೆಲವೇ ದಿನತವರೈ ಆಲ ನಿರ್ನಾಮ ಎಂಚಾಪುಡು ಬಂದದಿ ಜಗಜ್ಜಾಹೀರು ಮಲ್ಪೆ ಅಂದ ಮಲ್ಪಡೆ ಅವು ಇರ್ನ ಕನತ ಗಂಟು ಆ ಕತೆಗಾರ್ತಿ ಕಲ್ಪನೆ ಯಾನೆ ನಾಟಿನ ಬೂರು ಕಾರ್ಗದಿಕ್ಕಲೆ ಕೇಳಿ ನೀನಾಡು ನೀನಾಡು ತೌರ್ಬೆ ಕೊಚ್ಚಬೆ ತಜಪ್ಪೆ ಸಮಾಧಾನ ಹೆಂಗ್ ಕಾಣ ಯಾನ್ ಕೇಳ್ತೀನಿ ಏರಿ ನಿಕುಲ್ ಕೇಳ್ತೀನಾ ಬುಕ್ಕೇರಿ ಮಗ ಯಾನು ಕುತ್ತೀನಿ ಮಾತ್ರನಾ ನೀನು ಕುತ್ತಿನ ಬುಕ್ಕತ್ತ ఆయన ಪ್ರಾಣ పోయినడుక ಯಾನು ಏ ಏ ಕೇಳ್ತೀನಿ ಏ ಕೇಳ್ತೀನಿ ಅಲ್ಲ నేను బోడిగట్టాను ನೀರು ದಾಯಪಡಿನಿ ಒನ್ನೆ ನಾಳೆಗೆ ತೋರ್తున్న ಸುಲಭ ಮನೆ ಎಂಚಿನ ನಾಡು ಕಡೆಕ್ಲಂಗೆಲ್ಲ ಬಗೆ ಮಾಡಿಲ್ಲ ಮಾತ್ರ ಸಾಹಿತ್ಯ ಎನ್ನ ಅಕ್ಕನ ಒಂಜಿ ಆತ್ಮ ಹೋಗುತ್ತೆ ಒಂಜಿ ಶಾಂತಿ ತಿಕ್ಕು ಇತ್ಯಾಲ ಒಂಜಿ ಸ್ವರ್ಗೋಗೆ ಪೋಯಲ್ ಪನ್ಪು ಒಂಜಿ ನಂಬೋಳಿಗೆ ಅತ ಪಟ್ಟ ಕಾಲಿಂಡು ವಿಷಯ ಐವತ್ತನ ನಿಖಲ ಮೂಜನ ತಲ ಆಶೀರ್ವಾದ ಮಾಡು ಖಂಡಿತವನ್ನು ಮೇನ ಅಮ್ಮೆ ಸಮೇತ ಈ ನಮ್ಮನೆ ಕುಲ್ತುಜಿ ಧರ್ಮ ತಿಕ್ಕನ ಬಂದು ದಬಕ್ಕ ಮಂಜಲಾಗಿ ಲಗಲಾಗಿ ಬಲಾಜಿ ನನಲ ಬೇಲೆ ಮುಗಿದುಜಿ ನನಲ ಬೇಲೆ ಉಂಡು ನಾನೊಂದು ಜನ ಉಂಡು ಬಾರಿ ಮಲ್ಲ ತಪ್ಪು ಮಾಡಿದ ನನ್ನ ಊರಿದೆ ನಿಖಿಲ ಪಗೆ ಮಣ್ಣಕ್ಲೆ ಪೂರ ಕೆರ್ದಾನ ಮಾರ ಒಂದು ಪಗೆ ಮನೆ ಹತ್ತು ಒಂದು ಬೋಡಾಪಿನ ಜನನೆ ಚಂದ ಒಕ್ಕ ಏರ್ಲತ್ತು ಈರೇ ಗುತ್ತಿ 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 ನಿಜ ಗುತ್ತಿ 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 ನಾರದ ಗುತ್ತಿಯ ಅದೇ ಗುರುಮಠ ಅಕ್ಕಗೆ ಈ ಭಾಷೆ ಕೊಡ್ತಾರೆ ನಿನ್ನೆ ಏನು ಮದುವೆ ಅಪ್ಪಿನಿ ಮಾಡುದು ಅವ ಆನಿ ಕೊರ್ದು ಆನಿಯ ಓನಿಯ ಗೋಪಿನಿ ಭಾಷೆ ಪ್ರತಿ ಕಡೆ ಭಾಷೆ ಕೊಡ್ತಾರೆ ಪ್ರತಿಯೊಂದು ಕಡೆ ಓನು ಕೊಡ್ತಾರೆ ಅವನ ಜೋಗ್ಲೆ ವಿಷಯ ವಿಷಯ ಏನು ಮಾಡ್ತಾರೆ ಮೇರೆಗ್ಲ ಮೊಲ್ಲ ಮಿತ್ತು ಮೋಕೆತ್ತನು ಮೊಲೆಗ್ಲ ಅರ್ರ ಮಿತ್ತು ಮೋಕೆತ್ತನು ಆಂಡ ಮೊಲ್ಲ ಒಂಜಿ ಮನಸ್ಸು ಒಂಜಿ ಆಸೆ ಎತ್ತನು ತೈತು ಹೋಗಿ ನಂಚಿತ್ತಿನ ನನ್ನ ಅಕ್ಕನ ಆತ್ಮಕ್ಕೆ ಶಾಂತಿ ತಿಕ್ಕಿನಟ್ಟ ಯಾನ ಮದುವೆನೇ ಆ ಪೂಜೆ ಮಾಡ್ಕೊಂಡು ತೀರ್ಮಾನ ಮಾಡ್ತಾಳೆ ಅಂಚ ಈತ ಪ್ರಾಯ ಅಂಡಲ ಕಾತು ಕುಂದಿತ್ತಾಳೆ ಪ್ರಾಯ ಮದುವೆ ಪ್ರಾಯ ಈತ ಪ್ರಾಯ ಅಂಡಲ ಅಂಚ ಈತ ಸಮಯ ಮುಟ್ಟ ಕಾತು ಕುಂದಾಳ ಸಮಯ ನನ್ನ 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 ತಡ ಮಾಡ್ಕೊಂಡು ಮಕ್ಕಳ ಒಟ್ಟು ಅಂತ ಅಡಿಗೆ ಅಲ್ಲ ತುಲಗೆ ಅಲ್ಲ ಕೈ ಬತ್ತುವೆ ಬಡಿದು ವಾಸ ಎಂಚಿನ ಮುಕ್ಕಳಿಗೆಲ್ಲ ಪಗೆ ಇತ್ತು ನಕಲ ಅಮ್ಮೇಲೆ ಕಿರ್ತಿನ ಆಯನ್ ಕಿರ್ಜಿಯರ ಮಕ್ಕಳು ಆತಾ ನನ್ನ ಅಲ್ಲ ಎನ್ನ ಅಕ್ಕನ ಒಂಜಿ ಆತ್ಮಗ್ ಒಂಜಿ ಶಾಂತಿ ತಿಕ್ಕು ಪನ್ಪುನ ನಂಬಿಕೆ ಅಲ್ಲಿ ಸ್ವರ್ಗೋಗೆ ಪೋಯಲ್ ಪನ್ಪುನ ನಂಬಿಕೆ ಅಂಚ ಅದು ಪುನಗ ನನ್ನ ತಡ ಮಲ್ಪುನ ಸರಿಯಾತ್ತು ಈ ಕತೆಗಾರ್ತಿ ಕಲ್ಪನಾ ಮಲ್ಪುನ ಚಿತ್ತಿನ ಈ ಕತೆನು ಏರು ಗೊಬ್ಬಾಯರ ಏರು ತುಯ್ಯರ ಏರು ತುಪ್ಪಾಯರ ಅಕಲೆಗ ಮಾತೆರೆಗಲ ಅಕುಲು ನಂಬಿನ ಚಿತ್ತಿನ ದೈವದೇವರ ಅನುಗ್ರಹ ಮಲ್ಪಡು ಅಂಚನೆ ಮೇಳದ ಅಧಿದೇವತೆ ಚಿತ್ತಿನ ಅಪ್ಪೆ ಭಗವತಿ ಆಯುಷ್ಯ ಆರೋಗ್ಯ ಭಾಗ್ಯ ಕೊರಡು ಪಡೆದು ಕತೆಗಾರ್ತಿ ಕಲ್ಪನಾ ಕತೆಗೆ ಮಂಗಳ. ಸಸಿತ್ಲು ಶ್ರೀ ಭಗವತಿ ಅಮ್ಮನವರಯ್ಯ. ಸಸಿತ್ಲು ಶ್ರೀ ಭಗವತಿ ಅಮ್ಮನವರಯ್ಯ. ಶಾಭ. ಸಸಿತ್ಲು ಶ್ರೀ ಭಗವತಿ ಅಮ್ಮನವರಯ್ಯ. ಫಲ. ಸರ್ವಮಂಗಲ ಮಾಂಗಲ್ಯ ಶಿವ ಸರ್ವಾರ್ಥ ಸಾಧಿಕೆ. ಶಾಭ. ಶರಣ್ಯ ತ್ರಂಬಕ ಗೌರಿ ನಾರಾಯಣಿ ನಮಸ್ತುತೆ. ಫಲ. ನಂಬಿಕೊಂಡು ಬಂದಂತ ಭಕ್ತ ಕೋಟಿ ಶಾಭ. ಸಂಪ್ರೀತಿಯಿಂದ ಕೊಟ್ಟಿರತಕ್ಕಂಥ ಬೆಳಕಿನ ಸೇವೆ ಫಲ. ಕಾಂಚನ ವಿಳ್ಳಿ ಶಿವಾರ್ಪಣ ಮಸ್ತು. ದಕ್ಕಿತು ದಕ್ಕಿತು ಬಿಡರಕ. ದೇವರ.